ರಾಧಾಕೃಷ್ಣ ರೈ ಮಾಜಿ ಅಧ್ಯಕ್ಷರು, ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್. ಅವೆಡ್ದ ಬೊಕ್ಕ ವಿಶೇಷವಾದ ನೀನು ನಡಪಿನಂಚಿನ ಮಾತ ಲೇಸಿಗಳ ಪೊರ್ಲುದ ಚಾಲನೆ ಕೊರಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದಿಪನ ಶ್ರೀ ದಯಾನಂದ ರೈ ಮಣವಲಿಕೆ, ನಿಕಟಪೂರ್ವ ಸಂಚಾಲಕರೇ, ಪುತ್ತೂರು ತಾಲೂಕು ಸಮಿತಿ, ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್, ಮಂಗಳೂರು. ಅವಿಟ್ಟು ಚಾವಡಿದ ಪಾತ್ರ ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯಟು, ನಿಕಟಪೂರ್ವ ಅಧ್ಯಕ್ಷರೇ, ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್. ವಿಶೇಷವಾದ ಈ ನಡಪಿನಂಚಿನ ಮಾಮಲ್ಲ ಲೇಸಿಗೆ ಮಹಾದ್ವಾರದ ಉದಿಪನ ಶ್ರೀ ಅರಿಯಡಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರೇ, ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್. ವಿಶೇಷವಾದ ಇನ್ನಿತ ಆನೆ ಬಾಕಿಲಿನ ಉದಿಪನ ಮಲ್ತೊಂದು ಅವಿಡ್ದ ಬಕ್ಕ ಧ್ವಜಾರೋಹಣ ನಡಪೆರುಂಡು. ನೆಟ್ಟೆ ಶ್ರೀ ಅರಿಡಕ ಚಿಕ್ಕಪ್ಪ ನಾಯಕ್, ನಿರ್ದೇಶಕರೇ, ಶ್ರೀ ರಾಮಕೃಷ್ಣ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ, ಮಂಗಳೂರು ಮೇರ್ನ ಕೈಟ್ ಧ್ವಜಾರೋಹಣ ನಡೆತದೆ. ಅವೆಡ್ದ ಬಕ್ಕ ಸರ್ ಸರ್ ಸರ್, ಒಂದಾಗಿ ಬನ್ನಿ. ಬೀರಬಲೆ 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 ಬೀರಬಲೆ. ಬೀರಬಲೆ. ಇದು ಪಿಂಚಿ ಮಾತ್ರ. ಅಂಚು ಬೋಲೆ ಅಂಚು. ಚೂರು ಹಂಚಿ ಬೋಲೆ, ಹಂಚಿ ಬೋಲೆ, ಹಂಚಿ ಅಂತಲೇ. ಅಕ್ಕ, ಅಕ್ಕ. ಸತ್ಯ ಮಹಾಗಣಪತಿ ನಮ್ಮ ನಂಬಿಕೆ. ನಮ್ಮ ಇಲ್ಲಿ ಆ ಈ ಈ ಒಂಜಿ ಗಲಿಗೆ ವೇಲ್ಯಗಳಿಗೆ ಮಾಡ್ತದೆ ಒಂದು ಸೇರಿಗೆ ಎಡ್ಡೆ ಮನಸ್ಸಿನ ಒಂಜೇ ಮನಸ್ಸು ಶಾಂತಿ ಈ ಕಾರ್ಯಕ್ರಮ ಏನೇ ಪೂರ ನಮ್ಮ ಪ್ರಶಸ್ತಿ ಕೊರ್ಪಣ ಅಕ್ಲ ನನಾತ್ ಬೆಳವಣಿಗೆ ಆವಡ ಬೊಕ್ಕ ಅಕ್ಲ ಪ್ರಶಸ್ತಿ ದೆತೊಂದು ನಾವು ನಂಗೆ ಪೂರ ಒಂಜಿ ಪ್ರೇರಣೆ ಆವಡ. ನಮ್ಮಲ ದುಂಬುದ ಆ ಪ್ರಶಸ್ತಿ ದೆತೊಂದಂಚಿನ ಒಂಜಿ ಪ್ರೇರಣೆ ಕೆಲಸ ಮಲ್ಪುಗ. ಬಡವರಿಗೆ ದುಂಬು ಒಂದು ಬಡವರಿಗೆ ಸಹಕಾರ ಮತ್ತೊಂದು ಆ ಮಲ್ಲ ಬಂಟರ ಯಾನೆ ನಾಡವರ ಮಾತೃಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ನಿನ್ನ ಮಾರ್ಗದರ್ಶನಡು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ನಿನ್ನ ಅಟ್ಟನೆಡು ಮಹಿಳಾ ಬಂಟರ ವಿಭಾಗ, ಯುವ ಬಂಟರ ವಿಭಾಗ, ವಿದ್ಯಾರ್ಥಿ ಬಂಟರ ವಿಭಾಗ ನಿನ್ನ ಸಕಾಯದೊಟ್ಟುಗು ಆಟಿಡೊಂಜಿ ಬಂಟರೆ ಸೇರಿಗೆ ಸಾಧಕರಿಗೆ ಮಲ್ಲ ಸನ್ಮಾನ, ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಿಗೆ ಪ್ರಶಸ್ತಿ ಪ್ರದಾನ, ವಿದ್ಯಾರ್ಥಿ ವೇತನದ ಒಟ್ಟುಗೂ ಪ್ರತಿಭಾ ಪುರಸ್ಕಾರ ನಡಪುನಂಚಿನ ಎಡ್ಡೆಗಳಿಗೆ ಎಂ ಸುಂದರರಾಮ್ ಶೆಟ್ಟಿ ಸ್ಮಾರಕ ಬಂಟರ ಭವನ ಕೊಂಬೆಟ್ಟುದ ಈ ಮಲ್ಲ ಸಭಾಂಗಣ ನಡಪೆರುಂಡು. ವಿಶೇಷವಾದ ಇನ್ನಿತ ಲೇಸಿ ಆನೆ ಬಾಕಿಲ್ಡು ಉದಿಪನಾದು ಅವೆಡ್ದ ಬಕ್ಕ ಧ್ವಜಾರೋಹಣ ನಡೆದது. ಚಾವಡಿಡು ದೀಪನ ಅರ್ಲಾದು ಲೇಸಿಗೆ ಉದಿಪನನ್ನು ಕೊರ್ತ. ನನ್ನ ದುಂಬುಗು ಅತ್ಯಂತ ಗೌರವಪೂರ್ವಕವಾದ ಬತ್ತಿನ ಮಾತ ಮಲ್ಲ ಬಿನ್ನೆರನಕ್ಲೇನೆ ಅವತ್ತಂದೆ ಮಾತ ಬಂಟ ಸಮಾಜದ ಬಂಧುಲೇನೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕಡೆ ಎದುಕೊಂದು ವಿಶೇಷವಾದ ಈ ವರ್ಷದ ಪುತ್ತೂರು ಬಂಟರ ಸಂಘದ ನೂತನ ಅಧ್ಯಕ್ಷರೇ ಶ್ರೀ ಎ ಹೇಮನಾಥ ಶೆಟ್ಟಿ ಕಾವು ಮೆರಡ ಭಿನ್ನೈತನ್ವ ಮಾತ ಮಲ್ಲ ಬಿನ್ನೆರ್ನಕ್ಲೇನು ಚವಡದ ಮಿತ್ತಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಲೆತ್ತೊಂಬರಡೊಂದು ಕೇನನ್ವೆ. ಇನ್ನಿತ ಲೇಸಿಗೆ ಚಾವಡಿಗೆ ಶ್ರೀ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು, ಅಂಜನೆ ಶ್ರೀ ಅರಿಯಡ್ಕ ಚಿಕ್ಕಪ್ಪ ನಾಯ್ಕ ನಿರ್ದೇಶಕರು ಶ್ರೀ ರಾಮಕೃಷ್ಣ credit cooperative society Mangaluru ಮೇರೆ, ಅಂಜನೆ ದೀಪನ್ ಅರ್ಲಾಯನಂಚುನಾರೆ ಬುಡಿಯಾರ್ ರಾಧಾಕೃಷ್ಣ ರೈಕಲ್ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ಅವೆತ್ತ ಒಟ್ಟುಗು ಇನ್ನಿತ ಸಾಂಸ್ಕೃತಿಕ ಲೇಸನ್ ಉದ್ದೀಪನ ಮಲ್ಪೆರೊಪ್ಪನಾರು ಶ್ರೀ ದಯಾನಂದ ರೈ ಮಣಿವಳಿಕೆ ನಿಕಟಪೂರ್ವ ಸಂಚಾಲಕರು ಪುತ್ತೂರು ತಾಲೂಕು ಸಮಿತಿ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ಮಂಗಳೂರು, ಅಂಚನೆ ಶ್ರೀ ಸೀತಾರಾಮ ರೈ ಸವನೂರು ಅಧ್ಯಕ್ಷರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವನೂರು ಅವರ ಒಟ್ಟುಗು ಇನ್ನಿತ ಚಾವಡಿ ಪಾತೆರ ಪಾತೆರೊಪ್ಪನಾರು ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯುಟ್ಟು ನಿಕಟಪೂರ್ವ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು, ಅಂಚನೆ ಮಲ್ಲ ಬಿನ್ನೆರ್ನ ಉಪಸ್ಥಿತರು ಶ್ರೀ ಕುಮ್ರ ದುರ್ಗಾಪ್ರಸಾದ್ ರೈ ಸಂಚಾಲಕರೇ ಪುತ್ತೂರು ತಾಲೂಕು ಸಮಿತಿ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು, ಶ್ರೀ ಸಾಜಾ ರಾಧಾಕೃಷ್ಣ ಅಳವ ಸಹ ಸಂಚಾಲಕರೇ ಪುತ್ತೂರು ತಾಲೂಕು ಸಮಿತಿ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು, ಅಂಚನೆ ಮಲ್ಲ ಬಿನ್ನೆರ್ನ ಅಂಚನೆ ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆಯುವುದಕ್ಕೇನು ಚನಿಲ ತಿಮ್ಮಪ್ಪ ಶೆಟ್ರೆ ಅತ್ಯಂತ ಗೌರವಪೂರ್ವಕ ನೀರೆಲ್ಲ ಚಾವಡಿ ಗೆದ್ದುಕೊಂಡ್ವ. ಶ್ರೀಮತಿ ಗೀತಾ ಮೋಹನ್ ರೈ ಅಧ್ಯಕ್ಷರೇ ಮಹಿಳಾ ಬಂಟರ ವಿಭಾಗ ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಚಾವಡಿ ಗೆದ್ದುಕೊಂಡ್ವ. ಅಂಚನೆ ಶ್ರೀ ಹರ್ಷಕುಮಾರ್ ರೈ ಅಧ್ಯಕ್ಷರೇ ಯುವ ಬಂಟರ ಸಂಘ ಪುತ್ತೂರು ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಲೇಸು ಗೆದ್ದುಕೊಂಡ್ವ. ಪವನ್ ಶೆಟ್ಟಿ ಕಮ್ಮಳದಡ್ಡ ಅಧ್ಯಕ್ಷರೇ ವಿದ್ಯಾರ್ಥಿ ಬಂಟರ ಸಂಘ ವಿಭಾಗ ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಮೋಕೆಡೆ ಅರ್ತಿ ಬಿಡ್ತಿಡಿ ಎದುಕೊನುವ. ಅಂಚನೆ ಚಾವಡಿದ ಮಿತ್ತೆ ಎಂಕಲ್ನೊಟ್ಟಿಗೂ ಶ್ರೀ ನಿತ್ಯಾನಂದ ಶೆಟ್ಟಿ ಮನವಲಿಕೆ ಪ್ರಧಾನ ಕಾರ್ಯದರ್ಶಿಲು, ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಕೆ ಎಸ್ ಕೋಶಾಧಿಕಾರಿಗಳು, ಅಂಚನೆ ಇನ್ನಿತ ಚಾವಡಿದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವ ಬಂದಾರೆ ಶ್ರೀ ಎ ಹೇಮನಾಥ ಶೆಟ್ಟಿ ಕಾವು ಇದೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಲೇಸುಗೆ ಎದುಕೊಂಡು ಲೇಸುಡು ಮಾಮಲ್ಲ ಸನ್ಮಾನದ ತೊಂದರುಳ್ಳರು ಶ್ರೀ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು M R G groups, ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನೂತನ ಸಂಸದರು ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ, ಮಿತ್ರಂಪಾಡಿ ಜಯರಾಮ್ ರೈ ಅಧ್ಯಕ್ಷರು India social and cultural centre Abu Dhabi. ಅವತ್ತಂದೇ 14 ಜನ ಸಾಧಕರಿಗೆ ಬಂಗಾರದ ಪದಕ ಕೊರ್ದು ಸನ್ಮಾನ ಮಲ್ಪಿನಂಚನೆಗಳಿಗೆಲ್ಲ ನನ್ನ ಕೆಲವೇ ಪೊರ್ತು ನಡಪೆರುಂಡು. ಅತ್ಯಂತ ಗೌರವಪೂರ್ವಕವಾದ ಬತ್ತಿನ ಮಾತೆರೆಲ್ಲ ಒಂಜೇ ಪಾತೆರಡು ಪ್ರೀತಿ ದಿಂಜಿದೆ ಎದುಕೊಂದು. ಮುಡಾಯಿ ಗಟ್ಟಾದ ಬರೆಡಿದ ಪಡ್ಡಾಯಿ ಸಮುದ್ರ ಕರೆಮುಟ್ಟ, ಬಡಕಾಯಿ ಬಾರ್ಕೂರ ಗರೆಡ್ದ ತೆನಕಾಯಿ ನಿಲೇಶ್ವರ ಗಡಿಮುಟ್ಟ, ವೈಪುಳ್ಳ ರಾಜ್ಯ ದಿಂಜುಳ್ಳ ಸೀಮೆ ಪುಣ್ಯದ ಜಾಗೆ ಒಂದು ಕೆಂಡ, ಪರಶುರಾಮ ದೇವರ ಕುಡರಿದಕ್ಕದ ಉಂಡು ಮಲ್ದಿನ ಕ್ಷೇತ್ರ ತುಳುನಾಡಿಗೆ. ಅನಾದಿ ಕಾಲದ ಕಟ್ಟೆ ಪೂರ್ವಕಾಲದ ಪದ್ಧತಿ ಧರ್ಮೆತ್ತಿನ ಮಣ್ಣು ನಾಗನಡೆ ಸರ್ಪನ ಜಡೆ ಪುಂಚದ ಮಣ್ಣು ಮಹಾಶೇಷಗ ಮರಣೆತ್ತಲ್ಲ ಮಾಣಿಕ್ಯಗ ಮರಣೆ ಜಿ ಪಾಡಿ ಬಿತ್ತಿನ ಮೊಲೆ ಬರ್ಪಾದು ಮಾದಯ್ಯರನು ಬರೆ ಬರ್ಪಾದು ಕಂಡಗುಂಜಿ ಬಾರೆ ಕಂಬಲಗುಂಜಿ ಪೂಕರೆ ಗುತ್ತುಗುರಿ ಬಂಟೆ ಬಂಟಗುಂಜಿ ಬಾಮ ಬಾಮಗುಂಜಿ ಬರ್ಕೆ ಬರ್ಕೆಗುಂಜಿ ದೈವ ದೈವಗೊಂಜಿ ಕಲ್ಲು ಕಲ್ಲುಗೊಂಜಿ ನಂಬೆರ ನರಮಾನಿ ನಂಬೊಂದು ಬತ್ತಿನ ಸತ್ಯ ಸಾರಮಾನಿ ದೈವಲಿಗೆ ನೀಟಪ್ಪ ಅಡ್ಡಬೂರೊಂದು. ಈ ಕ್ಷೇತ್ರನ ಕಣ್ಣಸೀಮೆಡೆ ಕಾತೊಂದುಪ್ಪುನಂಚಿನ ಮಾಲಿಂಗೇಶ್ವರ ದೇವರನ ಪುಣ್ಯ ಪಾದೊಲೆಗೆ ತೆರತಗ್ಗಾದು, ಅಪ್ಪೆ ಬಲ್ನಾಡದಪ್ಪೆ ಉಳ್ಳಾಳ್ತಿನ ಮಲ್ಲಿಗೆದ ಪರಿಮಳಗೆ ತೆರತಗ್ಗಾದು, ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಸರ್ವ ದೈವ ದೇವರಿಗಳ ಗುತ್ತು ಬರಿಕಿನ ನಮ್ಮೊಂದು ಬತ್ತಿನಂಚಿನ ಮಾತ ದೈವ ದೇವರಿಗಳ ತರೆತಗ್ಗಾದು ಬೆರಿಬಗ್ಗಾದು ನೀಟಪ್ಪ ಅಡ್ಡಬುರೊಂದು ಲೇಸನು ದುಂಬು ಕೊನೆಯರೆ ಅನುವುಕೇನೊಂದು ಆನೆ ಮೋನೆದ ತಡಪೆ ಕೆಬಿತ ಮಲ್ಲ ಬಂಜಿದ ಎಲ್ಯ ಕಣ್ಣದ ಮಲ್ಲ ಮೂಕುದ ದೇವೆರೆ ಗಣಪತಿ ದೇವರಿನ ಸುಗಿಪೊಡು ಪನ್ಪುನಂಚಿನ ಒರು ಉಡಲ್ಡ್ ವಿಶೇಷವಾದ ಇನಿತ ಪ್ರಾರ್ಥನೆಯನ್ನು ಎಂಚ ಮಲ್ಪೊಡುಂದಕ್ಕೆಂಡಾಗ ಎಂಕ್ಲೆಂಜಿ ವಿಶೇಷವಾದ ಮಲ್ತಂಚ ಕೆಂಡ ನನ್ನ ಬೊಕ್ಕ ನಡಪುನಂಜಿನ ಯಕ್ಷ ಹಾಸ್ಯ ವೈಭವದ ವಿಶೇಷವಾಯಿನಂಚಿನ ಭಾಗವತರೆ ಶ್ರೀ ಪ್ರಶಾಂತ್ ರೈ ಮುಂಡಾಲಗುತ್ತು ಮೇರ್ನ ಸ್ವರಕ್ ನಮ್ಮ ಕೆಬಿಯಾದ ಇನಿತ ಲೇಸಿದ ವಿಶೇಷವಾಯಿನ ಪ್ರಾರ್ಥನೆಗೆ ಕಿಬಿಯಾಕ. ಆನೆ ಮೋನೆದ ಸ್ವಾಮಿ ಇರೆನ ಪಾದ ಸುಗೀತುನುವ, ಆನೆ ಮೋನೆದ ಸ್ವಾಮಿ ಇರೆನ ಪಾದ ಸುಗೀತುನುವ, ಕೇನು ದಿನ ಎಟ್ಟೆಂತೇನೆನು ಕುರುಂದು ನಟುವ, ಆನೆ ಮೋನೆದ ಸ್ವಾಮಿ ಇರೆನ ಪಾದ ಸುಗಿಪುವ, ದುಂಬು ಪೂಜೆನ ಕೈಗೊನುನ ಗಣದುಳ್ಳಯೇ ಈ ಮಲ್ಲಯೇ, ನಂಬಿನಾಕ್ಲೆಗ್ ಇಂಬು ಕೊರ್ಪಿನ ಮಲ್ಲ ಮೈಮೇದ ಕರ್ತಯೇ, ನಂಬಿನಾಕ್ಲೆಗ್ ಇಂಬು ಕೊರ್ಪಿನ ಮಲ್ಲ ಮೈಮೇದ ಕರ್ತಯೇ, ಆನೆ ಮೂನೆದ ಸ್ವಾಮಿ ಇರೆನ ಪಾದ ಸುಗೀತನುವ, ಇರೆನ ಪಾದ ಸುಗೀತನು. ಸುಲ್ಮೆಲು ತುಳುವ ಸಂಸ್ಕೃತಿ ತುಳುವ ನಂಬಿಕೆ ವಿಶೇಷವಾಗಿ ನಾವು ಆರಾಧನೆದ ಒಂಜಿ ತೊಟ್ಟಿಲು ಪಂಡ ತಪ್ಪ ಒಂದು ನಮ್ಮ ತುಳುನಾಡು. ಇಂಚಿತ್ತಿನ ತುಳುನಾಡು ವಿಶೇಷವಾಯಿನ ನಂಬಿಕೆ ಇತ್ತಿನವು ಮಣ್ಣು ನಮ್ಮವು. ಬತ್ತಿ ಬಿನ್ನೆರೆಗೆ ಬೆಲ್ಲ ನೀರು ಕೊರ್ದು ಮೋಕಿಡು ಎದುಕುನುಡು ಪನ್ಪನವು ನಮ್ಮ ಹಿರಿಯಾಕ್ಲು ಪಾಡ್ದಿನ ಪಜ್ಜೆ. ಅವಿನ ನಮ್ಮ ಮರಪೆರೆ ಬಲ್ಲಿ ವಿಶೇಷವಾಯಿನ ಕಲ್ಪನೆ ದಾದ ಅಂದ ಕೇಂದಾಂಡ ಇನಿಕಲ ಒಂಜಿ ಸಂಸ್ಕೃತಿ ಅತಂದಾಣ ನಂಬಿಕೆ ಆರಾಧನೆಯನ್ನು ಒರ್ತೊಂದು ಬತ್ತಿನಂಚಿನ ಒಂಜೇ ಒಂಜಿ ಸಮಾಜ ಇತ್ತಂದಾಂಡ ಅವು ಬಂಟ ಸಮಾಜ ಅಂದ ಪಡೆಯ ನಮ್ಮ ಮಾತೆರೆಗಲ ಒಂಜಿ ಪೆರ್ಮೆ ಆವೊಂದುಂಡು. ಇಂಚಿತ್ತಿನ ಇನಿತ ವಿಶೇಷವಾಯಿನಂಚಿನ ಲೇಸುಡಿ ಆಟಿಡೊಂಜಿ ಬಂಟೆರೆ ಸೇರಿಗೆ ಉದಿಪನದ ಲೇಸಿಗೆ ಬೈದಿನಂಚಿನ ಮಾತ ಮಲ್ಲ ಬಿನ್ನೆರೆನು ಅಂಚನೆ ಬತ್ತಿನಂಚಿನ ಮಾಟ ಮಾತ ಬಂಟ ಬಂದುಲೆನು ಪ್ರಾಸ್ತಾವಿಕರದ ಮೂಲಕ ಬತ್ತಿನಗಲೇನೆ ಮೋಕೆಡಿ ಎದುಕುನುಡು ಒಂದು ಚಾವಡಿ ಶ್ರೀ ಎ ಹೇಮನಾಥ ಶೆಟ್ಟಿ ಕಾವು ನಮ್ಮ ಬಂಟರ ಸಂಘದ ಗುರ್ಕಾರ್ಲು. ನಮ್ಮ ಮಾತ ನಂಬಿಂಚಿನ ಸತ್ಯ ಈ ಕ್ಷೇತ್ರದ ಸೀಮೆ ದೇವರಾಯನ ಮಾಲಿಂಗೇಶ್ವರ ದೇವರಿಗೆ ಸುರುಕಾದ ಸಾಷ್ಟಾಂಗ ನಮನ ಸಲ್ಲಿಸ ಒಂದು ನಮ್ಮ ಗುರು ಹಿರಿಯಾಕ್ಲೇನ ಮಾತವರ ನೆನೆತ್ತೊಂದು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಅಂಚನೆ ಬಂಟರ ಸಂಘ ಪುತ್ತೂರು ಅಂಚನೆ ಮಹಿಳಾ ಬಂಟರ ವಿಭಾಗ, ಯುವ ವಿಭಾಗ, ವಿದ್ಯಾರ್ಥಿ ವಿಭಾಗದ ಒಂಜಿ ಸಹಯೋಗಡು ಪುತ್ತೂರುಡು ಆಟಿಡೊಂಜಿ ಬಂಟೆರ ಸೇರಿಗೆ ಪನ್ಪಣಂಚಿನ ಕಾರ್ಯಕ್ರಮದೊಟ್ಟುಗು ಸಾಧಕರಿಗೆ ಸನ್ಮಾನ, ವಿವಿಧ ಕ್ಷೇತ್ರದ ಸಾಧಕರಿಗೆ ಪ್ರಶಸ್ತಿ ಪ್ರದಾನ, ಅಂಚನೆ ವಿದ್ಯಾರ್ಥಿ ವೇತನ, ಅಂಚನೆ ಪ್ರತಿಭಾ ಪುರಸ್ಕಾರ ಈ ಮಾತ ಒಟ್ಟು ಕಾರ್ಯಕ್ರಮದ ಪ್ರಾರಂಭದ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ಕಾರ್ಯಕ್ರಮದ ವಿಚಾರವಾದ ಕೆಲವೊಂಜಿ ಪ್ರಾಸ್ತಾವಿಕ ವಿಚಾರ ನಿಗಲ ದುಂಬುಡು ದಿಯರ ಇಚ್ಛೆ ಪಡೆಯೊಂದುಳ್ಳೆ ವೇದಿಕೆಡು ನಮ್ಮ ಈ ಬಂಟ ಸಮಾಜನು ಪುತ್ತೂರುಡು ಕಟ್ಟಿಂಚಿನ ಐಕ್ ಬೊಡಾದ ತನ್ನನ್ನು ತಾನು ಜಿಂಜ ಮಟ್ಟಡು ಮಲ್ಲ ಮಟ್ಟಡು ತೊಡಗಿಸ ಒಂದಿತ್ತನಂಚಿನ ಮಹನೀಯರ ಮಾತ ಉಳ್ಳೇರು, ನಿಕಟ ಪೂರ್ವ ಅಧ್ಯಕ್ಷರ್ನಗ್ಲು ಮಾತ ಉಳ್ಳೇರು, ಸವಣೂರು ಸೀತಾರಾಮ ರೈಗಳು ಬುಕ್ಕ the ಅಧ್ಯಕ್ಷರ್ನಗ್ಲು ಮಾತೆರ್ಲ ವೇದಿಕೆಡು ಉಳ್ಳೇರು. ಅಕ್ಲು ಮಾತೆರ್ಲ ಒಂಜಿ ಸಂಘಗು ಮಲ್ಲ ಮಟ್ಟದ ಒಂಜಿ ಅಡಿಪಾಯನು ಪಾಡ್ದು ದೀಡ್ದು ಈ ಸಮಾಜ ಮಲ್ಲ ಮಟ್ಟದ ಆ ಇತಿಹಾಸ ದಾನೆ ಉಂಡು, ಪರಂಪರೆ ದಾನೆ ಉಂಡು, ದುಂಬುದಗ್ಲು ನಮ್ಮ ದಾನೆ ಆಲೋಚನೆ ಮಲ್ತಿತ್ತರು ಆ ದುಂಬುದ ಸಂಸ್ಕೃತಿ ದಾನೆ ಉಂಡು, ಅವು ಮಾತ ಒರಿಯೋಡು, ನನಲ ಈ ಸಮಾಜೋಡು ಒರಿಯೋಡು ಪನ್ಪುನ ನಿಟ್ಟುಡು ಜಿಂಜ ಮಲ್ಲ ಮಟ್ಟದ ಕೆಲಸ ಮಲ್ತನಗ್ಲು. ಅಂಚಿನ ಅನೇಕ ಗಣ್ಯರು ಹಿರಿಯರಾಯಿನ ಚಿಕ್ಕಪ್ಪ ನಾಯ್ಕರುಳ್ಳೇರು. ನಮ್ಮ ಬಂಟ ಸಮಾಜೋಡು ಕರಿನ ಒಂಜಿ ಅವಧಿಡು ಕರಾವಳಿ ಅಭಿವೃದ್ಧಿ ಪ್ರಜಿ ಆರ್ ಎಂಚ ಪರಿಚಯ ಆತೇರು ಬಂಡ ವಿದೇಶಡಿತ್ತದ ಪರಿಚಯ ಪನ್ನೆರ್ದಿಚ್ಚಿಗೆ ಆರು ವಿದೇಶದ ಸಂಪತ್ತದ ಒಟ್ಟುಗು ಸ್ವದೇಶಡು ತನ್ನ ಊರು, ತನ್ನ ಸಮಾಜ, ತನ್ನ ಸಂಘ ಸಂಸ್ಥೆಯನ್ನು ಪನ್ಪುನ ಇಟ್ಟಡು ಈ ಭಾಗಡು ಪ್ರತಿ ಸತ್ತಿಲ ಬಣ್ಣಗ ಏರಗಾಂಡಲ ಸಹಾಯ ಮಲ್ಪುನಂಚಿನ ಒಂಜಿ ಮಲ್ಲ ಕಲ್ಪನೆದ ಒಟ್ಟುಗು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಸಂಸ್ಥೆ ಇನಿ ಅಬುದಾಬಿಡ್ ಆರು ಐತ ಒಂಜಿ ಅಧ್ಯಕ್ಷರಾತೆರ ಆಯ್ಕೆ ಆತೆರ ಪನ್ನಂಡ ಆರ್ನ ಒಂಜಿ ಪ್ರಯತ್ನ, ಆರ್ನ ಒಂಜಿ ಶಕ್ತಿಗೆ ನಮ್ಮ ಪುತ್ತೂರುದ ಬಂಟೆರ್ ನಿಜವಾದ ಆರಿಗೆ ಅಭಿನಂದನೆ ಸಲ್ಲಿಸಾವಡೆ ಸಲ್ಲಿಸಾವಡೆ. ಐತ ಒಟ್ಟಿಗೆ ಆರ್ಯಭಟ ಪ್ರಶಸ್ತಿ ತಿಕ್ಕಿದ್ರೆ, ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿದ್ರೆ. ಅಂಚಿನ ಬಂಟೆ ನಮ್ಮ ಪುತ್ತೂರುದಾರ, ಮಿತ್ರಂಬಾಡಿದಾರ ಎಂದು ಪನೇರ ಖುಷಿ ಪಡೆಪನೊಟ್ಟು ಅರೆಲ್ಲ ಅತ್ಯಂತ ಗೌರವಿಸ ಗೌರವಿಸಾವಿನ ಕಾರ್ಯಕ್ರಮ ಇನಿ ಬೈಯಾಗ ನಡಪೆರುಂಡು. ನನ್ನ ದುಂಬುದ ಕಾರ್ಯಕ್ರಮ ಒಂದು ನಡಪೆರುಂಡು. ಐತ ಒಟ್ಟಿಗೆ ಮಾತ ಗಣ್ಯರ್ನಗ್ಲು ಮಾತೆರ್ಲ ಉಪಸ್ಥಿತಿಡು ನಮ್ಮ 14 ಜನನು ಇನಿ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತನಗ್ಲನ್ನು ಗುರುತಿಸಾರ ಉಂಡು. ಆ ಗುರುತಿಸಾವನ ಕಾರ್ಯದ ಒಟ್ಟಿಗೆ ಮಾತ ರೀತಿಡ್ ಈ ಸಮಾಜಗೂ ಮೆರುಗು ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಆದ ಇನಿತ ಕಾರ್ಯಕ್ರಮ ಮೂಡುದು ಬರಡು ಪನ್ಪುನ ಕಲ್ಪನೆಡ್ ಮಾತೆರ್ನ ಸಹಕಾರದೊಟ್ಟುಗು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ನಮ್ಮ ಜೋಡಣೆ ಮಲ್ತದ. ಇತಾತೆ ಸಭೆ ಜಿಂಜಿದು ಬೈದಂಡು. ನನಾದ್ ಮಸ್ತ್ ಮಲ್ಲ ಮಟ್ಟದ ಸುಮಾರು ಜೋಕ್ಲೆಗ್ ವಿದ್ಯಾರ್ಥಿ ವೇತನ ಕೊರಿರುಂಡು, ಜೋಕ್ಲೆನ ಗುರುತಿಸಾಯರ ಉಂಡು. ಜೋಕ್ಲೆನ ಸಾಧನೆಯನ್ನು ನಮ್ಮ ಸಮಾಜ ಗುರುತಿಸಾವಣ ಕೆಲಸದೊಟ್ಟಿಗೆ ಅಕ್ಲೆಗ್ ವಿದ್ಯಾರ್ಥಿ ವೇತನ ಕೊರ್ಪುನ ಕೆಲಸ ಎಲ್ಲ ನಮ್ಮ ಮಲ್ಪೆರ ಉಳ್ಳ. ಇನ್ನು ಮಾತ ಸಾಧನೆ ತೊಟ್ಟುಗು ಇನಿ 14 ಜನ ಸಾಧಕರನ್ನು ಪನ್ನಂಡ ವಿವಿಧ ಕ್ಷೇತ್ರಡು ಪ್ರತಿ ವರ್ಷ ನಮ್ಮ ಮಲ್ಪ ಐನು ಈ ವರ್ಷಲ ಐಕೊಂತ ಹೆಚ್ಚಿಗೆ ಮೆರುಗು ಕೊರ್ದು ಬಂಗಾರದ ಪದಕ ದುಂಬ ಕೊರುಪುನಂಚಿನ ಅವು the ಕಡಮಜಲ್ ಸುಭಾಷ್ ರೈಕ್ಲೇನಿ ಯಾನು ಉಲ್ಲೇಖ ಮಲ್ಪಡು ಆರು ಪ್ರಾರಂಭ ಮಲ್ತನ. ಐಕೊಂಜಿ ಮಹತ್ವ ಬೋಡು, ಆ ಮಹತ್ವನು ನನಾದ ಹೆಚ್ಚಿಗೆ ಮಲ್ತದು. ಅತ್ಯಂತ ವೈಭವಪೂರ್ವಕವಾದ ಒರಿ ಸಾಧಕೆ ಬಂಟ ಸಮಾಜೋಡು ಏರಾಳ ಸಾಧನೆ ಮಲ್ತನಗ್ಲೇನು ಈ ರೀತಿ ಗುರುತಿಸಾವಣ ಮೂಲಕ ಅಗ್ಲಿನ ಇಡೀ ಸಾಧನೆಯನ್ನು ಸಮಾಜಕ್ಕೆ ತೆರಿಪಾವಣ ಮೂಲಕ ನನಾತ ಜನ ಸಾಧನೆ ಮಲ್ಪೊಡು ಪನ್ಪುನ ದೃಷ್ಟಿಡ್ ಈ ಪ್ರಶಸ್ತಿನ ಬಂಗಾರದ ಪದಕ ಕೊರ್ದಕ್ಲೇನ ಅತ್ಯಂತ ಗೌರವಯುತವಾದ. ಏರು ಮಾತ ಸನ್ಮಾನಿತರು ಸನ್ಮಾನ ಆಯರ ಉಳ್ಳೆರ ಅಗ್ಲ ಮಾತ ಮಿತ್ತದ ಬಾಲ್ಕನಿಡ್ ಕುಳ್ಳಾದ ಅಗ್ಲಿನ ಅತ್ಯಂತ ಗೌರವಯುತವಾದ ಈ ವೇದಿಕೆಗೆ ಕನಪಣಂಚಿನ ಯೋಚನೆಲೆ ಯೋಜನೆಲೆ ಉಳ್ ನಮ್ಮ ಕಾರ್ಯಕ್ರಮಡು ಜೋಡಿಸಾವಂದ. ಅಂಚಾದ ಬುಕ್ಕದ ಈ ಕಾರ್ಯಕ್ರಮ ಆದ ಮಾತೆಲ್ಲ ದಯದೀದ್ ನಮ್ಮ ಆ ಸನ್ಮಾನಿತರಾಪಣಂಚಿನ ಗಣ್ಯರು ದುಮ್ ನಮ್ಮ ಮಿತ್ತದ ಬಾಲ್ಕನಿ ಹಿಡಿದು ನಿಗ್ಲ ಅತ್ಯಂತ ಗೌರವಯುತವಾದ ನಿಗ್ಲನ್ನು ಸ್ವಾಗತ ಮಲ್ಪೆರ ಉಳ್ಳ. ಆ ಒಂಜಿ ಕಾರ್ಯಕ್ರಮ ನಿಗ್ಲ ಕೈ ಜೋಡಿಸ ಅವಡೊಂದು ಕೇನೊಟ್ಟಿಗೆ ವಿಶೇಷವಾದ ಇನಿತ ಈ ಪೂರ ಕಾರ್ಯಕ್ರಮ ಪೊರ್ಲುದ ಒಂಜಿ ಒಣಸು ಮಲ್ಪೊಡು, ಮಾತೆರ್ಲ ಒಟ್ಟಿಗೆ ಸೇರೊಡು. ಪುದರದೀತ ಆಟಿ ಡೊಂಜಿ ಬಂಟೆರ ಕೂಟ ಅಂದತ್ತು, ಆಟಿ ಡೊಂಜಿ ಬಂಟೆರನ್ನೊಟ್ಟಿಗೆ ಸೇರಿಸವನ ಸೇರಿಗೆ ಅಂದ್ ಬಂಡ ಮಾತ ಬಂಟೆರ್ಲ ಸೇರೋಡು ಅಂದು. 5,500 ಕಾಗೋಜನ ಪುತ್ತೂರು ತಾಲೂಕುಡು ಕೊರ್ತ ಅಂಡ್ ಅನೇಕ ಕಡೆ ಹಿಡ್ದು ನನಲ ಮೆಸೇಜ್ ಬರ್ಪುಂಡು, ವಿಷಯ ಬರ್ಪುಂಡು, ಎಂಕ್ಲ ನಡಿಗೆ ಕಾಗಜಿ ಮುಟ್ಟುತ್ತಿಜಿ ಪಂಡ. ಬೇತೆ ಬೇತೆ ಕಾರಣ ಲಿಪ್ಪ ಒವೇ ಕಾರಣ ಇತ್ತಂಡಲ ಎಂಕ್ಲ ಬಲವಾದ ಆ ಪ್ರಯತ್ನನ ಮಲ್ತದ. ಎಂಕ್ಲಡ್ದು ಏತ್ ಶಕ್ತಿ ಉಂಡ ಐನ ಮಾತ ಉಪಯೋಗ ಮಲ್ತದ ಆ ಕಾಗಜಿನ ಮುಟ್ಟಾವನ ಕೆಲಸ ಆತಂದ್ರೆ. ಒಂಜಿ ವೇಳೆ ಈ ಸರ್ತಿ ಮುಟ್ಟು ಜಿಂಡ್ಲ ನನ್ನ ದುಂಬುದ ದಿನ ನಿಕ್ಲ ಪ್ರತಿ ಹೆಚ್ಚಿನ ಇಲ್ಲಾಗ ಫೋನ್ ಮಲ್ತದ ಈ ಕಾರ್ಯಕ್ರಮಗಳು ಎತ್ತದ ಪ್ರತಿ ಒಂಜಿ ಗ್ರಾಮದಗ್ಲೇನು ಕಾಗಜಿನ ಮುಟ್ಟಾದ ಒಂದು ಮಾತು ದಾಯ ಪಂಡ ನೆಟ್ಟು ಈ ಸಮಾಜವನ್ನು ಈ ರೀತಿ ಕಟ್ಟದು ನಮ್ಮ ಒಂಜಿ ತೋಜಾವುಡು ಪನ್ಪುನ ನಿಟ್ಟುಡು ದುಂಬುಗು ಅನೇಕ ಯೋಚನೆ ಯೋಜನೆಯುಳ್ಳ. ನಮಕ್ ಪುತ್ತೂರು ತಾಲೂಕು ಬಂಟರ ಸಂಘಗು ಐನವೇ ಒಂಜಿ ಜಾಗ ಬೋಡು, ಐಟ್ ಒಂಜಿ ಶಿಕ್ಷಣ ಸಂಸ್ಥೆ ಆವಡು, ಐಟ್ ಒಂಜಿ ಮಲ್ಲ ಭವನ ಆವಡು, ಅವೇ ಆಯ್ನ ಸಂಪಾದನೆದ ಮೂಲಕ ಈ ಸಮಾಜದ ಏರು ಕಷ್ಟಡುಳ್ಳೆರ ಅಕ್ಲಿಗೆ ಸಹಾಯ ಮಲ್ಪುನಂಚಿನ ಯೋಚನೆಲುಳ್ಳ. ನೆಕ್ ಮಾತ ಪೂರಕವಾದ ಈ ಕ್ಷೇತ್ರಡು ಶಾಸಕರಾದ ಇಪ್ಪುನಂಚಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಸಹಕಾರ ಉಂಡು, ಬೆಂಬಲ ಉಂಡು. ಆ ರೈಕ್ ಸರಿಯಾದ ಮಾರ್ಗದರ್ಶನ ಕೊರ್ದು ಬಂಟ ಸಮಾಜವನ್ನು ಒಟ್ಟು ಗಟ್ಟಿಡಾದ ಕಟ್ಟಲೆ ಆ ಇತಿಹಾಸ ಉಂಡು, ನಾಯಕತ್ವ ಉಂಡು ಬಣ್ಣ ನಿಟ್ಟಿಡು ಅರೆಗ್ಲ ಇನ್ನು ವಿಶೇಷವಾದ ಈ ಒಂಜಿ ಸಾಲದ ಈ ವರ್ಷದ ಆರೊಂಜಿ ಶಾಸಕರಾಯಿ ಬುಕ್ಕದ ಐಕ್ ದುಂಬುದ ಸಾಧನೆ ತೂಂಡ ಅರೆಗ್ ಬಂಟ ಶಿರೋಮಣಿ ಪನ್ಪುನ ಪ್ರಶಸ್ತಿನ ಕೊರ್ದು ಅರೆನ ಅತ್ಯಂತ ಗೌರವಯುತವಾದ ಆರೆ ಸನ್ಮಾನಿಸವನ ಮೂಲಕ ನನದ ಈ ಸಮಾಜಗೂ ಅರ್ನ ಮೂಲಕ ಸಹಾಯ ಆಪನೊಟ್ಟಿಗೆ ಈ ಸಮಾಜಗೂ ಅರ್ನ ಕೆಲಸ ಆವಡು ಪನ್ಪುನ ನಿಟ್ಟಿದ ಯೋಚನೆಯಲ್ಲಿ ಒಟ್ಟುಗುಳ್ಳ ಪಣ ವಿಚಾರ ಸುಮಾರು ಉಂಡವು. ದುಂಬು ದುಂಬುದ ಕಾರ್ಯಕ್ರಮ ಅವೊಂದು ಪೋಪುಂಡು, ರಡ್ಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಲುಳ್ಳ. ಅಂಚಾದ ಹೆಚ್ಚಿಗೆ ಪಾತೆರ್ನ ಪಾತೆರ್ನ ವಿಚಾರ ಪೂರ ಪನಡ ಆಪುಂಡು. ಅವು ದುಂಬು ನಿಗ್ಲ ಕಾರ್ಯಕ್ರಮಡು ಮಾತೆರ್ಲ ಅಕೇರಿಗೆ ಮುಟ್ಟ ಉಪಸ್ಥಿತರಿತ್ತದ. ಈ ಒಂಜಿ ಪೊರ್ಲು ಕಾರ್ಯಕ್ರಮಡು ನಿಗ್ಲ ಮಾತೆರ್ಲ ಇಪ್ಪೊಡು. ಅಂಚಾದ ಸುರುಕುದಾಯ ಪಂಡ ಎಂಕಲ್ನ ತಾಲೂಕುದ ಬಂಟರ ಸಮಾಜವನ್ನು ಕಟ್ಟುನಂಚಿನ ಹಿರಿಯಾಕ್ಲನಗ್ಲು ಮುಕ್ಲೆಗ್ ನನದ ವೇದಿಕೆಡ್ ಅವಕಾಶ ಸೀತಾರಾಮ್ ರೈಕ್ಲೆ ಬುಂಡ ಬಾಕಿದಗ್ಲು ವೇದಿಕೆಡ್ ಜಿನ್ಲ ಎದುರಿತ್ತದ ಈ ಕಾರ್ಯಕ್ರಮನ ನಡಪಡಾದಾಗ್ಲು ಕೊರ್ಪೆರು. ಅಂಚಾದ ಅಕ್ಲೆಗ್ ಸುರುಕಾದ ಇನಿ ನಮ್ಮ ಆನೆ ಬಾಗಿಲು ಓಪನ್ ಮಲ್ಪುಣ, ಧ್ವಜ ನಮ್ಮ ಧ್ವಜಾರೋಹಣ ಮಲ್ಪುಣ, ಇನಿ ಸುತ್ಯ ದೀಪನಂಚಿನ ಕಾರ್ಯಕ್ರಮ, ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದ್ಘಾಟನೆದೊಟ್ಟಿಗೆ ಮಾತ ಹಿರಿಯಾಕ್ಲೇನ್ ಮಾಜಿ ಅಧ್ಯಕ್ಷರನಾಗ್ಲೇನ್ ಏರೇನೆ ಏಪಲ ಬುಡಿಯರಿಜ್ಜಿ ಪನ್ಪುನ ತೀರ್ಮಾನದೊಟ್ಟುಗು ಒಂಜಾದು ಒಟ್ಟುಗಾದು ಕೊಂಡೋದು ಒಟ್ಟು ಈ ಸಮಾಜದ ಅಭಿವೃದ್ಧಿನ ತೂವೋಡು ಪನ್ಪುನ ಚಿಂತನೆದ ಮೂಲಕ ಈ ಕಾರ್ಯಕ್ರಮ ಇನಿ ನಡತೊಂದುಂಡು. ಐಟ್ ಮಾತೆರ್ಲ ಉಳ್ಳೇರು ಈ ವೇದಿಕೆ ಡಿಪ್ಪುನಂಚಿನ ಮಾತ ಇನಿತ ಇತ್ಯದ ಗಣ್ಯರನ ಅತಿಥಿನಗಳೇನು ಯಾನ್ ವಿಶೇಷ ಈ ಕಾರ್ಯಕ್ರಮಗೂ ಸ್ವಾಗತಿಸ ಒಂದು ಸವಣೂರು ಸೀತಾರಾಮ ರೈಕ್ಳು ನಮ್ಮ ಒಂಜಿ ಬಂಟ ಸಮಾಜದ ಈ ಬಂಟ ಭವನದ ನಿರ್ಮಾತೃ ನನ್ಪುನ ಒಂಜಿ ಮಲ್ಲ ಸ್ಥಾನಮಾನ ದೊಟ್ಟಿಗೆ ಕೆಲಸ ಮಲ್ತದು. ಇನ್ನು ನಂಕ ಮಾತೆರೆಗಳ ಈ ಸಮಾಜನ ಮಲ್ಲ ಕಟ್ಟಡ ಕಟ್ಟೋಡು ನಾಂಡ ಇನಿ ಸುಳ್ಯ ತಾಲೂಕುಡ್ಲ ಪುತ್ತೂರು ತಾಲೂಕುಡ್ಲ ಅಂಚೆ ಸವಣೂರದ ಶಿಲ್ಪಿಯಾದ ಕೆಲಸ ಮಲ್ತನಾರು. ಅರನ್ ಅತ್ಯಂತ ಪ್ರೀತಿಪೂರ್ವ ಬುಕ್ಕದ ಸಭೆಟಾರು ಮಲ್ಲ ಅತಿಥಿಯಾದ ಉಳ್ಳೇರು. ಆಂಡ ಇತ್ತ ನಮ್ಮೊಟ್ಟಿಗೆ ಅರು ಆ ಸಮಾಜದ ಮಿತ್ತಿಪ್ಪುನ ಪ್ರೀತಿ ತುಲೆ ಸವಣೂರು ಸೀತಾರಾಮ ರೈಕ್ಲೇನು ವಿಶೇಷವಾದ ಸಮಾಜ ಗುರುತಿಸವಣ ಅರಗಿ ಸಮಾಜದ ಮಿತ್ತಿಪ್ಪುನಂಚಿನ ಪ್ರೀತಿ ದಯಪಂಡ ಇನಿ ಸುಳ್ಯ ಪುತ್ತೂರು ಇನಿ ಓಳಿತ್ತಂಡಲ ಈ ಸಮಾಜದ ಮಿತ್ತ ಅರಿಗೆ ಮಲ್ಲ ಮಟ್ಟದ ಪ್ರೀತಿ ಉಂಡು. ಅರ್ನ ಏತೋ ವರ್ಷೊಡ್ದೆ ಆ ಸಮಾಜಕ್ಕೆ ಬೋಡಾದ ಕೆಲಸ ಮಲ್ಪುನಂಚಿನ ಮಲ್ಲ ಗುಣ ಸೀತಾರಾಮ ರೈಕಲ್ಡ ಉಂಡು ಒಂದು ಪಣೊಂದು ಅರನ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತಿಸ ಒಂದುಳ್ಳೆ. ಅಂಚನೆ ನಮ್ಮ ಹಿರಿಯರಾಯನ ಚಿಕ್ಕಪ್ಪ ನಾಯ್ಕರು ಅರ್ನ ಪ್ರಾಯ ನಿಗ್ಲೇ ಮಾತೆ ಗೊತ್ತುಂಡು. ಆ ಪ್ರಾಯ ಈ ಪ್ರಾಯೋಡ್ಲ ಈ ಸಮಾಜದ ಮಿತ್ತು ಪ್ರೀತಿ ಇಪ್ಪುನಂಚಿನ ಒಂಜಿ ಹಿರಿಯರ ಎಂಕ್ಲೆಗ್ ಮಾತ ಒಂಜಿ ಚೈತನ್ಯ ಶಕ್ತಿ ನಮ್ಮ ಏರ್ನ ಪ್ರಾಯಲ ಲೆಕ್ಕೊಗೆ ಅತ್ತು ಚಿಕ್ಕಪ್ಪ ನಾಯ್ಕರು ಈತ ಪೂರ ಈ ಸಮಾಜಕ್ಕೂ ಬೋಡಾದ ದಾನ ಧರ್ಮ ಮಲ್ಪುನ ಮೂಲಕ ಈ ಸಮಾಜದ ಮಿತ್ತಿಪ್ಪುನ ಕಳಕಳಿ ಕಾಳಜಿನ ತೂಂಡ ನಮವು ಮಾತ ಎಲ್ಲಿಯೇ ಕೆಲಸ ಆರ್ನ ಹಿರಿತನಗೂ ನಮ್ಮ ಗೌರವ ಕೊರ್ದು ಆರ್ಲ ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತರು ಉಳ್ಳೇರು. ಅರೆಗೆ ವಿಶೇಷವಾದ ಯಾನ ಸ್ವಾಗತವನ್ನು ಕೊರೊಂದುಲ್ಲೆ. ಹಿರಿಯರಾಯನ ಲಕ್ಷ್ಮೀನಾರಾಯಣ ಶೆಟ್ಟರು ಉಳ್ಳೇರು. ಅರೆನ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸ ಒಂದು ಆರ್ಲ ಬಂಟ ಸಮಾಜಕ್ಕೂ ಬಡಾದ ಈ ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷ ಆದ ಈ ಭವನ ನಿರ್ಮಾಣದ ಸಂದರ್ಭಡು ತನ್ನನ್ನು ತೊಡಗಿಸ ಒಂದು ಇನಿ ಆರ್ನವೇ ಆಯ್ನ ಇನಿ ಕ್ಷೇಮ ನಿಧಿ ಪನ್ಪುನಂಚಿನ ಮಲ್ಲ ಪಣವುದ ಗಂಟನ ಇನಿ ತಾಲೂಕು ಬಂಟ ಸಂಘಗೂ ಒಪ್ಪಾಯಿನಂಚಿನಾರು ಲಕ್ಷ್ಮೀನಾರಾಯಣ ಶೆಟ್ಟರು. ಅರೆನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತಿಸ ಒಂದುಳ್ಳೆ. ಬುಕ್ಕೊಂಜಿ ದಯಾನಂದ ರೈ ಮನವೊಳಿಗೆ ಇನಿ ಅರನ ಬಗ್ಗೆಲ್ಲ ನಿಗ್ಲೆ ಗೊತ್ತುಂಡು. ಸುಮಾರು ವರ್ಷದ ಮಾತೃ ಸಂಘದ ಸಂಚಾಲಕರಾದ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾದ ಇಡೀ ಒಂಜಿ ಬಂಟರ ಭವನ ಇಪ್ಪು ಈ ಸಮಾಜದ ಬಗ್ಗೆ ಅವ ಹಲವಾರು ವಲಯ ಮೀಟಿಂಗ್ ಮಲ್ಪಣ ಇಪ್ಪು ಆತನ ಈ ಸಮಾಜದ ಬಗ್ಗೆ ಅತ್ಯಂತ ಕಾಳಜಿ ಇತ್ತದು ಕೆಲಸ ಮಾಡ್ತಾನಾರ ದಯಾನಂದ ರೈ ಮನವಳಿಗೆ ಅರನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತಿಸ ಒಂದುಳ್ಳೆ. ಅಂಚನೆ ಚನಿಲ ತಿಮ್ಮಪ್ಪ ಶೆಟ್ರು ಇನ್ನು ನಿಗ್ ಯಾನ್ ಎಕಟೆ ಪಣ್ಲೆಕ್ಕ ಕರಾವಳಿ ಅಭಿವೃದ್ಧಿದ ಪ್ರಾಧಿಕಾರದ ಒಂಜಿ ಅಧ್ಯಕ್ಷರು ಯಾರು ಪಣ್ಣಾಗ ಪಕ್ಷಾತೀತ ನಿಲೆಟ್ಟು ಎಂಕ್ಲ ಮಾತ ಖುಷಿ ಪಡೆತ ದಯ ಪಂಡ ಚನಿಲ ತಿಮ್ಮಪ್ಪ ಶೆಟ್ರು ಆರ್ನ ಗುಣ ನಡತೆ ಆರ್ನ ವ್ಯಕ್ತಿತ್ವ ದಾನೆಂದು ಮಾತೆರೆಲ್ಲ ಗೊತ್ತುಂಡು. ಅಂಚಿನ ಎಡ್ಡೆ ಗುಣ ಇತ್ತನಂಚಿನ ಚನಿಲ ತಿಮ್ಮಪ್ಪ ಶೆಟ್ರಿಗೆ ಅಂಚಿನ ಒಂಜಿ ಕ್ಯಾಬಿನೆಟ್ ರ್ಯಾಂಕ್ದ ಸ್ಥಾನಮಾನ ಆರಿಗೆ ತಿಕ್ಕದನಂದು ಪಣ್ಣಾಗ ನಮ್ಮ ಮಸ್ತ್ ಖುಷಿ ಪಡೆಯಿನಾರು. ಅಂಚಿನಾರು ವೇದಿಕೆ ಚನಿಲ ತಿಮ್ಮಪ್ಪ ಶೆಟ್ಟನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಬಾಲಿಟ್ಟು ಶಶಿಕುಮಾರ್ ರೈ ಇನಿ ಯಾರೆಲ್ಲ ನಿಗ್ಲೆ ಮಾತ ಗೊತ್ತಿಪ್ಪು ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾದ ಮಲ್ಲ ಮಟ್ಟದ ಕೆಲಸ ಕಾರ್ಯವನ್ನು ಮಲ್ಪನೊಟ್ಟಿಗೆ ನಮ್ಮ ಬಂಟರ ಸಂಘ ಪುತ್ತೂರದ ಒಂಜಿ ಅಧ್ಯಕ್ಷರಾದ ಕರಿನ ವರ್ಷದ ಈ ಒಂಜಿ ಆಟಿದ ಕೂಟವನ್ನು ಅತ್ಯಂತ ವೈಭವತವಾದ ಮಾಡ್ತದೆ. ಈ ಸಮಾಜಗೊಬ್ಬಡಾದ ಅನೇಕ ರೀತಿಯ ಕೆಲಸ ಕಾರ್ಯವನ್ನು ಮಲ್ಪನಂಚಿನ ಮುತುವರ್ಜಿ ಇಪ್ಪನಂಚಿನ ಒಂಜಿ ಯುವಕಿಯಾದ ಕೆಲಸ ಮಲ್ಪನಂಚಿನ ಬಾಲ್ಯಟ್ಟು ಶಶಿಕುಮಾರ್ ರೈಕ್ಲೇನ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಳ್ಳೆ. ಅಂಚನೆ ದುರ್ಗಾಪ್ರಸಾದ್ ರೈಕ್ಳು ಅರೆಲ್ಲ ನಿಗ್ಲೆಗೆ ಯಾನ್ ಹೆಚ್ಚಿಗೆ ಪರಿಚಯ ಪನೋಡು ನಿಜ್ಜಿ ನೂತನವಾದ ಆರು ತಾಲೂಕುದ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಸಂಚಾಲಕರಾದ ಮುರಾಣಿ ಮುರಾಣಿ ಅಧಿಕಾರ ದೆತ್ತೊಂದೇರು. ಐದು ಬುಕ್ಕದ ದಿನತ್ತ ಒಂಜಿ ಕೆಲಸ ಕಾರ್ಯ ಈ ಸಮಾಜದೊಟ್ಟುಗಾರು ತೊಡಗಿಸವನು ದುಂಬೆ ಯಾರು ಈ ಸಮಾಜನ ಬಂಟ ಮಸ್ತ್ ಕಾಳಜಿ ಇತ್ತನಂಚಿನ ಅಂಜಿ ವ್ಯಕ್ತಿ ಆರೆ ಇನಿ ತಂಗ್ ತಾಲೂಕು ಸಂಚಾಲಕರಾದಲ ಕೆಲಸ ಮಲ್ತೊಳ್ಳಿರು ಅರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತಿಸ ಒಂದುಳ್ಳೆ. ಅವೇ ರೀತಿ ಕುಡವರಿ ನಮ್ಮ ಸಾಜಾ ರಾಧಾಕೃಷ್ಣ ಆಳ್ವೇರು ಅರ್ಲಂಚನೆ ಇನಿ ಬಂಟ ಸಮಾಜ ವಿವಿಧ ಸಂಘ ಸಂಸ್ಥೆಡು ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ರಾಜಕೀಯವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಂಸ್ಕೃತಿಕವಾದ ಮಾತ ಕ್ಷೇತ್ರಗಳ ತೊಡಗಿಸುವಂతుಳ್ಳಾರು. ಆರಿನಿ ತಮ್ಮ ತಾಲೂಕು ಬಂಟ ಸಂಘದ ಸಹ ಸಂಚಾಲಕರಾದ ಕೆಲಸ ಮಲ್ತೊಂದುಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಳ್ಳೆ. ಅಂಚನೆ ನಮ್ಮ ಯುವ ಬಂಟರ ಸಂಘದ ಅಧ್ಯಕ್ಷ ಹರ್ಷಕುಮಾರ್ ರೈ, ಯುವಕ್ಕೆ ಒಂಜಿ ಯುವಕೆ ಎಂಚ ಇಪ್ಪೊಡು ಉದ್ಯಮ ಕ್ಷೇತ್ರಡು ಮಲ್ತನ ಸಾಧನೆ ಅತ್ತಂಡ ಇನಿ ಯುವಕರಿಗೆ ಒಂಜಿ ಪ್ರೇರಣೆ ಆದ ನಂಕ ಮಾತೆರಗ್ ಇಡೀ ಸಮಾಜೋಡೆ ಬಂಟೆಂದ ಬಂಡ ಈ ರೀತಿ ಸಾಧನೆ ಮಲ್ಪೆರ ಆಪಣುವನ ಪುಣೆಗ್ ಹರ್ಷಕುಮಾರ್ ಒಂಜಿ ಮಲ್ಲ ಉದಾಹರಣೆ ಆಪಣ ರೀತಿಡ್ ಇನಿ ಯುವ ಬಂಟರ ಸಂಘದ ಅಧ್ಯಕ್ಷ ಆದ ಕೆಲಸ ಮಲ್ತೊಂದು ಇಪ್ಪುನಂಚಿನ ಹರ್ಷಕುಮಾರ್ ರೈಕ್ಲೆಗ್ಲೆ ವಿಶೇಷವಾದ ಸ್ವಾಗತ ಕೊರೊಂದುಳ್ಳೆ. ಅಂಚನೆ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷ ಆಯಿನ ಗೀತಕ್ಕ, ಅರ್ಲ ಮುರಾಣಿ, ಸಬಿತಾ ಬಂಡಾರ್ಲ ಭಾರಿ ಒಂಜಿ ಕರಿನ ಒಂಜಿ ಅವಧಿಡ್ ಮಲ್ಲ ಮಟ್ಟದ ಭಾರಿ ಪೊಂಜನಗ್ಲೆನ್ ಮಾತ ಒಗ್ಗಟ್ಟಾದ ಒಟ್ಟಿಗೆ ಸೇರ್ಸಾದ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪನ ಒಟ್ಟಿಗೆ ಇನಿ ಆಂಜನಕ್ಲೆಗ್ ಸಮೇತ ದಾಯಪಣ ಒಂಜಿ ಸವಾಲ್ ಆಪನ ರೀತಿಡ್ ಮಹಿಳಾ ಬಂಟರ ಸಂಘನ ಕಟ್ಟದೇರು. ಐತ ಒಟ್ಟಿಗೆ ಐದು ಬುಕ್ಕದ ದಿನ ಇನಿ ಗೀತಾ ಮೋಹನ್ ರೈಕ್ಲ್, ಮೋಹನ್ ರೈಕ್ಲ ಒಂಜಿ ಹಿರಿಯ ಹಿರಿಯ ವ್ಯಕ್ತಿಯಾದ ಅರ್ಲ ಈ ಸಮಾಜದ ಬಂಟರ ಸಂಘದ ಕಾರ್ಯದರ್ಶಿಯಾದ ಇನಿ ಸಮಾಜಕ್ಕೆ ಕೆಲಸ ಮಾಡ್ತನಾರು. ಅರ್ನ ಪತ್ನಿ ಗೀತಾ ಮೋಹನ್ ರೈಕ್ಲ ಅನೇಕ ವರ್ಷದ್ದು ಮಹಿಳಾ ಬಂಟ ಸಂಘಡು ಕೆಲಸ ಮಲ್ಪನೊಟ್ಟಿಗೆ ಆ ಜಿಂಜ ವರ್ಷ ಎಡ್ಡೆದ ರೀತಿಯ ಕೆಲಸ ಮಾಡ್ತಂಡ ಅಧ್ಯಕ್ಷರ ಆಯರ ಆಪುಣ ವನ್ಪುಣೆಗೆ ಗೀತಕ್ಕನೆ ಒಂಜಿ ಉದಾಹರಣೆ. ಅರ್ನ ಆ ಎಡ್ಡೆ ಗುಣಕ್ಕೂ ಮಾತೆರ್ಲ ಒತ್ತದು ಆರೇನ ಸರ್ವಾನುಮತಡು ಅಧ್ಯಕ್ಷರಾತೇರು ಅರ್ಲ ಒಂಜಿ ಎಡ್ಡೆ ಕೆಲಸ ಮಲ್ತೊಂಡ್ಲೇರು. ಅರೆಲ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತ ಮಲ್ತೊಂದುಳ್ಳೆ. ಎಂಕಲ್ನ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ರು, ನಿಗ್ಲೆ ಮಾತ ಗೊತ್ತಿಪ್ಪು ಮುರಾಣಿದ ಒಂಜಿ ಕಾರ್ಯಕ್ರಮ ಪಾಡೋಡು ಬಂಡ ಏತು ಕಷ್ಟ ಉಂಡು, ಐತ ಪಿರವಡು ಏತು ಪ್ರಯತ್ನ ಉಂಡು, ಏತು ಜನದ ಏತು ಜನದ ಅಪವಾದಕ್ಕೆ ಏನೋಡು, ಏತು ಜನತ ಬೇತೆ ಬೇತೆ ದೂರ್ನಕ್ಕೆ ಏನೋಡು ಮಾತೆಲ್ಲ ಎದುರಿಸ ಒಂದು ಒಂಜಿ ಎಡ್ಡೆ ಕಾರ್ಯದ ಅಧ್ಯಕ್ಷ ಆಯ್ನಾಗ ಆತ ಪೂರ ಇಜ್ಜಿ ಪಂಡ ಪೂರ ಕಾರ್ಯದರ್ಶಿ ಕೋಶಾಧಿಕಾರದ ಪಂಡ್ಪೇರು ಅಧ್ಯಕ್ಷದ ಪಾತಿರ್ ಜರಿ ಲೆಚ್ಚಿಗೆ ದಾಯ ಪಂಡ ಅಧ್ಯಕ್ಷರ ಪಾತಿರದ ವ್ಯತ್ಯಾಸ ಅವ ಅಂದ್ ಐನು ಪಾತಿರ್ನ ಹೋಯ್ತಲ್ಲ ಕಾರ್ಯದರ್ಶಿ ಇಲ್ಲ ಕೋಶಾಧಿಕಾರಿ ಇಲ್ಲ ಪೂರ ಪಿಟ್ಟ ಅಕ್ಲಿಗೆ ಪೂರ್ಣ ಐನ ಅಕ್ಲು ಬುಕ್ಕ ನಾಮಟ ಪಂಡದು ಸರಿ ಮಲ್ಪುನ ಅಂಚಿನ ಅಲ್ಪ ರಡ್ಡ್ ಜನಲ ಬಾರಿ ಒಂಜಿ ಸರಳ ಸಜ್ಜನಿಕೆ ಎಡ್ಡೆ ಗುಣ ಸಮಾಧಾನ ಇತ್ತನಂಚಿನ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ರುಳ್ಳೇರು ಅರನ ವಿಶೇಷವಾದ ಯಾನು ಸ್ವಾಗತಿಸ ಒಂದುಳ್ಳೆ. ಅಂಚನೆ ಕೋಶಾಧಿಕಾರಿ ಸಂತೋಷ್ ಶೆಟ್ರುಳ್ಳೇರು ಉದ್ಯಮಿಯಾದ ಒಂಜಿ ಮಲ್ಲ ಕೆಲಸ ಮಲ್ತೊಂದು ಇಪ್ಪುನಾರು ಸಂತೋಷ್ ಶೆಟ್ರೆಲ್ನ ಅತ್ಯಂತ ಆರ್ಲ ಈ ಒಂಜಿ ಬಂಟ ಸಮಾಜದ ಪ್ರೀತಿದ ಮಿತ್ ಇನಿ ಕೋಶಾಧಿಕಾರಿಯಾದ ಕೆಲಸ ಮಲ್ತೊಂದಿರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನು ಪ್ರಾರಂಭದ ಈ ಸಭೆಟ ನಿಕ್ಲೇನು ಮಾತ ಅತ್ಯಂತ ಗೌರವಪೂರ್ವಕವಾದ ಯಾನು ಸ್ವಾಗತಿಸ ಒಂದುಳ್ಳೆ. ಅಂಚನೆ ಮಹಿಳಾ ಬಂಟ ಸಂಘದ ನಮ್ಮ ತಾಲೂಕು ಬಂಟ ಸಂಘದ ಮಾತೃ ಸಂಘದ ಅಂಚನೆ ಮಹಿಳಾ ಬಂಟ ಸಂಘದ ವಿದ್ಯಾರ್ಥಿ ಬಂಟ ಸಂಘದ ಯುವ ಬಂಟ ಸಂಘದ ಅಂಚನೆ ಮಾತ ಬೇತೆ ಬೇತೆ ವಲಯ ಬಂಟ ಸಂಘದ ಪದಾಧಿಕಾರಿಗಳು ಪಿದಾಯ್ದ ಊರುಡ್ದು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡುಗು ಮುಟ್ಟ ಈ ಒಂಜಿ ಇನ್ನಿತ್ತ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಪೋತಂಡು ಅಗ್ಲೆ ವಿಶೇಷವಾದ ಫೋನ್ ಮಲ್ತದಂಡು. ಅಂಚನೆ ಮಾತೆರೆಲ್ಲ ವಿಶೇಷವಾದ ಲೆತ್ತದ ಬತ್ತನ ಮಾತ ಗಣ್ಯಾತಿ ಗಣ್ಯ ಅತಿಥಿಲೇನು ವಿಶೇಷವಾದ ನಮ್ಮ ಅಗ್ಲೆ ಗೌರವ ಕೊರಡು ನಮ್ಮ ಊರುದಾಗ್ಲೆ ತೆಚ್ಚಿಗೆ ಪಿದಾಯಿ ಬತ್ತನಗ್ಲೇನು ಮೂಳು ಪುತ್ತೂರುದಾಗ್ಲೆ ಎಂಚ ಗೌರವಿಸಾತೇರಂದು ಅನ್ಪುಣ ತೂಪುನ ದೃಷ್ಟಿಡ್ ಅಕ್ಲೆಗ್ ವಿಶೇಷವಾದ ಆಸನದ ವ್ಯವಸ್ಥೆ ಎಲ್ಲ ಮಲ್ತದ. ಅಕ್ಲೆಗ್ಲ ಮೂಳು ಬತ್ತಿಂಚಿನಗ್ಲೆಗ್ಲ ಮಾತಿರ್ಲ ಶ್ರೀಮಂತೆ ಬಡವೆ ಅವು ಒಂದು ಬಣ್ಣ ಓಲ ವ್ಯತ್ಯಾಸ ಅಜ್ಜಿ ಒಟ್ಟು ಬಂಟ ಸಮಾಜದ ಮಾತ ಬಂಧು ಭಗಿನಿಯರಿಗೆ ಈ ಒಂಜಿ ಕಾರ್ಯಕ್ರಮಡು ಪ್ರಥಮವಾದ ಮಾತಿರಲು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತನ ಕೊರ್ದು ಎನ್ನ ರೆಡ್ಡ ಪಾತಿರ್ನಂತಾವೆ. ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಇನ್ನಿತ ಲೇಸಿಗೆ ಮೊಕ್ಕೆಡೆದುಕೊನುವ ವಿಶೇಷವಾದ ಇನ್ನಿತ ಲೇಸಿಡು ಎಂಕಲ್ನೊಟ್ಟಿಗೂ ಆನೆ ಬಾಕಿಲ ಉದಿಪನ ಮಂತಿನಂಚಿನ ಶ್ರೀ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ಮೇರನೆ ಅತ್ಯಂತ ಗೌರವಪೂರ್ವಕವಾದ ಕರುಣಾಕರ್ ರೈ ದೇರ್ಲ ಚಾವಡದ ಮಿತ್ತಿಗೆ ಬತ್ತದೆ ಗೌರವದ ಶಾಲನ ಪಾಡ್ದು ಲೇಸಿಗೆ ಮೊಕ್ಕೆಡೆದುಕೊನಡು ಎರಡು ಬೆನ್ನೈತನುವೆ. ವಿಶೇಷವಾಯಿನ ಇನ್ನಿತ ಲೇಸಿದ ಸ್ವಾಗತ ಮಲ್ತಿನಂಚಿನ ಅಧ್ಯಕ್ಷರು ಕಾವು ಹೇಮನಾಥ ಶೆಟ್ಟರನ್ ಶ್ರೀ ರಮೇಶ್ ರೈ ಡಿಂಬ್ರಿ ಮೋಕೆಡ್ ಬತ್ತದು ಲೇಸಿಡು ಅತ್ಯಂತ ಗೌರವಪೂರ್ವಕವಾದ ಲೇಸುಗೆ ಎದುಕೊನಡು ಎರಡು ಬೆನ್ನೈತನ್ವಾ. ಶ್ರೀ ಅರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ನಿರ್ದೇಶಕರು Ramakrishna credit cooperative society Mangaluru. Dambekana Sadashiva Rai, Dambekana Dambekana Sadashiva ರೈಕಲ್ ಬರ್ತದೆ ಶಾಲ್ನ ಪಾಡದು ಅತ್ಯಂತ ಗೌರವಪೂರ್ವಕವಾದ ಅರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರಿಗೆ ದಂಬೆಕಾನ ಸದಾಶಿವ ರೈಕಲ್ ಬರ್ತದೆ ಗೌರವಪೂರ್ವಕವಾದ ಅರ್ಥ ಬಿರ್ತಿಡೆ ಮೊಕ್ಕಡೆದು ಕೊರಡೊಂದೆರಡು ಬೆನ್ನೈತನ್ವ. ಸುಧೀರ್ ಶೆಟ್ಟಿ ತೆಂಕಿಲ ಚಾವಡದ ಮಿತ್ತರ ಮೇಗೆ ಬತ್ತದು ಶ್ರೀ ಬುಡಿಯಾರ್ ರಾಧಾಕೃಷ್ಣ ರೈಕಲು ವಿಶೇಷವಾದ ಒಂಜಾತ ಪೊರ್ತಾನಲ್ಲ ಎಂಕಲ್ ನೊಟ್ಟುಗು ಸೇರೊಂದರೆ ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಲೇಸುಗೆ ಮೊಕ್ಕಡೆದುಕೊನೋ ಸುಧೀರ್ ಶೆಟ್ಟಿ ತೆಂಕಿಲ ಬತ್ತದು ಚಾವಡದ ಮಿತ್ತರ ಮೇಡೆ ಬುಡಿಯಾರ್ ರಾಧಾಕೃಷ್ಣ ರೈಕಲೇನು ಮೊಕ್ಕಡೆದುಕೊಂಡು. ನಿತಿನ್ ಪಕ್ಕಳ, ನಿತಿನ್ ಪಕ್ಕಳ ಚಬಡದ ಮಿತ್ತರ ಮೇಗೆ ಬತ್ತದು ಶ್ರೀ ದಯಾನಂದ ರೈ ಮಣವಲಿಕೆ ಮೆರನೆ ಮೋಕೆಡೆದು ಕೊನಡೊಂದು ನಿತಿನ್ ಪಕ್ಕಳ ನಡಕೆ ನನ್ನುವ. ಶಿವನಾಥ ರೈ ಮೇಗಿನ ಗುತ್ತು ಚಾವಡದ ಮಿತ್ತರ ಮೇಗೆ ಬತ್ತದು ಏನಿತ ಚಾವಡಿ ಪಾತರ ಅವತ್ತಂದ ನಿಕಟ ಪೂರ್ವ ಅಧ್ಯಕ್ಷರಾಯಿನ ಶಶಿಕುಮಾರ್ ರೈ ಬಾಳ್ಯುಟ್ಟು ಮೇರೆನ ಮೊಕ್ಕೆಡೆದು ಕೊನಡೊಂದು ಬೆನ್ನೈತನ್ನುವ. ಪ್ರಕಾಶ್ ರೈ ಸಾರಕೆರೆ, ಪ್ರಕಾಶ್ ರೈ ಸಾರಕೆರೆ ಚಾವಡದ ಮಿತ್ರರ ಮೇಗೆ ಬತ್ತಿದೆ ಶ್ರೀ ಕುಮ್ರ ದುರ್ಗಾ ಪ್ರಸಾದ್ ರೈಕ್ಲೇನು ಮೊಕ್ಕೆಡೆದು ಕೊನಡೊಂದು ನನ್ವೆ. ಕುಮ್ರ ದುರ್ಗಾ ಪ್ರಸಾದ್ ರೈಕ್ಲೇನು ಪ್ರಕಾಶ್ ರೈ ಸಾರಕೆರೆ ಚಾವಡಗೆ ಮೊಕ್ಕೆಡೆದು ಕೊನಡೊಂದು ಬೆನ್ನೈತನ್ವ. ಇಂದು ಶೇಖರ ಶೆಟ್ಟಿ ಚವಡದ ಮಿತ್ತರ ಮೇಗೆ ಬತ್ತದು ಸಾಜಾ ರಾಧಾಕೃಷ್ಣ ಆಳ್ವರೆನು ಲೇಸಿಗೆ ನೆಂಪುದ ಕಾಣಿಕೆದ ಒಟ್ಟುಗು ಶಾಲನ ಪಾಡ್ದು ಮೊಕ್ಕಡೆದು ಕುರುಡಿದ ಭಿನ್ನೈತನ್ವ. ಪುಳಸ್ತ್ಯ ರೈ, ಪುಳಸ್ತ್ಯ ರೈ ಅನಿತಾ ಹೇಮನಾಥ ಶೆಟ್ಟಿ, ಅನಿತಾ ಹೇಮನಾಥ ಶೆಟ್ಟಿ, ಪುಳಸ್ತ್ಯ ರೈ, ಹರ್ಷಕುಮಾರ್ ರೈ ಎಂಕಲ್ನೊಟ್ಟಿಗೆ ಚಾವಾಡ ಶಶಿರಾಜ್ ರೈ, ಶಶಿರಾಜ್ ರೈ ಚಾವಾಡದ ಮಿತ್ತರ ಮೇಗೆ ಬತ್ತದೆ ಮೋಕೆಡೆದು ಕೊರಡೊಂದಿಕ್ಕೆ ಏನನ್ವಾ. ಇನ್ನಿತಲೇಸಿಡು ಶ್ರೀಮತಿ ಗೀತಾ ಮೋಹನ್ ರೈ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಚಾವಡ್ಡುಳ್ಳರೆ ಬೇರೆನೆ ಶ್ರೀಮತಿ ಪುಳಸ್ತ್ಯ ರೈ ಚಾವಡದ ಮಿತ್ತರ ಮೇಗೆ ಬದದ ಮೊಕ್ಕಡೆದು ಕುರುಡಿದ ಭಿನ್ನ. ಎಂಗಳೊಟ್ಟಿಗೂ ಚಾವಡಿಡು ಚನಿಲ ತಿಮ್ಮಪ್ಪ ಶೆಟ್ಟರು ಉಳ್ಳೇರೆ ಅರಣೆ ಅತ್ಯಂತ ಗೌರವಪೂರ್ವಕವಾದ ರಮೇಶ್ ಆಳ್ವ ಚಾವಡದ ಮಿತ್ತರ ಮೇಗೆ ಬತ್ತದೆ ಗೌರವಪೂರ್ವಕವಾದ ನಿಂಪುದ ಕಾಣಿಕದ ಒಟ್ಟುಗು ಶಾಲನ ಪಾಡ್ದು ಮೋಕೆಡೆದು ಕುರುಡು ನನ್ನುವ. Radhakrishna Rai ಪರಾರಿ ಗುತ್ತು ಚವಡದ ಮಿತ್ತರ ಮೆಗೆ ಬತ್ತದೆ ಸೀತಾರಾಮರೈ ಸವನೂರು ಎಂಕಲ್ನೊಟ್ಟಿಗೂ ಪಾಲ್ಪಡೆತೆರೆ ನಿಂಪುದ ಕಾಣಿಕೆ ದೊಟ್ಟುಗು ಶಲ್ಲನ್ನು ಪಾಡ್ದು ಮೊಕ್ಕಡೆ ಲೇಸಿಗೆ ದುಕ್ಕೊನೊಡು ಬೆನ್ನೈತಲ್ವಾ. ಶಶಿಕಿರಣ್ ರೈ ಮೊಡಪಾಡಿ, ಸುಭಾಷ್ ಶೆಟ್ಟಿ ಆರವಾರ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟರಿಗೆ ಗೌರವದ ಲೇಸಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕೆಡೆದು ಕೊರಡು ಬೆಣ್ಣೈತನ್ವೆ. ನಿತ್ಯಾನಂದ ಶೆಟ್ಟರ್ ಮನವಲ್ಲಿ ಕಿಂಕುಲ್ನೊಟ್ಟುಗುಳ್ಳರು ಶಶಿಕಿರಣ್ ರೈ ಮಡಪಾಡಿ ಚವಡದ ಮಿತ್ತರ ಮೇಗೆ ಬತ್ತದೆ ಲೇಸಿಗೆ ಕೊರೊಂದಿಕ್ಕೆ ನನ್ನುವ. ಅಮ್ಮಣ್ಣ ರೈಕಳು ಅಮ್ಮಣ್ಣ ರೈ ದೇರ್ಲಾ ಚವಡದ ಮಿತ್ತರ ಮೇಗೆ ಬತ್ತದೆ ಗೌರವದ ಲೇಸಿಗೆ ಮೊಕ್ಕೆಡೆದು ಕೊರೊಂದಿಕ್ಕೆ ನನ್ನುವೆ. ನಿತ್ಯಾನಂದ ಶೆಟ್ರಿಗೆ ಅಮ್ಮಣ್ಣ ರೈಕಳು ಚವಡದ ಲೇಸಿಗೆ ಮೊಕ್ಕೆಡೆದು ಕೊರೊಂದಿರಡ ಭಿನ್ನೈತಲ್ವಾ. ವಿಶೇಷವಾದ ನನ್ನ ನಡಪನಂಚಿನ ಲೇಸು ಸಾಂಸ್ಕೃತಿಕ ಲೇಸಿಗೆ ಉದಿಪನದ ವಿದ್ಯುಕ್ತವಾಯಿನಂಚಿನ ಚಾಲನೆಯನ್ನು ಕೊರಡು ಪಣಪನಂಚಿನ ಅಂಗಲ್ಲಪದ ಬುಡವುಡಲಿ ಎಂಕಲಿನ ನಡಪನಂಚಿನ ಲೇಸಿಗೆ ಬತ್ತಿನಂಚಿನ ಮಾತ ಮಲ್ಲ ಬಿನ್ನೇರ್ನ ಒಟ್ಟು ಸೇರಿಗೆಡೆ. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದಿಪನ ಶ್ರೀ ದಯಾನಂದರೈ ಮನವಳಿಕೆ ನಿಕಟಪೂರ್ವ ಸಂಚಾಲಕರ ಪುತ್ತೂರು ತಾಲೂಕು ಸಮಿತಿ ಬಂಟರಯಾಣೆ ನಾಡವರ ಮಾತೃಸಂಘ ಮಂಗಳೂರು ಮೇರ ಒಟ್ಟುಗು ಮಾತೆರ್ಲ ಒಟ್ಟು ಕೈ ಸೇರೊಂದು ವಿಶೇಷವಾಯಿನಂಚಿನ ಗೌಜಿ ಗಮ್ಮತದ ಬ್ಯಾಂಡ್ ನೋರ ಬೊಟ್ಟುದು ಇನ್ನಿತ ಸಾಂಸ್ಕೃತಿಕ ಲೇಸಿಗೆ ವಿದ್ಯುಕ್ತ ವಾಯಿನಂಚಿನ ಚಾಲನೆ ನಮ್ಮ ದಯಾನಂದ ರೈಕುಲು ಕೊರಡು ಪನ್ಪನಂಚಿನ ಯೋಚನೆ ಯೋಜನೆ ಅಂಗಲಪೊಡು ಎಂಕಲ್ನೊಟ್ಟುಗು. ವಿಶೇಷವಾಯಿನಂಚಿನ ಈ ಬ್ಯಾಂಡ್ದ ಸ್ವರ ಒಡೆಮುಟ್ಟ ಕೇನುಂಡ ಅಡೆಮುಟ್ಟದ ಬಂಟೆರೆ ಮಾತೆರ್ಲ ಒಂಜಾದಿ ಪುತ್ತೂರದ ವಿಶೇಷವಾಯಿನಂಚಿನ ಹೇಮನಾಥ್ ಶೆಟ್ಟರ್ನ ಕನನ ನಾನ ಆವುಡು ಪನ್ಪನಂಚಿನ ಯೋಚನೆ ಯೋಜನೆದ ಒಟ್ಟುಗು ನನ್ನ ದುಂಬುಗು ನಮ್ಮನೆ ರಡ್ಡು ಪಾತ್ರದ ಮೂಲಕ ಅವತ್ತನ್ನೇ ನಡೆದ ಬತ್ತ ಸಾಧನದ ಮೂಲಕ ಚಾವಡಿ ಪಾತ್ರನ ಪಾತ್ರಡು ಚಾವಡಿ ಶ್ರೀ ಶಶಿಕುಮಾರ್ ರೈ ಬಾಳ್ಯೊಟ್ಟು ನಿಕಟಪೂರ್ವ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ರೇಗಿ. ಬಂಟರ ಸಂಘ ಪುತ್ತೂರು ತಾಲೂಕು ಆಟಿಡೊಂಜಿ ಬಂಟೆರೆ ಸೇರಿಗೆ ಅಂಚನೆ ಸಾಧಕರಿಗೆ ಸನ್ಮಾನ, ವಿವಿಧ ಕ್ಷೇತ್ರದ ಸಾಧಕರಿಗೆ ಪ್ರಶಸ್ತಿ ಪ್ರದಾನ, ವಿದ್ಯಾರ್ಥಿ ವೇತನ ಬಕ ಪ್ರತಿಭಾ ಪುರಸ್ಕಾರ ಈ ಒಂಜಿ ಕಾರ್ಯಕ್ರಮದ ಉದ್ದೀಪನೆ ಮಲ್ತದ ಇತ್ತೆ ನಮ್ಮ ಮಾತೆರ್ಲ ಚಾವಡಿಡು ಸೇರ್ದ ಈ ಒಂಜಿ ಚಾವಡಿ ಕಾರ್ಯಕ್ರಮದ ಸಭಾಧ್ಯಕ್ಷರು, ಬಂಟರ ಸಂಘದ ನೂತನ ಅಧ್ಯಕ್ಷರು, ಮಾರ್ಗದರ್ಶಕರು ಆಯಿನಂಚಿನ ಕಾವು ಹೇಮನಾಥ್ ಶೆಟ್ರೆ, ವೇದಿಕೆದ ಮಿತ್ ಉಪಸ್ಥಿತರಿಪ್ಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯರೇ, ಎದುರು ಸೇರಿದನಂಚಿನ ಮಾತ ಬಂಟ ಬಂಧು ಭಗಿನಿಯರೇ, ನಮ್ಮ ವಿಶೇಷವಾಯಿನ ಸಂದರ್ಭಡು ಈ ಒಂಜಿ ಚಾವಡಿದ ಅಡಿಟುಳ್ಳ ಬಹುಶಃ ಹಿರಿಯರು ಪಾಡ್ನಂಚಿನ ಒಂಜಿ ಕಾರ್ಯಕ್ರಮ ಹಲವಾರು ವರ್ಷದ ಬುಕ್ಕ ಆಟಿದ ಕೂಟ ವಿದ್ಯಾರ್ಥಿ ವೇತನ ಕಾರ್ಯಕ್ರಮ ಬಂಟರ ಸಂಘಡು ನಡತೊಂದು ಬತ್ತಂಡು. ಬಹುಶಃ ಕರಿ ವರ್ಷಗ ಮುಟ್ಟ 16 ಜನ ಸಾಧಕರೇನು ಸನ್ಮಾನ ಮಲ್ಪುತ್ತದೆ, ಬಂಗಾರದ ಪದಕ ಕೊರೆದು ವಿದ್ಯಾರ್ಥಿ ವೇತನ ಮಲ್ಪುನಂಚಿನ ಕೆಲಸ ಕಾರ್ಯನು ಮಲ್ದ. ಈ ಒಡ್ದ ಅಧ್ಯಕ್ಷರು ಮಾತ ಸಾಧಕರೇನು ಗುರುತಿಸವನಂಚಿನ ಕೆಲಸದ ಒಟ್ಟುಗು ವಿಶ್ವದಾದ್ಯಂತ ಕೆಲಸ ಕಾರ್ಯಗಳನ್ನು ಮಲ್ತದೆ ಪುಗದರ್ತೇನೆ ಪಡೆಯಿನಂಚಿನ ಮೂಜಿ ಜನನು ಸನ್ಮಾನ ಮಲ್ಪುನಂಚಿನ ವಿಶೇಷ ಕಾರ್ಯಕ್ರಮನು ದೀವಂದೇರು. ಬಹುಶಃ ನಮ ಇನಿ ಆಟಿದ ದಿನೊಟ್ಟು ಈ ಒಂಜಿ ಸೇರಿಗೆ ಮಲ್ಪೊಡು ತಂಡ ಹಿರಿಯಕಲು ಪಾಡ್ನಂಚಿನ ಒಂಜಿ ಪಜ್ಜ ನಂಕ ಮಾತೆರೆಗ್ಲ ಆಟಿ ಪಂಡ ದಾನೆಂದು ಪನ್ಪುಣೋ ನಂಗೆ ಗೊತ್ತುಂಡು. ಬಹುಶಃ ಕಷ್ಟದ ದಿನೊಟ್ಟು ಆಟಿನ ನಮ್ಮ ಮಾತೆರ್ಲ ಹಿರಿಯಕಲು ಕಲೆ ಹೊಂದಿತ್ತನಂಚಿನ ಒಂಜಿ ಸಂದರ್ಭ. ಬಹುಶಃ ನಂಗೆ ಒವೇ ಒಂಜಿ ನಂಜಿದ ಸೀಕ್ ಬರ್ಪುಣದಿತ್ತಂಡ ಐಕ್ ಆಟಿ ತಿಂಗೊಳ್ಡು ಮರ್ದು ಕೊರ್ದು, ಬಹುಶಃ ಮೊರನೆ ಅಮಾವಾಸ್ಯೆ ದಾನಿ ನಮ್ಮ ಮಾತೆರ್ಲ ಪಾಳೆದ ಕೆತ್ತೆದ ಕಷಾಯನು ಪರದುಪ್ಪ. ಅವು ದಾಯ ಆ ಕಷಾಯನು ಪರ್ಪ ಬಂಡ ಪಾಲೆದ ಮರ ವಿಶಾಲವಾತ್ ಭೂಮಿದ ಅಡಿಕ್ ಬೇರು ಪೋಪುನಂಚಿನ ಒಂಜಿ ಐತಿಹಾಸಿಕವಾಯಿನಂಚಿನ ಮರ. ಐತ ಕಷಾಯನು ನಮ ಪರ್ನದಿತ್ತಂಡ ನಮ್ಮ ಒವೇ ಒಂಜಿ ಸೀಕ್ ದೂರ ಪೋಪುಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ. ಬಹುಶಃ ಆಟಿದ ದಿನ ಕಷ್ಟದ ದಿನ, ಆ ದಿನ ನಂಗೆ ಮರಪೆರಬಳ್ಳಿ ಪನ್ಪುಡಿನ ಹಿರಿಯಕ್ಕಳು ತೆರಿದು ಇನಿ ಬಂಟ್ರ ಸಂಗಡು ಆಟಿಡೊಂಜಿ ದಿನ ಪನ್ಪುನಂಚಿನ ದಿನನು ಮಲ್ತೊಂದಿತ್ತ. ಬಹುಶಃ ಇನಿ ಸುಮಾರು ಕೆಲವಾರು ವರ್ಷಗ ದುಂಬು ಬಂಟ್ರ ಸಂಗಡು ಮಲ್ತನಂಚಿನ ಇನಿದ ಆಟಿದ ಕೂಟ ಅಂತಾರಾಷ್ಟ್ರೀಯ ಸಂಸ್ಥೆಲೈನಂಚಿನ ರೋಟರಿ ಇಪ್ಪು, ಜೆ ಸಿ ಇಪ್ಪು, ಲಯನ್ಸ್ ಇಪ್ಪು, ಆ ಸಂಸ್ಥೆ ಎಡ್ಲ ಆಟಿದೊಂಜಿ ದಿನ ಪನ್ಪುನಂಚಿನ ದಿನಾಚರಣೆ ಆಚರಣೆ ಮಲ್ಪುಣದ ಒಟ್ಟುಗು ಇನಿ ಪುತ್ತೂರು ತಾಲೂಕುಡು ಇನಿತ ದಿನೊಟ್ಟೆ ಕೆಲವಾರು ಇಂಚಿತ್ತನ ಒಂಜಿ ಕೆಲಸ ಕಾರ್ಯಗಳು ನಡತೊಂದು ಬತ್ತೊಂದುಂಡು. ಬಂಟ್ರ ಸಮಾಜ ಸಾಂಪ್ರದಾಯಿಕವಾಯಿನಂಚಿನ ವ್ಯವಸ್ಥೆದ ಅಡಿಟ್ ಪೋವುಡುಂದಾಂಡ ಇಂಚಿತ್ತನ ಒಂಜೊಂಜಿ ಸಮಾರಂಭೊಳಿನ ದೀವೊಂದು ನಮ ನಮಡೈತನ ಕಷ್ಟಲೇನು ಬೇಣಲೇನು ಪಾತೇರುನಂಚಿನ ಸಂದರ್ಭ ಆಪುಂಡು ಪನ್ಪುಣೇನು ತೆರಿದು ಹಿರಿಯಕಲು ಈ ಒಂಜಿ ಕಾರ್ಯಕ್ರಮನು ಬಂಟ್ರ ಸಮಾಜಡು ದೀತೇರು ಪನ್ಪುಣೆ ಪಣಿಯರೆಗೆ ಅನ್ನು ಸಂತೋಷ ಪಡ್ಪೆ. ಬಹುಶಃ ಇನಿ ಬಂಟ್ರ ಸಮಾಜ ಇನಿ ಮಲ್ಲಕ್ಲೆಗ್ ಬಂಟ್ರ ಸಂಘ ಪನ್ಪುಣಂಚಿನ ಪಾತೆರುನು ಕೆಲವಾರು ಜನಕ್ಕಲು ಪಂಡೊಂದುಲ್ಲೇರು. ಬಹುಶಃ ಅಂಚ ನಮ್ಮ ಪುತ್ತೂರು ತಾಲೂಕು ಬಂಟ್ರ ಸಂಘ ಇನಿ ವಿಶ್ವದಾದ್ಯಂತ ಕೆಲಸ ಕಾರ್ಯಗಳನ್ನು ಮಲ್ಪುಣದ ಒಟ್ಟುಗು ಒಂಜಿ ಒಗ್ಗಟ್ಟಡಿತ್ತನಂಚಿನ ಸಮಾಜ ಪಂಡ ಪುತ್ತೂರು ತಾಲೂಕು ಬಂಟ್ರ ಸಂಘ ಪನ್ಪುಣಿಯಾನ್ ಪಣಿಯರೆಗ್ ಸಂತೋಷ ಪಡ್ಪೆ. ಬಹುಶಃ ಇನಿ ಮುಟ್ಟಳೆದಕ್ಲು ಮುಂಡಾಸ್ದಕ್ಲು ಪನ್ಪುಣಂಚಿನ ವೇದ ಭೇದ ಬರ್ರೆಬಲ್ಲಿ ಪಾಪದಯೆ ಮಲ್ಲಾಯೆ ಪನ್ಪುಣಂಚಿನ ವೇದ ಭೇದ ಬರ್ರೆಬಲ್ಲಿ ಪನ್ಪುಣಂಚಿನ ದೃಷ್ಟಿಡ್ ಇನಿ ಒಂಜಾತ್ ಜನಕುಲಿನ ಸೇರ್ಸಾದ್ ಈ ಒಂಜಿ ಒಂಜಿ ಮಂಟಮೇಡು ಇನಿ ಕಾರ್ಯಕ್ರಮನು ದೀವೊಂದ ಮಾತೆರ್ಲ ನಮ್ಮ ಪೊರ್ಲುಡು ಒಂಜಪ್ಪೆ ಜೋಕುಲ್ಲೆಕ್ಕ ಬಂಟ ಬಂದಳು ಇನಿ ಸೇರ್ದ ಐಕ್ ನಂಕ ಮಾತೇರ್ಲ ಪತ್ರಿಕಾ ಮಾಧ್ಯಮ ಇಪ್ಪು, ದೃಶ್ಯ ಮಾಧ್ಯಮದ ಕ್ಲಿಪ್ಪು ನಂಗೆ ಸಹಕಾರವನ್ನು ಕೊಡ್ತೇರಿ. ಈ ವರ್ಷ ಪುತ್ತೂರು ತಾಲೂಕುದಾದ್ಯಂತ, ಪುತ್ತೂರು ಕಡಬ ತಾಲೂಕುದಾದ್ಯಂತ ಆಮಂತ್ರಣ ಕೊರದು ಪೊರ್ಲುಡು ಸೇರಿಗೆ ಆವುಡು ಪನ್ಪಂಚಿನ ಕೆಲಸ ಕಾರ್ಯಗೂ ಕೆಲಸ ಮಲ್ತನಂಚಿನ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ ಒಂದು ಈ ಒಂಜಿ ಆಟಿದ ಕಾರ್ಯಕ್ರಮ ಇತ್ತೆ 3 ಗಂಟೆಗೆ ಆರಂಭ ಆದ ಇನಿ 10 ಗಂಟೆ ಮುಟ್ಟ ಪೊರ್ಲುಡು ನಡಪೊಂದುಂಡು. ನೆಕ್ ನಮ್ಮ ನಂಬುನಂಚಿನ ದೈವ ದೇವರನ ಅನುಗ್ರಹ ಉಪ್ಪಡು, ಕ್ಷೇತ್ರಾಧಿಪತಿ ಆಯಿನಂಚಿನ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ಉಪ್ಪಡು, ಪೊರ್ಲುಡು ಈ ಕಾರ್ಯಕ್ರಮ ನಡತು ಬರಡು ಪಂಪುಣಂಚಿನ ಪಾತೆರುನು ಪಂಡೊಂದು ಈ ಹೇಮನಾಥ್ ಶೆಟ್ರು ಬೊಕ್ಕ ಆರ್ನ ಬಳಗಗು ಶುಭ ಹಾರೈಸೊಂದು ಆರು ನೆನೆತನಂಚಿನ ಕೆಲಸ ಕಾರ್ಯಗೂ ಮಾತೇರ್ಲ ನಮ್ಮ ಸಹಕಾರ ಕೊರ್ಕ ಆ ಸಹಕಾರದೊಟ್ಟುಗು ಆರು ಮಲ್ಪುಣಂಚಿನ ಸಾಧನೆಗೆ ಪೊರ್ತು ಬರ್ಪುಂಡು. ನಮ್ಮ ಮಾತೇರ್ಲ ಆರ್ಥಿಕ ದಿಪ್ಪು ಒವೇ ಒಂಜಿ ರೀತಿಯ ಸಹಕಾರನು ಕೊರ್ಪುಣಂಚಿನ ವ್ಯವಸ್ಥೆ ನಮ್ಮ ಮಾತೇರ್ಲ ಒಂಜಾತ್ ಪುತ್ತೂರು ತಾಲೂಕುದ ಬಂಟ್ರ ಸಂಘನು ದುಂಬು ಕಣಕ ಪನ್ಪುಣಂಚಿನ ಪಾತೆರುನು ಪಂಡೊಂದು ಅವಕಾಶಕ್ಕಾದ ಒಂದಿಸ ಒಂದೇ ರಡ್ಡು ಪಾತ್ರೆನು ಉಂತವೆ. ಜೈ ಬನ್ಸ್. ಸುಲ್ಬೆಲು ಕಡಲಡು ಪುಟ್ಟೊಡು ಗಾಲಿ ಉಡಲಡು ಪುಟ್ಟೊಡು ಗೇನ ಪತ್ತಿ ತಂಡ ಮುತ್ತು ಪಾವಿತ್ತಂಡ ಪನವು ಪನವು ನೆಕ್ ಆಧಿಕ್ಯೋನು ಕೋರ್ಪನ ಶಕ್ತಿ ಏರುಕೇಂಡ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಾಹ ಕಾಯ ದೈವ ದೇವೇರ್ನ ಕಲನಿರನ ಪತ್ತಿನಕುಲು ಎರ್ಲೆಜ್ಜಿ ಸೊಂಟಬಾಯಿ ಕೇದಿಗೆಡು ಕೆಕ್ಕಿಲಿ ಬಾಯಿ ಮಲ್ಲಿಗೆಡು ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರಂದು ಕೆಂಡ ಸತ್ಯ ಉಳ್ಳಾಳ್ತಿ ಪಣಪನಂಚಿನ ನಂಬಿಕೆ ಇತ್ತಿನಂಚಿನ ಮಣ್ಣೆ. ಇನಿಕಲ ಕುಟುಂಬ ಪದ್ಧತಿ ಗುತ್ತು ಬರಿಕೆ ಆ ಒತ್ತಂದೆ ಕೃಷಿ ಕಂಡ ನಿನ್ನ ಮಾತ ಹೊರತೊಂದು ಇನಿ ಸಿನಿಮಾ ಕ್ಷೇತ್ರ ತಂದೆ ವಾ ಕ್ಷೇತ್ರ ಎಡ್ಲ ಇನಿ ಬಂಟೆ ಇಜ್ಜಂದಿನ ಒಂಜಿ ಕ್ಷೇತ್ರ ಇಜ್ಜಿ ಪನ್ಪುಣೆಗೆ ಪುದರ್ ತೊಜ್ಪಾದ ಕೊರ್ತಿನ ಸಮಾಜ ಇತ್ತಿನಂದಾಂಡ ಅವು ಬಂಟ ಸಮಾಜ ಮಾತ್ರ ಅಂದ್ ಪಂದಿನ ನಮಕ್ ಮಾತೆರೆಗ್ಲ ಪೆರ್ಮೆ ಒಂದುಂಡು. ಇಂಚಿತ್ತಿನ ಮಲ್ಲ ಲೇಸುನು ನನೋರ ಬತ್ತಿನಂಚಿನ ಮಾತೆರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಮೋಕೆಡೆ ತರೆತಗ್ಗಾದೆ ಬೆರಿಬಗ್ಗಾದೆ ಲೇಸಿಗೆ ಎದುಕೊಂಡು ನನ್ನ ದುಂಬುಗು ಕರ್ನಾಟಕ ಕಲಶ್ರೀ ವಿದೂಷಿ ನಯನ ವಿ ರೈ ಬೊಕ್ಕ ವಿದೂಷಿ Swastik R Shetty Vishwakalaniketana institute of arts and cultural Puttur ಮೊಕಲೆಡ್ದೆ ನಾಟ್ಯದಾರೆ ಅವೆಡ್ದ ಬೊಕ್ಕ ಶ್ರೀ ಪ್ರಶಾಂತ್ ರೈ ಮುಂಡಾಲ ಬೊಕ್ಕ ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ಟಿ ಅಲಿಕೆ ಮೊಕಲ್ನ ಹಿಮ್ಮೇಲಡೆ ಪ್ರಜ್ವಲ್ ಗುರುವಾಯನಕೆರೆ ದಿನೇಶ್ ಶೆಟ್ಟಿ ಕಡಬ ಸುಂದರ್ ರೈ ಮಂದಾರ ದಿನೇಶ್ ಕೋಡಪದವು ಬೊಕ್ಕ ಕಡಬ ಶ್ರೀನಿವಾಸ ರೈ ಕಲಾವಿದರ್ನ ಒಟ್ಟು ಸೇರಿಗೆಡೆ ಯಕ್ಷ ಹಾಸ್ಯ ವೈಭವ ನಡಪೆರುಂಡು. ನನ್ನ ಕಡೆ ಕಾದು ಬತ್ತಿನ ಮಾತೆರೆಗಲ ಸೊಲಮೆಲಿನ ಸಂದಾಬುಡು ಪಂಪನಂಜಿನ ಅಂಗಲ್ಲಪ್ಪುಡು ಚಾವಡಿ ಸಂತೋಷ್ ಕುಮಾರ್ ಶೆಟ್ಟಿ ಎಸ್ ಪಣವುದ ಗುರುಕಾರ್ಲೆಗೆ ಚಾವಡಿ. ಆಟಿಡೊಂಜಿ ಬಂಟೆರೆ ಸೇರಿಗೆ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಾವಿನ ಪುತ್ತೂರು ತಾಲ್ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಕಾವು ಹೇಮನಾಥ್ ಶೆಟ್ಟರಿಗೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದುಲ್ಲ. ಈ ಭವನದ ನಿರ್ಮಾತೃ ಸವಣೂರು ಸೀತಾರಾಮ ರೈಕ್ಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದುಲ್ಲ. ಹಿರಿಯರಾಯನ ಚನಿಲ ತಿಮ್ಮಪ್ಪ ಶೆಟ್ಟರ್ ವೇದಿಕೆ ಟೊಲ್ಲೆರು ಆರೆಗೆ ಗೌರವಪೂರ್ವಕ ಸೊಲ್ಮೆ ಸಂದ ಒಂದುಲ್ಲ. ಮಹದ್ವಾರ ಉದ್ಘಾಟನೆ ಮಲ್ತಿನ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟರಿಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಧ್ವಜಾರೋಹಣ ಮಲ್ತಿನ ಹಿರಿಯರಾಯನ ಅರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರಿಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಮಾಜಿ ಅಧ್ಯಕ್ಷರಾಯನ ಬುಡಿಯಾರ್ ರಾಧಾಕೃಷ್ಣ ರೈಕ್ಲೆಗೆ ಸೊಲ್ಮೆ ಸಂದ. ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತಿನ ನಿಕಟಪೂರ್ವ ಸಂಚಾಲಕರು ದಯಾನಂದ ರೈ ಮನವಲಿಕೆ ಮೇರೆಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಚಾವಾಡಿ ಪಾತೆರ್ನ ನಿಕಟಪೂರ್ವ ಅಧ್ಯಕ್ಷರು ಬಂಟರ ಸಂಘದ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮೇರೆಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಮಿತ್ತ ಚಾವಡಿಟು ಉಪಸ್ಥಿತರು ಉಪ್ಪಣ ಗೌರವ ಉಪಸ್ಥಿತಿ ಉಪ್ಪಣ ಪುತ್ತೂರು ತಾಲೂಕು ಬಂಟ್ರಯ ಮಾತೃ ಸಂಘದ ಸಂಚಾಲಕರಾಯನ ಕುಮ್ರ ದುರ್ಗಾಪ್ರಸಾದ್ ರೈಕ್ಲೆಗ್ ಅಂಚನೆ ಸಹ ಸಂಚಾಲಕರಾಯನ ಸಾಜ ರಾಧಾಕೃಷ್ಣ ಆಲ್ವರಿಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ಶ್ರೀಮತಿ ಗೀತಾ ಮೋಹನ್ ರೈಕ್ಲೆಗ್ ಸೊಲ್ಮೆ ಸಂದ ಒಂದುಲ್ಲ. ಯುವ ಬಂಟರ ವಿಭಾಗದ ಅಧ್ಯಕ್ಷರಾಯನ ಹರ್ಷಕುಮಾರ್ ರೈಕ್ಲೆಗ್ ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚನೆ ವೇದಿಕೆ ಉಪ್ಪುನ ಕಾರ್ಯಂತರಾಯನ ನಿತ್ಯಾನಂದ ಶೆಟ್ಟರಿಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಇನಿ ಸನ್ಮಾನ ಪ್ರಶಸ್ತಿ ಸನ್ಮಾನ ಸ್ವೀಕಾರ ಮಲ್ಪೆರೆ ಬತ್ತು ಸೇರ್ದಿನ ಮಲ್ಲ ಬಿನ್ನೆರೆಗೆ ಸೇರ್ದಿನ ಮಾತ ಬಂಟ ಬಾಂಧವರಿಗೆ ಪತ್ರಕರ್ತರಿಗೆ ಮಾಧ್ಯಮ ಮಿತ್ರರಿಗೆ ಆಹ್ವಾನಿತ ಬಂಧುಲೆಗ್ ಮಾತರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ. ಎರೆಗ್ಲ ಸೋಲ್ಮೇಲು ನನ್ನ ನಿರಂತರವಾದ ಸಾಂಸ್ಕೃತಿಕ ಲೇಸಿಗೆ ಚಾವಡಿ ಸ್ವರಾಪುಡು ನಮ್ಮ ಮಾತೇರ್ಲ ಕೆಬಿಕೊಂಡೆ ಮದ್ದದ ಕಣ್ಣು ಪೊರ್ಲುಡು ದಿಂಜಾಯರುಳ ಅವೆಡ್ದ ಬೊಕ್ಕ ಸರಿಯಾದ ಕಾರ್ಯಕ್ರಮ ನಿರಂತರವಾದ ನಡಪನು ಅವೇ ಕಾರ್ಯಕ್ರಮಗಳ ಸಮಯದ ತೊಂಜ 5:30 ಗಂಟೆಗೆ ಸರಿಯಾದ ಬಯ್ಯದ ಸಭಾ ಲೇಸು ನಡಪನು. ಈ ಲೇಸುದ ಉದಿಪನ ಶ್ರೀ ಅಶೋಕ್ ಕುಮಾರ್ ರೈ ಮಾನ್ಯ ಶಾಸಕರು ವಿಧಾನಸಭಾ ಕ್ಷೇತ್ರ ಪುತ್ತೂರು ಚಾವಡದ ಗುರುಕಾರ್ಮೆ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಗುರುಕಾರ್ಲೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಸಾಧನೆ ಮಲ್ದಿನ ಸಾಧಕರಿಗೆ ಸನ್ಮಾನನ ಮಲ್ಪೆರುಳ್ಳೇರಿ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯ್ಯ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಅವೆತ ಒಟ್ಟುಗು ಮಲ್ಲ ಬಿನ್ನೆರೆ ಶ್ರೀ ಕನ್ಯಾಣ ಸದಾಶಿವ ಶೆಟ್ಟಿ ಮಾಲಕಿರೆ ಹೇರಂಬ group sub company Mumbai ಪ್ರಶಸ್ತಿಯನ್ನು ಪ್ರದಾನ ಮಲ್ಪೆರುಳ್ಳೇರಿ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಆಶಯದ ಪಾತ್ರ ಶ್ರೀ ಡಾಕ್ಟರ್ ಮೋಹನ್ ಆಳ್ವಾ ಅಧ್ಯಕ್ಷರು ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆ ಪ್ರತಿಷ್ಠಾನ ಮೂಡಬಿದ್ರೆ ವಿದ್ಯಾರ್ಥಿ ವೇತನ ಕೊರಿಯರುಳ್ಳೇರಿ ಶ್ರೀ ಸೀತಾರಾಮರೈ ಸವನೂರು ಅಧ್ಯಕ್ಷರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವನೂರು. ಅವಿತ ಒಟ್ಟುಗು 14 ಜನ ಬಂಗಾರದ ಪದಕದೊಟ್ಟುಗು ಸನ್ಮಾನನಿಗೆ ತೊಂಡ್ರುಳ್ಳೇರಿ ಶ್ರೀ ಅರಿಯಡ್ಕ ಕೃಷ್ಣರೈ ಶ್ರೀ ಅಶೋಕ್ ಕುಮಾರ್ ರೈ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಶ್ರೀ ಸುನಿಲ್ ಕುಮಾರ್ ಶೆಟ್ಟಿ ಶ್ರೀ N Jagannath Rai Madodi Shri doctor A K Rai Shri Kudkadi Sheenappa Rai Kodankeri Shri Santosh Kumar Rai Nalilu Shri Vasantha Kumar Rai B Shri Satish Rai Shri doctor Asha Shankar Bhandari Dimri Kumari Dhanuja ಕುಮಾರಿ ಸ್ವಸ್ತಿ ಶೆಟ್ಟಿ. ಅವೆತ ಒಟ್ಟುಗು ಪುತ್ತೂರುದ ಮಣ್ಣಡು ಮೂಜಿ ಮುತ್ತುಲೆಗ್ ಮಲ್ಲ ಸನ್ಮಾನ. ಆ ಸನ್ಮಾನನಿಗೆ ತೊನ್ನಗಲೆ ಸಾಧಕರೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಈ ಸರ್ತಿದ ಡಾಕ್ಟರೇಟ್ ಪದ ದೆತೊನ್ನಾರೆ ಶ್ರೀ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ, ಅಧ್ಯಕ್ಷರೇ M R G groups, gold pin city. ಅವತ್ತನ್ನೇ ನೂತನ ಸಂಸದರಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಆಯ್ಕೆಯಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ನೂತನ ಸಂಸದರೆ ಮಂಗಳೂರು. ಅವತ್ತನ್ನೇ ಕರಿನ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೆ. ಅವತ್ತಂದೇ ಕೊಡುಗೈ ದಾನಿ, ಧಾರ್ಮಿಕ ಕ್ಷೇತ್ರದ ಪುದರಮಲ್ದಿನಂಜಿನ ಶ್ರೀ ಮಿತ್ರಂಪಾಡಿ ಜಯರಾಮ್ ರೈ, ಅಧ್ಯಕ್ಷರು, India social and cultural centre, Abu Dhabi. ಈ ಸಾಧನೆದ ಸಾಧಕರೇ ನಮ್ಮ ಮಲ್ಪ ಸನ್ಮಾನ ಮಲ್ಪೆರುಳ್ಳ. ಅವಿತ ಒಟ್ಟುಗು ಮಾತ ಬಂಟ ಬಂಧುಲೇನೆ ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ದಿಂಜಿದು ಮೋಕೆಡೆದುಕೊಡುವ. ವಿಶೇಷವಾದ ಹೇಮನಾಥ ರೈಕ್ಲೇನ, ಹೇಮನಾಥ್ ಶೆಟ್ರಿನ ಒಂಜಿ ಕಣದಾದ ಅಂದ ಕೇಂದ್ರ ಪ್ರತಿಯೊರಿಯಗಲ ಆಮಂತ್ರಣ ಎತ್ತೋಡು ಪನ್ಪನಂಜಿನ ಉದ್ದೇಶ ಒಂದು ಆಮಂತ್ರಣ ಪತ್ರನ ಕೊಡ್ತುಂಡು. ಅವತ್ತಂದೆ ಪ್ರತಿಯೊರಿಯಗಲ ಕೋಡೆ ಮುಟ್ಟ ಫೋನ್ ಕಾಲ್ ಮಂತದ್ದು ಇನ್ನಿತ ಕಾರ್ಯಕ್ರಮಗ್ ಎದುಕೊಂದ. ವಿಶೇಷವಾಯಿನಂಚಿನ ಯೋಚನೆ ಇನಿ ಆಟಿಡೊಂಜಿ ಬಂಟರೆ ಸೇರಿಗೆ ಪಣಪನಂಚಿನ ಮಲ್ಲ ಲೇಸಿಗೆ ನಾವು ಮಾತೆರ್ಲ ಸಾಕ್ಷಿಯಾತ. ಬಂಟ ಸಮಾಜ ಮಾತೆರ್ಲ ಒಟ್ಟಾದು ಒಂಜಾದು ಒಂಜಪ್ಪೆ ಜೋಕುಲ್ ಲೆಕ್ಕ, ಕೂಡು ಕುಟುಂಬದ ಲೆಕ್ಕ ನನಾತೆ ಪೊರ್ಲು ದಿಂಜಾಗ ಪಣಪನಂಜಿನ ಪಾತೆರ ದೊಟ್ಟುಗು ನನ್ನ ದುಂಬುಗು ಚಾವಡಿಡು ಕರ್ನಾಟಕ ಕಲಶ್ರೀ ವಿದೂಷಿ ನಯನ ವೀರೈ ಬೊಕ್ಕ ವಿದೂಷಿ Swastika R Shetty, Vishwakalaniketana institute of cultural Puttur ಮೊಕ್ಕಲೆಡ್ದು ನಾಟ್ಯಧಾರೆ. ಸೇರ್ದಿಂಚಿನ ಬಂಟ ಬಂಧುಲೆ ಚಾವಡಿಡಿ ಸೇರ್ದಿಂಚಿನ ಮಾತ ಬಂಟ ಬಂಧುಲೆಗ್ ಸೊಲ್ಮೆ ಸಂದಾವೊಂದು. ಇತ್ತೆ ನಿಕ್ಲೆನ ದುಂಬು ವಿಶ್ವಕಲಾನಿಕೇತನದ ವಿದ್ಯಾರ್ಥಿಲೆರ್ದ್ ನೃತ್ಯಧಾರ ಕಾರ್ಯಕ್ರಮ. ಸುರೂತ ನೃತ್ಯ. ನನ್ನ ಕೆಲವೇ ದಿನಟ್ಟು ಅಷ್ಟಮಿ ನಮ್ಮ ಈ ಪುಣ್ಯ ಭೂಮಿಗೆ ಬರೋನುಂಡು. ಆ ಕೃಷ್ಣನ ಕುರಿತಾದ ಒಂಜಿ ನೃತ್ಯ ನೇನು ಮುರನೆ ಮೈಸೂರುಡು ನಡೆತನ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಪರ್ಧೆಡು ರಡ್ಡನೇ ಸ್ಥಾನವನ್ನು ಪಡೆಯಿನಂಚಿನ ಆಂಗಿಕಾ ಶೆಟ್ಟಿ ನಿಕ್ಲೆನ ದುಂಬು ಅಭಿನಯ ಮಂತದ್ದು ತೋಜ ಒಂದುಲ್ಲಲ್ಲಿ. ಇತ್ತೆ ವಿಶ್ವಕಲಾನಿಕೇತನದ ಪರಿಚಯ ನಿಕ್ಲೆಗ್ ಪನೊಡುಂದಿಜ್ಜಿ. ಕರೀನ ಅಜ್ಪತ್ತೆಣ್ಮ ವರ್ಷೊಡ್ದಿಂಚ ಪುತ್ತೂರುಡು ನೃತ್ಯ ಕಲಾ ಸೇವೆ ಮಂತೊಂದು ಬತ್ತು ನಾವು ನೇನು ಸ್ಥಾಪನೆ ಮಂತನಾರು. ನಿಕ್ಲೆ ಮಾತಿರಲಿಲ್ಲ ಗೊತ್ತಿಪ್ಪು. ಕರ್ನಾಟಕ ಕಲಾಶ್ರೀ ವಿದ್ವಾನ್ ಕುದ್ಕಾಡಿ ವಿಶ್ವನಾಥ ರೈ ಅರೇನ ಮಾರ್ಗದರ್ಶನೋಡು ನಯನ ವೀರೈಲ ಮಗಲ್ ಸ್ವಸ್ತಿಕ ಆರ್ ಶೆಟ್ಟಿಲ ಕಲಾ ಸೇವೆಯನ್ನು ಮುಂದುವರಿಸ ಒಂದುಲ್ಲ. ನಿಕ್ಲೆನ ಮಾ ನಿಕ್ಲಿನ ದುಂಬು ಇತ್ತೆ ಕೃಷ್ಣನ ಕುರಿತಾಯಿನ ಒಂಜಿ ವರ್ಣ. கண்ணா கார்முகில் வர்ணமேனி அழகில் கண்டேன் தினம் மோகமுள் கொண்டேன் உன்னை தேடி வந்தேன் கால் சிலம்பு கொஞ்சும் பொற்பதங்கள் வைத்த அழகே நினவே அற்புதமே நீ விரைந்து வா என் குறை தீர்க்கவா. கண்ணா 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 கானம் நிறைந்தே. ದಳ್ಳಂ ಕಿತ್ತಕ್ಕ ತಿಕ್ಕುತ್ತಕ್ಕ ತಿಂಗಿಣ್ಣ ತುಂ ತ ತಿ ತ ತ ಜುಂ ಗ ಧಿ ತ ತ ಜಂ ಗ ತ ತ ಜಂ ಗ ಧಿ ಧಿ ಕು ತಕ್ಕ ತ ತಿ ಕಿಟ್ಟ ತಕ್ಕ ರ ಧಿ ತ ತ ಚಂ ಕ ಧಿ ತ ತ ಚಂ ಕ ತ ತ ಚಂ ಕ ಧಿ ಧಿ ಕು ತಕ್ಕ ಧ ತಿ ಕಿಟ್ಟ ತಕ್ಕ ತ ತಿ ತ ತ ಚ ಕ ಧಿ ತ ತ ಚ ಕ ತ ತ ಚ ಕ ಧಿ ತಿ ಕ ತಕ ಧ ರಿ ಕ ಟ ತಕ ಧ ತಿ ತ ತ ಚ ಕ ಧಿ ತ ತ ಚ ಕ ತ ತ ಚ ಕ ಧಿ ತಿ ಕ ತಕ ಧ ರಿ ಕ ಟ ತಕ ಧ ತ ತಿ ತ ತಿ ತಣ್ಣ ಚಣ್ಣು ತ ತಿ ತಣ್ಣ ತರಿ ತಣ್ಣ ಚಣು ತಕಿಟ ಧ ತ ತಿ ತ ತಿ ತಣ್ಣ ಚಣ್ಣು ತ ತಿ ತಣ್ಣ ತರಿ ತಣ್ಣ ಚಣು ತಕಿಟ ಧಿ ತಿ ಕ ತಕ ತ ರಿ ಕಿಟ ತಕ ಧಿ ಕು ತಕ ತ ರಿ ಕಿಟ ತಕ ತ ರಿ ಕಿಟ ತಕ ಧ ರಿ ಕಿಟ ತಕ ತ ತಿ ತ ತ ಜ ಕ ಧಿ ತ ತ ಜಂ ಕ ಧ ತ ಜಂ ಕ ಧ ತಿ ಕಿಟ್ಟ ತುಂ ತ ತಿ ಕಿಟ್ಟ ತುಂ ತ ತಿ ಕಿಟ್ಟ ತುಂ ರತ್ತಿ ಕಿಟ್ಟ ತುಂ ತ ತಿ ಕಿಟ್ಟ ತುಂ ತ ತಿ ಕಿಟ್ಟ ತುಂ ರತ್ತಿ ಕಿಟ್ಟ ತುಂ ತ ತಿ ಕಿಟ್ಟ ತುಂ ತ ತಿ கிடது கிடது கிடதும். கானம் நிறைந்தேன் ஈரேழுலகும் மகிழ்ந்து மான்மயில் மயங்கும் உன் குழல் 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 கானம் நிறைந்தேன் கானம் நிறைந்தேன் கானம் நிறைந்தேன் ஈரேழுலகும் மகிழ்ந்து மான்மயில் மயங்கும் உன் குழல் கானம் நிறைந்தேன் ஈரேழுலகும் ஆ தளம் கிட்டக்க திக்கு தக்க தத்தி கிட்ட தும் தத்தி தொன்ன கிட்ட தாகத்தச்சம் தரி தத்தி தும்னும் தத்தச்சம் கிடதக தக்கத்தி தொன்ன கிட்ட தாகத்தச்சம் தரி தத்தி தொன்னும் தத்தச்சம் தத்தி தொன்ன கிட்ட தாகத்தச்சம் தரி தத்தி தும்னும் தக்கத்தி தொன்ன கிட்ட தாகத்தச்சம் தரி தத்தி தும்னும் தத்தி தொன்ன கிட்ட தக்கத்தி தொன்ன கிட்ட த தொன்ன கிட்ட தக்க தொன்ன கிட்ட தொன்ன கிட்ட கிடதக தரகிடதும் தரகிடதும் தத்தி கிட்டத்தும் கிடதக தரகிடதும் தரகிடதும் தத்தி கிட்டத்தும் கிடதக தரகிடதும் தரகிடதும் தத்தி கிட்டத்தும். முன்னம் வாமனனாய் பலிசிரமணைந்த மாயவனே எதுகுலபாலனே முன்னம் வாமனனாய் பலிசிரமணைந்த மாயவனே எதுகுலபாலனே முன்னம் வாமனனாய் பலிசிரமணைந்த மாயவனே எதுகுணபாலனே முன்னம் வாமனனாய் பலிசிரமடைந்த மாயவனே எதுகுலபாலனே முன்னம் வாமனனாய் பலிசிரமடைந்த மாயவனே. யதுகுல பாலனே முன்னம் வாமனனாய் பலிசிரமளைந்த மாயவனே யதுகுல பாலனே முன்னம் வாமனனாய் பலிசிரமளைந்த மாயவனே யதுகுல பாலனே முன்னம் வாமனனாய் பலிசிரமடைந்த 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 மாயவனே யதுகுல பாலனே நினைந்துருகினேன் உன் மனம் கல்லோ என் காதலனியாயோ நினைந்துருகினேன் உன் மனம் கல்லோ என் காதலறியாயோ ததம தாம மனித நீ சதா தனி சக சனி சானி தனி த நீ சமாக ச நீ சக நீ சமாக சதா நீ சதா சானி தமகமா நீதமக சகானம் நிறைந்தேன். அழைத்தோடிவா அன்னமே வாசுதேவனே என்னிடம் நீ விரைந்த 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 நித நித மத மக மத மத நித நி கம நித மத நி சத நி சா ச நி சக சமக சா ச நிக ச த சா நித மாம கமத மண்ணு திந்த வாயிலுலகம் கண்ட தாய்மனம் கொள்ளை கொண்ட மோகினி அம்மா என்றழைத்து மோகம் தீர்த்த ஜெகம் காக்கும் பாலகனே மண்ணு திந்த வாயிலுலகம் கண்ட தாய்மனம் கொள்ளை கொண்ட மோகினி அம்மா என்றழைத்து மோகம் தீர்த்த ஜெகம் காக்கும் பாலகனே தோடிவா அன்னமே வாசுதேவனே என்னிடம் நீ விரைந்த விழை தோடிவா அன்னமே அன்னமே ದುಂಬುದ ದುಂಬುದ ನೃತ್ಯ ಅಂಬಾ ಶಾಂಭವಿ ದೇವಿನ ಕುರಿತಾಯಿನ ನೃತ್ಯನು ನಿಕ್ಲೆನ ದುಂಬು ಮಂತು ತುಪ್ಪಾವೇರು. ವಿದೂಷಿ ಪೃಥ್ವಿ ರೈ, ವಿದೂಷಿ ಭಾಗ್ಯಶ್ರೀ ರೈ, ಖುಷಿ ರೈ, ವಿಂಧ್ಯ ರೈ, ಅಂಗಿಕಾ ಶೆಟ್ಟಿ, ಸ್ತುತಿ ರೈ. ವಿಗ್ರಹ ತ್ರಿನಯನ ಮಾಣಿಕ್ಯ ಮೌಲಿ ಸ್ಫುರ ತಾರಾನಾಯಕ ಶೇಖರ ಸ್ಮಿತಮುಖಿ ಆಬೀನವಕ್ಷೋರುಹ ಪಾಣಿಭ್ಯಾ ಅಲಿಪೂರ್ಣ ರತ್ನಚಷಕಂ ರಕ್ತೋದ್ಬಲಂ ಬಿಭ್ರತಿ ಸೌಮ್ಯ ಸೌಮ್ಯ ರತ್ನಘಟಸ್ಥ ರಕ್ತಚರಣ ಧ್ಯಾಯೇತ್ ಪರಾಮಂಬಿಕಾ ಧ್ಯಾಯೇತ್ ಪರಾಮಂಬಿಕಾ ध्यायेत् परामम्बिका अम्बिका अम्बिका अम्बा शाम्भवी चन्द्रमौली अम्बा शाम्भवी चन्द्रमौली अमलाभरण उमा पार्वती अम्बा शाम्भवी चन्द्रमौलि अमला अपर्ण उमा पार्वती काली हैमवती शिवा त्रिनयनी कात्यायनी भैरवी काली हैमवती शिवा त्रिनयनी कात्यायनी भैरवी अम्बा शाम्भवी चन्द्रमौली अमलापर्ण उमा पार्वती काली हैमवती शिवा त्रिनयनी कात्यायनी भैरवी कात्यायनी भैरवी ಸಗ ದನಿದ ಸಾನಿದ ಸಗ ನಿ ಸಾನಿದ ನಿ ಸಗ ಸ ಸಗ ಸಾನಿದ ಬನಿ ಸನಿದ ಪಗ ಗ ಪದ ನಿ ಸನಿ ಪದ ನಿ ಸಗ ಪದ ಸ the ಸ ನಿ ಸ ನಿ the ಪಗ ಸ ನಿ ಪಗ ಸ ನಿ the ನಿ ಗ ಸ ನಿ the ಗ ಚ ನಿ the ಪದ ಚ ಗ ಪದ ಚ ಗ ಪದ ನಿ ಸಾ अम्बा मोहिनी ತ್ರಿಭುವನಿ ಆನಂದ ಸಂದಾಯಿನಿ ಅಂಬಾ ಮೋಹಿನಿ ದೇವತಾ ತ್ರಿಭುವನಿ ಆನಂದ ಸಂದಾಯಿನಿ ವಾಣಿ ಪಲ್ಲವ ವಾಣಿ ವೇಣು ಮುರಳಿ ಗಾನ ಪ್ರಿಯ ಲೋಲಿನಿ. ವಾಣಿ ಪಲ್ಲವ ವಾಣಿ ವೇಣು ಮುರಳಿ ಗಾನ ಪ್ರಿಯ ಲೋಲಿನಿ ಅಂಬಾ ಮೋಹಿನಿ ದೇವತಾ ತ್ರಿಭುವನಿ ಆನಂದ ಸಂದಾಯಿನಿ ವಾಣಿ ಪಲ್ಲವ ವಾಣಿ ವೇಣು ಮುರಳಿ ಗಾನ ಪ್ರಿಯ ಲೋಲಿನಿ. ತಕಿಟ ಝಂ ತತ್ ತಕಿಟ ಝಂ ತತ್ ತಕಿಟ ಝಂ ತಧೀ ಗಿಣ್ಣತಂ ತಕಿಟ ಝಂ ತತ್ ತಕಿಟ ಝಂ ತತ್ ತಕಿಟ ಝಂ ತಧೀ ಗಿಣ್ಣತಂ ತಕ ತಧೀ ಗಿಣ್ಣತಂ ತಕಿಟ ಝಂ ತತ್ ತಕಿಟ ಝಂ ತತ್ ತಕಿಟ ಝಂ ತಧೀ ಗಿಣ್ಣತಂ ತಕ ತಧೀ ಗಿಣ್ಣತಂ ತಕ ದಿಕ್ಕು ತಧೀ ಗಿಣ್ಣತಂ. ಅಂಬಾನೂಪುರರತ್ನ ಕಂಗಣಧರಿ ಅಂಬಾನೂಪುರರತ್ನ ಕಂಗಣಧರಿ ಕೇಯೂರಹಾರಾವಲಿ ಅಂಬಾನೂಪುರರತ್ನ ಕಂಗಣಧರಿ ಕೇಯೂರಹಾರಾವಲಿ ಜಾತಿ ಚಂಬಕ ವೈಜಯಂತಿ ಲಹರಿ ಗ್ರೈವೇಯ ಕೈರಾಜಿತ ಜಾತಿ ಚಂಬಕ ವೈಜಯಂತಿ ಲಹರಿ ಗ್ರೈವೇಯ ಕೈರಾಜಿತ ಅಂಬಾನೂಪುರರತ್ನ ಕಂಗಣಧರಿ ಕೇಯೂರಹಾರಾವಲಿ ಜಾತಿ ಚಂಬಕ ವೈಜಯಂತಿ ಲಹರಿ ಗ್ರೈವೇಯ ಕೈರಾಜಿತ. ಸಾ ಸರಿ ರಿ ಸನಿ ಪ ಮ ಪ ನಿ ಪ ಮ ಗ ಗ ಮ ರಿ ಸ ಸ ರಿ ಸ the ನಿ ಸ ರಿ ಗ ನಿ ಪ the ನಿ ಪ ಗ ಮ the ನಿ ರಿ ಸ ರಿ ಸ ನಿ ಪ ಮ ಗ ಮ the ನಿ. ಸರಿ ಪ ಗ ಗ ಮ ರಿ ಸ ನಿ ರಿ ಸ the the ನಿ ಪ ಮ ಮ ನಿ ಪ ಗ ಗ ಮ ರಿ ಸ ಮ ತಿ ಸ ನಿ ಪ ನಿ ಸ ನಿ ಪ ಮ ಗ ಮ the ನಿ ರಿ ಸ. ವೀಣಾ ವೇಣು ವಿನೋದ ಮಂಡಿತ ಕರ ಧಳಂ ಕುತಕ ಧಿಕ್ಕು ತಕ ತಧಿಂಗಿಣ್ಣ ತುಂ ತರಿ ತ ಜಂ ತ ಜಂ ತಕಿಟ ತಕ ತ ಧೀ ಗಿ ನ ತುಂ ತ ಧಣ ತ ಜಂ ತ ಜಂ ತಕಿಟ ತಕ ತ ಧೀ ಗಿ ನ ತ ತುಂ ತ ತರಿ ತ ಜಂ ತ ಜಂ ತಕಿಟ ತಕ ಧಣ ತ ಜಂ ತ ಜಂ ತಕಿಟ ತಕ ತಧಿಂಗಿಣ್ಣ ತುಂ ತಕ ತಧಿಂಗಿಣ್ಣ ತುಂ ತಕ ದಿಕ್ಕು ತಧಿಂಗಿಣ್ಣ ತುಂ. ವೀಣಾ ವೇಣು ವಿನೋದ ಮಂಡಿತ ಕರ ವೀರಾಸನ ಸಂಸ್ಥಿತ ವೀಣಾ ವೇಣು ವಿನೋದ ಮಂಡಿತ ಕರ ವೀರಾಸನ ಸಂಸ್ಥಿತ ಚಿತ್ರೂಪಿ ಪರದೇವತಾ ಭಗವತಿ ಶ್ರೀರಾಜರಾಜೇಶ್ವರಿ ಚಿತ್ರೂಪಿ ಪರದೇವತಾ वीरासन संस्थित चित्रूपी परदेवता भगवती श्रीराजराजेश्वरी श्रीराजराजेश्वरी श्रीराजराजेश्वरी। ನನ್ನ ದುಂಬುಗು ತುಳು ಪದಕ್ಕೆ ನಮ್ಮ ವಿಶ್ವಕಲಾನಿಕೇತನದ ವಿದ್ಯಾರ್ಥಿಗಳು ನಲ್ತೊಂದುಲ್ಲೇರು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಕಚ್ಚಲುಡು ಗೊಪ್ಪುನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನಯೇ ಅಗೊಳಿ ಮಂಜಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ರಾಣಿಯ ಪಕ್ಕ ಮೆರಿ ಬಿರ್ಮೆದ ಮಣ್ಣು ಸಾರಮಾನಿ ದೈವರಿತ್ತಿ ಸತ್ಯದ ಮಣ್ಣು ಪರಪುತುದೆನ ದೇವಿರ್ ಬನ್ಪಿ ಧರ್ಮದ ಮಣ್ಣು ಕಡಲ ಪರಾಕೇನು ಬಿಂಕದ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ನಡನ ನಾಡನ ನಾಡನ ನಡನ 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 ನಡನ ನಾಡನ ನಾಡನ ನಡನ. ಏಳು ಜನ ದುರ್ಗಿನ ಕುಲು ಮೆರೆಪಿನ ಮಣ್ಣು ಸಿರಿಯಪ್ಪೆ ಸತ್ಯ ತೂಜಾಯಿನ ಮಣ್ಣು ಕೋರ್ದಪ್ಪು ಕೊರಗಜ್ಜನ ಕಾಣಿಕ ಮಣ್ಣು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಗಿಂದಿನ ಮಣ್ಣು. ಆಟ ನೇಮ ಕಂಬುಲ ಬಾರಿ ಪೊರ್ಲುಯೇ ಜಾತ್ರೆ ನಾಗ ಮಂಡಲ ಬಾರಿ ಗೌಜಿಯೇ ಕಾಲಾದಿ ತಂಬಿಲಗು ಕುಟುಂಬ ಸೇರುವ ನಂಬಿ ದೈವ ಶಕ್ತಿಲೆಗು ತರೆ ತಗ್ಗವ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ಪತ್ತು ಊರು ಸೇರ್ಂಡಲ ಅಪ್ಪೆ ಭಾಷೆ ಅಪ್ಪೆ ಮಣ್ಣು ನಂಕವು ಜೀವ. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ಅಕೇರಿದ ಒಂಜಿ ನೃತ್ಯಡು ನಮ್ಮ ನೃತ್ಯ ಪ್ರದರ್ಶನ ನೃತ್ಯಧಾರೆ ಸಂಪನ್ನ ಒಂದುಂಡು. ವಿಶ್ವಕಲಾನಿಕೇತನದ ಈ ನೃತ್ಯ ಜೋಕುಲೆಗ್ ನಮ್ಮ ಬಂಟ ಸಿರಿಟ್ ಆಟಿದ ಕೂಟೋಡು ಅವಕಾಶ ಮಂತು ಕೊರ್ನೇಕ್ ಬಂಟರ ಸಂಘ ಪುತ್ತೂರು ತಾಲೂಕು ಮಹಿಳಾ ಬಂಟರ ಸಂಘ, ಯುವ ಬಂಟರ ಸಂಘ, ವಿದ್ಯಾರ್ಥಿ ಬಂಟರ ಸಂಘ ಮೆಕ್ಲೆಗ್ ಮಾತೆರೆಗ್ಲ ಯಾನ್ ಪ್ರೀತಿಪೂರ್ವಕವಾದ ನಮನಲನೆ ಸಲ್ಲಿಸ ಒಂದುಲ್ಲೆ. ಇತ್ತೆ ಎಂಕೆಲ್ನ ಹಿರಿಯ ವಿದ್ಯಾರ್ಥಿಲಿರ್ದು ನಾನೊಂಜಿ ತುಳು ಪದಕ್ ನೃತ್ಯ ಮಂತೊಂದುಲ್ಲೆರ್. ಈ ನೃತ್ಯ ಕಾರ್ಯಕ್ರಮ ವಿಶ್ವಕಲಾ ನಿಕೇತನ ನೃತ್ಯ ಕಲಾ ಶಾಲೆ ಪುತ್ತೂರು ಕುದ್ಕಾಡಿ ನೇರ್ದು ಜರಗೊಂದುಂಡು. ನಿಕ್ಲೆಗ್ ತೂಯಿನಂಚಿನ ನಿಕ್ಲೆಗ್ ಮಾತ ಧನ್ಯವಾದನು ಸಮರ್ಪಣೆ ಮಂತೊಂದುಲ್ಲೆ. ಮೂಡಾಯಿ ಬಾನೋಡು ಸೂರ್ಯನ ರಂಗ್ ಡೆನ್ನ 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 ಪತ್ತಕೈ ಕಂಜಿ ಪಕ್ಕಿದ. ಕಾರ್ಯಕ್ರಮಡು ಭಾಗವಹಿಸಂಚಿನ ಮಾತ ಕಲಾವಿದರಿಗೆ ಪ್ರೀತಿಪೂರ್ವಕವಾದ ಸೊಲ್ಮೆನ ಸಂದಾನೋಲ್ವೆ. ಏನಿತ ಮುಖವರ್ಣಿಕೆ ಡ್ರೆಸ್ ಪೂರ ವಿಶ್ವಕಲಾ ಆರ್ಟ್ಸ್ ಪುತ್ತೂರು ಮೆಕ್ಲೆನ ಸಹಕಾರದ್ದು ನಡತೊಂದಿತ್ತು. ಮಾತಿರೆಗ್ಲ ಸೊಲ್ಮೆ ಸಂದದ್ ಎನ್ನ ರಡ್ಡು ಪಾತಿರನು ಉಂತಾವನು. ಹಲೋ. ವಿಶೇಷವಾಯಿನ ಕರ್ನಾಟಕ ಕಲಾಶ್ರೀ ವಿದೂಷಿ ನಯನ ವೀರೈ ಬೊಕ್ಕ ವಿದೂಷಿ Swastika R Shetty Vishwakala Niketana institute of arts and culture Puttur ಮಕ್ಕಳೆಡ್ದೆ ನಡತು ಬತ್ತಿನ ನಾಟ್ಯದಾರೆ ಮೊಕ್ಕಲೆಗೊಂಜಿ ನೆಂಪುದ ಕಾಣಿಕೆನು ಕೊರಡು ಪನ್ಪುನಂಚಿನ ವಿಶೇಷವಾದ ಸೂಚನೆ ದಯದೀದಿ ಸಂಸ್ಥೆದ ಪ್ರಮುಖರ ವೇದಿಕೆಗೆ ಬರಡು ನೆಂಪುದ ಕಾಣಿಕೆನು ಅಂಚನೆ ಗೌರವ ಶಾಲ್ಗೆ ತೊನಡೊಂದಿರಡ ಭಿನ್ನೈತೊನುವೆ. ಕಾವು ಹೇಮನಾಥ ಶೆಟ್ರು, ಕಾವು ಹೇಮನಾಥ ಶೆಟ್ರು ಎಂಕಲ್ನೊಟ್ಟಿಗೂ ಸೇರೋನೊಡೊಂದು ಭಿನ್ನೈತೊನುವ. ಪುರಂದರ್ರೈ ಚಾವಡಿದ ಮಿತ್ತರಮೆಗೆ ಬರಡು. ಪುರಂದರ್ರೈ ಪುರಂದರ್ರೈಕುಲು ಚಾವಡದ ಮಿತ್ತರಮೆಗೆ ಬರಡು. ಈ ನೆಂಪುದ ಕಾಣಿಕೆಯನ್ನು ಕುರುಡು ಪನ್ಪುನಂಜಿನ ಯೋಚನೆಡು ದದೀದಿರು ಚಾವಡದ ಮಿತ್ತರಮೆಗೆ ಬಲೆ. ಪುರಂದರ್ರೈ ಚಾವಡದ ಮಿತ್ತರಮೆಗೆ ಬತ್ತದೆ ಸಂಸ್ಥೆದ ಪ್ರಮುಖರಾಯನ ಸಂಸ್ಥೆದ ಪ್ರಮುಖರಿಗೆ ಗೌರವ ಕುರುಡು ಪನ್ಪುನಂಜಿನ ಉದ್ದೇಶ. ಪುರಂದರೈ ಚಾವಡದ ಮಿತ್ತರಮೆಗೆ ಬಲೆ. ನನ್ನದು ಬಹು ಸಾಂಸ್ಕೃತಿಕ ಲೇಸುಗೆ ನಮ್ಮ ಗೆವಿಯರುಳ್ಳ ವಿಶೇಷವಾಗಿ ನಂಚಿನ ಲೇಸುಡಿ ನಮ್ಮೊಟ್ಟಿಗೂ ಬಯ್ಯದ ಮುಗಿತಲದ ಲೇಸಿನ ಬಿನ್ನೆರ್ ನೆಕ್ಕಲೊಟ್ಟಿಗೂ ಪಾಲ್ಪಡಿತಾರೆ. ಇನ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಮೋಕೆಡೆ ಲೇಸಿಗೆ ಎದುಕೊಡುವ ವಿಶೇಷವಾಗಿ ನಂಚಿನ ಬಯ್ಯದ ಐಕಳ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಆಟಿಡೊಂಜಿ ಬಂಟರ ಸೇರಿಗೆ ಪುತ್ತೂರು ಲೇಸುಗೆ ಇರಣ ಮೊಕ್ಕೆಡೆದುಕೊಂಡು ನನ್ನ ದುಂಬುಗು ಚಾವಡಿಡೆ ನಡುತ್ತ ಬರೋಪುನ ಪಜ್ಜೆ ಶ್ರೀ ಪ್ರಶಾಂತ್ ರೈ ಮುಂಡಾಲ ಬೊಕ್ಕ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅಲಿಕೆ ಮೊಕ್ಕಲ್ನ ಹಿಮ್ಮೇಲಡು ಪ್ರಜ್ವಲ್ ಗುರು ಅಯನಕೆರೆ ದಿನೇಶ್ ಶೆಟ್ಟಿ ಕಡಬ ಸುಂದರ್ ರೈ ಮಂದಾರ ದಿನೇಶ್ ಕೋಡಪದವು ಕಡಬ ಶ್ರೀನಿವಾಸ್ ರೈ ಮೊಕ್ಕಲ್ನ ಒಟ್ಟು ಸೇರಿಗಡೆ ನಡತೆ ಬರ್ಪಿನಂಚಿನ ಪಜ್ಜೆ ಯಕ್ಷ ಹಾಸ್ಯ ವೈಭವ. ಟೇಬಲ್ ಸರಿ ಉಂಟಾ ಅಡಿಡ್ ಜಾಯಿಂಟ್ Check. Hello. Check. Hello. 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 Check. Hello. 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 Check. Hello. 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 Monitor. Hello. Hello. Check. Hello. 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 Check, check, check. Check. Hello, check, hello. Hello, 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 hello. Shri गुरुगणाधिपतिभ्यां नमः। सुन्दराङ्ग सुकलान्वित शुभचरणा, सुन्दराङ्ग सुकलान्वित शुभचरणा, कटिशोभित व्याळसु बन्धनाब्ज सखै कोटि सदृश किरण, कोटि सदृश किरण, गजवदना। सुंदरांग सुकलान्वित शुभ चरण, कटिशोभित व्याळ सुबंधनाब्ज सखे कोटि सदृश किरण, कोटि सदृश किरण। चंदनांग चर्चित सुमनोगर, चंदनांग चर्चित सुमनोगर, मंदगास महिमांबुद्धि शुभकर, वारणावदना त्रैलोक्य सुमोगन, वारणा वदना। वरणास्य वरदायक सन्नुत नारदादि मुनि वंदित पदयुगाद, वारणा वदना गजवदना। ಸರಿಗಮ ತಾದಿಡ. ತ್ಯಾಗೊನು ಮೀರುನ ತೆರಿನಾರು ಮಧುರಾಜರಲ್ಪ ಸ ರಿ ಗ ಮ ಪ the ನಿ ಸ ಸರಿ ಗ ಮ ಪದ ನಿ ಸ ಸಾದಿಡಿ ತ್ಯಾಗನ ಮೀರುನ ತೆರಿನಾರ್ ಮಧುರಾಜಿರಲ್ಪ ತೆರಿನಾರ್ ಮಧುರಾಜಿರಲ್ಪ ಸ್ವರ ಸಂಗೀತೊಡು ಸರಿ ಸಮ ಆ ಆ ಆ ಸರಿ ಗಮ ಪದ ಸರಿ ಸಂಗೀತೊಡು ಸರಿ ಸಮಯೇರುಂಡು ಆತುಂಡು ತರೆ ತಾರನ ಕಲ್ಪ ಸ್ವರ ಸಂಗೀತೊಡು ಸರಿ ಸಮಯ ರುಂಡು ಆತುಂಡು ತರೆ ತಾರೆ ನಾದಾನಿ ಅಲ್ಪ ಮರ ಊರು ಸೇರಿದ ಬೆಲೆಯನ್ನ ತೆರಿಪಾದೆ ಪರ ಊರು ಸೇರಿದ ಬೆಲೆಯನ್ನ ತರಿಪಾದೆ ಹರಿದಿರ್ತೆ ಬರೋಡುಂದಲ್ಪ ಸರಿಗಮ ಸಾದಿಡು ತ್ಯಾಗನ ಮೀರುನ ಎರಿಗಾರು ಮಧುರಾಜಿರಲ್ಪ ಮಧುರಾಜೇ ಏ ಸರಿ ಗ ಮ ಪ. ನಮಸ್ಕಾರ ಸ್ವಾಮಿ, ನಮಸ್ಕಾರ. ನಮಸ್ಕಾರ. ತೆರಿನಕುಲ ಪಂಡಿನ ಪಾತರವತ್ತುಂಡ ಇರಗು ಎಂಚಿನ ಶಿಶುರ್ವೇತಿ ಪಸುರ್ವೇತಿ ವೇತಿಗಾನಂ ರಸಂ ಪಡೆ ಓಲಿ ಎಂಕೊತ್ತು ಪಂಡ ದಾದ ದಾದ ಎಲ್ಯ ಪರಪ್ಪುನ ಜೋಕುಳು ಪರಿಪ್ಪುನ ನಾಗೋಲು ಬಾಯಿ ಬರನ್ನ ಕಂಜಿ ಕೈ ಕಂಜಿಲು ಮಣಿಪ್ಪಂದ ಕುಳ್ಳುನ ಒಯ್ಕಂದ ಕೇಂದ ಆಯೋಗ್ಯತೆ ಇಪ್ಪುನ ಸಂಗೀತವು ಓ ಸಂಗೀತ ಒಂದು ತೆರಿನಕುಲು ಪಂಡಿನ ಪಾತೆರ ಎಂಕೊಂಜಿ ಎನ್ನ ಬಗ್ಗೆ ಬಾರಿ ಪುದರುಂಡು ದಾನೆ ಎನ್ನ ಬಗ್ಗೆ ಒಂಜಿ ಆತ್ಮವಿಶ್ವಾಸ ಉಂಡು ದಾಯ ಗೊತ್ತುಂಡೆ ದಾಯೆ ಯಾನೊಂಜಿ ಈತ ಮಲ್ಲ ಒಂಜಿ ಸಂಗೀತಗಾರ ಆದುಲ್ಲೆತ್ತ ಪನ್ಪುಣವೇ ಎಂಕ್ ಬಾರಿ ಎಮ್ಮೆ ಅಂದ ಅನ್ನ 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 ಅನ್ನ. ಎನ್ನ ಪುದರ್ ಗೊತ್ತಾಂಡ ಇರೆಗೆ ಎಂಚಿನ ಪುದರ್ ಮಧುರಾಜೇ ಬಂಡ ಯಾನು ಹೌದದ ಮಧುರಾಜ್ ಮಧುರಾಜೆ ಮಧು ಬಂಡ ದಾದ ಮಧು ಬಂಡ ಚಿಗೆತ್ತಣೆ ಹಾ ರಾಜೇ ಬಂಡ ದಾದ ದಾನೆ ಅರಸು ಸಿಗೆತ್ತನೆ ಇತ್ತ ಸ್ವರತ್ತರ ಸಂಗೀತದ ಅರಸು ಒಂದು ಓ ಅಂಚ ಆ ಯಾನೆ ಭಾರಿ ಸಂಗೀತ ವಿದ್ವಾಂಸೆ ಅಂದ ಅನ್ನ ಓಡೆ ಮುಟ್ಟ ಅಂದ ಬಂಡೊಂಡತ್ತೆ ಹಾ ಇಲ್ಲದ ಬುಡೆದ್ದಿನಾಳ್ಲ ಬುಡುವೆ ಶ್ರುತಿನು ಬುಡಾಯ ಹಾ? ಬಕ ಅವೇರು ಶ್ರುತಿ ಶ್ರುತಿ ಏರಿ ಏರು ಓ ದೇವರೇ ಶ್ರುತಿಯಿಂದ ಬಂಡ ಪದ ಬಣ್ಣಗ ಒಟ್ಟಿಗೆ ನ್ಯಾಯ್ ನ್ಯಾಯ್ ಮನ್ಪುಜ ಐನ ಶ್ರುತಿಯಿಂದ ಮನ್ಪುಡಿ ಶ್ರುತಿ. ಬಕ ಈರ್ನ ಲೆಕ್ಕಡೆ ಶ್ರುತಿ ಬಂಡ ಬೇತ ಪೊಣ್ಣು ಯಾನು ಬೇತ ಪೊಣ್ಣು ಅತ್ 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 ಅತ್. ಶ್ರುತಿ ಬಂಡ ಉಂದು ಅಂಚ ಅಂಡ ಒಂಜಿ ಬಾರಿ ಬೇಜಾರ್ಲ ಉಂಡು ಸ್ವಾಮಿ ದಾನೆ ಕಲಾವಿದ ಯಾನು ಪುಟ್ಟುದೆ ಅಂದ್ ಪನ್ಪುಡಂಚಿತ್ನ ಸಮಾಧಾನ ಎಂಕುಂಡು ಅಂಡ ಕೆಲವು ಕಲಾವಿದರ್ನ ಕಾರ್ಯಕ್ರಮ ಅಂತೂನಾಗ ಬೇಜಾರ್ಲ ಆಪುಂಡು ಅಂದ ಸ ನಮ್ಮ ಜಾತಿದ ಒಂಜಿ ಕಾರ್ಯಕ್ರಮ ಅಂಡ ಬೇತೆ ಪ್ರಶ್ನೆ ಬುಡ್ಕ ಹೌದು. ಬಣ್ಣ ನಮ್ಮಳ ಒಂಚೂರು ತಗ್ಗದ ಬಗ್ಗದ ನಡಪೋಡು ಒಂದು ವಾ ಕಾರ್ಯಕ್ರಮ ಅಂದ್ ಇಜ್ಜಿ ಮಾರೇರೆ ಹಾ. ಮಾತ ಕಾರ್ಯಕ್ರಮ ಉಡ್ಲ ಎಲ್ಲನು ಮೂಜಿ ಈರ್ನ ಮೂಜಿ ಮೂಜರೆಕ್ ಸುರು ಅನ್ನ ಈರ್ನ ಅಂದ್ ಪನ್ಪುಣಿ ಹಾ ಮೂಲು ಆಜಿ ಅಂಡಲ ಸುರುವಾಪನ ಅವಸ್ಥೆ ಇಜ್ಜಿ ಅಂತ ಭಾರಿ ಬೇಜಾರು ಆಪುಂಡು ಗೊತ್ತುಂಟು ಮೂರು ಸಾರಿ ಶುರು ಆತ್ಮ ಅಂಡ ಒಂಜಿ ನೆಮ್ಮದಿ ಉಂಡು ಎನ್ನ ಬಗ್ಗೆ ಹಾ ಎಂಜಿನ ಗೊತ್ತುಂಡೆ ದಾನೆ ಏನ್ ಬಾರಿ ಪುರ ಕೆಲವು ಬಿರುದುಲೇನು ಪುರ ಪಡೆತ್ತ ಓ ಬಿರುದು ಬಿರುದೊಂದು ಬಂಡ ಗಾನ ಮಯನ ಅಂದ ಬುದಾರುಂಡೆ ಗಾನ ಗಾನ ಮಯನ ಹೌದೈತೆ ಮಾಯನ ಮಾಯನಂದ ಬಂಡ ಯಾನು ಒಂಜಿ ಶ್ರುತಿನ ಪತ್ತಿಯನ್ನ ಬುಡುಪುಣ ಕ್ರಮ ಇಜ್ಜಿ ಪೆಲತ್ತ ಮಾಯಣದ ಲೆಕ್ಕ ಗಟ್ಟಿ ಅಂಚ ಅಂಟೊಂದಿಪ್ಪುನ ಆ ಅಂಚ ಗಾನ ಮಾಯಣ ಅಂದು ಹಾ ಹಾ ನನ್ನ ಕೆಲವರು ಬೇತ ಒಂಜಿ ಬಿರುದು ಕೊಡ್ತಾರೆ ಗಾನ ಬಾವೊಲಿ ಇಂದು ಅವ ಬಾವೊಲಿ ಇಂದು ಬಂಡ ಈರೆಗ ಕೇನ್ನಗ ಮಕ್ಕರ್ದ ಲೆಕ್ಕ ಕೇನು ಬುಕ್ಕ ಗಾನ ಬಾವೊಲಿ ಬಂದಂಜಿನ ಹ್ಮ್ ಸ್ವರ ಸಂಚಾರ ಬಾವೊಲಿದ ಲೆಕ್ಕ ರಾದ ಆಳಪಡೆ ಸ್ವರ ಸಂಚಾರ ಉಂಡತ್ತ ಅಂದ ಐಟ್ ತಿರ್ಗುಣಂಚಿತ್ನ ಒಂಜಿ ಯೋಗ್ಯತೆ ಇತ್ತಿನ ಎಂದು ಹಾ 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 ನಿಕ್ಲೆಗ್ ಎನ್ನ ಬಿರುದು ಪುರ ಕೇಣ್ಣಗ ಬಾರಿ ತೆಲಿಕೆ ಬರ್ಪುಡು ಅಂದು ಕೆಲವು ಸಂಗೀತಗಾರನಕ್ಲೆಗ್ ಬಿರುದು ಕೊರ್ಪೇರು ಐಕೊಂಜಿ ಅರ್ಥ ಉಂಡೆ ಇಜ್ಜ ಒಂಜಿ ಬಿರುದುಗಳ ಇತ್ತ ಸನ್ಮಾನ ಪುರ ಮಲ್ಪೇರು ಮಾರೇರೆ ಆ. ಐಕ್ ಒಂಜೆಕ್ಕಲ ಒಂಜಿ ಕೇಟಿಗೆ ಇಜ್ಜಿ ಹಾ ದಾಯಂದು ಕೇಣ ಬಾರ ದಾಯಿ. ಒಂಜಿ ಎಟ್ಟ ಪದ ಪನ್ಪುಡಾಗ ಬಿರುದು ಕೊರಿಯರು ಎಂಚ ಗಾನ ಕೋಗಿಲೆ ಹಾ ಊರುಡಿದ್ದ ಐವರಿ ಗಾನ ಕೋಗಿಲೆ ಅಂದ ಬೊಕ್ಕೋರಿ ಗಾನ ಕಕ್ಕೆ ಉಳ್ಳೆ ಎಂದು ಲೆಕ್ಕನ ಅಂದು ಆಗ ಬಿರುದು ಕೊರ್ಪುಡೆ ಒಂಜಿ ಕೇಟಿಗೆ ಇಜ್ಜ ಅವನ್ ಕೆಲವರಿಗೆ ನಟ ರಾಕ್ಷಸೆ ನಟ ರಾಕ್ಷಸೆ ಒಂದೇಂಜಿನ ಅಭಿನಯಡೆ ರಕ್ಕಸೇನ ಹಾ ಹಾ ಅಂಚಾತ ಒಂಜಿ ಐಕೊಂಜಿ ಮರ್ಯಾದೆ ಉಂಡು ಪ್ರತಿ ಒಂಜಕ್ಕಲ ಹ್ಮ್ ಗೊತ್ತಾಡತ್ತೆ ಹ್ಮ್. ಯಾನು ಕಲ್ತನೋಳು ಗೊತ್ತುಂಡೆ ಓಲು ಕಂಚಿಡು ಕಂಚಿಡು ಕಂಚಿಡ ಆ ಕಂಚಿಡತ್ತು ಮಮ್ಮದ ಸಾಹಿಬೇನ ಗುಜಿರಿದ ಕರ್ಬೋಡು ಬುಕ್ಕಂಚ ಅವು ಅತ್ಯೆ ಬುಕ್ಕದಾದ ಕಂಚಿ ಕಂಚಿ ಬಂದ ಊರು ಓಲವು ಆ ತಂಜಾವೂರ್ದ ಅಲ್ಪ ಕಂಚಿಂದ ಅಲ್ಪ ಕಲ್ತೀನಿ ತಮಿಳ್ನಾಡು ಆ ಬಾರಿ ತಮಿಳ್ನಾಡು ಕಲ್ತದೆ ಹಾ. ಇತ್ತ 5555 ಜನ ಶಿಷ್ಯರ್ನಾಕುಲು ಉಳ್ಳೇರು 55 ಆ ಹಾ ಯಾನ್ ಮೂಜಿ ದಿನಕ್ಕೊರ ಬಿದಾಯಿ ಪೋಂದೆ ಇಪ್ಪ ಗೊತ್ತುಂಡೆ ಅಂದ ಆ ಹಾ ದಾಯೆಂದು ಕೇಳ್ದಾರ ದಾಯಿಗವು ಆ ಸಂಗೀತ ಕಾರ್ಯಕ್ರಮ ಕೊರ್ರ ಬಿದಾಯಿ ಊರುಗು ಪೋಂದಿಪ್ಪ ಹಾ ಮೂಜಿ ಬಿದಾಯಿ ದಿನಕ್ಕೊರ ಅಂದ ಅಂದ ಇತ್ತ ಬಿದಡ್ನ ದೂರ ಗೊತ್ತಾಂಡ ಆನೆ ಸುದೆತ್ತ ಆಯರಿಡೊಂಜಿ ಬಾರಿ ಮಲ್ಲ ಸಂಗೀತ ಕಾರ್ಯಕ್ರಮ ಉಂಡು ಹಾ. ಎಂಕೊಂಜಿ ಸನ್ಮಾನ ದಿಗೊಂದಿರ ಅಲ್ಪ ಹಾ ಇಜ್ಜಿ ಮತ್ತು ರಾಜರೇ ಎಂಕಲ್ನ ಈ ಸರ್ತಿದ ಸನ್ಮಾನ ಇರೇಗೆ ಎಂದು ಅಂತ ಒಂಜಿ ಅಕುಲ ಆತ್ಮಾತ ಒತ್ತಾಯ ಮಲ್ಪುನಗ ನಮ್ಮ ದಾಯೆ ಒಂಜಿ ಕಲಾವಿದೆ ಎಲ್ಲಿ ಆಪುನಿ ಅಂದ ಐಕ್ ಬೋಡದ ಅಕಲ್ನ ಸನ್ಮಾನ ದೆತ್ತುರೊಂದು ಬಿದಾರ್ದ ಹಾ ಹೋಯ ಮಾತಾಡ್ದೆ ಪ್ರಯೋಜನ ಇಜ್ಜಿ ನಿಕ್ಕಲ್ದ ಏನ್ ಬರ್ಪೆ ರತಿನವೇ ದೇಕಿಡೆ ಸಿರಿನ ಸೌಭಾಗ್ಯುಡೆ ಸಿರಿನಾದ ಸೌಭಾಗ್ಯುಡೆ ಆ ಆ ಆ ರತಿನವೇ ದೇಕಿಡೆ ಸಿರಿನ ಸೌಭಾಗ್ಯುಡಿ ಸಿರಿನ ಸೌಭಾಗ್ಯುಡಿ ಬರ್ಪಲೆ ನಿನ್ಮಲ ಸುದಿತಡೆಗೆ ಬರ್ಪಲೆ ನಿರ್ಮಲ ಸುದೇತಡೆಗೆ ನಿರ್ಮಲ ಸುದೇತಡೆಗೆ ಬರ್ಪಲೆ ಆ ಆ, ಆ, ಆ. ಆ ಲಯ ತಾಳೊಡಿ ಒಲಿತಿನ ನಾಟ್ಯನು ಗತಿ ಲಯ ತಾಳೊಡಿ ಒಲಿತಿನ ನಾಟ್ಯನು ಕೊರಿಯರೆ ಅಪ್ಪಿಗೆ ಸಂತೋಷನು. ಗತಿಲಯ ತಾಳೊಡೆ ಒಲಿತಿನೆ ನಾಟಿರು ಕೊರಿಯರೆ ಅಪ್ಪೆರು ಸಂತಸೊಡೆ ಕೊರಿಯರೆ ಅಪ್ಪೆರು ಸಂತಸೊಡೆ ಕೊರಿಯರೆ ಅಪ್ಪೆರು ಸಂತಸೊಡೆಗೆ ರತಿನ ವೇದೆ ಕಿಡೆ ಸಿರಿನ ಸೌಭಾಗ್ಯೊಡೆ ಬರ್ಪಲೆ ನಿರ್ಮಲ ಸುದಿತಡೆಗೆ ಗತಿಲಯ ತಾಳುಟೆ ಒಲಿತೀನೆ ನಾಟ್ಯನು ಗತಿ ಲಯ ತಾಳುಡೆ ಒಲಿತಿನ ನಾಟ್ಯನು ಕೊರಿಯೇರೆ ಅಪ್ಪಿಗೆ ಸಂತ ಸುಡು ಕೊರಿಯೇರೆ ಅಪ್ಪಿಗೆ ಸಂತ ಸುಡು ಬರ್ಪಲೆ ಆ ಆ ಆ ಆ ಗತಿಲಯ ತಾಳುಡೆ ಒಲಿತಿನ ನಾಟ್ಯನ ಕೊರಿಯರೆ ಅಪ್ಪೇರು ಸಂತೋಷುಡೆ ರತಿನ ವೇದೆ ಕಿಡೆ ಸಿರಿನ ಸೌಭಾಗ್ಯುಡೆ ಬರ್ಪಲಿ ನಿರ್ಮಲ ಸುದಿ ತಡಿಗೆ ಬರ್ಪಲಿ ನಿರ್ಮಲ ಸುದಿ ತಡಿಗೆ ಗತಿಲಯ ತಾಳುಡಿ ಒಲಿತಿನ ನಾಟ್ಯನು ಕೊರಿಯರೆ ಅಪ್ಪಿಡ ಸಂತಸೋಡೆ ಬರ್ಪಲೆ ನಿರ್ಮಲ ಆ ಆ ಆ ಆ ಶಾಶ್ವತ ಅತ್ತಿ ಪನ್ಪನಿಗೆ ನಿದರ್ಶನ ಯಾನು ತೋಜಾವೆ. ಸರಿ. ಭೂಮಿ ಮಿತ್ರ ನರಮನೆ ಪುಟ್ಟೊಂದು ಬನ್ನಾಗ ಜೀವ ಇಪ್ಪುಂಡು ಪುದಾರಿ ಇಪ್ಪುಜಿ ಅವೇ I ಸೈನಗ ಪುದಾರಿ ಇಪ್ಪುಂಡು ಜೀವ ಉಪ್ಪುಜಿ ಆಯನ ಪುದಾರಿ ಶಾಶ್ವತವಾದ ಒರಿಯೋಡ್ದಂಡ ಆಯ ಸೈತಿ ಬುಕ್ಕಲ 10 ಜನ ఆయన ಪುಗರದಂಡ ದಾದಾವಡು ಆಯ ಸಮಾಜಡು ಎಡೆಟ್ಟಿ ಬೇಲೆ ಮಲ್ಪಡು ಎಡ್ಡೆ ಪುಗರ್ತಿನ ಪಡೆವಡು 4 ಜನ ಬೆರಳು ತೋಜಾದಿ ಛೀ ತೂಂದು ಬಂದ್ಪಿನ ಬದಲಿ ಆರ ಆ ಇಂಚ ಆರು ಬರ್ಪುನ ಪೊಟ್ಟುಡು 4 ಜನ ಆರಿಗೆ ಚಪ್ಪಲಿ ಪಟ್ಟದ ಪ್ರೋತ್ಸಾಹಿಸಲಿರು ನಂಡ ಆ ಭಾಗ್ಯ ಜೀವನುಡು ಏಪಲ ಉಪ್ಪುಂಡು ಸೈತಿ ಬುಕ್ಕಲ ಆ ನರಮಣ್ಣ ಪುದರ್ ಶಾಶ್ವತವಾದ ಒರಿಪುಂಡು. ಯಾನರ್ತಿ ಕಲಾವಿದೆ ಕಲಾವಿದನ ಅಂತರಂಗುಡು ಕಲಾಮಾತೆ ತಪಸ್ವಿನಿ ಅದುಪ್ಪಳಿಗೆ ಬಹಿರಂಗುಡು ತೇಜಸ್ವಿನಿ ಅದುಪ್ಪಳಿಗೆ ಕಲಾವಿದರಾಯನ ಎಂಕುಲು ಈ ಜೀವನಡು ಅಗತ್ಯದ ಪೋಯ ನಂಡಲ ಆ ಕಲೆ ಪಂಪು ಶಾಶ್ವತವಾದ ಒರಿಪುಂಡು. ಎಂಕ್ಲ ಪುದರಡು ವೇದಿಕೆ ಬೊಕ್ಕ ಪೋಯದಂಡ ಪನ್ಪುರಿ ಇಂಚ ಎಂಕ್ಲ ಎಡ್ಡೆ ಪುದರ ತೆತ್ತಂಡ ಎಡ್ಡೆ ಸನ್ಮಾನ ಪಡೆಯೊಂಡ ಎಂಕಲ್ನ ಆಯುಷ್ಯ ಮುಗಿಡ್ದಂಡ ತುಯಿನಗಲ ಮಲ್ಪೇರಿ ಎಡ್ಡೆವರಿ ಕಲಾವಿದೆ ವೇದಿಕೆ ಎಡ್ಡೆ ಇತ್ತಿ ಈತ ಬೇಗ ಈ ಲೋಕನ ಬಿಡ್ದು ಪೋಯರ ಬಲ್ಲಿತ್ತಿಂಡಿ ಆ ಕಲಾವಿದೆ ಆ ವೇದಿಕೆ ಮಲ್ಪಡಂಚ ಶಕ್ತಿ ನಿಷ್ಠೆ ಭಕ್ತಿ ಆ ತೆತ್ತಂದೆ 1000 ಜನ ಅಭಿಮಾನಿ ದೇವರನಗಲ್ಲ ಪಡೆಪುಣಂಚಿನ ಅಭಿಮಾನ ಆ ಕಲಾವಿದ ಏಪುಲ ಪ್ರೋತ್ಸಾಹ ಅದು ಕೊಡುಗೆ ಇತ್ತಿಂಡ ಮಾತ್ರ ಈ ಕಲಾವಿದೆ. ಕೆಲವು ಕಲಾವಿದರಿಗೆ ಜೀವನ ಬಡನದ ಅವಕಾಶ ಉಪ್ಪುಂಡು ವೇದಿಕೆ ಉಪ್ಪುಜಿ ಕೆಲವರಿಗೆ ವೇದಿಕೆ ತಿಕ್ಕೊಂಡು ಅವಕಾಶನೇ ಉಪ್ಪುಜಿ ಪ್ರತಿಭೆ ಉಪ್ಪುಜಿ. ಈ ಕಲ್ಪನೆ ಜೀವನ ಅಂಚತ್ತಿ ವೇದಿಕೆ ಎಲ್ಲ ಉಂಡು ಪ್ರೋತ್ಸಾಹ ಉಂಡು ಇತ್ತಿನ ಊರು ಮಾತ್ರ ಪರ ಊರುಗಳ ಬಲ ಬಲ ಎನ್ನ ನರ್ತನ ತುದು ಲೆಪ್ಪಿನಗುಳಿರ್ತಾಯಿ ಎನ್ನ ಹಿರಿಯಾಗಲು ಮಾತ್ರ ಪುಣ್ಯದ ಬಲ. ಈ ಕ್ಷೇತ್ರಡು ಯಾನು ಮತ್ತೊಂದು ಶ್ರದ್ಧೆ ನಿಷ್ಠೆ ಧರ್ಮ ಅವೇ ಶಾಶ್ವತ ಅದು ಒರಿಯಾಡಂದು ಯಾನ್ ದೇವಡ ನಟ್ಟನ್ನು ಪೂರ ದೇವಸ್ಥಾನಡು ನರ್ತನ ಮಲ್ಪುನಲ್ಲಿ ಯಾನು ಏಪಲ್ದ ಲೆಕ್ಕನೆ ಪೋಯೆ ದೇವರನ್ನ ಸೇವೆ ಮಲ್ತೆ ಹಾ ಇಲ್ಲ ಅಲ್ಲಿ ಕಾತೊಂದುಲ್ಲೇರ ದನ್ನ ಎಂಕ್ಲೆಗ್ಲ ಒಂಜಿ ಸಂಸಾರ ಪನ್ಪುನ ಉಂಡು ಇಲ್ಲಾಗ ಪೋಪೆ ತುಕ தூயை பொன்ன பொல்ல பொலிகேனு காய ಬಿರುತಲ್ ರಾಯ ಬುಡಿದಿನಾದ ಮಾಯ ಲೋಕದ ಪೊಣ್ಣು ಮೋಲು ಏರ ಪೊಣ್ಣು ಮೋಲು ಏರ ಈರ ಏರ ಸಗಮನಿ ಸನಿದ ಪ ಮಗರಿ ಸ ಸಗಪನಿ ಸ್ವರ పోతుండే ఓయ్ స్వర పోతున్నా సానిద ಪ సానిద ಪ మగరి స. ನೀದಪ ಸಾ ನಿದಪ ಮ ಸಗಮಪ ಗಮಪ ನಿ ಮಪ ನಿ ಸಾ ಸಾ ನಿಪ ನಿಪ ಮ ಪಮರಿ ಹರಿ ಸ ಸರಿ ಮಪ ಮರಿ ಸ. பொருள பொண்ணு ஏறு மூலு மதுராஜே முல்பா. பொருள பொண்ணு ஏறு மூலு மதுராஜே முல்பா. ஆய் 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 ஆய். பொல்ல பொண்ணு ஏறு மோலு மதிமாலை மதுராஜே முல்பா மதுராஜே முல்பாய. மல்லே ஆதே ஆளா சகமாலே முல்பா. மல்லே ஆதே அனா சகமாலே முல்ப முல்ப மதுராஜே முல்பா. எள்ளு பகಲು ಬೋಡು ಎಂಕು ಪೊರ್ಲುದಾನೆ ನಿನ್ನ ಕಂಪು. ಇಲ್ಲು ಪಗಲು ಬೋಡು ಎಂಕು ಪೊರ್ಲುದಾನೆ ನಿನ್ನ ಕಂಪು. ಅರ್ಲು ತುಡರು ದಾನೆ ಕೆಂಪು ಮರ್ಲೆ ಆಪೆ ತೆರಿಲ ನೆಂಪೋ. ಪೊರ್ಲ ಪೊಣ್ಣು ಏರು ಮೋಲು ಮಧುರಾಜೆ ಮುಲ್ಪ. ಮರ್ಲೆ ಆತೆಯಳ ಸಗಮಾಲ್ ಪೊಣ್ಣಿಗೆ ಆಯ್ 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 ಆಯ್. ಯಾನು ಭೂಮಿದ ಮಿತ್ತುಲ್ಲೇನ ಅಥವಾ ಭೂಮಿಯನ್ನ ತರೆತ ಮಿತ್ತುಂಡ ನನ್ನ ಜಾಪುಜಿ ಎಂಚಿನೆ ದೇವೇರು ಒಂಜೊಂಜಿ ಸೃಷ್ಟಿ ಮಲ್ಪೇರ್ ಮಾರೇರೆ ಒಪ್ಪ. ಛೇ ಎಂಚಿನ ಒಂದು ದೇವೇರ್ ನಾಜ ಪೊನ್ನತ್ತಪ್ಪ. ನೆನ್ನ ದೇವೇರು ಬಾರಿ ಪುರುಷೋತ್ತಡು ಬ್ರಹ್ಮದೇವೇರು ಸೃಷ್ಟಿ ಮಲ್ತನ ಆದಿ ಪುರುಷೋತ್ತಡು ಬಂಡೆಂಚ ಪುರುಷೋತ್ತಡು ಬಂದ ಆ ಪೊರ್ಲು ಒಂದು ಪನ್ಪುಣ ಎಂಜಿನ ಪೊರ್ಲು ಪನ್ಪುಣವು ಪೊನ್ನುಲೆಗೆ ಕೊರ್ಪುಣ ದೇವೇರು ಅಂದ ಐಟ್ಟಲ ಆರ್ ಬಾರಿ ಪುರುಷೋತ್ತಡು ಇತ್ತನ ಪೊರ್ಲುನು ಪೂರ ರಾಶಿ ಮಲ್ತದೆ ನೆನ್ನ ತಯಾರು ಮಲ್ತದ. ಓಹೋ ತಯಾರು ಮಲ್ ಪೇರುಂಡತ. ನಾನು ಬಾರಿ ಒಂಜಿ ಪೊರ್ಲುದ ಫೋನ್ ಆತಿ ಪೋಣು ಫೋನ್ ಅತ್ತಿಯೇ ಪೊನ್ನಿಯ ಒತ್ತೋಡಿಯೇ ಅಂದು ಪೊಣ್ಣು. ಹಾ ಪೊಣ್ಣು ಬಾರಿ ಪೊರ್ಲುದ ಪೊಣ್ಣು. ಹಾ ಓ ಪೊನ್ನೆ ಎಂಚಿನ ಪೊನ್ನೆ ಪೊನ್ನೆನ ಕನಪ್ಪಡೆನ ದಾದಯ್ಯ ಪೊನ್ನೆ ಕನಪ್ಪಡೆ ಎಂಜಿನ ಪೇರ ಬೊಕ ಪೊನ್ನೆ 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 ಪೊನ್ನೆನಾ ನಿಗಂಟು ಪೊನ್ನೆ ದೇವರ್ನಾಜ ದೇವರ್ನಾಜ ಕೆಕ್ಕಿಲ್ದಾಜ ಅಮ್ಮ ಗಟ್ಟದ ಅಪ್ಪ ಗಟ್ಟದ ಸುಳ್ಳು ಬದಲ ಈ ಮಣ್ಣು ತಿಂದು ಹೋಗ ಭೂಮಿ ಮಣ್ಣ ಅದು. ಅದೇ ಈ ಪೊನ್ನಾಂಡಲ ಯಾನೆ ಮಣ್ಣು ತಿಂದು ಓಡ ಅಂದೆ ಸುಳ್ಳು ಯಾನ ಮಣ್ಣೆಂಡ ತಿಂದು ಯಾನೆ ಮಣ್ಣು ತಿಂದು ಬೋಡು. ಆ ಯಾನ ಸುಳ್ಳು ಮಣ್ಣೆಂಡ ಮಣ್ಣು ತಿಂದು ಪೋ ಮಣ್ಣು ತಿಂದದ್ದು ಯಾನು ಬೋಡು. ಆ ಏರ ಅಂಡ ನಂಗೆ ಪೋಂಡ ಸುಳ್ಳು ಸುಳ್ಳು ಏರ ಅಲ್ಲ ಪೋಂಡ ಈ ಸುಳ್ಳು ಮಣ್ಣಕ್ಕೆ ಯಾನು ಮಣ್ಣು ತಿಂದು ಬೋಡ ಮಣ್ಣು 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 ಮಣ್ಣಾದು ಹೌದು ಅಂಚ ಪೊನ್ನೆ ನಿನಂತೂನಗ ಎಂಕ್ ಪೊನ್ನ ಲೆಕ್ಕ ತೋಜಿ ಅಂದೆ ಸಂಶಯನೇ ಬೊಡ್ಚಿ ಸಂಶಯ ಇದ್ದಿಂದ ಬಂದ ಸಂಶಯ ಸುರುವಾ ಪುಣ್ಯ ಅಲ್ಪಾರ್ದು ಅಂದೆ ಯಾವ್ದಾನೆ ನನಗೆ ಇತ್ತದ ಕಾಲ ಅಂಚೊಂಡು ಪೊಣ್ಣು ಜೋಕ್ಲೇನು ಒರ್ತಿ ಒರ್ತಿ ಓಡೇಗಿಲ್ಲ ಪೋವಾರ ಅಪ್ಪಮ್ಮೆ ಬಿಡ್ಪೇರ ಬುಡ್ಬುಜೇರಿ ತಿರಾವುದೇ ಬರ್ಪೇರಿ ಈ ಅಂಚತ್ತ ಪ್ರಾಯಗ ಬರ್ತನ ಪೊಣ್ಣು ಒರ್ತಿ ದೇವಸ್ಥಾನದ ಅಲ್ಪ ತಿರ್ಗೋದ್ನುಲ್ಲ ಅಂದ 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 ಏರಿ ಮಿತ್ತರದ ಬತ್ತನಾಳ ಯಾನು ಮಿತ್ತದ ಬೂರದಾನೆ ಮಣಿಕಪ್ಪೆನಯ ಮಣಿಕಪ್ಪೆತ್ತ ಮಾರಾಯಿ ಬಕ ಮಿತ್ತ ಲೋಕವನ್ನಿಗೆತ್ತ ಮಿರಿಲೋಕ ಮಿರಿಲೋಕ ಮಿರಿಲೋಕದ ಪುಡ್ಕ ತೀರ್ಥ ಬೂರ್ನಾಳ ಅವೆಂಚಿನ ಅಂಚ ಬೂರ್ಯರೆ ಪುಡ್ಕಂದ ಬೂರ್ನಾಳ ಅರಿಗಲ್ಲ ಅಕ್ಕ ಬಕ ಮಿತ್ತರದ ಬೂರ್ನಾಳ ಅತ್ತ ತೀರ್ಥದ ಪುಡ್ಕ ಲಕ್ಕಿನಾಳ ಏಯ್ ಮಿತ್ತಿರದ ತೀರ್ಥದ ಅಕ್ಕಿನಾಗಲು ಲೆತ್ತಿರದ ಮತ್ತೆ ಲಕ್ಕನಾಗಲು ಅಂದು ನಾಂಡ ಅಗಲ ಸೊಂಟ ಮೆದು ಕುದಿಗೆ ಸೊಂಟರ್ದೆ ಬೀಲೈಪುಡು ಬಕ ಈ ಅಂಚ ಅನ್ನ ಮುಚ್ಚಿ ಬಾ ಯಾನು ಮುಲ್ತಾಳೆ ಮುಲ್ತಾಳೆ ನಾಗುತ್ತಾನೆ ಅಂದ ಏರಿ ನಿನ್ನ ಆಸೆ ಏರಿ ಎಂಚ ಆಫೆ ಎಂಚಿನಯ್ಯ ಆಫೆ ಆಫೆ ನಿನ್ನ ನಾಲೈದು ಬಜೆ ಮುಟ್ಟ ಮಾರೆ ನಿನ್ನ ಅಪ್ಪೆ ನಿನ್ನ ಪೆದ್ದಿನ ಅಮ್ಮೆ ಏರಿ ಎಂಚ ನಿನ್ನ ನಂಚನೇನಾ ಅಮ್ಮೇರು ಬೆದಿಪಿನಯ ಜನ್ಮ ಕೊರ್ಪಿನಾರ ಅಮ್ಮೇರು ಬೆದಿಪಿನಾರ ಅಪ್ಪೆ ಅನ್ನ ಅಕ್ಲೆ ಅಕ್ಲಕ್ಲೆ ತಾವು ಅಂದಿ ಅವ ಅಕ್ಲಕ್ಲೆ ಸರಿ ಮಾಡ್ಕೊಂಡಾರ ನಾನು ನಮಕ್ಕೊಂಜಿ ತಪ್ಪು ಬತ್ತಂಡ ದಾದ ಮಲ್ಲ ವಿಷಯ ನಿಕ್ಕೆಂಚಲ ಹಾಕೊಂಡತ ಒಂಜಿ ವಿಷಯ ಪಾತಾರ ಬಣ್ಣ ಮಲ್ಲಜ್ಜಿ ಆತಿ ನಿನ್ನನ್ನು ಪೆದ್ದಿನ ಅಪ್ಪೆ ಏರು ನಿನ್ನ ಜನ್ಮಗೂ ಕಾರಣ ಆಯ್ನ ಅಮ್ಮೆ ಏರು ಈ ಮೂಲ ತಿರ್ಗೊಂದು ಬತ್ತಂದಾನೆ ನಿಕ್ಕ ಇಲ್ಲ ಬಿತ್ತಿಲ್ಲ ದಾಲ ಇದ್ದ ಅಯ್ಯಯ್ಯ ಯಾನ್ ಕಾಟ ತಿರ್ಗುಣಲ್ಲ ಅಂಚತ್ತು ಮಾರಾಯ್ದಿ ನಿನ್ನ ಇಲ್ಲ ಮೂಲ ಕೈತಾಳ ಅತ್ತ ಇನ್ನಿತ್ತ ದಿನಕ್ಕೂ ನಿನ್ನ ನೇರಲ್ಲ ಇದೆ ಬರ್ಪಡ ಇನ್ನ ಅಂಚ ಎಣ್ಣಿ ಅಂಚನ ಯಾನಿ ಏರಿಂದ ಯಾನಿ ಉದಾರ ಬುದಾರ್ ಬುದಾರ್ ಅಯ್ಯ ಕಲ್ತಿನೋ ನಾಟ್ಯನು ಅಪ್ಪಿಗೆ ಅರ್ತಿಡಿ ಕೊರಿಯಿರಿ ಅಪ್ಪಿಗೆ ಅರ್ತಿಡಿ ಕೊರಿಯಿರಿ ಅಯ್ಯೋ ಕಲ್ತಿನ ನಾಟ್ಯನು ಅಪ್ಪೆಗೆ ಅರ್ತಿಡು ಕೊರಿಯರೆ ಅಪ್ಪೆಗೆ ಅರ್ತಿಡು ಕೊರಿಯರೆ. ನಲ್ತಿದ ಊರುಡು ಪೆರ್ಮೇದ ಪುದರನೆ ಬತ್ತಿಡು ಒರಿಯರೆ ವೈದೇಯಾನೆ ಕಲ್ತಿನ ನಾಟ್ಯನು ಏ ಅಪ್ಪೆಗೆ ಅರ್ತಿಡು ಕೊರಿಗಿರಿ ನಲ್ತಿದ ಊರುದು ಪೆರ್ಮೆದ ಪುದರನ ವರ್ತಿಡು ಒರಿಗೊರೆಯೇ ಬಲ್ತಿದು ಬತ್ತೆಯೇ ಅಮ್ಮೇರೆ ಪ್ರಾಯೊಲ ಕೊರಿತಿಡು ಏರಿಲೆಯೇ. ಎನನು ತುವರ ಸಾಧ್ಯನೇ ಇಜ್ಜಿ ಏನನ ಇರ್ತದ ಪೆರ್ಲ ಸಾಧ್ಯ ಇಜ್ಜಿ ಯಾನ ಅಂಚ ಬರ ತುವರ ತಿಕ್ಕುನ ಎತ್ತು ರಡ್ಡದಲ್ಲ ನಮ್ಮ ಸುರು ಸುರು ತುವನ್ನು ಒಂದು ಆತಾ ಅಂದ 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 ಆ ಯಾರಾವಡೆ ಇರನ್ ತೂನಾಗ ಇರ ಭಂಗಿ ಮಾತಾ ತೋಜವನಿದ್ದಾರೆ ಸಂಗೀತದ ಆಲಾಪನೆ ಬಂದಿದ್ದಾರೆ ಅಂದ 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 ಆ ಅಪಗಂಡ ಯಾನರ್ತಿ ನರ್ತನ ಗಾಂಧಿ ನರ್ತನ ಓ ನರ್ತ ಬೇಕು ನಾಲ ಯಾರು ನರ್ತ ಬೇಕು ನಾಲ್ ಛಕ್ ಇರ ನಾಲ ಓಯ್ ನರ್ತನ ಓ ನರ್ತ ಬೆಜ್ಜುನತ್ತು ಭರತನಾಟ್ಯ ನಾಟ್ಯ ನಾಟ್ಯ ಯಾನರ್ತಿ ಭರತನಾಟ್ಯ ಕಲಾವಿದೆ ಆಡ ಆಡ ಆಡು ವಾರಿ ಎದ್ದಾವು ಗಾಯ ಬಂಡ ಒರಿಯರಿಯಲ ಅಲ್ಪ ಅಲ್ಪ ಪ್ರತಿಭೆ ಇಪ್ಪುಡು ಮನಿಯರ ಆಪುಜಿ ಬಕ ಅಂದ ಅನಂದೆ ಕಲಾವಿದನ ಅಂತರಂಗಡು ಕಲಾ ಮಾತ್ರ ತಪಸ್ವಿನಿಯಾದಿತ್ತಲೇಕ ಎನ್ನ ಹೃದಯ ಇಡ್ಲ ಉಳ್ಳಲಿ ಶಾಶ್ವತವಾದ ನೆಲೆ ಊರ್ದಲ್ಲಿ ನಾನು ಭರತನಾಟ್ಯ ಕಲಾವಿದೆ ಯಾವತ್ತ ಸರಿ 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 ಯಾರು ಎಡೆ ಬರ್ರೆ ಕಾರಣ ನಾನೇ ಅಲ್ಲ ಓ ಅಲ್ಪ ದೇವಸ್ಥಾನ ತೋಜುನತ್ತ ಅಂದೆ ಆಡೆಲ್ಲ ಪೋಯಿನಿ ಯಾನು ನರ್ತನ ಸೇವೆ ಮಲ್ತೆ ಆನತ ಅವೇನು ಮಾತ ಮಾಡ್ತದೆ ಯಾನ್ ಇಂಚಿ ಬರ್ಪಿನಾಲ್ ನಾನು ಇಲ್ಲಾಗ ಪೋಪಿನಾಲ್ ಎಂಚನೆ ಅವಡಿ ಈ ಏರು ನಂಗೆ ಗೊತ್ತುಜಿ ಯಾನ್ ಏರು ನಿನ್ನ ಪಂಡೆ ಎನ್ನ ಪುದರ್ ಗೊತ್ತುಂಡಾ ಕಲ್ಪನಾ ಕಲ್ಪನಾ ವಾ ಕಲ್ಪನಾ ಮಿನುಗುತ್ತಾರೇನಾ ಅತ್ತಿಯ ಯಾನೊತ್ತಿ ಭರತನಾಟ್ಯದ ಕಲ್ಪನಾ ಓ ಆ ಕಲ್ಪನಾ ಎಂಕ್ಲೆಗೂ ಗೊತ್ತಿಪ್ಪುನ ಕಲ್ಪನಾ ಒರ್ತಿ ಓಯ್ ಭರತ ಋಷಿಯ ಪ್ರಣೀತವಾದ ಪುರ ನಾಟ್ಯಶಾಸ್ತ್ರದ ಸಾರಸತ್ವದ ಅಂಗಾಂಗಲ ಎನ್ನಡ ಅಡಕವಾದುಂಡು ಗೊತ್ತುಂಡಾ ಪಚ್ಚ ಪಚ್ಚೊಡ್ಲ ಎಣ್ಣ ಮೆತ್ತಿರ್ತ ಬಿಂದು ಬಿಂದಿಡ್ಲ ಭರತನಾಟ್ಯನೇ ನಿನ್ನ ಒಂದು ಹೆಜ್ಜೆಗಾರಿಕೆ ಬಿಡು ನಿನ್ನ ಬಂಗಿಡ್ಲ ಉಂಡವು ಬತ್ತಿನಿ ದೇವಸ್ಥಾನಗು ಏರಿಂದ ಪಂಡೆ ಆ ನೆಟ್ಟಿದ ಕೈತಲ ಎಣ್ಣೆ ಇಲ್ಲಿ ಕುದುರೆ ಗೊತ್ತಾಂಡಿ ಎಂಚನಾವಡಿ ನನ್ನ ತಿಕ್ಕಿಂಡ ಪಾತಿರ್ಗ ಓ ಸಂಗೀತಗಾರ್ರೆ ಯಾನ್ ಬರಡ ವಾಲೆ ಆತ ಸುಲಭಡು ನನ್ನ ಅವಕಾಶ ತಿಕ್ಕಿಂಡ ಇರ್ನ ಸಂಗೀತ ಎನ್ನ ಭರತನಾಟ್ಯ ಅವಕಾಶ ಇತ್ತೇನೆ ಉಂಡು ಅವಕಾಶ ನಮಕ್ ತಿಕ್ಕುಡ ಬೇತೆ ನಮ್ಮ ಅವಕಾಶ ಮಲ್ತೊಂಡ ಬೇತೆ ತಿಕ್ಕಿಂಡ ಇದಕ್ಕೆ ನಿನ್ನ ನಲಿಪರ ಅವಕಾಶ ಬೋಡು ನಿಕ್ಕ ಅವಕಾಶ ಇದ್ಯಾ ದಾದ ಮಲ್ಪುಡು ಬಲ್ಲೆ ಎಡ್ಡನಿನಗಲು ಕೊರ್ಪೇರು ಕೆಲವರು ಕೊರ್ಪುಜರಿ ಯಾರು ಬಾರಿ ಬಲ್ಲ ಸಂಗೀತ ವಿದ್ವಾಂಸೆ ಎಲ್ಲ ಕಾರ್ಯಕ್ರಮ ಅಲ್ಪ ಅಲ್ಪ ವಾರಕ್ಕೂ ಮೂಜಿ ದಿನ ಯಾನು ಬಿದಾಯ ಬಿದಾಯ ಊರಿಗೆ ಬಂದಿಪ್ಪೆ ಅಂಚಿನಲ್ಪ ಎಲ್ಲ ಸಂಗೀತ ಕಾರ್ಯಕ್ರಮದ ನಡುಟು ಒಂಜಿ ಚೂರು ಜನಕ್ಲೆಗ್ ಉರುವಾನಗ ನಿನ್ನ ಒಂಜಿ ನಾಟ್ಯ ಅಲ್ಲ ದೀಕ ಅಂಡ ನಾಟ್ಯ ದೀವರ್ದ ಒಂಜಿ ಕ್ರಮ ಅಂದತಿ ಈ ಒಂತೆ ಯಾನು ಪನ್ನಲೆಕ್ಕ ಕೇಳೋಡ ಏರ್ ಬಳ್ಳ ಕರೆ ಕೇಳೋಡ ಓ ದೇವ್ರೆ ಎಂಕ ಅವಕಾಶ ದಿಕ್ಕೊಂಡ ಯಾನು ಎಂಚಲಕ್ಕೆ ಏನುವೆ ಒಳ್ಳಕ್ಕೆ ಏನುವೆ ಒಲ್ಪಲಕ್ಕೆ ಏನುವೆ ಯಾನು ಕೇಂಡ ಯಾವುದು ಯಾನು ಪುರ ಪಿದಾಯಿ ಊರುಗು ಪೋಣಗ ಎನ್ನೊಟ್ಟು ಬರೋಡ ಇದು ಎಂಚಿನ ಮನ್ಪರಿ ಭರತನಾಟ್ಯಡು ಬೊಕ್ಕೊಂಜಿ ಅಂಗನೆ ಯಕ್ಷಗಾನ ಆ ಯಕ್ಷಗಾನ ಎಲ್ಲ ಕರಗತ ಮಲ್ತೊಂದು ಯಾನು ಎಂಚಿನ ಮನ್ಪರಿ ಗೆಜ್ಜೆದ ಪೂಜೆ ಒಂಜಿ ಆಟ ಇತ್ತಿನ ಗೊತ್ತುಂಡ ಅವಿಟ್ಟು ಯಾನು ಏತ್ ವರ್ಷ ತುಳಸಿ ಮಲ್ತೆ ಎಣ್ಣೆ ಎದುರಿಗೆ ತುಳಸಿ ಮಾತ್ರ ಚಂದ್ರ ಅವ್ರ ಮೀನೆ ಅಲ್ಲಿ ಅಲ್ಪ ಕುಲೊಂದು ನನ್ ತೂಕುನು ಈ ಅಪಗ ತುಳಸಿ ಮಲ್ತದಂದೆ ನಿನನು ನಂಬುಂಡು ಎಂಕ ತುಳಸಿ ಕೊಡಿ ದಿಕ್ಕಂದತ್ತ ಅಜ್ಜಪ್ಪ ಅಂಚದಲ್ಲ ಅಂದತ್ತ ಅಂಚಾದ ಇತ್ತೆ ಒಂಜಿ ತ್ರಿಕರಣ ಪೂರಕವಾದ ಎಂಚಿನ ಮಲ್ಪರ ಸಂಗೀತಗಾರ್ರೆ ಏಪಾರಿ ಚಂದ್ರವರ್ಣನ ಮಲ್ಪಿನ ಬುಡಿಯರ ಆನಿಗೆ ಯಾರು ತುಳಸಿ ಮಲ್ಪನ ಎಲ್ಲ ಬಿಡ್ತೆ ಅವೊಂಜಿ ಎಡ್ಡೆ ಈ ತುಳಸಿ ಮಲ್ಪುನ ಬುಡ್ನವು ಎಡ್ಡಾಯಿನತ್ತ ಚಂದ್ರ ಚಂದ್ರವರ್ಮೆ ಮಲ್ಪುನ ಉಂತಾಯಿ ನಾವು ಎಡ್ಡಾಯಿ ಬಲ್ಲೆಜಿ ದಾದಾನೇ ಇಪ್ಪಾಡು ಈತ ತ್ರಿಕರಣ ಪೂರ್ವಕವಾದ ಎಂಕ ಮಾತಲ ಈರೇಂದು ನಂಬು ಅಂದ ನಂಬೆ ನಂಬೆ ನಿಕ್ಕ ಅವಕಾಶ ಯಾನು ಕೊರುವೆ ಅಂದ ಒಂತೆ ಯಾನ್ ಬಲ್ಲೆಕ್ಕ ಕೇಳು ಓದೇವಿರೆ ದಾನಪ್ಪಗೇನಂತ ಒಕ್ಕ ಮಧ್ಯ ತುಂಬುದಿವಾಯೆ ಈ ಕಲೆಕ್ಕ ಪುರ ಬರ್ನಗಂಡ ನಮ್ಮ ಒಂಚೂರು ಆ ಮರ್ಯಾದೆ ಪುರ ಒಂಚೂರು ಬುಡ್ದು ಒಂಜಿ ಪಜ್ಜೆ ಪಿದಾಯ್ದಿ ಇದು ಬರು ಅವೇಂಚಿರಿ ಪಲ್ಲ ಅಂಚ ಒಂಜಿ ಕಲಾವಿದರ ಏನಂದ್ರೆ ಮಾತ ಮರ್ಯಾದೆ ಬಿಡೋ ಬರ್ಮನೆ ಅಂಚ ಪಂಡ ಅತ್ತ ಮಾರಾಯಿ ಒಂಜಿ ಚೂರು ಏನಡ ಪುರ ಪಾತೆರ್ನಾಗ ಒಂಚೂರು ಸಲಿಗೆ ಇಪ್ಪು ಅಂಚ ಅಂಚ ದಾಯಬಣ್ಣ ಯಾನ್ ಏರಿ ನಾಜು ನಾಜು ಕುಡಿಪು ಅಂಚ ಈ ಉಳ್ಳನ್ನ ಅಂದ ಯಾನಿತ್ತೆ ಸುದೆ ತಾಯಿ ರೆಡಿ ಅನ್ಕೊಂಡ್ ಸನ್ಮಾನ ಉಂಡು ಅಂದೆ ಅಂದ ಯಾನ್ ಅಡೆ ಬಿದಾಜಿ ಯಾನ್ ಈ ಎನ್ನೊಟ್ಟು ಬಲ ಎಂಕ ಅಲ್ಪೊಂದು ಅವಕಾಶ ಅವಕಾಶ ಯಾನು ನೆಪ್ಪದು ಸನ್ಮಾನದ ಅವಕಾಶ ಬಲ ಮರವೂರ ಕರೆಟುಲ್ಲೆ ಪೆರಿನಾಯಿ ಮಾರಪ್ಪೆ ಮರವೂರ ಕರೆಟುಲ್ಲೆ ಪೆರಿನಾಯಿ ಮಾರಪ್ಪೆ ವರಲಕ್ಷ್ಮಿ ದೇವರನಾದಯುಟು ಎನ್ನ ಪದವನು ಕೊರ್ಲೆ ಮಾರೆ ಏರೇರ್ನ ಪದವನು ದಾಯ ಉಲೈ ಸೇರಿದುಂಡು ಗುಂಡು ಉಡೆದಿ ಉಲೈ ಸೇರಿದುಂಡು ಗುಂಡು ಉಡೆದಿ ಮೆರಿಯರಲ ಉಂಡು ಮರವೂರ ಕರೆಟುಲ್ಲೆ ಪೆರಿನಾಯಿ ಮಾರಪ್ಪೆ ವರಲಕ್ಷ್ಮಿ ನಾದಯುಟು ವರಲಕ್ಷ್ಮಿ ದೇವರನಾದಯುಟು ಪರವೂರು ಸೇರಿದನ್ನ ಸಿರಿನಂತೆ ಎರ್ಕವುಡು ಪರವೂರು ಸೇರಿದಂತೆ ಸಿರಿನಂತೆ ಎರ್ಕವಡು ಪನ್ನಗ ಮಧುರಜೆ ಅಲ್ಪ ಪರವೂರ ಕರೆಟುಲ್ಲೆ ಪೆರಿನಾಯಿ ಮಾರಪ್ಪೆ ವರಲಕ್ಷ್ಮಿ ದೇವರಿನದಯುಟು ಮಾರಪ್ಪೆ ಓಯ್ ಅವು ಮಾರಪ್ಪೆ ಯಾನತ್ ಎನ್ನ ಅಮ್ಮೇರವ ಅಂದ ಏರೇರ್ನ ಪದ್ಯವನ್ನು ಎಂಕ್ ಕೊಡ್ತು ದಾಯ ನರಕವ ಅತ್ತೆ ಅಮ್ಮೇರ್ನ ಬುದ್ಧ ಸತ್ಯಾನ್ಬೆ ಭಾಗವತರೆ ಓ ಮುಲ್ತ ನೆಲ ಸಮಜ್ಜಿ ನೆಲ ಸಮ ಉಂಡು ದೇವರ್ನ ನೆಲ ಸಮಜ್ಜಿ ಏರ್ವಾಡಿ ನೆಲ ಸಮ ಉಂಡು ಈರು ಸಮ ಇಚ್ಚಾರ ಯಾನು ಸಮಜ್ಜ ಸುರುವಾನ್ ಪೋಡ ಇನ್ನ ಅಂದು ಬೊಲ್ಲಿರೇ ಏನಯ್ಯ ಓಯ್ ಅವು ಪೂರ ಮಲ್ಲ ಜನಕ್ಲೆ ಕೊರ್ಪಿನಿ ಈರೆಗ್ ಪೂರ ಓ ಮಲ್ಲ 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 ಜನಕ್ಲೆಗ ಅಂತು ಬಲ್ಲಿರೇನ ಎಂಕತ್ತು ಈರೆಗ್ ಗೊತ್ತು ಹೇಮನಾಥ ಸುಟ್ರೆಗ್ ಮತ್ತ ಬಣ್ಣಗ ಅವು ಬಲ್ಲಿರೇನಯ್ಯ ಅತ್ತ ಅಪ್ಪಗ ಏನ ಗುರ್ತಾಂಡೆ ಇರೇಗಿ ಇಜ್ಜಿ ಬಲ್ಲೆ ಯಾನತೆ ಸಂಕರೆ ಶಂಕರೆ ಸಂಕರೆ ಅವಂಚೆ ಶಂಕರೆ ಎಂದು ಬಾರಿ ಪುದರ್ ಸಂಕರೆ ಎಂದು ಎಂಕ ಪುದರ್ ದೀತಿನಿ ಪಂಡ ಭಾಗವತರೆ ಎನ್ನ ಅಪ್ಪೆ ಏನನ್ನು ಸಂಕದ ಡಿಟ್ಟು ಪೆದ್ದುದಿನಿ ಅಂಚ ಸಂಕೋಗು ಬೇಜಾರ ಬಲ್ಲಿಂದ ಎಂಕ ಸಂಕರ ಎಂದು ಪುದರ್ ಅಂಚ ಬೊಕ ಯಾಂದಲ ಸಾಧಾರಣದ ಕಮ್ಮಿದ ಎತ್ತಾವೆ ಅತ್ತ ಬೋಡೈನ ತುಂಡು ನಮ್ಮಡ ಬೋಡೈನ ತುಂಡು ನಾನು ಮುಗಿಯುಜಿ ಪಂಡದು ಗಂಗಾಸರ ಪಡೆದು ಮುಗಿಪುನ ಪ್ರಯತ್ನ ಆಲ್ತೊಂದುಲ್ಲೆ ಈರು ಓಟೆ ಮುಟ್ಟ ಪಂಡ ಈರು ನಂಬೇರ್ ಬೇರೆ ಮುಲ್ತ ಬಂಟೇರ್ನ ಸಂಘಗೂ 2 ಲಕ್ಷ ರೂಪಾಯಿ ಕೊಡ್ತೆ ಪಿರವು ಪೋತುಲೆ ಶೌಚಾಲಯ ಅವು ಎನ್ನ ಬುಧಾರ್ದ ಈರ ಅವಳು ಕುಳ್ಳುನಾಗ ಕುಳ್ಳುನ ಮನೆಟ್ಟು ತೂಲಿ ಕೊಡುಗೆ ಸಂಕರ ಎನ್ನವೇ ಅವೆ ಅಂಜೆ ಅದು ಪುನಗ ವಿಷಯ ಗೊತ್ತಂಡ ಇರೇಗಿ they ಜಗತ್ತು ನಮ್ಮ ಶೂನ್ಯ ಬೇರೆ ದಾದುಂಡು ಬನ್ಲೆಗೆ ಇನೀತಿನ ಮನುಷ್ಯ ಎಲ್ಲ ಇಜ್ಜಿ ಎಲ್ಲೆ ಪನ್ಪಿನವೇ ಇಜ್ಜಿ ಒಟೆ ಮುಟ್ಟ ಬಂಡ ಇನಿ ಪನ್ಪಿನಲ್ಲ ಇಜ್ಜಿ ಉಪ್ಪುನ ಇತ್ತೆ ಮಾತ್ರ ಅಂಚೆ ಅದು ಪುನಗ ಆ ಇತ್ತೇನು ಪೊರ್ಲುಡು ಗಮ್ಮತ್ತುಡು ಸಾಗಿಸೋಡು ಬಂಡದು ಒಂದೇ ಪರ್ಯಾರ ವಿಧಾನ ಮುಲ್ಪದ ಗಡಂಗದಾರ ಎಂಕ ಸಾಲ ಕೊರ್ಪುಣೆ ನುಂತದೇರಿ ಐಕ ಸೀದ ನನ್ನ ಸುದೆ ತಾಪೆದ ಮೇಯ್ಟ್ ಒಂಜಿ ಹೊಸತ್ತು ಕೋಟೆ ಉದ್ಘಾಟನೆ ಆತನಿಗೆ ಪುರಂದರ ರೈಕಲ್ ನಾವು ಅಂಚೆ ನನ್ನ ಆಮೆ ಇಕ್ ಪೋಪುನು ಅವುಲ್ಲ ಪೂರ ಬರೇ ಏರ್ನ ಕುಡ ಬೇತ ಕಡೆಕ್ ಪೋಪುನು ದಿಂಜ ಒಯ್ಪೆರ ಪೂಜಿ ದೇಪಂಡ ಪಿರ ಹೊಡೆದು ನೆಲ್ಲಿಗಟ್ಟೆ ಗಣೇಶನೆ ಕಿನ್ಕೊಂದುಲ್ಲೆ ರಪ್ಪ ಬೋದು ದಾದೆ ನಾದುಂಡ ವಾಸನೆ ಅರ್ಪುಂಡ್ಯ ಅವು ಕೆರೆಂಗದ ಪೋಡಿ ತಿನ್ನೊಂದು ಬೈದಾರ ಬರ್ತಾನ ಓ ಉಂಡ ಪರ್ಪುಣ ಅಭ್ಯಾಸ ಉಂಡೆ ಪರ್ಪುಣ ಅಭ್ಯಾಸ ದಾದೆ ಪರ್ಪುಣ ಒಂಜಿ ಅಭ್ಯಾಸನ ಗಮ್ಮತ್ತು ಮಲ್ಪುಣಿ ಇಂದೆ ಅವೇ ಅಭ್ಯಾಸ ಉಂಡ ಅವನಿಗೆ ಒಂದಂತೆ ಉಂಡ ಒಂತಂತೆ ದಲ ಬೋಡೇರಿ ಎಂಚಿನ ಮಾರ ಮೂಂಕು ಮುಟ್ಟ ಪರ್ತ ಮಾರ ಉಂತರ ತೀರುಜಿ ಸಕ್ಕಿ ಮೂಂಕು ಮುಟ್ಟ ಪರಿಯರೇ ಆಪುಂಡಿ ಏರ್ ಬಣ್ಣ ಆಪುಜಿ ಅವು ಪರಿ ಬೊಕ್ಕ ಮೂಂಕು ಮುಟ್ಟ ಆಪುಣಿ ಅವು ಎಂಚಿನ ಅಲ್ಲ ಬರ್ತನ ಅತ್ತ ಬರ್ತೀನಿ ಬರ್ತೀನಿ ಎಲ್ಲ ಲೆಕ್ಕಂತ ಮರ್ಯಾದೆ ದಕ್ಕಲು ಬರ್ಪಣ ಸಾದಿಡು ಈ ನಮ್ಮನೆ ನಿಂಗದ ಕೊಲ್ಲುವರ ತಮ್ಮ ಮರ್ಲಾ ನಿಕ್ಕಲೆಗೆ ಹೋದ ಇಲ್ಲ ಸಾಂಕ್ಲೆಂಬೆ ಅತ್ತ ಇರೆಗಿತ್ತೆ ಮರ್ಯಾದೆ ಉಂಡೊಂದು ಏರು ಪಂಡಿನಿ ಏರು ಇರೆಗೆ ಎಂಕ ಮರ್ಯಾದೆ ಉಂಡೊಂದು ಬಣ್ಣತ್ತು ಎನ್ನ ಸ್ವಇಚ್ಛೆಡ್ ಬರ್ತೇನೆ ಇರೆಗೆ ಇರೇ ಬಂಡೋನಿ ಎಂಕ ಮರ್ಯಾದೆ ಮರ್ಯಾದೆ ಉಂಡೊಂದು ಬಂದ ಊರುದಾತ ಮರ್ಯಾದೆ ಕೊರ್ಪೇರು ಮರ್ಯಾದೆ ನಮ್ಮ ನಮ್ಮನೆ ಮಲ್ತೊನ್ನೆ ಅತ್ತು ಊರು ದಕ್ಕಲು ಕೊರ್ಪಿನ ಮರ್ಯಾದೆ ಅವು ನಿಜವಾಯಿನ ಮರ್ಯಾದೆ ಎಂಕ ಊರು ದಕ್ಕಲು ಮರ್ಯಾದೆ ಕೊರ್ಪೇರ ಅವ ಮರ್ಯಾದೆ ಇತ್ತಿನಾರು ಇರು ಬಿಜಾಪುರದ ಪೊನ್ನನ್ನಲ್ಲೇ ತೊಂದಿಡೆ ಬರುವಾರ ಬಿಜಾಪುರದ ಬಣ್ಣ ಅವು ಬಿಜಾಪುರದ ಒಂದು ಇರ್ನ ಸನ್ಮಾನ ವೇದಿಕೆ ದಾಡಿ ಬರ್ಪಣ ಜನಕ್ಕಲ ಎಂಚ ಅಯ್ಯೋ ದೇವರ ಅತ್ತ ಮಾರಾಯ್ದಿ ಓ ದೇವರೇ ಸಾದಿಡ್ ಪ್ರತಿ ಒಂಜಿ ಊರುಡ್ಲ ಪ್ರತಿ ಒಂಜಿ ದೇಶೋಡ್ಲ ಇಂಚಿನ ಒಂಜಿ ಉಂಡೆ ಒಂಜಿ ತುಂಡು ಓಡೆ ಬೋಂಡಲ ನಾಡ್ರ ದಿಕ್ಕು ನಿಂಚಿನ ನಮ್ಮ ಐರೆಗ್ ಒಬ್ಬನತ್ತ ಇಂಚಿನ ಅಂದು ಎಂಕ್ ಎಂಕ್ ಈರು ಜನ ಏರಿಂದ ಅಂದಾಜ ಎಂಕ್ ಎಂಕ್ ಹಾಪುಂಡು ಈರು ಹನುಮಗಿರಿ ಮೇಲದ ಮೈಸಾಸುರೆ ಮಲ್ಪಿನ ಅತ್ಯೆ ಬೊಕ ಯಾಣೆ ಸಂಗೀತದೇ ಹಾ ಅಂದು ಮೀನಿಗೆ ಗಾಲವಾಡ್ಯಾರೆ ಸಂಗೀತ ಸಂಗೀತ ಓ ದೇವರೇ ಸಂಗೀತ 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 ಒಂದು ಒಂದಲೆ ಒಂದಲೆ ಈರು ಪನೋಡು ಜಾಜೆ ಮುಕ್ಕಾಲನಾಗ ಅವು ಎಂಕ್ಲೆಗೆ ಕೇನು ನೀಮೆ ಅವು ಸಂಗೀತ ಅವು ಅರಬ್ಬೈ ಅವು ಅರಬ್ಬೈ ಒಂದು ಸಂಗೀತ ಇರ್ರ ಒಂದು ಈ ನಮ್ಮನೆ ಗೊಂಪರು ಬಂಜಿನ ಬತ್ತೊಂದು ಸಾವುದ ಸಂಗೀತನ ಇರ್ನ ಅವು ಬಂಜಿ ಎಂಜಿನವು ಬಂಜಿ ಎಂಜಿನ ಬಂಜಿ ಬಂಜಿ ಒಕೆ ಎಂಜಿನ ಬಂಜಿಡು ಸಂಗೀತ ಇಂಜಿನ ಪಂಡ ಸಂಗೀತದ ಪರಿಕರನು ಮಾತ ಇರು ನಿಂಗುದಾರ ಅಂಚ ಮಾರೆ ಅವು ಜೀವದ ತಾನೇ ಅನ್ಪೇರು ಆಗುತ್ತಲ್ಲ ಆಡ ಕಲೆ ನರಂಬುಡು ಉಂಡು ಮನ್ಪುಜೇನ ಅಂಚನೆ ಎಲ್ಲ ನೆತ್ತೆರಡು ಬಂಜಿದೊಲ ಪೂರ ಸಂಗೀತೋನಿ ಐನು ಹೊಟ್ಟೆ ಮಾಲ್ತದ ಬಿದೈ ಜಪಡಗಣ ಹೆಚ್ಚಿನ ರೇಸಿನ ತೋರ ಉಂಡೆ ಹೊಟ್ಟೆ ಆಗ್ತದೆ ಈರು ದೂರ ಬಿದಾಟಿ ದೂರ ಈರು ಓಟೆ ಈರು ನಮ್ಮಡೆ ಬಿದಾಟಿ ಆಂಡ್ ಅಪ್ಪ ಶಾಕುನ ಓಡೇದಿಗೆ ಎನ್ನೆತ್ತೆ ಅರೆ ಗೆಬ್ಬುಗುದಿಲಿ ಏರಲ್ಲ ಏರಲ್ಲ ಕೇಂದ್ರ ചേರ್ದಂಡ ಯಾನು ಕೇನ್ನೆತ್ತಿ ಓಟೆಂದು ಕೇಂದ್ರ ಬಲ್ಲಿ ಬಲ್ಲಿ. ದೂರ ದೂರ ಅಪಗ ಇರು ಓಟೆ ಸ್ವ ಇಂದು ತಪ್ಪಾಂಡ್ರೆ ಇರು ದೂರ ಇರ್ನ ಅಮ್ಮಡೆ ಓ ದೇವರೇ ಅವೇ ಅಧಿಕ ಪ್ರಸಂಗಿ ಮಲ್ಲಮ್ಮ ಅಧಿಕ ಪ್ರಸಂಗಿ ಅಧಿಕ ಪ್ರಸಂಗಿ ಅತ್ಯಾನು ಪ್ರಸಂಗೋಡು ಇತ್ತು ನೆನೆ ಬಾತೆ ದೂರ. ಅಮ್ಮಡೆ ಮನ್ಪುನ ಅವು ನಿಕಲ ಪ್ರಸಂಗದ ನಿಕಲ್ ಇಲ್ಲ. ನಿಕಲ್ ಅವಲೊಂಜಿ ಪನ್ಪಾರು ಮೂಲೊಂಜಿ ಬಗುಳುವಾರು ಯಾನ ಮುಲ್ತೇನ ಯಾನ ಒಲ್ತಾ ಬೇತೆ ನಿಕಲ್ ಪಂಡರಂದು ಬತ್ತದ ನೀ ಆನು ಮಾರ ವಿಷಯ ಎಂಜಿನ ಗೊತ್ತುಂಡ ಓ. ನಿಕ್ ರಾಗ ಗೊತ್ತುಂಡ ಓ ರಾಗ ರಾಗು ಗೊತ್ತುಂಡ ಏ ಬಜ್ಜೆ ಪುಣೆ ರಾಗ ಅತ್ಯ ಬಗೆರೆ ರಾಗ ಓ. ಆಲಾಪಣ ಅಲ್ಲಿ ಸಂಗೀತಗಾರೆ ಆಲಾಪುಣ ಆಯನ್ ತೂನಗ ಗೊತ್ತಾಪುಜ ಒಂದೇ ಒಂದು ಮಲ್ಲ ರೋಗ ಅಂದು ಆಲಾಪುಣ ದುಂಬೆ ನಮ್ಮ ಆಲಾದಾತದ್ದು ಆಲಾಪಣ ಅತ್ತ ಮಾರ ಆಲಾಪಣೆ ಆಲಾಪಣೆ ಅವು ಹೆಂಗ್ ಗೊತ್ತಿಜಿ ಪದ ಪದ ಮನ್ಪುನಿ ಪದ ಇದ ಇರ ಈತ ಮಾತ ಮಲ್ಲ ಎಂಚಿನ ಇರೆ ಯಾನು ಸಂಗೀತ ವಿದ್ವಾಂಸೆ ಇರ ಅವಲವಲು ವಿದ್ವಾಂಸಕ ಕೃತ್ಯ ಮಾತ ಇರೆ ಮಲ್ಬಿ ವಿದ್ವಾಂಸಕ ಕೃತ್ಯತ್ಯ ಸಂಗೀತ ವಿದ್ವಾಂಸೆ ವಿದ್ವಾಂಸೆ ಇರು ಮಲ್ಲ ವಿದ್ವಾಂಸೆ ಅಂದತ್ತ ಅಪಗ ಯಾನ್ ಈರಡ ಒಂಜಿ ವಿಷಯ ಪನ್ಪೆ ಈರೆಗ್ ಒಂಜಿ ಶಬ್ದದ ಅರ್ಥ ಬೋಡಿಂಗ್ ಒಂಜಿ ಶಬ್ದದ ಅರ್ಥ ಅಖಿಲೋನೋಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಎಂದು ಪಂಡದಾದ ಎಂತ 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 ಅಖಿಲೋನೋಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಬಂಡದಾದ ನಿಕ್ಕ ಗೊತ್ತುಂಡ ಅವು ಶಬ್ದ ಜನ್ನ ಅರ್ಥ ಅರ್ಥಕ್ಕೂ ಶಬ್ದನೇ ಅದು ಎಂಕ ಗೊತ್ತುಂಡು ಎಂಕ ಗೊತ್ತುಂಡು ಅಂಡಲ ನಿನ್ನೊಂಜಿ ಪರೀಕ್ಷೆ ಮಲ್ಪುಗ ಎಂಚಿನ ಆಯ್ತು ಅರ್ಥ ಇತ್ತೆ ಅಖಿಲೋನೋಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿದ ಅರ್ಥ ಈರೆಗ್ ಗೊತ್ತುಂಡು ಫನ್ ಪೂಜಾರು ಗೊತ್ತುಂಡು ಅನ್ನತ್ತೆ ಆನ್ ಎಂಕ ಗೊತ್ತಿದ್ದದ ಮರತ್ತು ಹೋತುಂಡು ಒಂದು ದಿಯೋಳುಗ ಅತ್ತೆ ಎಂಕಲ ಗೊತ್ತಿಜ್ಜಿ ಅಂಚೆ ಇರೇ ಗೊತ್ತುಂಡು ಅಂದಕ್ಕೆ ನಿನ್ನ ಸಾವು ನಿನ್ನ ಪಾತೆ ಪಡವುದ ಬೇಲಿನೆ ನಂಬುದೇ ಆಯೆ ಭಂಡಾರದಿಲ್ಲದೆ ಇಂಬುಡೆ ಪಡವುದ ಬೇಲಿನೆ ನಂಬುದೇ ಆಯೆ ಭಂಡಾರದಿಲ್ಲದ ನಂಬುಡೆ ಪಡವುದ ಸಾದಿಗೆ ದುಂಬುದ ಪಡವುದ ಸಾದಿಗೆ ದುಂಬುದ ಐಕೆ ಕಡಪೂನೆ ದೇವರೆಂದು ನಂಬುದ ಐಕೆ ಕಡಪೂನೆ ದೇವರೆಂದು ನಂಬುದ ಐನ ಕಡಪುನ ದೇವರೆಂದು ನಂಬುದ ನಂಬುದ ಪಡವುದ ಬೇಲಿನೆ ನಂಬುದೇ ಆಯೆ ಭಂಡಾರದಿಲ್ಲದ ಇಂಬುಡೆ ಆಯೆ ಭಂಡಾರದಿಲ್ಲದ ಇಂಬುಡೇ. ಸ್ವಾಮಿ ದೇವರೇ ನಮಸ್ಕಾರ. ನೆಕ್ಕೆ ಕೈ ಮುಗಿಯೋಡು ಅವು ಬೋಡತ್ತ ಕೆಲವು ಮಲ್ಲ ಮಲ್ಲ ದಿಕ್ಕಡು ದುಯೇ ಕೈ ಕೊರ್ಪುನಿ ಕೋಡಿಗೆಲ್ಲ ಹಾಕೊಂಡು. ಓಯ್. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಏರು ಗೊತ್ತಾಂಡ? ಗೊತ್ತಾಯ್ತು. ಹ, ಯಾನು ಆ ಯಾನು ಮಂಡ ಗೊತ್ತಾ ಜೊತೆ ಎಂಕಣ್ಣೆ ಎಂಕಣ್ಣೆ ಬೇತೆ ಎಂಕಣ್ಣೆ ಮಂಡ ಎನ್ನ ಪುದರೇ ವೆಂಕಣ್ಣೆ ಅಂಚ ಎಂಕಣ್ಣೆ ಅಂದಪ್ಪ ಬೊಕ್ಕ ನಿಕ್ಕಲ್ದ ಐನು ಮತ್ತ ಪನ್ಯರ ಬಲ್ಲಿ ದಯ ಗೊತ್ತುಂಡಿ ಎಂಕ್ಲು ಪಾಪದಾಗ್ಲು ಎಂಕ್ಲನ ಪುದಾರ್ನ ಎಂಕ್ಲುನೇ ಪನೋಡಾತಿ ಇಜಿನ ಏರ್ಲು ಗೆಂಪು ಜೇರಿಂದು ಅವು ಒಂಜಿ ಗಾದೆ ಉಂಡು ಗೊತ್ತುಂಡೇರಿ ದಾನೆ ಬಡವೆ ಅದು ಪುಟ್ಟೆರ ಬಲ್ಲಿ ತಜಂಕಾದು ಕೊಡಿಪ್ಪೆರ ಬಲ್ಲಿ ಅಂಚ ಹಾ ತಜಂಕಲ್ನ ತೊಲೆಗೆ ಐಕಾಂಡಲ ಒಂಜಿ ಆಟಿ ತಿಂಗೋಲ್ಡಲ್ನ ಮರ್ಯಾದಿಂಡು ಪಾಪದ ಇಜ್ಜೆ ಇಜ್ಜ ಅಂದಾನ್ ಬೊಕ ನಮ್ಮ ಪುಟ್ಟುನಗ ಬಾರಿ ಪೊರ್ತಾತಂಗಿ ಅಂತ ಈ ಸಮಾಜೋಡು ಒಂಜಿ ಮರ್ಯಾದೆ ತಿಕ್ಕೊಡ್ನಾಂಡ ಒಂಜೋ ಕೈಟ್ ಕಾಸು ಬೋಡು ಇಜಿನ ಮೇಯ್ಟ್ ಮಾಸ ಬೋಡು ಹಾ ಹಾ ರಡ್ಡುಲ ಇಜ್ಜಿನ ನಿಕ್ಕಲ್ ಲೆಕ್ಕ ಪೊರ್ಲಾಂಡಲ್ಲ ಬೋಡು ಏರ್ ಪೊರ್ಲು ಅವು ಮೂಜಿಲ ಇಜ್ಜಿಂಡ ಎನ್ನ ಪರಿಸ್ಥಿತಿ ಆಪುಂಡು ಅಂತ ಅಂದಾನ್ ಅತ್ತೆ ಓ ಅವು ಕೈಟೆಂಚಿನ ಬುಕ ವನಸಿಪ್ಪತ ಒಣಸುಂಡ ಅಡಿಗೆ ದಲ್ತ ಪಾತಂದ್ರೆ ಅವೆಂದ್ವಿ ಎಂಕ್ ಬೇಜಾರಾಪುನಿ ಇಂದು ಎಂಚಿನಿತ್ತ ಅಟಿಲ್ ದಲ್ಪರ್ದ ಕಾಣತ್ತೀನಂದ ಆರ್ನ ಜಯಂತಣ್ಣ ನತ್ತೊಂದು ಎನ್ನನಿ ಅಂತ ಆರ್ನ ಬೇತೇನೆ ಉಂಡು ದಾದೇವು ಯಾನು ಓಡ ಬಿಡ್ಪುನ ಐತಿ ಇಂದು ಓಡೊಚ್ಚುನ ಅಂದ ಹಾ ಅವು ಉಂದೆ ಐನು ದಾಯ ಪೋಣಗನ ಕೈಟೆ ಬತ್ತೊಣ್ಣು ದಾಯಿಗು ದುಂಬು ಓಡೋಡೆ ದೀದು ಪೋಪೆದೆ ಹಾ ಮುರಾಣಿ ಇಂಚಿ ಪೋರ ಪೋದು ತೂಪೆ ಓಡಲೆಜ್ಜಿ ಎನ್ನ ಜಲ್ಲ ಲೆಜ್ಜಿ ಹಾ ತೂಪೆ ಆಯರೇ ಪೋತುಂಡಿ ಏರವರಿ ಅಮಸರಗು ಪೋಪಿನಿ ಯಾನ್ ಅವಳು ಇಜ್ಜಾಂಡು ಪಂಡ ತಾಯನಿ ಓಡೊಚ್ಚೊಂದು ಪೋತಿನ್ನಿ ಅಂದ ಹಾ. ಬುಕೆಂಚ ಓಡ ಕೊಂಡತ್ತವಿ ಬೊಕ ಮಾಪೆದ ಆಯನೊಂಜಿ ಓಡ ಕಾಲಿತ್ತಿನಿ ಯಾನ್ ಐಟ್ಟು ಪೋಯಿನಿ ಎನ್ನ ಓಡೋನು ಪತೊಂದು ಬತ್ತೀನಿ ಬುಕ ಆಯನ ಓಡ ಬೋಂಡಾಯ ಕಣಪ್ಪೆ ಬುಕೈತೆ ಯಾನ್ ಎನ್ನ ಓಡನು ಕಣತ್ತುಜ ಅಂಚನ ಅಂಚನಿ ಪೋದು ಕನಾಡು ಅಂದ್ ಅವ್ವಾಂಡಲ ಬೇಜಾರಿಜ್ಜಿ ಬುಕ್ಕೊಳೊಂಜಿ ಬೇಜಾರ್ ದಿವಸ ಮುರಾಣಿಂಜಿನ ತೂಪೆ ಎನ್ನ ಓಡೋಚುನೆಜ್ಜಿ ಕೈತಲ್ದು ಕೋರ್ದ ಕಚ್ಪಿದ ಪರಿಮಳ ಬರೊಂದುಂಡಿ ಇಂಚ ಇಲ್ಲಡೆ ಪೋದು ತೂಪೆ ಕೋರಿ ಮಗುತ್ತೊಂದು ಉಳ್ಳೇದು ಓಟೇ ಮುಟ್ಟ ಪರಿಸ್ಥಿತಿ ತುಲಿ ಐಕಿತ್ತೆ ಕೈಟ್ ಪತೊಂದು ಹೋಪಿನಿ ಅಂಚ ಬೊಕ್ಕದ ಜೀವನಡುಂಡತಿ ನಂಗೆ ಮಲ್ಪೆರ ಒಂಜಿ ಉದ್ಯೋಗ ಬೋರ್ಡ್ ಇಜಿನ ಬದುಕೆರ ಬಂಗ ಅಂಚ ಒಂದೊಂಜಿ ಉದ್ಯೋಗ ಅಂದ್ ಪತೊಂದು ಅಂದ ಯಾನ್ಲ ನಿಕ್ಕಲ್ ದಿಂಜ ಕಲ್ತುದು വേണ്ട ಈ ಬಂಗ ಬರೋಣ ನಿಜ ಖಾಲಿ ಬೊಲ್ದ ಅಂಗಿ ಬಾರ್ದು ಅಲ್ಪ ಕುಳ್ಳುದು ಖಾಲಿ ರಡ್ ರಡ್ ದಿಕ್ಕಡು ನಾಲ್ ನಾಲ್ ಪದ ಬಂಡದು 10 10 ಸಾವಿರ ಕೊಂಡು ತುಲೆಂಚಿ ಇರ್ಲಂದು ರಡ್ನೇದಾತ ಕಾರ್ಯಕ್ರಮ ಅಂದ ಅಲ್ಪ ಮನ್ಮಥ ಶೆಟ್ರು ಪಣೊಂದಿತ್ತೇರು ನಿಗಲ್ನ ಆಟಿಟ್ಲ ಅಂದುವೆ ಅಂಡ್ ದಿನಕ್ಕೂ ರಡ್ ರಡ್ ಕಾರ್ಯಕ್ರಮ ಆಜಾಜಿ ಸಾವಿರ ಪತ್ತೊಂದು ಓಪಿನವೇ ಅಂಡ್ ಎನ್ನ ಬಂಗ ಎಂಕೊತ್ತು ಸಯ್ಯಾಡು ಪನ್ಪಿನಗು ಸಾರ ಪನ್ಪೇರು ತಾನೆ ಅನ್ಪರು ಅಂದ್ ಯಾನು ದಾಯೆ ಕಲ್ತಿಜಿ ವಾರ ಒಂಜಿ ವಾರ ಶಾಲೆಗೆ ಪೋತೇನೆ ಪೋತಾರ ಅವಂದು ಏನನ್ನು ಶನಿವಾರ ಸೇರ್ಸಾಯ್ನು ಶನಿವಾರ ಸೇರ್ ಸೇರ್ ಬಂಡೆ ಐತಾರ ಪೋಯೆ ಐತಾರ ಬಂದಾಗ ಶಾಲೆಗೆ ಬಾಕಿಲ್ ಹೊಡ್ದಿತ್ತೆ ಅಂದ ಯಾನು ಪೋಪು ನಾನು ಶಾಲೆಗೆ ಬಾಕಿಲ್ ಹೊಡ್ತೇರ ತಂದು ಪೋಪು ಜಿಂದ ಮಣಿ ಪಂದ ಗುಳ್ಳಿ ಬಕ ಅಮ್ಮೇರೊಂಜಿ ಪುಲ್ತಾಟಾರ ಬತ್ತೊಂದು ನಾಲು ಬುಡ್ದು ಹೋಯ್ತು ಒಂದು ಪೋಯಿರಿ ಸೋಮವಾರ ಪೋತು ಬಾಕಿಲ್ ದಿತ್ತು ದಿತ್ತುಂಡು ಐದು ಕಂಚನೆ ಪಿರೊಂಜಿ ಶನಿವಾರ ಮುಟ್ಟ ಪೋತೆ ಶನಿವಾರ ದಾನೆ ಅಂಡಿ ಯಾನಂತೆ ಕಲ್ಪನೆಟ್ ದಡ್ಡೆ ಬಂಡಿದ್ದು ಆ ಅಂಬೇರಿದ್ದಾರೆ ಒಂಜಿ ಮಲ್ಲ ಮೂಕುದಾರು ಉಪದ್ರಯರು ಮೂಕೋಪದ್ರಯರು ಮುಖ್ಯೋಪಾಧ್ಯಾಯ ಆರು ಬಲ್ಲೆತ್ತು ಬಂಡೇರು ಈಗ ಇವನ್ ಎಂಕಣ್ಣ ನೀನು ಹೀಗೆ ಮಾಡಿದ್ರೆ ಆಗುದಿಲ್ಲ ಸೋಮವಾರ ಕಲಿಬೇಕು ಆದಿತ್ಯರ ರಜೆ ಉಂಟು ನೆನಪಿಟ್ಟುಕೋ ಸೋಮವಾರ ಕಲಿಬೇಕು ಯಾನಂತೆ ಸೋಮವಾರ ಪೋನಾಗ ಒಂಜಿ ಕುಪ್ಪಿ ಕಲಿಬ ತೊಂದೆ ಪೋಯೆ ಒಲ್ತು ಬೂರ್ದು ನಿಜ್ಜಿ ಮಂಗ ಶಾಲೆಗೆ ಬರುವಾಗ ಕಲಿತರ್ತೀಯ ನೀನ್ ಈ ಕಡೆ ತಲೆ ಹಾಕಿ ಮಲಗಿದ್ರೆ ಬಿಡ್ತೇನೆ ಮಂತು ರಾಡ್ಡು ಬಿಡ್ತೇನೆ ಅಂತ ಇದು ಏರ್ನ ತಪ್ಪು ಮಾಸ್ನವೇನ ಕಂದ ತಪ್ಪು ಏರ್ನೈತೆ ಮಾಸ್ನವೇನ ನಿನ್ನ ಆರು ಕಲಿಯಬೇಕು ಅನ್ನುವಂತನ್ನ ತುಳಿ ಯಾರಿಗೆ ಕಲಿಯಬೇಕು ಅನ್ನುವನ್ಪುಣಿನೇ ಕಲ್ಪಯರ ಆತಜಿ ಬುಕ್ಕ ಯಾನಾರ್ಡೆ ಏತು ಕಲ್ಪೊಲಿ ಐಕೆ ಯಾನ್ ಬುಡ್ನೇನು ಐರ್ದು ಬುಕ್ಕ ದಾದ ಬೇಲೆ ಮಲ್ಪಕ ಆಟೋಗು ಸೇರಿಯ ಅಂದ ಅವಾರು ಮೂಳು ಬಪ್ಪಳಿಗಿದ ದಾಸಪ್ಪನ್ನೆ ನಿತ್ತೇರು ಆರು ಮಂಡೇರು ಈ ಒಯ್ಕ್ಲ ಇನ್ನು ಆಟೋಗಾವು ಅಂತೆ ಕಲ್ಪು ಮಗ ಬಲ್ಲ ಎನ್ನೊಟ್ಟು ವಂಡಿ ಅಂಚೆನ ಆಟೋಗೊಂದು ಪೋಯಿನಿ ಅಂದ ಸುರುಕು ಬೇಲೆ ಅನ್ಪೇರ ಅಂದಿತ್ತೇರು ಅವ ಮತ ಕುಂಟು ಕಟ್ಟುನ ಮತ ಬೇಲೆ ಉಂಡತೆ ಅಂಚ ಆರು ಬೊಕ ತೋರಲ್ಲ ಅರೆ ಕುಂಟು ಕಟ್ಟೆರ ರಡ್ಡು ಜನ ಬೋಟ ಅಂಚೆ ಯಾನು ಕುಂಟು ಕಟ್ಟೆರ ಪೋ ನಿತ್ತಿ ಒಂಜಿ ದಿನ ಆರು ಅಂಚ ಒಂಜಿ ಬೊಲ್ದಂಗಿ ಬಾರ್ದು ಅಂಚಿಂಜಿ ತಿರ್ಗುರತೆ ಏರ್ನ ದುಡ್ಡು ಏರೇರಗ ಪಟ್ಟುವೇರು ಪ್ರಬಂಧಕೇರಿ ಆರು ಗಂಟೆರಿ ಏಸ ಮಲ್ಪೋಣ ಗಂಟೆ ಆವು ಬಂಡೆ ನಿಕ್ ಪಾತೆರಿ ರಜ್ಜಿ ನಿನ್ನ ಪುಣತ್ತ ಏಸ ಜತೋನು ಬಂಡೆ ಅವು ಉಂದಿ ಎಂಚಿನ ಸತ್ತರಿಶ್ಚಂದ್ರ ಅನ್ನೊಂಜಿ ಪ್ರಸಂಗ ಉಂಡತ ಸತ್ಯ ಹರಿಶ್ಚಂದ್ರ ಅಂದ್ ಸತ್ಯ ಬಣ್ಣಯ್ಯ ಕೇರಿಗೆ ಮಸನ ಹೋಗ್ಬೋದು ಕಾಪುನಲ್ಲಿ ಅಂದ ಅವೇ ಆಟೋಟು ಎನ್ನವು ರೋಹಿತಾಶ್ವಿ ರೋಹಿತಾಶ್ವಿ ಅಂದ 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 ಆಗ ಉಚ್ಚು ತುಚ್ಚುನೆ ತುಲಿ ಅಂಚೆ ಎನ್ನ ಪುಣತ್ತೆ ಕೊಂಚ ಉಚ್ಚು ನಿಂಚ ತಕ್ಕೇರು ತುಚ್ಚು ಪೋತು ಜತ್ತೆ ಒಂಜಿ ಈ ಚಂದ್ರಮತಿ ಮಲ್ತನ ಪುಂಜ ಉಂಡತಿ ಆರೆಗ್ ಬತ್ತ ದುಃಖ ಉಂಡು ಚಂದನ ಚಂದ್ರಮತಿ ಚಂದ್ರಮತಿ ಅಂದ ಪುಂಜವತಿ ಬೊಕ ಸಿರಿಯ ಸಮಲ್ತಿಕ ಪುಂಜವತ ಅಂದ ತೋರದ ಪುಂಜವು ಬತ್ತದ ಬುಲ್ತೀರು ಲಕ್ಕ ಮಗ ರೋಹಿತ ಸ್ವ ಲಕ್ಕ ಮಗ ದಾನೆ ಅಂಡು ನನಗೆ ರಡ್ಡು ಸರ್ತಿ ಲಕ್ಕೆರ ತುಯ್ಯೆ ಪುಟ ಆಡೆಗೆ ತಿಗಲಿಟ ತೂಂಜಿರು ಲಕ್ಕೆರೆ ಜೊಂಡಿ ಪುಟ ಬುಲ್ತೊಂದುಳ್ಳೇರಿಯೇ ಕಣ್ಣು ನೀರು ಅರಿದ ಅರಿದು ಎಣ್ಣ ಇದು ಅಂಗಿ ಚಂಡಿ ಅವನು ಎಂಕು ಬೆಚ್ಚಾಂಡ್ ಲಕ್ಕದ ಪಂಡೆ ಯಾನು ಸೈದು ಜಮ್ಮ ಇದೇ ಪಂತಿನಿಯೇ ಈ ಪೇಟೆ ಮೊದಲಿದಾರ 10 ಒಯ್ತು ದಕ್ಕದಿರೆ ನಾನು ಅಂಡ್ ಉಲಾಯಿ ಪೋನಾಗ ದನಿಕ್ಲಿಕ್ಕೆ ಪಂಡೆ ಗೊಂಜಿದೀನಿ ಮಂಗ ನಿನ್ನ ಪುನತ್ತೆ ಸ ಲಕ್ಕೆರೊಂಡ ಮುಜುಗಾಸ್ತೆ ಅಂತ ಅತ ಅವು ನಿಜವತ್ತುಂಡತಿ ಆಟೋಗು ಪೋನಾಗ ಒಂಚೂರು ಕಲ್ತದ ಬೋರ್ಡ್ಗೆ ಅದೇ ಬೊಕ ಕೆಲವರು ಒಂದು ಪೇರು ತೂನಕ ಬಾರಿ ಸುಲಭ ತೋಜುಡು ನಿಕ್ಲು ಪೂರ ಬಾಯಿಗೆ ಬತ್ತಲೆಕ್ಕ ಪಾತೇರು ಪರ್ಮಾರೆ ಅಂದ್ ಯಾನ್ಲ ಪೋತು ಏಸಾಲ್ತೀನಿ ಐಕೆ ಮನ್ಪುನ್ ತೂವಿನಾಗ ಎಂಚ ತೋಜುನು ಪನ್ಪುಣ ಮುಖ್ಯತ್ತು ಐತ ಉಲೈ ಪೋನಾಗ ಗೊತ್ತಾಪನ ಐತ ಪರಿಸ್ಥಿತಿ ಎಂಚ ಅಂಚ ಬೊಕ ಆಟೋನು ಬುಡ್ನ್ಯಾನ್ ಈತ ಓಡೋಚುನು ಬೇಗ ಮುಗಿಪೋಡು ಅಂತೀರ ಅಂಚೆ ಬೇಗ ಮುಗಿಪೋಡು. ಅಣ್ಣ ಎಂಕ್ ನಿನ್ನ ಗುರ್ತ ಉಂಡು ಎಂಕ್ ನಿನ್ನ ಗುರ್ತ ಉಂಡು ಈ ರತ್ನಶ್ರೀದೇನ ಜಯಂತನ ಅಟಿಲ್ ಮನ್ಪುಣ ಮಾತ ಈ ಅತ್ತ ಮರ್ಲೆ ಇರಿಗೆ ಬಕಂದು ಆ ಪಾಯಸದ ಕರಕು ಪಾಡ್ನ ಕೈಲ್ನ ಪತ್ತೊಂದು ಬೈದ ಮಾರೆ ಇಂದು ಓಡ ಒಚ್ಚುನವಿ ಓಡ ಒಚ್ಚಿಯರ ಇಟ್ಟು ಧೂಳುಂಡ ಚಕ್ ನೀರಿನಿಂಚ ಒಚ್ಚಿನಗ ಓಡ ದುಂಬು ಇದು ಈರು ಯಾನೆ ಯಾನೆ ಅಂದ್ ಓಲು ಮುಳು ಕೊಂಬೆಟ್ಟುಡು ಉಂತೋಡ್ದಂಡ ಈರು ಓಲು ಉಂತಾವಡು ಯಾನ ಮೂಲೆ ಉಂತಾವಡು ಕೊಂಬೆಟ್ಟಡು ಪಂಡ ಮೂಲಿತ್ತೆ ವಾಹನ ಇಲ್ಲ ಮತ್ತೆ ಅಂಚಿಂಚಿದೆ ಪೆರೆ ಬಂಗಾತನಿಗೆ ಅಂಚ ವಾಹನೋಡು ಬರ್ಪಿನಕ್ಲು ಪಿರೌದ ಮೇಯ್ತು ಸಾಲೆದ ಜಾಲುಂಡು ಅವಳು ಉಂತಲೆಂದು ಮೂಲೆ ಮಣ್ಯರೆ ಬಂತೇನೆ ಅಂದ ಬಲ್ಲುಗಟ್ಟುದೇರಿಗೆ ಬಲ್ಲುಗಟ್ಟದೇರಿ ಅವು ಆಕೆರಿಗೆ ಮೇಲೇರೆ ಯಾನೆ ನೀರವದಿ ಪುಡು ಇಪ್ಪುಡಿಪ್ಪುನ ಬೋರಿ ಕಡಿದಿ ಪೊತ್ತುದಂಚಿನ ಬೋರಿ ಕಡಿದಿ ಬದುತ್ತುದಂಚಿನ ಸ್ಥಿರಣ ದಾಂತಿನ ಮರ್ಲ ನಿನ್ನ ಪುರಪುದಾನೆ ಅನ್ನಂದು ಯಾನ್ ಓಡೊಚ್ಚುನೆ ಬಕದಾನೆ ತೂಪ ಇಂಚ ಏರಿಂದು ಗೊತ್ತಾಯ್ತು ಯಾನ್ ಏರ್ ಗೊತ್ತುಂಡ ಈರೇರು ಸಂಗೀತ ಗೊತ್ತುಂಡ ಮೇಣಿಕ್ಕೆ ಸಂಗೀತ ಗೊತ್ತುಂಡು ಸಂಗೀತ ಗೊತ್ತುಂಡು ಗೊತ್ತುಂಡು ವಾ ಸಂಗೀತ ಗೊತ್ತುಂಡು ಲಿಂಗಪ್ಪಣ್ಣನ ಮಗಲು ನಿನ್ನ ಕೆತ್ತಂಡೆ ದಿಟ್ಟ ಮಾರ್ಲ ನಿಗೆ ಯಾನ್ ಏರಿಂದು ಗೊತ್ತುಂಡ ಬೋಡೈನಾಥ್ ನಮ್ಮಡ ಉಂಡಾವ ಬೋಡೈನಾಥ್ ಉಂಡು ಬೋಂಡ ಕೊರ್ಪೆ ನೀ ಇತ್ತೆ ಬರ್ತಿತ್ತೆ ಬರ್ತಿ ಇತ್ತೆ ಬರ್ಚಾತ ಇಂದು ಮುಗ್ಯಾಡು ಬೊಕ್ಕ ಅಕ್ಕಲ್ ನೊಟ್ಟಗು ಈರ್ನೆಲ್ಲ ಕೊರ್ಲಿ ಅಕ್ಕಲು ಕೊರ್ಪೇರು ಮಾರೆ ಯಾನು ಕೊರ್ಪುನವು ಬೇತೇನೆ ಈರು ನಾನು ಸಂಗೀತ ವಿದ್ವಾಂಸೆ ಸಂಗೀತ ಸಂಗೀತ ಗೊತ್ತುಂಡ ನಿಕ್ಕೆ ಕೌಮಾತ ರಾಗ ಗೊತ್ತುಂಡ ಬೇ ರಾಗ ಬುರಿ ರಾಗ ಗೊತ್ತಿಜ್ಜಿ ಒಂಜಿ ದೀಪೆ ಸಾಲೆ ಬೋಡು ಬೇ ಸಾಲೆ ಬೋಡು ಸಾಲೆಗು ಯಾನು ಸಾಲೆಗು ಬೋತು ಜನ ಅಲ್ಲ ಓಡ ತಯಾರುಂಡ ನಿನ್ನ ಓಡ ತಯಾರುಂಡ ಓಡ ತಯಾರುಂಡು ಅಂಚೊಂಜಿ ಇರುವಗಳಿಗೆ ಪಾಡು ಅಂತೀರಿ ಮಲ್ಲನ್ನೆ ಬರಲಿ ಆರು ಬಣ್ಣ ಉಂಟ ಸಂಗೀತ ಗೊತ್ತುಂಡ ಸಂಗೀತ ಗೊತ್ತು ವೇದ ಗೊತ್ತುಂಡ ವೇದ ಗೊತ್ತುಂಡ ವೇದ ಗೊತ್ತುಂಡು ವೇದ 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 ಶಾಸ್ತ್ರ ಗೊತ್ತುಂಡ ಪುರಾಣ ಗೊತ್ತುಂಡ ಇತಿಹಾಸ ಗೊತ್ತುಂಡ ನೋಡೇ ಬೋಡು ಶಾಲೆ ಬೋಡು ಶಾಲೆ ಒಂದು ಬರ್ಪುಣಕಲು ಮಾತ ಬತ್ತೇರಿ 10 ನಿಮಿಷಡು ನಮ್ಮ ಉಂತ ಇಜಿನ ಪೆಟ್ಟು ಪಾಡ್ಬೇರು ಎಂಕದಲ್ಲ ಏತು ಹೊಡ್ತುಲ್ಲ ಉಂತಾವಳಿ ಎಂಕ ತಿಕ್ಕಿಂಡ ಬಲೆ ಏನಾದ್ರು ಮುಲ್ದಾಯಿಗೆ ಉಂಟಾದ್ರ ಮರ್ಲ ಅಣ್ಣ ಇಂಕ್ ಸಂಗೀತ ಗೊತ್ತು ಸಂಗೀತ ಗೊತ್ತಿದ್ದ ಒಕ್ಕ ದಾಯ ಬದುಕುದ ಹೋದ ಬಲ್ಲದಕ್ಕೊಂದು ಶೈಲೆ ನಿಕ್ಲಾಗ ಸಾಲೆ ಬೋಲೆ ಬಂದಾಗ ಬೀಜದ ನೇಲಿಯಾರ ಮಾರ್ಲೇದೆ ನಿಕ್ಲಾಗ ಇತ್ತ ಸಂಗೀತ ಗೊತ್ತಿಜ್ಜಿ ವೇದ ಗೊತ್ತುಂಡೆ ಶಾಸ್ತ್ರ ಗೊತ್ತುಂಡೆ ಪುರಾಣ ಗೊತ್ತುಂಡೆ ಇತಿಹಾಸ ಗೊತ್ತುಂಡೆ ಮೀಮಾಂಸ ಗೊತ್ತುಂಡೆ ಅವು ಹೆಂಗ್ ಗೊತ್ತುಂಡು ಮೀನ್ ಮಾಂಸ ಹೆಂಗ್ ಗೊತ್ತು ಯಾಕಂದ್ರೆ ನಿಂಗುಣವೇ ಬುದ್ಧ ಬೇತ ವಿಷಯ ಅವತ್ತ ವೇದ ಶಾಸ್ತ್ರ ಬರೋ ಗೊತ್ತು ಗೊತ್ತಿಜ್ಜಿ ಐಕ್ಯ ಬಂದ್ಬಿಟ್ಟು ಸಾಲೆ ಬೋಡುಂದು ಮುಳು ಓಂಗಾರತ್ತ ಮಾರ್ಲೆ ಅಣ್ಣ ಈರೆಗ್ ಸುಂದರೆ ಮಂದಾರ ಗೊತ್ತುಂಡ ಸುಂದರೆ ಮಂದಾರ ಏರಿಯಾ ಸುಂದರೆ ಮಂದಾರ ಈರೆ ಗೊತ್ತುಜ್ಜ ಗೊತ್ತಿಜ್ಜಿ ఒక ಮಾತ ಗೊತ್ತುಂಡಾರ ಅವು ಗೊತ್ತುಜ್ಜ ಗೊತ್ತಿಜ್ಜಿ ಐಕ್ಯ ಬಂದ್ಪುಣ ದಿನೋಲ ಇಲ್ಲದೆ ಬೋಡು ಬುಡೆದ್ದಿಡಕ್ಕೆ ನೋಡು ಅನ್ಪುಣ ಐಕೆ ಏ ಮರ್ಲನೆ ಸರಿ ಏ ಪ್ರಸಂಗ ಹೊಡಿತು ನೀನು ಬಗುಲ್ನೇ ಜೀವ ಒಂಜಿ ಕಲಾವಿದಾಗ ಬಿಳಕಟ್ಟು ಮಾಡಬೆ ಇದು ಮಗಳೇ ಮಗಲ್ ಮಗಳೇ ನಾನು ಕಲಾವಿದೆ ಭರತನಾಟ್ಯದ ಕಲಾವಿದೆ ಹಾ ನರ್ತನದ ಇವರು ಭರತನಾಟ್ಯದಾರ ಭರತನಾಟ್ಯ ಭರತನಾಟ್ಯ ಮಲ್ಪೆರ ಭರತನಾಟ್ಯ ಎಂಚ ಕೇಂದ್ರ ಬುದಾರ ಎನ್ನ ಕಲ್ಪನಾ ಬೇರೆ ನಾಟ್ಯ ಕಲ್ಪನಾ ಕಲ್ಪನಾ ಅಷ್ಟು ಮಾರೆ ಬುದಾರ ಕಲ್ಪನೆ ಎನ್ನ ಪುದರ ಕಲ್ಪನಾ ಉದಾರ ಕಲ್ಪನಾ ಬೊಕ ಇಲ್ಲ ಕಲ್ಪನೆ ಅಲ್ಲ ಈರು ನೆಟ್ಟು ಬಾತಿರ್ಲಿ ಇಂದು ಈರೆ ಈರು ನೊಟ್ಟುಗಿತ್ತ ನಾರೆಗ್ಲ ನಮ್ಮ ಅರ್ಜನಕ ಗಲಾಟೆ ಹೇಳ್ತಾರಲ್ಲ ಆವಾ ಪಾಪದ ಎಂಕ ನಿಕ್ ನೆಟ್ಟು ಬಾತೇರು ಆವಾ ಅಣ್ಣ ಒಂದು ಈರೆಗ್ ಒಂದು ಅಂಚು ಬರ್ರ ಅಲ್ಲಿ ಈರು ನೆಟ್ಟು ಬಾತೇರು ಒಂದು ಎಂಕ ನೀಲಿ ನಾವು ಬರ್ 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 ಒಂದು ಎಂಕಂದು ಪಣ್ಣ ಯಾನೊಲ್ಲ ಗುಜಿರ್ ದಕ್ಲೆ ಕೊಡ್ದು ಅರ್ಪೆಂದು ಗುಜಿರ್ ತಗಲೆ ಕೊರಿ ಅಂತ ಏಮನ ತಂದೆ ಬೆರಿತ ಚೋಲಿ ಪೂರ ದೆಪ್ಪೇರು ವಿಷಯಕ್ಕೆ ವರ್ಕ ಓಡ ನಿನ್ನತ್ತ ಸುಧಾ ಕಳಪರನ್ನು ಬರ್ದೆ ಒಂಜಿ ಏದಿನಿ ಪಾಪದ ಆದಿ ಪಂಡ ಜೋರ್ ಬಾತೆ, ಏನು? ಒಂಜಿ ಬಜಿ ಒರಿಯನ್ ಬೋಡಿಪಾದ ಬೆನ್ನ ಓಡಿ ఒక కళావిదರ ಪಾತಿರ್ನಾಗ ಒಟಾರ ಪಾತಿರ್ನಯ ಎಂಕಲ್ ಕಲಾವಿದರು ಗೊತ್ತುಂಡ ಒಟಾರಂಚ ಪಾತ ಪಾತಿರ್ನಯ ಏ ನೀನು ಅವನಲ್ಲಿ ಅವನಲ್ಲಿ ಮಾತಾಡ್ಬೇಡ ನಿನಗೆ ನಾನಿದ್ದೆ ಮತ್ತೆಂತ ಅವನಿಗೆ? ನೀನು ಇವಲ್ಲಿ ಇವರೇ ಅಲ್ಲಿ ಕಲಾವಿದರೆ ಒಳಗೆ ಚೊರೆ ಮಾಡ್ತಾ ಇದ್ರು ಕುಡಿಲಿಕ್ಕೆ ಬೆಚ್ಚ ಎಂತದ್ದು ಬರ್ಲಿಲ್ಲ ಸಜ್ಜಿಗೆಯು ಬರ್ಲಿಲ್ಲ. ನಿಮಗೆ ಬೆತ್ತ ಕೊಡ್ಲಿಕ್ಕೆ ನೀವೆಂತದ್ದು ಕೈ ಕಾಲಿಗೆ ಕುಂಟುಗತ್ತಿ ಮಲಗಿದ್ದ ಅಲ್ಲಿ ಓಡಾಡು ಮಗಪುರತ್ತು ನೀರು ಹೋಯ್ತಿದೆ ನಡ್ಕು ನಡ್ಕು ಎದುರು ಎದುರು ಕೊಡ್ತೀನಿ ಏನಂದು ನೀರಿಡ್ ನೀರಿಡ್ಕೆ ಏನಂದವು ನಿನಗೆ ಒಂದು ಪದ ಹೇಳ್ತೇನೆ ನಾನು. ನನ್ನ ಚಕ್ಕೆಲಲ್ಲಿ ಕುಲ್ಪು ಕೂತ್ಕೊಳ್ಳ. ಇವರೇ, ಸಂಗೀತದವರೇ ನಿಮ್ಮ ಜಕ್ಕೆಲೆಂತ ಸಿಂಹಾಸನವ ಮಿಕ್ಕಿದೆ ನೀವು ಸಂಗೀತ ಹಾಡಿ ಇದೇ ಬೇಜಾರಾಗುಣ ಒಂಜಿ ಪದ ಅಂತ ಒಂಜಿ ಪದ ಒಂಜಿ ಪದ ಶಂಕರ ದೂರೆ ಗೋಪುಂಡೂರೆ ಆರು ಭಾಗವತರೇ ನಾನು ಶಂಕರನ್ ನೆತ್ತಿ ನಿನ್ನ ನೆತ್ತರ ಅಷ್ಟು ಓ ಮಲ್ಲ ಶಂಕರ ಶಂಕರ ಎಂಕಾಂಡು ಸಂಕಟ ನೆನಪಾತೊಂದ ನಾದ ಶರೀರ ನಿನ್ನ ಓ ನಾದ ಶರೀರ ತಾವು ನಾದ ಶರೀರ ನಾದ ಶರೀರ ಆ ಶಂಕರನ ಒಂದು ನಾದ ಒಳ್ಳೆ. ಓಡಪೋವಡ್ ನೀರು ರಾವಡ್ ದೂರ ದೂರನು ಸೇರಡ್ ಓಡಪೋವಡ್ ನೀರು ರಾವಡ್ ದೂರ ದೂರನು ಸೇರಡ್ ಬೀಜುಗಾಳಿಡ್ ಕಂಪು ಕಮ್ಮಿನ ಗೂರು ಗೂರುಗೆ ಪಸರಡೆ ಬೀಜುಗಾಳಿಗೆ ಕಂಪು ಕಮ್ಮಿನ ಊರುಗೆ ಪಸರಡೆ ಪಚ್ಚೆ ಪಜಿರಿಡು ಕಂಡ ಬಯಲಿಡು ಭೂಮಿಯ ಪೆಗ ತಮ್ಮನ ಪಚ್ಚೆ ಪಜಿರಿಡು ಪಚ್ಚೆ ಬಯಲಿಡು ಭೂಮಿಯ ಪೆಗ ತಮ್ಮನ ಬಾನತೂಲೆ ಏಳು ರಂಗಿಡು ಬೊಲ್ಪು ದೇವೆರು ತಿಳಿಪುನ ಬಾನತೂಲೆ ಏಳು ರಂಗಿಡು ಬೊಲ್ಪು ದೇವೆರು ತಿಳಿಪುನ ಪಚ್ಚೆ ಪೈರಿಡು ಕಂಡ ಬೈಲಿಡು ಭೂಮಿಯ ಪೆಗ್ ತಮ್ಮನ ಪಚ್ಚೆ ಪೈರಿಡು ಕಂಡ ಬೈಲಿಡು ಭೂಮಿಯ ಪೆಗ್ ತಮ್ಮನ ಬನತೂಲೆ ಏಳು ರಂಗಡು ಬೊಲ್ಪುದೇ ಬಿರುತಿಲೆ ಪುನಾರ್ ಬನತೂಲೆ ಏಳು ರಂಗಡು ಬೊಲ್ಪುದೇ ವಿರುತಿಲೆ ಪುನಾರ್ ಓಡ ಪೋವಡು ನೀರು ರಾವಡು ದೂರ ದೂರುನು ಸೇರಡು ಬೀಜುಗಾಳಿಡ ತಂಪು ಕಮ್ಮಿನ ಊರು ಊರುಗೆ ಪಸರಡೆ ಊರು ಊರುಗೆ ಪಸರಡೆ ಊರು ಊರುಗೆ ಪಸರಡೆ ಬಾರಿ ರಾಗ ಗೊತ್ತುಂಟ ರಾಗ ಗೊತ್ತಿಚ್ಚಂತ ಇರೇನು ಮೀಂದುನ ರಾಗ ಗೊತ್ತುಂಟ ಮೀಂದುನ ರಾಗದ ಹೇಗೆ ಮೀಂದುನ ರಾಗ ಉಂಟ ಮಾರೆ ಇದ್ದ ಬೇರೆ ಈಡ ಬೋಡ್ತನಾಥ ಕಾಸುಂಟತೆ ಏತು ಓಡ ಆತುಂಡು ನಮ್ಮ ಅಂದ ನಿಗಂಟತೆ ಇರೆ ಮಿಂದೆರತ್ತುಂಡ ಅಪ್ಪ ಎಂಡ್ಲೆ ಗೊತ್ತಿಲ್ಲ ಬೇರೆ ಅಪ್ಪ ಇರು ಬಾರಿ ನಾಟ್ಯದಾಗತ್ತೆ ಮೀಂದುನ ನಾಟ್ಯ ಉಂಡ ಇದ್ದ ಅಂಬಿಗ ನಿನ್ನ ನಿಂಕ್ಲಿ ನಂಬುದ ನನ್ನ ಬದುಕಿಂಚ ಇಂಕ್ಲಿನ ದುಂಬುದ ಅಂಬಿಗ ನಿನ್ನ ನಿಂಕ್ಲಿ ನಂಬುದ ನನ್ನ ಬದುಕಿಂಚ ಇಂಕ್ಲಿನ ದುಂಬುದ ರೋಜೋಡೆ ಮೆರೆಯೇನೆ ಅಂಬಿಗ ರೋಜೋಡೆ ಮೆರೆಯೇನೆ ಅಂಬಿಗ ನಿನ್ನ ದುಂಬೋಡೆ ಸೈಪತ್ತ ಅಂಬಿಗ ನಿನ್ನ ದುಂಬೋಡೆ ಸೈಪತ್ತ ಅಂಬಿಗ. ಎಂಚಾಂಡ್ಲೊಂಜಿ ಒಯ್ತು ಪಾಡುಗೆ. ಓಯ್, ನಾನೊಂಜಿ ಆವಡು, ವಿದ್ವಾಂಸ ವಿದ್ವಾಂಸ. ಸೀದಾ ಸಂಗೀತಗಾರನ ಭಜನೆ ತೊಂಚಿ. ಸೀದಾ ನಮ್ಮ ಆದರ್ಶಗೂ ಕೊಣೆಯ, ಆದರ್ಶಗೂ ಕೊಣೆಯ. ಆದರ್ಶ ಗುಣಲಾಪುಜಿ ದೆನ್ನು ಮಾವೀರ ಗುಣಲಾಪುಜಿ. ದನೆ. ದೆನ್ನು ನಮೋ ನೀತಿ ಮಿತ್ತು ಮಾಡೋಡತಿ. ಎಂಜ? ಎಲ್ಲಿಯ ತಾರೆದ ಕುತ್ತಿ ಬುರ್ಲೆಕಾತನೆ ಅಣ್ಣ ನೀರು ಕಾಪಾಡು. ಎಂಜ ಎಡ್ಡೆ ಆಪುಂಡ? ತೀರ್ಥ ಸ್ಥಾನ ಇಲ್ಲೇ ಕಂಡ ಜಂತ ಸಾವ ಜಂತ. ಒಲ್ಲ ಯಾನ ಮಿನಿ ಬೂರ್ದುಂಡ ಅವೇ ನಮ್ಮನೆ ಕಕ್ಕದ್ದು ಅಂಡ ಇದಾನೆ ಅಥವಾ ಪುಳಿ ಪುಳಿ ವರ್ಪುಣ್ ಮಾರೇರೆ. ಅತ ಲಕ ಲಕ ಯಾನಿ. ಓ ಅಂಚ ಮೋನೆ ಮುಟ್ಟಿಸ್ತಾರಪ್ಪ. ಸ್ವಲ್ಪ ಅಯ್ಯೋ ಈ ಸರ್ತಿ ಸನ್ಮಾನ ಇಜ್ಜಿ. ಅಲ್ಲ ಆ ಜನಕ್ಕೆ ಒಂಜಿ ಎಡ್ಡೆ ಅವಕಾಶ ಮಲ್ತು ಕೊರಿಯ ಮಾರೆ. ಅರೆ ಒಂಜಿ ಎಂಚಿನ ರೋಗಿ ಬಯಸಿದ್ದು ಆಹಾ. ವೈದ್ಯ ಹೇಳಿದ್ದು ಒಂಜಿ ಆತು. ಅಲ್ಲ ಯಾನು ಓಲ್ಲೆ ಈ ರೀತಿಯ ಕೊಂಬೆಟ್ಟುಡು ಬಂಟ್ರಮೋಣದ ಕೈತಾಳುಲ್ಲಾರು. ಹೌದಾನೆ ಯಾನು ಇಡೆ ಬತ್ತನ ಬಟ್ಟೆ ಸಮಯ ಜನ ನೀರ್ ದಮ್ಮೆಟ್ಟು ಮುರ್ಕೊಂಡಿದ್ದಾರೆ ನಾನು ಹೋಯ್ತು ಅಡ್ಡಿ. ಅಂಬಿಗ ಒಂದು ನಿನ್ನ ಕೈಯತ್ತಮ್ಮ. ಕೇನಪ್ಪ ನಿಕ್ ತಾರೆ ತಗ್ಗಾವೆನೆ ಕೇನಪ್ಪ ನಿಕ್ ತಾರೆ ತಗ್ಗಾವೆನೆ ಪ್ರಾಣ ಪೋಪಿನ ಕಾಲೊಡಿಂಕ್ಲಿಗೆ ಪ್ರಾಣ ಪೋಪಿನ ಕಾಲೊಡಿಂಕ್ಲಿಗೆ ಪ್ರಾಣ ಪೋಪಿನ ಕಾಲಡಿಂಕ್ಲಿಗೆ ಗುಡ್ಡೆ ದೇವೆರೆ ರೂಪೊಡು ಗೇನ ತತ್ತದ ಪೋಪಿನ ಪೊರ್ತುಡೆ ಪ್ರಾಣ ನೊರಿತಿನ ಈ ದೇವೆರೆ ಪ್ರಾಣನ ಒರಿತಿನ ಈ ದೇವೆರೆ ನಿನ್ನ ಕಾರಗ ಬೂರುವೆ ಪ್ರಾಣ ನೊರಿತಿನ ಈ ದೇವೆರೆ ನಿನ್ನ ಕಾರಗ ಬೂರುವೆ ಕೇನಪ್ಪ ನಿಕ್ ತಾರೆ ಕಾಲುಡು ಎಂಕ್ಲೆಗೆ ಗುಡ್ಡೆ ದೇವರೆ ನಾರು ಪೋಡೆ ಗೇನ ತತ್ತುದು ಕೋಪಿ ಪೊರ್ತುಡೆ ಪ್ರಾಣ ನೊರಿತಿನ ಈಯೇ ದೇವರು. ಪ್ರಾಣ ನೊರಿತಿನ ಈ ದೇವರೇ. ನಿಜವಾಯಿನ ಆಟದ ಕ್ಲಿತ್ತಿನ ಬೆನ್ ಕಾರಡು ಪತ್ತು ನೆಲಕ್ಕಾಕುವೆರು. ಆ ತಾರೆಗ್ ನೀರುಗು ಬುರಿಯರತ್ತ ಅಲ್ಪ ಒಲೋ ಒಂಚೂರು ಕಲ್ಲು ಮಂಡೆಗೆ ಹಾಕಡ ಒಂಜಿಗಳಿಗೆ ಅಕ್ಕೆ ಇಂದು ಆ ನಾಟ್ಯಡು ಬರ್ಪುಡವು. ಅವ್ವ ನಾಟ್ಯ ಅಂದ್ರೆ ನೀ ಗಂಡಿಜ್ಜ. ಇರೆಗ್ಲ ಅಂದಾಜಾತು ಜೋಡ. ಉಡಿ. ಎಂಕಣ್ಣ. ಅಂದನ್ನೆ. ಏರು ಈರ್ನ ಅಣ್ಣೇನ? ಉದರಿ. ಉದರ. ಪ್ರಾಯಡು ನಿನ್ನರ್ದು ಹಿರಿಯ ಯಾನೊಂಜಿ ವೇಳೆ ನಿನ್ನ ಕಾರ್ ಬತ್ತಿಯನ್ನಂಡ ಐಟ್ ನಿನ್ನ ಆಯುಷ್ಯಗೆ ದೋಷ ತಂದೆ ಎಂಕ ದಾಲಜ್ಜಿ. ಬರ್ಚಣ್ಣ. ಐಕ್ ಬೋಡಾದೆ ಉಂದು ನಿನ್ನ ಕೈ ಅತ್ತಮ್ಮ, ಉಂದು ನಿನ್ನ ಕಾರು. ಕಾರ್. ಅಯ್ಯ ಬಹುಶಃ ನಿನ್ನ ನಾಯಿಂದ ಎನ್ನಿದೇನ? ಮಣಿಪೊಚ್ಚು ಮಣಿಪೊಚ್ಚು. ಕಾರೇಂದು ಎನ್ನಿದು ಪತ್ತೊಂದುಳ್ಳೆ ಎಂಕಣ್ಣ. ಒಂಜಿ ಪಾತೆರ ಪಣ್ಪೆಮ್ಮ. ದಾನನ್. ಎನ್ನ ಮಂಡೆಡಿತ್ತಂಡೆ ಯಾನೇ ಬರಿ ಮಲ್ಲ ಕಲಾವಿದೆ ಎನರ್ದು ಮಲ್ಲ ಏರ್ಲಜ್ಜಿಂದು ಅಪಗಂದಾಂಡ ಇನಿಕಾನ ಒಂಜಿ ಎಡ್ಡ ಪಾಠನು ಕಲ್ಪಾಯ. ಒರಿ ಕಲಾವಿದೆ ಮಲ್ಲಾಪುಣ ಎಂಚ ಎಂಚ ಯಾನ ಮಲ್ಲೆ ಯಾನ ಮಲ್ಲೆ ಅಂದು ತೊಜಿಪ್ಪಾದ ಮಲ್ಲಾಪುಣ ಅತ್ತು ಅಂಚ ತೊಜಿಪ್ಪ ಎಂದಾಂಡ ಆಯ ಲೋಕದ ದೃಷ್ಟಿಡಿ ಎಲ್ಲಿಯನೇ ಅಪುಣ ನಮ್ಮ ಮಾತೆರ್ನೊಟ್ಟುಗು ನಮಲ ಅಂಚೆನೆ ಎಂಜಿದು ಏಪ ಎಲ್ಲಿಯಾದಿಪ್ಪೋಣ ಅಪಗ ನಮ್ಮ ಪ್ರಪಂಚಡು ಮಲ್ಲಾಪ ಪನ್ಪುಣ ಸತ್ಯ ಗೊತ್ತಾ ನಮ್ಮ ಎಂಕ್. ಒಂಜಿ ಸತ್ಯ ಪಂಡಿತೆರೆ, ಈರು ತೆರಿನಾರು ಕಲ್ತಿನಾರು ಮಲ್ಲ ವಿದ್ವಾಂಸೆ ಯಾನಂಜಿ ಬಡವಿ ಆಂಡಲ ಯಾನ್ ಎನ್ನ ಅನುಭವದ ಪಾತೆರನು ಪನ್ಪೆ. ಏರ್ಲ ಯಾನು ಮಲ್ಲೆ ಯಾನು ಮಲ್ಲೆ ಅಂದ ಅಕಲೇ ಪಂಡೊಂದು ಬರಿಯರ ಬಲ್ಲಿ ಅಕಲ್ನ ಪ್ರತಿಭೆ ಅಕಲ್ನ ವಿದ್ವತ್ತನ್ನು ಗುರುತಿಸಾದು ಬುಕ್ಕೋರಿ ಲೆಪ್ಪೋಡು ಅಣ್ಣ ಈರು ಮಲ್ಲಾರು ವೇದಿಕೆಗೆ ಬಲೆ ಎಂದು ಪನೋಡು. ವೇದಿಕೆ ಅಗಲಿನ ಕುಲ್ಲಾದು ಅಕಲು ಸನ್ಮಾನ ಮಲ್ಪೊಡ ತಂದೆ ಎಂಕ್ ಸನ್ಮಾನ ಮಲ್ಪುಲೆ ಏನು ಮಲ್ಲ ಕಲಾವಿದೆ ಎಂದು ಪನಿಯರ ಬಲ್ಲಿ ಬೇರೆ. ಇತ್ತೆ ಗೊತ್ತಾವದುಂಡು ಮಾರೆ ತುಲ ಎಲ್ಲಿಯ ಪ್ರಾಯಡು ಸಜ್ಜನಿಕೆಡು ಅವಿಯತೋ ಪಾಪದಕ್ಕಲೆಗ ಆಸರೆ ಅದು ಎಲ್ಲಿಯ ಪ್ರಾಯಡೆ ಮಲ್ಲ ಮಲ್ಲ ಸಾಧನೆ ಮಲ್ತನ ಅಲ್ಲ ಆರ್ನ ಜಾಗೆಡು ಕುಳ್ಳುನ ಏತ್ ಜನ ಎಡ್ಡೆಡ್ಡ ಕಲಾವಿದರನ್ನ ನಮ್ಮ ತೂಪುಜ. ಒಂಜಂಚ ಬೊಕ್ಕ ಕಲ್ತುದೆ ಕಲ್ತುದೆ ಅಂದ್ ಕಲ್ಪಂದನೆ ಏಪಲ ಸಸಾರ ಮಲ್ಪೊಚ್ಚಿ ದಯಬಂಡ ಈ ದೇಶನು ಹಾಲು ಮಲ್ತನಿಡು ಮುಕ್ಕಾಲು ವಾಸಿ ದಿಂಜ ಕಲ್ತನಗಳೇ ಇಪ್ಪುಂಡು. ಬೊಕ್ಕ ದಾಲಾ ಕಲ್ಪಂದನಾರು ಚಿತ್ತುಬುಳಿ ಮಾಡ್ದು ನನದ ಜೋಕುಲು ಕಲ್ಪಾಡಂದು ಸಾಲೆ ಕಟ್ಟದು ಪದ್ಮಭೂಷಣ ದೆತೊನ್ನಾರ್ಲ ಇಪ್ಪುನ ನಮ್ಮ ತುಳುನಾಡ್ಡಿ ಅವೊಂಜಿ ನೆನಪುದಿ ಒಳ್ಳೆ ನಿಮಗೆ ಆವೆ ಬೊಕ್ಕ ದಾಲಾ ಯಾನ್ಲ ಯಾನ್ಲ ಓ ಓಡ ಒಚ್ಚುನಾರೆ ಯಾನ್ಲ ಅಂಚನೆ ಮಲ್ತೀನಿ ಯಾನ್ಲ ಎನಡ ಬೊಡಿತಿನಾತ್ ಕಾಸುಂಡು ಕಾಸುಡು ದಾದ ಬೋಡಾಂಡಲ ಸಂಪಾದನೆ ಮಲ್ಪೊಲಿ ಪನ್ಪಿನ ಆಂಕರೋಡು ಯಾನ್ಲ ಇತ್ತೆ. ಅನ್ನ ಶಂಕರನ್ನ. ಆಂಡ ಆ ಸುದೆಕ್ ಪೂರ್ಣ ಪೊರ್ತುಡು ಮೀಂದೊಡು ಒಂದು ಪನ್ಪಿನ ಮೀಂದುನ ವಿದ್ಯೆ ಜ್ಞಾನ ಕಲ್ತದ ಜಿದ್ದುಲ ಈ ಎಂಕಲ್ನ ಕಣ್ಣು ಬುಳಪಾಯ ಎಂಕಲ್ನ ಪಾಲದ ದೇವರಿ ಕೈ ಮುಗಿಪೆ. ಅಂಚ ಪನಡಿ ಶಂಕರಣ್ಣ ದೇವಂಡ ಈರು ಮಲ್ಲಾರು ಕಾಸುದಾರು ಲಕ್ಷ್ಮೀ ಪುತ್ರಿ ಈರ್ಲೆ ಕೊಂದಕ್ಲು ಲೋಕೊಡು ಇತ್ತನೆ ಎನ್ನಲೆ ಕೊಂದೆ ಬದುಕೆರ ಅವಕಾಶ ಆಪುಂಡು. ಆಂಡ ನಿಕ್ಲು ಕಾಸುದಾಕ್ಲು ಮಲ್ಲಾಕ್ಲು ಒಂಜಿ ಬೇಲೆ ಮಲ್ಪೊಡು ನಿಕ್ಲು ಪುದರ್ಗು ಬೋಡಾದ ಕೊರ್ಪುಡಿನ ಬುಡ್ದು ಪಾಪದಕ್ಲೆ ನಾಡ್ದು ಅಂತ ಉಪಕಾರ ಮಲ್ಪುಲಿ. ಏತೋ ಪಾಪದಪ್ಪ ಜೋಕುಲು ಪೊಂಜೋಕುಲು ಮದಿಮೆ ಅಂದ ಕುಲ್ ದಾಖಲೆಗೆ ಮದಿಮೆಗೆ ಸಹಾಯ ಮಲ್ಪುಲಿ. ಏತಾ ಜೋಕುಲು ಕಲ್ಪೆರಿಜ್ಜಂದ ಏರೇರ್ನಿಲ್ಲ ಬೇಲೆ ಗುಂತು ದಾಖಲೆ ಕಲ್ಪೆರ ಸಹಾಯ ಮಲ್ಪುಲಿ. ಏತಾ ಜೋಕು ಜನಕುಲು ಇಲ್ಲಿಜ್ಜಂದೆ ಪಾಪ ಏರೇರ್ನ ಬಾಡಾಯ್ದಿಲ್ಲ ನರಕ ಬರಂದುಲ್ಲೇರಿ ಅಕ್ಲೆಗೆ ಇಲ್ಲು ಕಟ್ಟೆರ ನಿಕ್ಲು ಕಾಸು ದಾಖಲೆ ಅನುಕೂಲ ಮಲ್ತುಕೊರ್ಲೆ ಅಕಲ್ ಪೋತು ದೇವರಿಗೆ ಕೈ ಮುಗಿಪೇರು ನಿಕ್ಲ್ದ ಕಾಸುಗೆ ನನೆಚ್ಚ ಆವಾಡಪ್ಪ ಎನ್ನಲೆ ಕೊನಿ ನನ ನಾಲ್ ಜನಕ್ಕೆ ಉಪಕಾರ ಆವಾಡ ಐನ ಗುರ್ತು ಈ ನಮ್ಮನೆ ಪರ್ದು ಏರೆಲ್ಲ ನೆರ್ಪುನೆತ್ತಾವೆ. ಎಂಕ್ ಜ್ಞಾನೋದಯ ಆಂಡೆ. ಆಂಡತ್ತ? ಇಂಕ್ ಜೋಕುಲುಂಡ ಎಲ್ಲರದ ಬೊಕ್ಕ ಅವು ನಿನ್ನ ಜೋಕುಲತ್ತೆ ಎನ್ನ ಜೋಕುಲು. ಜಯ ಎಂಕ ಆತ ಬಂಗಾಂದ ಆತ ಪೊರ್ಲುಡು ಯಾನ್ ತೂವನ್ ಬ್ಯಾನ್ ಇರ್ನ ಮಲ್ಲ ಮನಸ್ಸು ಇರ್ನದಲ್ಲುಂಡ ಏಲ ಒಂದು ಒಂದು ಎರಡು ಮಾತು ನುಡಿ. ಎರಡು ಮಾತು ಅವ್ರು ನುಡಿತಾರೆ ನೀವು ಸಂಗೀತಗಾರನು ಬದುಕಾರತ್ತ ಆರೆಗ್ ಪಾಪ ಸನ್ಮಾನ ಅಂದನೆ ಗಂಟು ಮಲ್ತಿತ್ತೀರ. ಎಲ್ಲ ಪದಿಮೂಜೆ ಬದುಕುದಿಜೇರ ಆರೆ ವೇದಿಕೆಡೆ ಕಾತೊಂದಿಜ್ಜೇರಾ? ಓ ದೇವರೇ ಪದಿಮೂಜೆ ಒಂಜಿ ಕಾರ್ಯಕ್ರಮ ಉಂಡು ಆನ್ ಸನ್ಮಾನ ಉಂಡಾರಿ. ಆರ್ನ ಸನ್ಮಾನ ಉಂಡ್ಲ ಯಾನ್ ಕಾಪುನುದಾಯೆ ಅಲ್ಪ ಎಂಕೊಂಜಿ ಭರತನಾಟ್ಯಕ್ಕೂ ವೇದಿಕೆ ಉಂಡಿ ಎಂಚಿನ ಅವಕಾಶ ಕೊಡ್ತೀರಿ. ಒಂಜಿ ಪನ್ಪೆ ಪಂಡಿತೆರೆ ಯಾನು ಮಲ್ಲೆ ಯಾನು ಮಲ್ಲೆ ಅಂದ್ ಪನ್ಪಿನತ್ ಈರೆಗ್ ಒಂಜಿ ಕಥ ಪನ್ಪೆ ಎಂಚ ಈ ಒರ್ಂಬ ಉಂಟತೆ ಒಂಜೆಡ್ದು ಒರ್ಂಬ ಉಂಟ ಒರ್ಂಬ ಒಂಜಿ ದಿನ ಎನ್ಮದಕ್ಕೆ ತಂಡಗ ಹಾಕಣಿಗೆ ಮರ್ಲ ಮರ ಆಯ್ಕೆ ಎನ್ಮ ಕೇಂದ್ರ ದಾಯಗಣ್ಣ ಹಾಕಿ ನಿನ್ ಅಪ ವಂಡನಿಗೆ ಯಾನು ಒರ್ಂಬ ಮಲ್ಲೆ ಅಪಗ ಎನ್ಮ ಎರೆಗ್ ಹಾಕೊಡು ಏಲೆಗ್ ಹಾಕೊಂಡು ಏಳು ಕೇಂದ್ರ ದಾಯ ಹಾಕಿ ನಿನ್ ಯಾನು ಯಾನು ಎನ್ಮ ಮಲ್ಲೆ ಮಾರ ಏಲೆಗ್ ಹಾಕೊಳ್ಳಿ ಏಳು ಆಜೆಗ್ ಹಾಕೊಂಡು ಆಜಿ ಐನೆಗ್ ಹಾಕೊಂಡು ಐನು ನಾಲೆಗ್ ಹಾಕೊಂಡು ನಾಲು ಮೂಜೆಗ್ ಹಾಕೊಂಡು ಮೂಜಿ ರಡ್ಡೆಗ್ ಹಾಕೊಂಡು ರಡ್ಡು ಒಂಜೆಗ್ ಹಾಕೊಂಡು ಇತ್ತೆ ಒಂಜಿ ಎರೆಗ್ ಹಾಕೊಡು ಸೊನ್ನೆಗೆ ಹಾಕೊಡ್ಬೋದು ಅತ್ತ ಇಂಚ ತುಂಡುಗೆ ಪಾಪ ಸೊನ್ನೆ ಬಂಡ ಬಜಿಯಲ್ಲಿ ಆತ ಐನು ನನ್ನ ಹಾಕದ ದಾಯ ಮಲ್ಪನ ಬಂಡத்து ಮೆಲ್ಲ ಕೊಣತು ಬಲತ್ತ ಬೇಟು ಕುಳ್ಳಂಡಿಗೆ ಕುಳ್ಳದು ಒರ್ಂಬದ ಪೋತು ಬಣ್ಣನಿಗೆ ಇತ್ತೆ ಒಂಜೆದ ಕೈತಲ್ಲ ಸೊನ್ನೆ ಉಂಡಿಯೇ ತಾನು ಮತ್ತೆ ಇತ್ತೆ ಯಾನು ಮನಸ್ಸು ಮಲ್ತನ ಒರ್ಂಬೊಡ್ದು ರಡ್ಡೆಗೆ ಮುಟ್ಟಲ ಹಾಕೊಳ್ಳಿ ಅಮ್ಮ ಏಪಲ್ಲ ಯಾನು ಮಲ್ಲೆ ಅಂದ್ ಮನ್ಪುಣತ್ತು ಎಲ್ಲಿ ಯಾನು ಕೈತಲ್ಲುಂತದ್ದು ನಮ ಮಲ್ಲೆ ಅದು ತೋಜಾವಡು ಅಂದಾಜಣ್ಣತ್ತ ಎಂಚಿನ ಒಂಜಿ ಪಾತರ ಮಾರ ಮಾರ್ಲಾಕ ಅವು ಕೊರ್ಪುಣ ಕ್ರಮಟು ಕೊಡ್ತುಡ ಬುಕ್ಕಲ್ಲ ಮುಗಿಪುಗಾನ ಮುಗಿಪುಗ ಅರಿಮಾನ ಏ ನಿಕ್ಲು ದಾದನ ಮಲ್ಲಾಕ್ಲು ಎಡ್ಡ ವಿಷಯ ಕೊಂಜಿ ಉಪಕಾರ ಮಲ್ದಾರ್ ಕೇನುಜ ಅಂಚಾದ್ ಏರ್ಲ ಮಲ್ಲೆತ್ತು ಏರ್ಲ ಎಲ್ಲಿಯತ್ತು ಅಕಲಕಲ ಮಟ್ಟಕ್ಕೆ ಮಾತೆರ್ಲ ಮಲ್ಲೇನಿ ಆಂಡ ಸಾರ್ವಜನಿಕವಾದ ಬುಕ್ಕೋರ್ಯಗ ಗೌರವ ಕೊಡ್ತು ಗೌರವ ದೇತೋನು ನಮ್ಮ ಬುಕ್ಕೋರ್ಯನ್ ಎಲ್ಲೇ ಮಲ್ತು ಮಲ್ಲೆ ಮಲ್ತೆರ ಪೋಂಡ ಆಯೆ ಪಿರೌಡ್ದು ಹೊತ್ತು ಮಲ್ಲಯಾಗ ನಾಯಿಗೆ ನಿರ್ಲೆ ಕಣ್ಣರ್ಪೆ ಜಾಗ್ರತೆ ಅನ್ಪುಳಿ ಅಂಚ ಅಂದ್ ಈಡೆಗ್ ನಮ್ಮ ಈ ಅವಕಾಶ ಏರು ಕೊಡ್ತೇರ ಏರು ಈತು ಬರ್ತು ತಾಳ್ಮೇಡು ತುಯ್ಯೇರ ಏರುಂದೇನು ಏತು ಬರ್ತು ಮುಗಿಪುಂಡು ಕಾತದಿಲ್ಲ ಈತು ಬಂಗೋಡು ನಮ್ಮನ್ನು ಮುಗಿಪೇರ ಅವಕಾಶ ಮಲ್ತು ಕೊರಿಯರ್ ಏರು ಪಿರೌಡು ಕೇಂಡು ಜಿಲ್ಲ ಕೇಂಡಿ ಲೆಕ್ಕನೇ ಮಲ್ತೇರ ಮಲ್ತೇರ ಅಕಲೆಗ್ ಮಾತೆರಗಳ ಸೊಲ್ಮೆ ಸಂದೈತ ಮಲ್ತೊಂದು ನಾನಾತ್ ಇಂಚಿನ ಲೇಸು ನಡಪೇರ ಅವಕಾಶ ಮಲ್ತು ಕೊರಡು ಬರ್ನೋ ಸಲ ನಮ್ಮನೆ ಲೆಪ್ಪಾಡು ಆತ್ಮನೊಂದು ಮಂಗಳ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರಿಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಧರೆಯಳು ಪೆಸರಾಂತ ಪುತ್ತೂರು ಕ್ಷೇತ್ರದಿ ತೋದಿನ್ನತ್ತಿ ಧರೆಯಳು ಪೆಸರಾಂತ ಪುತ್ತೂರು ಕ್ಷೇತ್ರದಿ ಸ್ಥಿರವಾಗಿ ನೆಲೆಸಿರ್ಪ ಮಹಾಲಿಂಗೇಶ್ವರಗೆ ಶರಣಾಗತನೇ ಥಳ ಪರಿಪಾಲಕ ದುರಿತ ನಿವಾರಕ ಭವಹರಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲ ಮಹಾಗಣಪತಿ ಶ್ರೀ ಸುಬ್ರಹ್ಮಣ್ಯಗೆ ಭ್ರಮರಾಂಬಿಗೆ ಮಂಗಲೋ ಶುಭ ಮಂಗಲೋ. ಆಡಿಡೊಂಜಿ ಬಂಡರೆ ಸೇರಿಗೆ ವಿಶೇಷವಾಯಿನ ಈ ಲೇಸುಡು ಇಡಿಮುಟ್ಟ ಸಾಂಸ್ಕೃತಿಕ ಲೇಸುಡು ನಡೆದು ಕೊಡ್ತು ಕೊರ್ಬಾಯಿನಂಚಿನ ಶ್ರೀ ಪ್ರಶಾಂತ್ ರೈ ಮುಂಡಾಲ ಬಕ್ಕ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅಲಿಕೆ ಮೊಕಲ್ಲ ಹಿಮ್ಮೇಲಡು ಪ್ರಜ್ವಲ್ ಗುರುವಾಯನಕೆರೆ ದಿನೇಶ್ ಶೆಟ್ಟಿ ಕಡಬ ಸುಂದರ್ ರೈ ಮಂದಾರ ದಿನೇಶ್ ಕೊಡಪದವು ಕಡಬ ಶ್ರೀನಿವಾಸ್ ರೈ ಕಲಾವಿದರು ಯಕ್ಷ ಆಸ್ತಿ ವೈಭವ ಎಡೆಗೆ ಮುಗಿದನು. ಮೊಕ್ಕಲಿಗೆ ಒಂಜಿ ನೆಂಪುದ ಕಾಣಿಕೆ ಕೊರಡೊಂದು ಕೇನೋನುವ ದಯದಿದ್ದು ಐನು ಗೆತ್ತ ನೋಡು ಐನು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ನಿಕಟ ಪೂರ್ವ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಮೇರೆ ಬತ್ತದೆ ಐನು ಕೊರಡೊಂದಿರಡ ಭಿನ್ನೈತೋನುವ ಅಂಚನೆ ದುಂಬುಗು ಸಭಾ ಕಾರ್ಯಕ್ರಮ ನಡಪನ ದುಂಬು ಆರ್ಯ ಹೀರೈ ಆರ್ಯ ಹೀರೈ ಮೆರಡ್ದೆ ಒಂಜಿ ಪದ ಅವೆಡ್ದ ಬೊಕ್ಕ ಸಭಾ ಕಾರ್ಯಕ್ರಮ ನಡಪುಂಡು. ಬಯ್ಯದ ಸಭಾಲೇಸುಡು ಉದ್ದೀಪನ ಶ್ರೀ ಅಶೋಕ್ ಕುಮಾರ್ ರೈ ಮಾನ್ಯ ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಚಾವಡಿ ಗುರ್ಕಾರ್ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಸಾಧಕರಿಗೆ ಸನ್ಮಾನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರ ಯಾನಿನಾಡ್ ಅವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು. ಮುಖ್ಯ ಅತಿಥಿಗಳಾದ ಕನ್ಯಾನ ಸದಾಶಿವ ಶೆಟ್ಟಿ ಮಾಲಗಿರಿ ಹೇರಂಬ ಗ್ರೂಪ್ಸ್ ಕಂಪನಿ ಮುಂಬೈ. ಪ್ರಶಸ್ತಿ ಪ್ರದಾನ ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘ ರೋಗೂಟ. ಆಶ್ರಯದ ಪಾತ್ರ ಶ್ರೀ ಡಾಕ್ಟರ್ ಮೋಹನ್ ಆಳ್ವ ಅಧ್ಯಕ್ಷರು ಆಳ್ವ ಶಿಕ್ಷಣ ಸಂಸ್ಥೆ ಪ್ರತಿಷ್ಠಾನ ಮೂಡುಬಿದ್ರೆ. ವಿದ್ಯಾರ್ಥಿ ವೇತನ ವಿತರಣೆ ಶ್ರೀ ಸೀತಾರಾಮರೈ ಸವನೂರು ಅಧ್ಯಕ್ಷರು ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವನೂರು. ಅವತ್ತನ್ನೇ 14 ಜನಕ್ಕೆ ವಿಶೇಷವಾಗಿ ನಂಚಿನ ಬಂಗಾರದ ಪದಕನ್ನು ಕೊರೆದು ಪ್ರಶಸ್ತಿ ಪ್ರದಾನ നടಪಡು. ಅವತ್ತಂದೇ ಪುತ್ತೂರುಡು ಮೂಜಿಮುತ್ತುಲೆಗೆ ಸನ್ಮಾನ. ಸನ್ಮಾನಕ್ಕೆ ತೊನ್ನಕಲು ಶ್ರೀ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು MRG groups, captain Brijesh Chowta ನೂತನ ಸಂಸದರು ಮಂಗಳೂರು, ಮಿತ್ರಂಪಡೆ ಜಯರಾಮ್ ರೈ ಅಧ್ಯಕ್ಷರು India social and cultural centre Abu Dhabi. ನರದೊಂಬಗು ಆರ್ಯ ಹಿ ರೈ ಮೆರಡ್ದು ಪದ್ಯ. ಜೊತೆ ಆಡು ಮಮ್ಮಿ. ಸರಿ ಬಾ. 1 2 ಬಾಳೆಲೆ ಹರಡು, 3 4 ಉಂಗುರ ಹಾಕು. ಸಂತೂರ್ ಹ್ಯಾಂಡ್ ವಾಶ್ ಕೈಗಳನ್ನು ಸಾಫ್ಟ್ ಆಗಿಸುತ್ತದೆ. ಈಗ ಪ್ರತಿ ಸ್ಪರ್ಶದಲ್ಲೂ ಕೋಮಲತೆ. ನೀಡು ಶಿವ ನೀಡದಿರು ಶಿವ, ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ. ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ. ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ. ನಾನೇಕೆ ಅಂಜಲಿ ನೀ ನನ್ನ ಅಂಬಲಿ, ನೀಡು ಶಿವ ನೀಡದಿರು ಶಿವ, ಬಾಗುವುದು ಕಾನೆನೆ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನಾನೇಕೆ ಅಂಜಲಿ ನೀ ನನ್ನ ಅಂಬಲಿ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ. Responsible. Yummy. Lip. ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಹಗಲಿರಲಿ ಇರುಳಿರಲಿ ನೀನಿರದೆ ಹೇಗಿರಲಿ? ನನ್ನ ತುಂಬು ಹೃದಯ ನೀ ತುಂಬಿದೆ ನಿನಗೆ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಗಗನದ ಸೂರ್ಯ ಮನೆ ಮೇಲೆ ನೀ ನನ್ನ ಸೂರ್ಯ ಹನಿ ಮೇಲೆ ಚಿಲಿಪಿಲಿ ಹಾಡು ಎಲೆ ಮೇಲೆ ನಿನ್ನ ಪ್ರೀತಿ ಹಾಡು ಎದೆ ಮೇಲೆ. ಗಾಲಿ ಗಾಲಿ ತಂಪು ಗಾಲಿ ಊರ ತುಂಬ ಇದೆಯೋ ನಿನ್ನ ಹೆಸರ ಗಾಲಿಯೊಂದೇ ನನ್ನ ಉಸಿರಲ್ಲಿದೆಯೋ. ನಮ್ಮ ಪ್ರೀತಿ ಬೆಳಗೋ ಇತಿಹಾಸವು ನನ್ನ ಸಹಚಾರವೇ ಚೈತ್ರ ಅಲ್ಲಿ ನನಯಿಂಚ ರಾಮರ. ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಚೆಲುವನೆ ನಿನ್ನ ಮುಗುಳು ನಗೆ ಹಗಲಲ್ಲಿ ಶಶಿಯು ಇದು ಪೊರ್ತು ಎಂಗಲ್ನೊಟ್ಟುಗು ಪೊರ್ಲುದ ಪದ ಪಂದು ಸಾಕಾರ ಕೊರ್ತಿನಂಚಿನ ಆರ್ಯ ಹೀರೈ ಮೇರೆಗೆ ಒಂಜೋರ ತಾಟಿ ಕೊರ್ಲೆ ಬಂಟ ಸಮಾಜದ ಒಂಜಿ ಪೆರ್ಮೆದ ನಮ್ಮ ಸಮಾಜದ ಬಾಳೆ ಭವಿಷ್ಯತ್ ಎಡ್ಡಾವಡು ಪನ್ಪುನಂಚಿನ ಆಶೀರ್ವಾದ ನಮ್ಮ ಕೊರಡು. ಅವತ್ತಂದೆ ಈ ಪೊರ್ಲುದ ಪದಕ್ಕೆ ಗೌರವದ ಒಂಜಿ ಶಾಲ್ನ ಪಾಡ್ದು ಅವರ ಭವಿಷ್ಯ ಎಡ್ಡಾವಡು ಪನ್ಪುನಂಚಿನ ಅಂಗಲಪ್ಪು ಬಂಟ್ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಹೇಮನಾಥ್ ಶೆಟ್ಟಿ ಹಿಡಿದು ಅರೆಗೆ ಗೌರವ. ಬಂಟರಯ್ಯಾಣೆ ನಾಡಬರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ನಿನ್ನ ಮಾರ್ಗದರ್ಶನದ ಅಡಿಟೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ನಿನ್ನ ಅಟ್ಟನೆಡೆ ಮಹಿಳಾ ಬಂಟರ ವಿಭಾಗ, ಯುವ ಬಂಟರ ವಿಭಾಗ, ವಿದ್ಯಾರ್ಥಿ ಬಂಟರ ವಿಭಾಗ ನಿನ್ನ ಒಟ್ಟು ಸಕಾಯುಡು ಆಟಿಡೊಂಜಿ ಬಂಟರೆ ಸೇರಿಗೆ ಸಾಧಕರಿಗೆ ಸನ್ಮಾನ, ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಿಗೆ ಪ್ರಶಸ್ತಿ ಪ್ರದಾನ, ವಿದ್ಯಾರ್ಥಿ ವೇತನ, ಪ್ರತಿಭಾ ಪುರಸ್ಕಾರ. ವಿಶೇಷವಾದ ಮಧ್ಯಾಹ್ನ 3 ಗಂಟೆಗೆ ಆನೆ ಬಾಕಿಲೆ ಉದಿಪನಾದೆ ಧ್ವಜಾರೋಹಣ ಮುಗಿತದು, ಚಾವಡಿಡೆ ದೀಪನ ಅರ್ಲಾದೆ ಸಾಂಸ್ಕೃತಿಕ ಲೇಸಿಗೆ ಚಾವಡಿದ ಉದಿಪನ ನಡೆತದೆ, ಪೊರ್ಲುದ ಸಾಂಸ್ಕೃತಿಕ ಲೇಸು ಮುಗಿತದೆ, ಬಯ್ಯದ ಚಾವಡಿದ ಲೇಸುಡು ನಾವು ಮಾತಿರ್ಲ ಪಾಲ್ಪಡೆತ. ಕುಂಬಳೆ ಮುಜಿಸಾರ ಸೀಮೆ, ಇಟ್ಟೆಲ್ 2,000 ಸೀಮೆ, ಪಂಜ 1,000 ಸೀಮೆ, ಪುತ್ತೂರು ಏಳ್ನಾಡು ಸೀಮೆ. ಸೀಮೆದ ಉಳ್ಳಯೇ ಮಾಲಿಂಗೇಶ್ವರ ದೇವೇರ್ನ ಪುಣ್ಯ ಪಾದೊಲೆಗೆ ತೆರೆತಗ್ಗಾದ ಇಡೀ ಸೀಮೆನೆ ಕಣ್ಣ ಸೀಮೆಡೆ ಕಾತೊಂದು ಪುನಂಚಿನ ಮಾಲಿಂಗೇಶ್ವರ ದೇವೇರ್ನ ಪುಣ್ಯ ಪ್ರಸಾದನು ಪತ್ತೊಂದು ಬಲ್ನಾಡದಪ್ಪೆ ಉಳ್ಳಾಳ್ತಿನ ಮಲ್ಲಿಗೆದ ಪರಿಮಲಗೆ ತೆರೆತಗ್ಗಾದೆ ಗುತ್ತು ಬರಿಕೆ ಅರಂತಡಿ ನಂಬೊಂದು ಬೈದಿನಂಚಿನ ಗುತ್ತು ಜುಮಾದೆ ಗುತ್ತುದ ದೈವಳು ಅವತ್ತಂದೇ ರಾಜಂದ ಇವಳಿನ ಪುಣ್ಯ ಪ್ರಸಾದೊಲಿನ ಮಾತ ಪತ್ತೊಂದು ನಮ್ಮ ನಮ್ಮೊಂದು ಬೈದಿನಂಜಿನ ಸರ್ವ ದೈವ ದೇವರೆಗಳ ತೆರೆತಗ್ಗಾದು ಬೆರಿಬಗ್ಗಾದು ನೀಟಪ್ಪ ಅಡ್ಡಬೂರೊಂದು ಮುಗಿತಲದ ಲೇಸದ ಇನಿತ ಚಾವಡಿನ ಉದೀಪನ ಮಲ್ಪೆರೆ ಲೇಸನ ಉದೀಪನ ಮಲ್ಪೆರೆ ಉಳ್ಳೇರಿ ಶ್ರೀ ಅಶೋಕ್ ಕುಮಾರ್ ರೈ ಮಾನ್ಯ ಶಾಸಕರೇ ವಿಧಾನಸಭಾ ಕ್ಷೇತ್ರ ಪುತ್ತೂರು. ಇನ್ನಿತ ಲೇಸದ ಗುರುಕಾರರು ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್. ಮೇರೆ ಮಾತ ಮಲ್ಲ ಬಿನ್ನೇರ್ ನಕ್ಲೇನು ಚಾವಡದ ಮಿತ್ತಿಗೆ ಲೆತ್ತೊಂಬರಡು ಅತ್ಯಂತ ಗೌರವಪೂರ್ವಕವಾದ ಪ್ರೀತಿ ದಿಂಜಿದಕ್ಕೇನೋನ್ವ ಸನ್ಮಾನ ಮಲ್ಪನಂಜಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯ್ಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು. ಮಲ್ಲ ಬಿನ್ನೇರಾದ ಎಂಕಲೊಟ್ಟಿಗೆ ಪಾಲ್ಪಡೆಪೆರ ಶ್ರೀ ಕನ್ಯಾನ ಸುಧಾಶಿವ ಶೆಟ್ಟಿ ಮಾಲಕರ ಹೇರಂಬ ಗ್ರೂಪ್ಸ್ ಕಂಪನಿ ಮುಂಬೈ. ಪ್ರಶಸ್ತಿ ಪ್ರದಾನ ಮಲ್ಪಿನಾರು ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ. ಅವತ್ತನ್ನೇ ಮೂಜಿ ಮುತ್ತುಲೆಗೆ ಮಲ್ಲ ಸನ್ಮಾನ ದೀತ ಐಟೆ ಸನ್ಮಾನ ಗೆತ್ತೊಂದಂಜಿನ ಶ್ರೀ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರೇ MRG groups, captain Brijesh Chowta ನೂತನ ಸಂಸದರು ಮಂಗಳೂರು, ಮಿತ್ರಂಪಾಡಿ ಜಯರಾಮ್ ರೈಕಳು ಅಧ್ಯಕ್ಷರೇ India social and cultural centre Abu Dhabi. ಅವತ್ತೊಂದೇ ವಿದ್ಯಾರ್ಥಿ ವೇತನ ಕೊರ್ರೊಪ್ಪನಾರು ಶ್ರೀ ಸೀತಾರಾಮ ರೈ ಸವನೂರು ಅಧ್ಯಕ್ಷರೇ ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆ ಸವನೂರು. ಅವತ್ತೊಂದೇ ವಿಶೇಷವಾದ ನಮ್ಮ ಇನ್ನಿತ ಲೇಸಿಗೆ ಪುಣೆ ಬಂಟರ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸಂತೋಷ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೆ ಸೇರೊಂದರೆ ಅಲ್ಲನ್ನ ಅತ್ಯಂತ ಗೌರವಪೂರ್ವಕವಾದ ಲೇಸಿಗೆ ಎದುಕೊಂಡು ಒಟ್ಟುಗು ಶ್ರೀ ಎ ಹೇಮನಾಥ ಶೆಟ್ಟಿ ಕಾವು ಅಧ್ಯಕ್ಷರೇ, ಶ್ರೀ ನಿತ್ಯಾನಂದ ಶೆಟ್ಟಿ ಮನವೊಲಿಕೆ ಪ್ರಧಾನ ಕಾರ್ಯದರ್ಶಿಲು, ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಎಸ್ ಕೋಶಾಧಿಕಾರಿಲು. ವಿಶೇಷವಾಗಿ ನಂಚಿನ ಲೇಸುಡು ನಮ್ಮ ಪಾಲು ಪಡೆತ ಇನ್ನಿತ ಲೇಸನೆ ದುಂಬುಕೊಂಡ ಒಂದು ಮಾತ ಬಂಟ ಬಂಧುಲೆಲ್ಲ ಅತ್ಯಂತ ಗೌರವ ಪೂರ್ವಕವಾದ ಪ್ರೀತಿ ದಿಂಜಿದೆ ಮೋಕೆಡೆದುಕೊಂಡು ನನ್ನ ದುಂಬುಗು ಲೇಸನ್ನು ನಡಪಾದು ಕೊರ್ಪೆರೆ ಶ್ರೀಮತಿ ಡಾಕ್ಟರ್ ಮಮತಾ ಪಿ ಶೆಟ್ಟಿ ಆಡಳಿತ ಪಾಲುದಾರರು ಅಭಿಮತ ಟಿವಿ ಮಂಗಳೂರು. ಪುತ್ತೂರ್ದ ಮಾತ ಬಂಟ ಬಾಂಧವರಿಗೆ ಎನ್ನ ಉಡಲು ದಿಂಜಿನ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತೊಂದು. ಪರಶುರಾಮ ದೇವೆರ್ನ ಕುಡಲಿಗೆ ಪೋಡಿದು ಕಡಲಿಗೆ ಜಾರದು ಉಡಲು ಬುಲೈನ ನಾಡು ನಮ್ಮ ಈ ತುಳುನಾಡು. ಪಚ್ಚೆತುತ್ತಿ ಮೂಡಾಯಿ ಗಟ್ಟದ ಬರೇಡ್ದು ದುಡಿಕೊರ್ಪಿನ ಪಡ್ಡಾಯಿ ಕಡಲ ಕರೆತ ಪುಣ್ಯದ ಮಣ್ಣು ಒಂದು. ದೈವ ದೇವಿರ್ ನಾಗ ಬೆರ್ಮೆರ್ ಬೀರ ಪುರುಸೆರ್ ಕಾತೊಂದು ಬರ್ಪೆ ಕಲೆ ಕಾರಣಿಕ ದಿಂಜಿದ ಉರ್ಕರನ ಪುಣ್ಯದ ಬೂಡು ಒಂದು. ಈ ಲೋಕಡು ಸಾರ ಸಾರ ಸಂಸ್ಕೃತಿ ಇತ್ತಂಡಲ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಏಪಲ ಮದಪೆರೆ ಸಾಧ್ಯ ಇಜ್ಜಿ. ಪಿದೈದ ಏತೆ ಸಂಸ್ಕೃತಿತ ಗಾಳಿ ಜೋರಾದ ಬೀಜಿದ ಬತ್ತಂಡಲ ನಮ್ಮ ತುಳುನಾಡು ನಮ್ಮ ಸಂಸ್ಕೃತಿ ನಮ್ಮ ಸಂಪ್ರದಾಯನ ಹಿರಿಯಾಕಲು ಪಾರ್ದು ಕೊಡ್ತಿನ ನೀರಲಿಡು ನಡಪ್ಪ ಒಂದು ಐನು ಶಿರಸ ಪಾಲನೆ ಮಲ್ತೊಂದು ಬರ್ಪುನಕಲು ನಮ್ಮ ತುಳುವೆರು. ಯಕ್ಷಗಾನ, ಕಂಬಳ, ಪಾರ್ದನ, ಬೀರಸಂಧಿ, ಓಬೇಲೆ, ಮದಿಪು, ಭಜನೆ ಇಂಚ ತುಳುನಾಡದ ಪರಂಪರೆ ಸೋಜಿಗಲು ಒಂಜೇ ರಡ್ಡೆ. ಈ ಪೂರ ಪರಂಪರೆದ ನಡುಟು ವಿಶೇಷ ಮಾನಾದಿಗೆ ಪಡೆಯಿನ ತುಳುವೆರೆ ತೆನಸುಲು ಐಟ್ಲ ಆಟಿಡು ಬರ್ಪುನಂಚಿನ ತೆನಸು ತೇವು, ತೇಟ್ಲ, ತಜಂಕ್, ತಿಮರೆ, ಪೆಲತ್ತರೆ, ಉಪ್ಪಡಪಚ್ಚಿಲು ತುಳುವೆರ್ನ ತೆನಸದ ಪಟ್ಟಿ ಮಲ್ಪೆರೆ ಪೋಂಡ ಅವು ಕೋಡಿ ಎತ್ತಂದು. ಈ ಪೂರ ಸಂಪ್ರದಾಯಲಿಗ ಪೀರಾ ಜೀವ ಕೊಡ್ದು ಅವು ಅಳಿಯಂದಿಲೆಕ ದುಂಬುದ ಪರಂಪರೆಗಳ ಗೊತ್ತಾವಡು ನನದ ಪೀಳಿಗೆಗಳ ಅವು ತೆರೆದು ಬರಡು ಪನ್ಪುನ ಉದ್ದೇಶನ ದೇವೊಂದು ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಬೇತೆ ಬೇತೆ ಕಾರ್ಯಕ್ರಮನ ಅಟ್ಟಣೆ ಮಲ್ತೊಂದು ಬರೊಂದುಲ್ಲೇರು. ದಯಪಂಡ ನನ್ನ ದುಂಬುದ ಪೀಳಿಗೆಗೆ ಒಂದು ತೆರೆಯೋಡು ಪಂಡದು. ಅಂಚೆನೆ ಇನಿ ಮುಲ್ಪಲ ಸುಮಾರು 4 ದಶಕರ್ದಲ ಇತಿಹಾಸ ಇಪ್ಪುನಂಚಿನ ಪುತ್ತೂರು ಬಂಟರ ಸಂಘ ಇನಿ ಮುಲ್ಪ ಪೊರ್ಲುದ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ದುಂಡು. ಕಾಂಡಿಡ್ದು ಬುಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮನು ಆಯೋಜನೆ ಮಲ್ತದ ಬರಂದುಂಡು. ಇನಿ ನಮ್ಮ ಮಾತ ಸೇರ್ದ ಆಟಿಡೊಂಜಿ ಬಂಟರ ಸೇರಿಗೆ ಪನ್ಪುನ ಲೇಸಿಡು ಒಂದು ಎನ್ ಬೇತೆ ತಿಗಿಡ್ಲ ಪನೊಂದುಪ್ಪೆ ಬಂಟೆರ್ ಏಪಲ ಬಂಟೆರ್ನ ಶಕ್ತಿ, ಬಂಟೆರ್ನ ಆಗು ಹೋಗು ಐತೊಟ್ಟುಗು ಬಂಟೆರ್ನ ಉಳಿವು, ಬಂಟೆರ್ನ ಅಸ್ತಿತ್ವನ ತೆರಿಪಾವನಂಚಿನ ಲೇಸಲು ಇನಿ ಮಾತ ಕಡೆಟ್ಲ ಆವೊಂದುಂಡು. ಐಕೋಸ್ಕರ ಏನು ಪುತ್ತೂರು ಬಂಟರ ಸಂಘದಕ್ಲಿಗೆ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದು ಧನ್ಯವಾದನ ಪನೊಂದು ಸುರೂಕಾದ ಯಾನು ನಂಬಿನಂಚಿನ ಕಲ್ಲುಟ್ಟಿ ಅಪ್ಪಿನ ನೆನವರಿಕೆ ಮಲ್ತೊಂದು ಎನ್ನ ಗ್ರಾಮ ದೇವರಾಯನ ಸದಾಶಿವ ದೇವರನ್ನ ಅನುವುನು ನಟ್ಟೊಂದು ಆಯ್ತ ಒಟ್ಟುಗು ಈ ಪುತ್ತೂರು ಸೀಮೆದ ಒಡೆಯೇ ಕಾತೊಂದು ಬರ್ಪುನಾರು ಮಹಾಲಿಂಗೇಶ್ವರ ದೇವೇರ್ನ ಪಾದಕಮಲಗ ಅಡ್ಡಬೂರಂದು ಈ ಒಂಜಿ ನಮ್ಮ ಲೇಸನ ಸುರು ಮಲ್ತೊಂದುಲ್ಲ. ಬತ್ತನ ಬಿನ್ನೆರೆನು ಪೊರ್ಲುಡು ಎದುಕೊನ್ನಂಚಿನವು ನಮ್ಮ ತುಳುನಾಡದ ಸಂಸ್ಕೃತಿ ಐಟ್ಲ ಬಂಟೆರೆಗ್ ಅವು ಪಂಡದು ಕೊರೋಡ್ದಿಜ್ಜಿ ಅವು ನಮ್ಮ ಹಿರಿಯಕ್ಲೆರ್ದು ನಮ್ಮ ಕಲ್ತೊಂದು ಬತ್ತಿನವು. ಅಂಚನೆ ಇನಿ ಮೂಲು ಸೇರ್ದಿನ ಮಲ್ಲ ಮಲ್ಲ ಬಿನ್ನೆರೆನು ಗತ್ತದ ಬಿನ್ನೆರೆನು ನಮ್ಮ ಬಂಟ ಮಾಣಿಕ್ಯಲು ಈ ಚಾವಡಿಡು ಬಿನ್ನಾತಿಗೆದ ಮನಿಟು ಕುಲ್ಲುದೇರು ಮೊಕಲೆನು ಮೋಕೆ ದಿಂಜಿದು ತುಳುನಾಡ ಸಂಸ್ಕೃತಿ ಸಂಪ್ರದಾಯದ ಮೂಲಕ ಎದುಕೊನೆರೆ ಬರೊಂದುಲ್ಲೆರು ಐತೊಟ್ಟುಗು ಪ್ರಾಸ್ತಾವಿಕದ ಸಿಂಚನನ ಪಟ್ಟೊನೆರವುಲ್ಲೆರು ಪುತ್ತೂರು ಬಂಟರ ಸಂಘದ ಗುರ್ಕಾರರಾಯನ ಕಾವು ಹೇಮನಾಥ ಶೆಟ್ರು. ಮಾಲಿಂಗೇಶ್ವರ ದೇವರಿಗೆ ಸುರುಕಾದ ವಂದನೆ ಸಲ್ಲಿಸ ಒಂದು ಬಂಟರ ಯಾನೆ ನಾಡವರ ಮಾತೃ ಸಂಘ, ಅಂಚನೆ ಬಂಟರ ಸಂಘ ಪುತ್ತೂರು, ಅಂಚನೆ ಮಹಿಳಾ ಬಂಟ್ ಸಂಘ, ಯುವ ಬಂಟ್ ಸಂಘ, ವಿದ್ಯಾರ್ಥಿ ಬಂಟ್ ಸಂಘದ ಜಂಟಿ ಆಶ್ರಯಡು ಆಟಿಡೊಂಜಿ ಬಂಟರ ಸೇರಿಗೆ ಪನ್ಪುಣಂಚಿನ ಒಂಜಿ ಹೊಸ ಒಂಜಿ ಈ ವರ್ಷದ ಈ ಕಾರ್ಯಕ್ರಮಡು ವೇದಿಕೆ ಡಿಪ್ಪಣಂಚಿನ ಗಣ್ಯಾತಿ ಗಣ್ಯ ಅತಿಥಿಲೆ ವಿಶೇಷವಾದ ಬಂಟೆರ ವಿಚಾರವಾದ ಇತ್ಯಾದಿ ಪ್ರಸ್ತಾಪ ಮಲ್ತಲೇಕ ಬಂಟೆರು ಸಾಧಕರು, ಬಂಟೆರು ನಾಯಕರು, ಬಂಟೆರು ಜಗತ್ತನೇ ಆಳೆರ ತಯಾರಿತ್ತನಗಳು, ಬಂಟೆರು ಮನಸ್ಸು ಮಲ್ತಂಡಲ ಒವೆನ್ಲ ಮಲ್ಪುನಗಳು ಅಂಚೆನೆ ಜಗತ್ತಡೆ ಪುದರದೆತ್ತನಗಳು ಬಂಟೆರು ಪನ್ಪುಣವು ಅವು ಬಂಟ ರಕ್ತಗತವಾದ ಬತ್ತನಂಚಿನ ವಿಚಾರ ಅಂದ ಪನ್ಪುಣವು ಮಾತೆರಗಳು ಗೊತ್ತುಂಡು. ಅಂಚಾದ ಮಲಮಲ್ಲ ಸಾಧಕರಿನಿ ಜಗತ್ತದಾದ್ಯಂತ ಒಯ್ ಒಂಜಿ ಪುದರ ಮಲ್ತಿತ್ತಂಡ ಅವು ಜಗತ್ತಡೇ ಪುದರ ಪಡೆಯಿನಂಚಿನ ವಿಚಾರವನ್ನು ನಮ್ಮ ತೆರಿಯೊಣ್ಣ ಪ್ರಕಾರ ಅವು ಬಂಟೆರ್ನ ಇತಿಹಾಸಡು ಸಂಸ್ಕೃತಿ ಪರಂಪರೆಡು ಆಚಾರ ವಿಚಾರೋಡು ಅಂಚನೆ ಮಾತ ವಿಚಾರೋಡ್ಲ ಬಂಟೆರ್ಗೆ ಅಂಚಿನ ಒಂಜಿ ಶಕ್ತಿ ಉಂಡು ಪನ್ಪಿನ ವಿಚಾರ ನಂಗೆ ಮಾತೆರೆಲ್ಲ ಗೊತ್ತಿತ್ತದು. ಇನಿ ಪುತ್ತೂರುದ ತಾಲೂಕು ಬಂಟರ ಸಂಘ ಅವು ಕಡಬ ಸೇರ್ದು ರಡ್ಡು ತಾಲೂಕುಗು ಒಳಪಟ್ಟದು ನಡಪುನಂಚಿನ ಈ ಸಂಘದ ಈ ಒಂಜಿ ವರ್ಷದ ಆಟಿದೊಂಜಿ ಬಂಟೆರ ಸೇರಿಗೆ ಪನ್ಪುನ ಮೂಲಕ ಇಡೀ ತಾಲೂಕುದ ರಡ್ಡು ತಾಲೂಕುದ ಬಂಟೆರ ಒಟ್ಟು ಸಮೀಕ್ಷೆ ಮಾಡ್ತದೆ. ಒಟ್ಟುಗಾದು ಸೇರ್ಸಾದು ಪ್ರತಿ ಇಲ್ಲಗ ಕಾಗಜಿ ಕೊರ್ದು ಪ್ರತಿ ಇಲ್ಲದಾಗ್ಲೇನು ಲೆತ್ತದು ಒಟ್ಟಿಗೆ ಸೇರ್ಸಾದು ಒಂಜಿ ಮಲ್ಪನಂಚಿನ ಕಾರ್ಯಕ್ರಮ ಇನಿತ ಈ ಒಂಜಿ ಆಟಿದೊಂಜಿ ಬಂಟೆರ ಸೇರಿಗೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಡು ಏರು ಉಳ್ಳಿರಂದು ಪಂಡ ಜಗತ್ತುಡೆ ಪುದರ್ ದೆತ್ತೊಂದಿಪ್ಪುನಂಚಿನಗಳು, ಈ ಪ್ರಪಂಚದ ಬೇತೆ ಬೇತೆ ಭಾಗಗೂ ಪೋದು ಸಾಧನೆ ಮಲ್ತನಂಚಿನಗಳು, ಈ ಒಂಜಿ ಊರುಡು ರಾಜ್ಯೋಡು ರಾಷ್ಟ್ರೋಡು ಪುದರ್ ದೆತ್ತಂಚಿನಗಳು, ಬಂಟ ಸಮಾಜಗೂ ಹೆಮ್ಮೆ ಕೀರ್ತಿ ಕನಪನಂಚಿನಗಳು ಮಾತ ಇನಿತ ನಮ್ಮ ವೇದಿಕೆಡುಳ್ಳೇರು. ಅಂಚ ಮೂಜಿ ಜನ ಮಲ್ಲ ಸಾಧಕರನ್ನು ನಮ್ಮ ಈ ಒಂಜಿ ವೇದಿಕೆಡು ಗುರುತಿಸಾವುಡು ಪನ್ಪುಣವು ನಮ್ಮ ಕ್ಷೇತ್ರದ ಶಾಸಕರ ಅಶೋಕ್ ಕುಮಾರ್ ರೈಕ್ಲು ಸಹಿತ ಇಡೀ ಬಂಟ ಸಮಾಜದ ಪುತ್ತೂರುದಗಳ ಆಶಯ. ದಯ ಪಂಡ ಒಂಜಿ ಸಾಧನೆ ಮಲ್ತನಗ್ಲಿನ ಗುರುತಿಸಾದ ಅಕ್ಲೆಗೊಂಜಿ ಪೆರ್ಮೆದ ವಿಚಾರವನ್ನು ಇಡೀ ಸಮಾಜಕ್ಕೂ ತೆರಿಪಾವನ ಕೆಲಸ ನಮ್ಮ ಸಮಾಜ ಮಲ್ಪೊಡು ಪನ್ಪುಣ ನಿಟ್ಟುಡು ಇನಿ ಬಾರಿ ಮುಖ್ಯವಾದ ಇನಿ ಪ್ರಕಾಶ್ ಶೆಟ್ರು ಅರ ಪುದರ್ ಕೇಣಂದನಗ್ಲಿ ಎರ್ಲ ಇಜ್ಜೇರು. ಬೆಂಗಳೂರದ ಕಂಬಳ ಅಶೋಕ್ ಅಶೋಕ್ ಕುಮಾರ್ ರೈಕ್ಲ ಮಲ್ಪನಾಗ ಐಕ ಒಟ್ಟುಗು ಕೈ ಸೇರಾದ ಐನು ಮಲ್ಲ ಮಟ್ಟದ ಬುಳೆಪಾಯರ ಶಕ್ತಿ ಕೊರ್ನಾರು ಪ್ರಕಾಶ್ ಶೆಟ್ರಿಂದ ಪನ್ಪುಣ ಮಾತೆರಗಳ ಗೊತ್ತಿತ್ತು ನಂಚಿನ ವಿಚಾರ. ಆ ಕಂಬಳದ ವಿಚಾರ ನಿಗ್ಲೆ ಗೊತ್ತು. ಅವು ಬಂಟಗ ಮಾತ್ರ ಮಲ್ಪೆರ ಸಾಧ್ಯ ಅಂದವಂತ ಸಾಬೀತು ಮಲ್ತು ಬುಡಿಯರು. ಏರೆಗ್ಲ ಆಪುಜಿ ಪನ್ಪುಣೇನು ಅವು ಆಪುನು ದಾಯಾಗ ಆಪುಜಿಂದ ಕೇಣ್ಣಗಳು ಬಂಟೇರು ಅವೇ ನಂಚನೆ ಮಲ್ತು ತೋಜಾಯಿ ನಗಲು ಬಂಟೇರು ಅಂದು ಪನ್ಪುಣ ಪಾತೆರನು ಯಾನು ಈ ವೇದಿಕೆ ರಡ್ಡು ಕಣ್ಮಣಿಲೇನು ಯಾನು ಆ ವಿಚಾರಗೂ ಉಲ್ಲೇಖ ಮಲ್ತೊಂದುಳ್ಳೆ. ಅಂಚಾದ ಅಂಚಿನ ಪ್ರಕಾಶ್ ಶೆಟ್ರು ಇನಿ ಯಾರು ಮಲ್ಲ ಉದ್ಯಮಿ, ಅವರು ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟದ ಉದ್ಯಮಿ. ಅರು ಏತ್ ಮಲ್ಲ ಸಾಧನೆ ಮಲ್ತೊಂದುಳ್ಳಿರಂದು ಪನ್ನಂಡ ಈ ದೇಶ ಅತ್ತು ವಿದೇಶಡು ಸಮೇತ ಈ ಉದ್ಯಮಡು ಅರ್ನವೇ ಆಯ್ನ ಒಂಜಿ ಶಕ್ತಿ ಪ್ರದರ್ಶನ, ಆ ಶಕ್ತಿ ಬಂಟನ ಶಕ್ತಿನ ತೋಜ ಒಂದುಳ್ಳೇರು. ಅವೇನ ಒಟ್ಟಿಗೆ ಒಂಜಿ ಶಕ್ತಿ ದಾದ ಉಂಡುಂದು ಪಂಡ ಸಮಾಜದ ಬಗ್ಗೆ ಕಳಕಳಿ. ಒಂಜಿ ಶ್ರೀಮಂತಗ್ ಆಯ್ ಏತ್ ಮಲ್ಲ ಶ್ರೀಮಂತೆ ಆಯಡ 100,000 ವಿಮಾನ ಆತ್ ಇಡೀ ಇಡೀ ಪ್ರಪಂಚಡಾಯ ಮಲ್ಲೆ ಆದಿತ್ತನ ನಂಕವು ಲೆಕ್ಕ ಆತ್ತು. ಆಂಡ ಅಂಚಿನ ಬಂಟೆ ಈ ಸಮಾಜಗೂ ಬೋಡಾದ ದಾದ ಮಲ್ತೊಂದುಳ್ಳೆ. ಆ ಈ ಸಮಾಜದ ಬಗ್ಗೆ ಕಳಕಳಿ ಏರೆಗುಂಡು. ಇನಿ ಯಾನು ಶ್ರೀಮಂತೆ ಆತನ ಏತೋ ಜನ ಶ್ರೀಮಂತರಿತ್ತಂಡ ಇನಿ ಬಡವರ್ಗದ ಜನ ಸಾಮಾನ್ಯ ವರ್ಗದ ಜನ ಕಷ್ಟ ಕಾರ್ಪಣ್ಯಡಿತ್ತನ ಜನಕಲ್ನ ಬಗ್ಗೆ ಏರೆಗೆ ಕಾಳಜಿ ಉಂಡು ಪಂಡ ಪ್ರಕಾಶ್ ಶೆಟ್ಟರ್ ಅಂಚಿನ ಅಂಚಿನಗ್ಲೆಗ್ ದೇವರ ಅರೆಗ್ ಕೊರ್ನ ಅನುಕೂಲಗೂ ಸರಿಯಾದ ಆಯ್ತು 10 ಪಾಲು 100 ಪಾಲು ಆ ಒಂಜಿ ಶಕ್ತಿ ಅರೆಗ್ ದೇವರ ಕೊರ್ನೇನು ಈ ಸಮಾಜದ ಮಿತ್ರ. ಅರೆ ನಮ್ಮ ಪ್ರತಿ ವರ್ಷ ತೂಪ ಅರನೊಂಜಿ ಹುಟ್ಟು ಹಬ್ಬ ಆಚರಣೆ ಮಲ್ಪುಣ ನಮ್ಮ ಮಾತ ಹುಟ್ಟು ಹಬ್ಬ ಆಚರಣೆ ಮಲ್ಪುಣಾಗ ನಮ್ಮವೇ ಆಯ್ನ ಒಂಜಿ ಶಕ್ತಿ ಬಂಡ ನಮ್ಮಂತೆ ಕುಟುಂಬದಾಗ್ಲೇನು ಸೇರ್ಸಾದ ಗಮ್ಮತ್ತು ಮಲ್ಪ ಅಂಡ ಇಡೀ ಸಮಾಜದಾಗ್ಲೇನು ಆತನ ಇತರ ಸಮಾಜದಾಗ್ಲೇನು ಸೇರ್ಸಾದ ಒಂಜೆ ಸರ್ತಿಡು 5 ಕೋಟಿ ರೂಪಾಯಿನ ದಾನ ಮಲ್ಪಣಂಚಿನ ಮಲ್ಲ ಪುಣ್ಯಾತ್ಮೆ ಎಂದು ಪಂಡ ಪ್ರಕಾಶ್ ಶೆಟ್ರಿಂದ ಪಣಿರ ಯಾ ನಿಜವಾದ ಬಾರಿ ಹೆಮ್ಮೆ ಪಡ್ಪೆ. ದಯ ಪಂಡ ಇಂದು ಬಂಟಾಗ ಮಾತ್ರ ಸಾಧ್ಯ ಬೇತವಾ ಸಮಾಜದ ಎಲ್ಲ ಏನು ಅಂಚ ತುಯಿನ ಇಜ್ಜಿ ಅವು ಬಂಟಾಗ ಮಾತ್ರ ಸಾಧ್ಯ. ಅವೇನು ಪ್ರಕಾಶ್ ಶೆಟ್ರು ಮಲ್ಪನೊಟ್ಟಿಗೆ ಅರ್ನ ಸಾಧನೆ 5 ಕೋಟಿ ಉಂತುಜಿ ಅರ್ನ ವರ್ಷೊಡ್ದು ವರ್ಷಗೂ ದಾನ ಧರ್ಮದ ಮೂಲಕ ತನ್ನ ಉತ್ಪತ್ತಿದ ಒಂಜಂಶನು ಈ ಸಮಾಜಕ್ಕೂ ಕೊರ್ಪುಣ ಮೂಲಕ ಖುಷಿ ಪಡೆಪುಣಂಚಿನ ನಮ್ಮ ಸಮಾಜದ ಹೆಮ್ಮೆದ ಸುಪುತ್ರೆ ಪಂಡ ಅವು ಪ್ರಕಾಶ್ ಶೆಟ್ರಿಂದ ಪನಿರ ಬಾರಿ ಅಭಿಮಾನ ಒಂದು ಇಂಚಿನ ಒಂಜಿ ವ್ಯಕ್ತಿಗೆ ಈ ಸರ್ತಿದ ಡಾಕ್ಟ್ರೇಟ್ ಪದವಿ ಮೇರೆಗೆ ಡಾಕ್ಟ್ರೇಟ್ ಹತ್ತು ನನಲ ಮಲಮಲ್ಲ ಪದವಿಲಿ ಬರೀರ ಉಂಡು. ದಯಪಂಡ ಅರ್ನ ಸಾಧನೆ ಆತ್ಮಲ್ಲ ಅಂತರಡು ಉಂಡು. ದಯಪಂಡ ಮನುಷ್ಯಗ ಅಂಚಿನ ಒಂಜಿ ಶಕ್ತಿನ ಕೊರ್ತೀರಿ, ಅಂಚಿನ ಒಂಜಿ ಜ್ಞಾನನ ಕೊರ್ತೀರಿ. ಯಾನು ಶ್ರೀಮಂತೆ ಎರಡು ಶ್ರೀಮಂತಿಕೆ ಉಂಡು, ಯಾನು ಏತು ಹೋಟೆಲ್ ಮಲ್ತೆ ಏನು ಏತು ಉದ್ಯಮ ಮಲ್ತೆ ಏನು ದಾನ ಮಲ್ತೆ ಅಂತ ಬಂದ ಬದಲು ಈ ಸಮಾಜಕ್ಕೆ ಏನು ಏತು ಕಳಕಳಿದು ಕಾಳಜಿದು ಅವೇತೋ ಸಂಘ ಸಂಸ್ಥೆಗೆ ಕೇರ್ನಾಗಿ ಇಜ್ಜಿಯಿಂದ ಪಣಂದೆ ಮಲ್ಲ ಮಟ್ಟದ ಸಹಾಯ ಮಲ್ತಿತ್ತಂಡ ಅವು ಪ್ರಕಾಶ್ ಶೆಟ್ರು ಒಂಜಿಂದ ಪಣಿಯರ ಯಾನು ಬಾರಿ ಹೆಮ್ಮೆ ಪಡೆ ಒಂದೊಳ್ಳೆ ಇಂಚಿನ ಬಂಟೆ ನಮ್ಮ ಸಮಾಜೊಡಿಪ್ಪುಣವು ನಮಗ ನಮ್ಮ ಭಾಗ್ಯ ಅಂದ ಪನ್ಪುನೊಟ್ಟಿಗೆ ಅರೆನೋರ ಈ ಪುತ್ತೂರುದಗ್ಲಿಗೆ ಮಾತಿರಲ್ಲ ಅಶೋಕ್ ಕುಮಾರ್ ಸಹಿತ ಎಂಕ್ಲ ಮಾತಿರಲ್ಲ ತೀರ್ಮಾನ ಮಾಡ್ತಾ ಅರೆಗ್ ಒಂಜಿ ಡಾಕ್ಟ್ರೇಟ್ ಪದವಿ ತಿಕ್ಕಂಡು ಅರ್ನ ವರ್ಷೋದು ವರ್ಷದ ಸಾಧನೆ ಅಂತೂದು ಅರೆನೋರ ಗುರುತಿಸಾವಡು ಗೌರವಿಸಾವಡು ಅರ್ನ ಪ್ರಶಸ್ತಿಗೆ ಪುತ್ತೂರುಡು ಅರೆಗೊಂಜಿ ಸಮ್ಮಾನ ಮಲ್ಪೊಡು ಪನ್ಪುಡ ನಿಟ್ಟಡು ಅರೆನ ಗುರುತಿಸಾಯ ಎಂಕಲ್ನ ಕೇಳಿಕೆಗೆ ಬಾರಿ ಪ್ರೀತಿ ಇರ್ದು ಇನ್ನು ಏತೋ ಒತ್ತಡ ಇತ್ತಂಡಲ್ಲ ಅಶೋಕ್ ಕುಮಾರ್ ರೈಕಳು ಎಂಕಲ್ನ ಪಾತಿರದ ಮಿತ್ತು ಇನ್ನು ಸಮಯಕ್ಕೂ ಸರಿಯಾದ ಬತ್ತಿಂಚಿನ ಅಶೋಕ್ ರೈ ಪ್ರಕಾಶ್ ಶೆಟ್ರೆಗ್ ವಿಶೇಷವಾದ ಯಾನ ಅಭಿನಂದನೆಯನ್ನು ಸ್ವಾಗತವನ್ನು ಕೊರೊಂದುಳ್ಳೆ. ಅದೇ ರೀತಿ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರು ನಿಗ್ಲೆ ಮಾತಿರಗ್ಲ ಗೊತ್ತಿಪ್ಪು ಇನಿ ಬಂಟರ ಯಾನೆ ನಾಡವರ ಮಾತ್ರ ಸಂಘದ ಅಧ್ಯಕ್ಷರಾದ ಈ ಒಂಜಿ ಸಮಾಜದ ಮಾರ್ಗದರ್ಶಕರಾದ ಹಿರಿಯರಾದ ಇನಿ ಬಂಟ ಸಮಾಜ ಇನಿ ಉಡುಪಿ ದಕ್ಷಿಣ ಕನ್ನಡ ಅಂಚನೆ ಕೊಡ ಕಾಸರಗೋಡು ಜಿಲ್ಲೆಗೆ ಸೇರಿನಂಚಿನ ಈ ಬಂಟ ಸಮಾಜದ ಒಂಜಿ ಅಧ್ಯಕ್ಷನ ನಿಲೆಟ್ಟು ಇನಿ ಸಮಾಜಗೂ ಅರ್ನವೇ ಆಯ್ನ ಕೊಡುಗೆಯನ್ನು ಕೊರ್ದು ಇನಿ ಕುಡ್ಲದ ಒಂಜಿ ಮಾತೃ ಸಂಘಗೂ ಅರ್ನವೇ ಸ್ವಂತ ಜಮೀನಿನ ಈ ಸಂಘದ ಚಟುವಟಿಕೆಗೆ ಬೋಡಾದ ಕೊರ್ನಂಚಿನ ಮಹಾದಾನಿ ಇನಿ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರು. ಆರ್ ಅವತ್ತಂದೆ ಈ ಸಮಾಜದ ಬಗ್ಗೆ ಕಳಕಳಿ ಕಾಳಜಿ, ಇನ್ನು ಆರೋಗ್ಯದ ಸಮಸ್ಯೆ ಇತ್ತಂಡಲ್ಲ ಸಮಾಜದ ಮಿತ್ತದ ಪ್ರೀತಿ ಹಿಡ್ದಾರ ಓಡೆಗೆ ಏರು ಎತ್ತಂಡಲ್ಲ ಬತ್ತದು ಅರ್ನವೇ ಆಯ್ನ ಒಂಜಿ ಸಹಾಯನು ಸಹಕಾರನು ಪ್ರೋತ್ಸಾಹನು ಈ ಸಮಾಜದ ಮಿತ್ತ ಪ್ರೀತಿ ಇದ್ದ ನಂಚಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರಿಗೆ ಯಾನು ವಿಶೇಷವಾದ ಈ ಒಂಜಿ ಪೊರ್ತುಡು ಸ್ವಾಗತನು ಕೊರೊಂದುಳ್ಳೆ. ಬುಕೋರಿ ಕನ್ಯಾನ ಸದಾಶಿವ ಶೆಟ್ರು ನಿಗ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪು. ಕನ್ಯಾನ ಸದಾಶಿವ ಶೆಟ್ರಲ್ಲ ಮಲ್ಲ ಒಂಜಿ ಸಾಧಕೆ, ಮಲ್ಲ ಉದ್ಯಮ ಮಾಡ್ತದೆ, ಬಾಂಬೆಡ್ದು ಪತ್ತದ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟಕ್ಕೆ ಮುಟ್ಟಲ್ಲ ಒಂಜಿ ಉದ್ಯಮ ಕ್ಷೇತ್ರಡು ಬುಳೈನಂಚಿನ ಮಲ್ಲ ನಮ್ಮ ಕೈತಲ್ದ ಕನ್ಯಾನದ ಸದಾಶಿವ ಶೆಟ್ರು ಇಂದ ಪಣೇರ ಬಾರಿ ಹೆಮ್ಮೆ ಆಪುಂಡು. ಅರ್ನವಲ್ಲ ಅಂಚನೆ ಕೇಣ್ಣಾಗಿ ಇಜ್ಜಿಂದ ಪಣಂದೆ ಇನ್ನು ಅವೇತೋ ದೇವಸ್ಥಾನ ಅವೇತೋ ಸಂಘ ಸಂಸ್ಥೆಲು ಅವು ಏರು ಕೇಂಡಲ ಅರೇಡ್ದು ತೀರ್ನ ಶಕ್ತಿ ಮೀರ್ದು ಸಹಾಯ ಮಲ್ಪುಣಂಚಿನ ಮಲ್ಲ ಮುಕ್ಲೇನ ಐಟ್ಟು ನಮ್ಮ ಪ್ರೀತಿ ಮಲ್ಪುಣ ಅಗ್ಲಿ ಶ್ರೀಮಂತರಿಂದ ನಮ್ಮ ಏರ್ಲ ಪ್ರೀತಿ ಮಲ್ಪುಜ ನಮಾಗ್ಲೇನ ಪ್ರೀತಿ ಮಲ್ಪುಣ ದಯಾಗ ಬೋಡದು ಪಂಡ ಈ ಸಮಾಜದ ಮಿತ್ತು ಕಟ್ಟ ಕಡೆತ ಜನಕ್ಕಳ ಮಿತ್ತೆ ಅಗ್ಲಿಗೆ ಇಪ್ಪುನ ಕಾಳಜಿ ಅವು ದೇವರ ಕೊರ್ನಾಗ್ಲಿನ ಶಕ್ತಿಗೆ ಸಮಾಜವಾದ ಅವು ಬಂಟ ಸಮಾಜದ ಅಗ್ಲಿಂದ ಪನ್ಪುಣ ಖುಷಿಡು ಪ್ರೀತಿಡು ಕನ್ಯಾನ ಸದಾಶಿವ ಶೆಟ್ರು ಎಲ್ಲ ಯಾನ್ ಈ ವಿಚಾರಡು ಅತ್ಯಂತ ದಯಪಂಡ ಆರ್ ಕೊರ್ನ ಕೊಡುಗೆನ ದಹನನ ಏತು ಏರು ಕೇಂಡಲ ಏತಂದು ಕೊರಡು ಮನ್ಪುಣ ವಿಚಾರನು ಆರು ಬಾಯ್ದೆತ್ತದು ಪನ್ಪುಣ ಮೂಲಕ ಆರೇರ್ದು ನಿರೀಕ್ಷೆ ಮಲ್ಪುಣ ದೆಚ್ಚಿಗೆ ಕೊರ್ನಂಚಿನ ಮಹದಾನಿ ಕನ್ಯಾನ ಸದಾಶಿವ ಶೆಟ್ರು ನನಾದ ಅರೆಗೆ ಶಕ್ತಿ ಪರಮಾತ್ಮೆ ಕೊರಡು ಎಂಕಲ್ ಈ ಕಾರ್ಯಕ್ರಮ ಇರು ಬರೋಡು ಎಂಕಲೆ ಪುತ್ತೂರ್ದ ಒಗ್ಗಟ್ಟು ಒಟ್ಟುಗು ಸೇರುನೇನು ಹೊರ ಇರುತ್ತು ಓಡು ಒಂದು ಪಣ್ಣಾಗ ಭಾರಿ ಇನಿ ಕಷ್ಟಡು ಬತ್ತನಾರು ಅರೆಗೆ ಸಮಯದ ಅಭಾವ ಇತ್ತಂಡು ಭಾರಿ ಒತ್ತಡಲಿ ಇತ್ತಂಡಲ್ಲ ಓವು ಇತ್ತಂಡಲ್ಲ ಪುತ್ತೂರ್ದ ಶಾಸಕಿಯರ್ಲ ಎಂಕಲ್ನ ಮಾತಿರ್ನ ಕರೆಕ್ ಭಾರಿ ಪ್ರೀತಿ ಇದು ಬತ್ತದೇರು ಅರೆನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಒಂದು ಕಾರ್ಯಕ್ರಮಗೂ ಯಾನು ಸ್ವಾಗತ ಕೊರಂದುಲ್ಲೆ. ಅಂಚನೆ ಕೊಡವರಿ ನಮ್ಮ ಕೈ ಕೊಳ್ಳುತ್ತೇರು ಐಕಳ ಹರೀಶ್ ಶೆಟ್ರು ಅರ್ನ ಪುದರ್ ಕೇಣನ್ನಗ್ಲು ಏರ್ಲ ಇಜ್ಜೇರು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾರು. ಇಡೀ ಪ್ರಪಂಚೋಡು ಏತು ಬಂಟರ ಸಂಘ ಉಂಡ ಅವಿನ ಮಾತ ಒಂಜಾದ ಒಟ್ಟುಗಾದ ಕೊನೊಪ್ಪಣಂಚಿನ ಮಲ್ಲ ಸಾಧಕೆ ಐಕಳ ಹರೀಶ್ ಶೆಟ್ರು ಅವೇತೋ ನಿಗ್ಲೆ ಗೊತ್ತಿಪ್ಪು 10 ಕೋಟಿರ್ದು ಮಿತ್ತು ಇನಿ ಸಮಾಜ ಸೇವೆದ ಮೂಲಕ ಇನಿ ಸಂಗಡು I ಇನಿ ಜಾಗತಿಕ ಬಂಟ್ರ ಸಂಗಡು ದುಡ್ಡಿಜ್ಜಿ ಐಟ ಐನವೇ ಸಮಸ್ಯೆ ಉಂಡು ಆಂಡ ಇನಿ ಸಮಾಜಡು ಎತೋ ಮಲ್ಲ ದಾನಿನಗ್ಲುಳ್ಳೇರು ಎತೋ ಮಲ್ಲ ಉದ್ಯಮಿನಗ್ಲುಳ್ಳೇರು ಎತೋ ಕಾಸಿತ್ತನಗ್ಲುಳ್ಳೇರು ಅಕ್ಲೇಟ ಮಾತ ಸಂಪರ್ಕ ಮಾಡ್ತದೆ ಈ ಸಮಾಜದ ಕಷ್ಟ ಕಾರ್ಪಣ್ಯನ ಮಾತ ಅಗ್ಲಿಗೆ ಮನಸ್ಸಿಗೆ ಕೊರ್ದು ಅಗ್ಲಿಗೆ ಮನಸ್ಸು ದೀದ್ ಕೊರ್ಲೇಂದು ಬಂದು ಕೇಂದು ಅವೇತೋ ದಾನ ಧರ್ಮನು ಇನಿ ಸಮಾಜದ ಮಾತ ವರ್ಗದ ಜನಕ್ಲೆಗ್ಲ ದಾನದ ಒಂಜಿ ಮಲ್ಲ ಸಮಾಜ ಸೇವೆದ ಮೂಲಕ ಮಲ್ತನಂಚಿನ ಪುಣ್ಯಾತ್ಮೆ ಇತ್ತಂಡ ಅವು ಐಕಳ ಹರೀಶ್ ಶೆಟ್ರು ಅರೆ ಇನ್ನಿತ ಕಾರ್ಯಕ್ರಮಡು ಬರಡೊಂದು ಕೇಳಿನಾಗ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರು ವೈದ್ಯರು ಅರೆನ್ ಯಾನು ನಮ್ಮ ಈ ಒಂಜಿ ಕೂಟೋಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಳ್ಳೆ. ಕುಡೋರಿ ಪುತ್ತೂರ್ದ ಮುತ್ತು ನಮ್ಮ ಪುತ್ತೂರ್ದ ಮುತ್ತು ದಾಯ ಪಣ್ಪ ಬಂಡ ಪುತ್ತೂರುಡು ಮಲ್ಲ ಸಾಧನೆ ಏರು ಮಲ್ಪೆರ ಅಗ್ಲು ಪುತ್ತೂರ್ದ ಮುತ್ತು ಅವೇ ನೀನು ಅಶೋಕ್ ಕುಮಾರ್ ರೈಕ್ಲೆಗ್ ಖಂಡಿತವಾದ ಪುತ್ತೂರ್ದ ಮುತ್ತೊಂದು ಪಣಿರ ಏರ್ಲ ಭಯ ಪಡೋಡು ಅವು ಬಂಟ ಸಮಾಜದ ಒಂಜಿ ಕೀರ್ತಿ ಪೆರ್ಮೆ ಅಂದು ಪನುಳಿ ದಯಪಂಡ ಅಶೋಕ್ ಕುಮಾರ್ ರೈಕ್ಳು ಆರು ಉದ್ಯಮ ಕ್ಷೇತ್ರಡು ಬುಳೆಯಿನಾರು ಎಲ್ಲೆಡು ಬಡತನಡು ಬಡತನಡುಲ ಅನುಭವಿಸಾಯಿನಾರು ಅಂಡ ಬಣ್ಣಗ ಶ್ರೀಮಂತಿಗೆ ಬಣ್ಣಗ ಸಮಾಜದ ಬಗ್ಗೆ ಕಾಳಜಿ ಇತ್ತನಾರು ಅಂಡ ದೇವರು ಬುಡುಪುಜರ ಪನ್ಪುಣೆಗ್ ಆರೇ ಒಂಜಿ ಉದಾಹರಣೆ ಎಲ್ಲ ಆಪೇರು ದಯಪಂಡ ಸಮಾಜದ ಬಗ್ಗೆ ಒಂಜಿ ಕಾಳಜಿ ಇತ್ತಂಡ ಸಮಾಜದ ಕಷ್ಟ ಕಾರ್ಪಣ್ಯಗೂ ಎನ್ನ ಬಡತನ ನೆನಪಿತ್ತದು ನಾನೆಂಕ ಶ್ರೀಮಂತಿಗೆ ಬಣ್ಣಗ ಇನ್ಯೇನು ಈ ಸಮಾಜದ ಬೇತೆ ವರ್ಗದ ಜನಗಳಿಗೆ ಸಹಾಯ ಮಲ್ಪೊಡು ಮಲ್ತನ ದೇವರೆಂಕ ಅನುಗ್ರಹ ಮಲ್ಪೇರಂದಿತ್ತಂಡ ಐಟು ಒಂಜಿ ಉದಾಹರಣೆ ಅಶೋಕ್ ಕುಮಾರ್ ರೈಕಳ ಆಪೇರು ಪಣಿರ ಯಾನು ಭಾರಿ ಸಂತೋಷ ಪಡೆಯೊಂದುಳ್ಳೆ. ಕರೆನ ಒಂಜಿ ಅವಧಿಡು ಆರು ಸುಮಾರು 25,000 ಜನಕ್ಳಿಡ್ದು ಮಿತ್ತು ಬೇತೆ ಬೇತೆ ಇನ್ನು ಯಾರು ಶಾಸಕರ ಯಾರು ದುಂಬು ದಾನ ಧರ್ಮದ ಮೂಲಕನೇ ಅಶೋಕ್ ಕುಮಾರ್ ರೈಕಳ ಹುಟ್ಟುಹಬ್ಬದ ವಿಚಾರ ಇಪ್ಪು ದೀಪಾವಳಿದ ವಿಚಾರ ಇಪ್ಪು ಓವೇ ಸಂದರ್ಭಡು ಜನಕ್ಳಿಗೆ ಸಹಾಯ ಮಲ್ಪುನ ಮೂಲಕ ಗುರುತಿಸಾಯರು. ಒಂಜಿ ಯೋಗ ಅರೆಗ್ ಪುತ್ತೂರ್ದ ಶಾಸಕರಾದ ಬರ್ಪುಣಂಚಿನ ಯೋಗ ಭಾಗ್ಯಲು ಬತ್ತಂಡು ಒಂಜಿ ವ್ಯಕ್ತಿ ಶಾಸಕರಾನಗ ದಾನೆ ಮಲ್ಪೊಳಿಂದ ಪನ್ನಂಡ ಅವಿನ ದಾದಪುರ ಮಲ್ಪೆರ ಆಪುನೊಂದು ತೋಜಾಯಿನಾರು ಇತ್ತಂಡ ಅವು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಳಿಂದ ಪಣಿರ ನಮ್ಮ ಮಾತೆರ್ಲ ಬಂಟ ಸಮಾಜ ನಿಜವಾದ ಹೆಮ್ಮೆ ಪಡೆಯೋಡು. ಇಂಚಿನ ಒಂಜಿ ಬಂಟೆ ಇನಿ ಪುತ್ತೂರ್ದ ಒವೇ ಒಂಜಿ ವಿಚಾರಡು ವಿಧಾನ ಸಭೆಟ್ಟು ಸಾಧಾರಣವಾದ ಸಾಮಾನ್ಯವಾದ ಪ್ರಥಮ ವಿಧಾನಸಭೆಗೆ ಪೋಯಿನ ಶಾಸಕೆ ಇನಿಕ್ ಮುಟ್ಟ ಲಕ್ಕದುಂತದ ಪಾತೆರ್ನೆ ಏರ್ಲ ಇಜ್ಜಿ. ಅಂಡ ಅಶೋಕ್ ಕುಮಾರ್ ರೈಕಲ್ ಪೋಯಿನ ಪ್ರಥಮ ವಿಧಾನಸಭಾ ಅಧಿವೇಶನಡು 19 ಸರ್ತಿ 19 ಪ್ರಶ್ನೆಯನ್ನು ಕೇಳಿನಂಚಿನ ಪುತ್ತೂರದ ನಮ್ಮ ಬಂಟ ಸಮಾಜದ ಶಾಸಕ ಅಶೋಕ್ ಕುಮಾರ್ ರೈಕಲ್ ಅವು ಎತೆಯೋ ಸಮಸ್ಯೆಗೆ ಪರಿಹಾರನ ಕೊರ್ನಂಚಿನಾರಂದು ಪಣ್ಣಾಗ ನಮೇತ್ ಖುಷಿ ಪಡೆಯೋಡು, ನಮ್ಮ ಈ ಸಮಾಜ ನಿಜವಾದ ಖುಷಿ ಪಡೆಯುತ್ತಂದ್ರೆ ಒಂದು ಬಂಟಗ್ ಮಾತ್ರ ಸಾಧ್ಯ. ಆ 19 ಪ್ರಶ್ನೆಲ ಅತ್ಯಂತ ಭಾರಿ ಗಂಭೀರವಾಯಿನ ಈ ಜಿಲ್ಲೆದ ಅನೇಕ ಸಮಸ್ಯೆಗೆ ಬೋಡೈನಂಚಿನ ಪ್ರಶ್ನೆಗೆ ಪರಿಹಾರನ ಕಂಡು ತೋಜಾಯಿನಂಚಿನಾರು ಅಶೋಕ್ ಕುಮಾರ್ ರೈಕಲ್. ಬೆಂಗಳೂರದ ಕಂಬಳದ ಬಗ್ಗೆ ಕೂಡ ಉಲ್ಲೇಖ ಮಲ್ಪೆರ ಪೋಪುಜಿ. ಪುತ್ತೂರದ ಸೇವಾ ಸೌರಭ ಒಂದು ದೀಪಾವಳಿದು ಅರ್ ದುಂಬೆ ದಾನ ಧರ್ಮ ಮಲ್ತೊಂದಿತ್ತೇರು. ಸುಮಾರು 50,000 ಜನಕ್ಳಿರ್ದು ಮಿತ್ತು ಜನಕ್ಳಿಗೆ ವಸ್ತ್ರದ ಇತಿಹಾಸಡು ಪ್ರಥಮ ಬಾರಿಗೆ ಏರ್ಲ ಮಲ್ಪೆರ್ಲಾತಿಜಿ ನಾನ ಮಲ್ಪೆರ ಆಪುಣ ಇಜ್ಜ ಅಂದ್ ಖಂಡಿತವಾದ ಸಂಶಯದ ಒಂಜಿ ಕಾರ್ಯಕ್ರಮ. ಒಂದುವೇ ಒಂಜಿ ಮೈದಾನಡು ಅನ್ನದಾನ ಮಲ್ಪುಣ ಮೂಲಕ ಮಲ್ಲ ಶ್ರೇಷ್ಠ ಕೆಲಸ. ತನಕ ಸಂಕತಿ ಕೊರ್ನ ಅಧಿಕಾರ ಇಪ್ಪು, ಅವಕಾಶ ಇಪ್ಪು, ಐಶ್ವರ್ಯ ಇಪ್ಪು, ನಿನ್ನ ಮಾತ ಈ ಸಮಾಜಗೂ ಬೋಡಾದ ಆ ಒಂಜಿ ದಾನ ಧರ್ಮದ ಮೂಲಕ ಕೊರ್ಪುಣಂಚಿನ ಮಹಾಮಲ್ಲ ಒಂಜಿ ದಾನಿಯಿಂದ ಪಂಡಲ್ಲ ತಪ್ಪ ಒಂದು ಐನೊಟ್ಟಿಗೆ ಉತ್ತಮ ಆಡಳಿತಗಾರೆ. ಇನ್ನು ಪುತ್ತೂರುದ ಇನ್ನು ಮೆಡಿಕಲ್ ಕಾಲೇಜ್ ಬರೋಡು, ಪುತ್ತೂರಿಗೂ ಅಭಿವೃದ್ಧಿ ಆವಡು, ಪುತ್ತೂರಿಗೂ ಒಳಚರಂಡಿ ಆವಡು, ಪುತ್ತೂರಿಗೂ ಅವೇ ಆಯ್ನಂಚಿನ ಅನೇಕ ವಿಚಾರಗಳುಳ್ಳ ಐಕ್ ಮಾತೆಗ್ಲ ಒವ್ವೇ ಒಂಜಿ ಕೆಲಸ ಉಂಡೊಂದಾಂಡಲ ಒಂಜಿ ಶಾಸಕಗ್ ಇಡೀ ಕರ್ನಾಟಕ ರಾಜ್ಯಡು ಯಾನ್ ಪಣ್ಪೆ ಇನಿ ಅಶೋಕ್ ಕುಮಾರ್ ರೈಕಲ್ನಾಥ್ ಸಾಧನೆ ಮಲ್ಪುಣಂಚಿನ ಶಾಸಕರು ಈ ರಾಜ್ಯೋಡೆ ವಾ ಪಕ್ಷೋಡ್ಲ ಇಜ್ಜೇರಂದು ಪಣಿರ ಇಚ್ಛೆ ಪಡೆಯೊಂದುಳ್ಳೆ. ಒಂಜಿ ವರ್ಷದ ಅವಧಿಡು ಸುಮಾರು 1,500 ಕೋಟಿ ರೂಪಾಯಿದ ಅನುದಾನನು ಒಂಜಿ ವಿಧಾನಸಭಾ ಕ್ಷೇತ್ರಗೂ ಕನವೊಡೊಂದಿತ್ತಂಡ ಅವು ಆರ್ನ ತಾಕತ್ತು ದಾನೆ ಎಂದು ಪನ್ಪುಣೇನು ಯಾನ್ ಸತ್ಯವಾದ ಐನ ಆರಿನ ಎನ್ನ ಎದುರು ನಿಗಳ ಎದುರು ಪುಗರ್ನತ್ ನಮ್ಮ ಬಂಟ ಸಮಾಜದ ಒಂಜಿ ಶಾಸಕಗ್ ಒಂದು ಸಾಧ್ಯ ಆತಂಡು ನಿಕ್ ದುಂಬಾಯಿನಗಳಿಗೆ ಆವಂದನೇನು ಇನಿ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ತು ತೋಜಾ ಒಂದು ಉಳ್ಳಿರು ಅರೆಗೆ ದೇವರ ನನಲ ಶಕ್ತಿ ಕೊರಡು ಒಟ್ಟು ಇನಿತ ಈ ಕಾರ್ಯಕ್ರಮಗಳ ಪೂರಕವಾದ ಮಾತ ರೀತಿದ ಇನಿ ಪುತ್ತೂರದ ಬಂಟರು ಒಟ್ಟುಗು ಸೇರ್ನಾಗ ಹೆಚ್ಚಿಗೆ ಖುಷಿ ಪಡೆಪುನಾರು ಅಶೋಕ್ ಕುಮಾರ್ ರೈಕ್ಲು. ಸುರುಡೆ ಪಂಡೇರು ಎಡ್ಡೆ ಪೊರ್ಲುಡು ಮಲ್ಪಲೆ ಕಾರ್ಯಕ್ರಮ ಅವು ಗೌಜಿಡು ಆವೋಡು ಬಂಟೆರ್ನಗ್ಲು ಮಾತ ಒಗ್ಗಟ್ಟಾದ ಇಡೀ ಬೇತೆ ಸಮಾಜಗೂ ಮಾತೆರೆಗ್ಲ ಒಂಜಿ ರೀತಿದ ಒಟ್ಟುಗು ಒಗ್ಗಟ್ಟಾದ ಬಾಳುನ ಅಕ್ಲೆಗ್ಲ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಸಮಾಜ ಬಂಟ ಸಮಾಜ ನಮವೇ ಶ್ರೇಷ್ಠ ಅಂದ್ ಪಣ್ಣೊಂದಿತ್ತಂಡ ನಮ್ಮ ಪಣ್ಣ ಒಟ್ಟಿಗೆ ಇತರ ಸಮಾಜ ಇಲ್ಲ ಇತರ ಜಾತಿ ಇಲ್ಲ ಅತ್ಯಂತ ವಿಶ್ವಾಸದ ಕೊಣಪುನ ಸಮಾಜ ಇತ್ತಂಡ ಅವು ಬಂಟ ಸಮಾಜ. ಐಕ್ಯಪೂರಕವಾದ ಅಶೋಕ್ ಕುಮಾರ್ ರೈಕಳ್ಳ ಐಕ್ಯ ಪೂರ್ಣ ರೀತಿಯ ಸಹಕಾರ ಕೊಡ್ತೇವೆ. ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತ ಮಲ್ತೊಂದುಳ್ಳೆ. ಕೂಡವರಿ ನಮ್ಮ ಅತಿಥಿ ಇನಿತ ಮಲ್ಲ ಮಟ್ಟದ ಸನ್ಮಾನ ಪಡೆಯವನು ಇಪ್ಪಣಾರು ಮಿತ್ರಂಬಾಡಿ ಜಯರಾಮ್ ರೈಕಲ್ ಅರ ನಮಾರಿ ನಮ್ಮ ಪುತ್ತೂರ್ದಾರಿ. ಹೆಚ್ಚಿಗೆ ಅದು ನಮ್ಮ ಪುತ್ತೂರುಡೆ ಇತ್ತದು ಸವಣೂರು ಸೀತಾರಾಮ್ ರೈಕಲ್ ವಿದೇಶಕ್ಕೆ ಪೋತುಂಡ ನಂಗೊಂತ ಕಷ್ಟ ಆತು. ಆರು ಊರುಡಿತದೆ ಮಲ್ಲ ಮಲ್ಲ ಸಾಧನೆ ಮಲ್ತನಾರು. ಅಣ್ಣ ಜಯರಾಮ್ ರೈಕಲ್ ಊರುಡ್ದು ಪಿದೈ ಊರು ಅಬುದಾಬಿಗೆ ಪೋದು ಅಲ್ಲ ಮಲ್ಲ ಒಂಜಿ ಸಾಧನೆ ಮಲ್ತದು ಅವೇತೋ ಒಂಜಿ ಬೇತೆ ಬೇತೆ ಸಂಘ ಸಂಸ್ಥೆ ಇತ್ತದು ಐನ ಒಟ್ಟಿಗೆ ಅರ್ನವೇ ಉದ್ಯಮಡು ಮಲ್ತನ ಸಂಪಾದನೆ ತನ್ನ ಊರುಗು ದಾನ ಮಲ್ಪನ ಮೂಲಕ ಪುತ್ತೂರದ ಒವ್ವೇ ವಿಚಾರ ಇತ್ತಂಡಲ್ಲ ಈ ಸುತ್ತಮುತ್ತಲದ ಹೂವೇ ಜಾ ಹೂವೇ ಒಂಜಿ ವಿಚಾರಲು ಸಂಘ ಸಂಸ್ಥೆಯಲ್ಲಿ ಇತ್ತಂಡ ಕಷ್ಟ ಕಾರ್ಪಣ್ಯ ಇತ್ತಂಡ ಊರದ ಬಗ್ಗೆ ನಿಕಟವಾದ ಸಂಬಂಧನ ದೀವೊಂದು ಏಪಲ ದಾನ ಎನಾಡ್ದು ದಾನ ಅವಡು ಕೊರೋನಾ ಪನ್ಪಣಂಚಿನ ಭೀಕರವಾಯಿನ ಸಮಸ್ಯೆ ಇಪ್ಪನಾಗ ಅವೇತೋ ಲಕ್ಷ ರೂಪಾಯಿದ ಸಾಮಗ್ರಿನ ಬಡವರಿಗೆ ಕೊರ್ಪುಣಂಚಿನ ಮೂಲಕ ಸಹಾಯ ಮಲ್ತನ ಮಲ್ಲ ಒಂಜಿ ಮಟ್ಟದ ದಾನಿ ಜಯರಾಮ್ ರೈಕಲ್. ಐನ ಒಟ್ಟಿಗೆ ಅಲ್ಪೈನಿ ಅಬುದಾಬಿದ ಒಂಜಿ ಮಲ್ಲ ಸಂಸ್ಥೆದ ಒಂಜಿ ಅಂತಾರಾಷ್ಟ್ರ ಮಟ್ಟದ ಸಂಸ್ಥೆದ ಅಧ್ಯಕ್ಷರಾದ ಇನಿ ಕಾರ್ಯನಿರ್ವಹಿಸುವನೊಟ್ಟಿಗೆ ಆರ್ಯಭಟ ಪ್ರಶಸ್ತಿಗೆ ಭಾಜನರಾದ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಭಾಜನರಾದ ಇನಿ ಈ ಊರದ ಮಾತ ಬಂಟೆರ್ನ ಪ್ರೀತಿಗೆ ಭಾಜನರಾಯಿನಂಚಿನ ವಿದೇಶಡು ಸಂಪಾದನೆ ಮಲ್ತಿನ ತನ್ನ ಊರಿಗೆ ಒಂತೆ ಕೊರ್ಪುನ ಮೂಲಕ ತೃಪ್ತಿ ಪಡೆಯುವಂಚಿನ ನಮ್ಮ ಊರದ ಬಂಟೆ ಜಯರಾಮ್ ರೈಕ್ಲೆ ಅವರಿಗೆ ವಿಶೇಷವಾದ ಈ ಕಾರ್ಯಕ್ರಮಗೂ ಯಾನು ಸ್ವಾಗತವನ್ನು ಕೊರೊಂದುಳ್ಳೆ. ಕೂಡವರಿ ಸವಣೂರು ಸೀತಾರಾಮ್ ರೈಕ್ಳು ಅದರ ಬಗ್ಗೆ ಯಾನೆ ಹೆಚ್ಚಿಗೆ ಪಂಡಿನ ತಪ್ಪಾವು ಎನ್ನಡ್ದು ಹೆಚ್ಚಿಗೆ ತೆರಿನಾಗ್ಲಿ ನಿಗ್ಲು ಮಾತಿರಲ್ಲ. ಆಂಡಲ ಸವಣೂರದ ಶಿಲ್ಪಿಯಿಂದ ಪನ್ನಂಡ ಪುತ್ತೂರುದ ಬಂಟೆರ ಸಂಘದ ಒಂಜಿ ಸಂಘಟನಾ ಶಕ್ತಿ ಪನ್ನಂಡ ತಪ್ಪಾವಂದು ಅಂಚನೆ ಸುಳ್ಯ ತಾಲೂಕು ಪುತ್ತೂರು ತಾಲೂಕುಡು ಈ ಬಂಟ ಸಮಾಜಗೊಬ್ಬಡಾದ ತನ್ನನ್ನು ತಾನು ಹೆಚ್ಚು ತೊಡಗಿಸಿಕೊಂಡ ಅಂಚಿನ ಅಂಜೊಂಜಿ ಬಂಟೆ ಅವು ಸವಣೂರು ಸೀತಾರಾಮ ರೈಕಳು. ಈ ಬಂಟರ ಭವನದ ಪತನ ಒವ್ವೇ ಒಂಜಿ ಬಂಟೆರ ಸಂಘದ ಚಟುವಟಿಕೆಗೆ ಬಂಟ ಸಂಘಟನೆಗೆ ನಿರಂತರವಾದ ಸಹಾಯ ಮಲ್ಪಣಂಚಿನ ಒಂಜಿ ಮಲ್ಲ ಮಟ್ಟದ ದಾನಿಯಿಂದ ಪಂಡ ಅವು ಸವಣೂರು ಸೀತಾರಾಮ ರೈಕಳು. ಅರ್ಲ ಈ ಕಾರ್ಯಕ್ರಮದ ಅತಿಥಿ ಆದೊಳ್ಳೆಯರು ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತ ಮಲ್ತೊಂದುಳ್ಳೆ. ಕೂಡ ಒಂಜಿ ಹೊಸ ಬಂಟ್ರೆ ಬಂಟನ ನಿಗಳ ವೇದಿಕೆ ತೋಂದುಳ್ಳೆರ್ ಸಂತೋಷ್ ಶೆಟ್ರು ಆರ್ ಪೂಣೆಡ್ ಆರ್ ಇಡೀ ಜಾಗತಿಕ ಬಂಟ್ರ ಸಂಘದ ಒಂಜಿ ಒಗ್ಗಟ್ಟು ಒಟ್ಟುಗೆ ಅಂಚನೆ ಪೂಣೆಡ್ಲ ಮಲ್ಲ ಮಟ್ಟದ ಸಾಧನೆ ಮಲ್ಪನೊಟ್ಟಿಗೆ ಇನಿ ಏರ್ ಇನಿ ಕನ್ಯಾನ ಸದಾಶಿವ ಶೆಟ್ರು ಇಪ್ಪಡು, ಅಜಿತ್ ಕುಮಾರ್ ಮಾಲಾಡಿ ಇಪ್ಪರು, ಐಕ ಹರೀಶ್ ಶೆಟ್ರು ಇಪ್ಪಡು, ಇನಿ ಏರ್ ಒಂಜಿ ಸಮಾಜಕ್ಕೂ ಸೇವೆ ಮಲ್ಪೆರ ಅಕ್ಲೆಗೊಂಜಿ ಮಲ್ಲ ಶಕ್ತಿ ಅದು ಉಂತುನಾರು ಸಂತೋಷ್ ಶೆಟ್ರು. ಅವು ನಮ್ಮ ಭಾಗ್ಯ. ಆರಿನ ಪ್ರಕಾಶ್ ಶೆಟ್ರು ಇನಿ ಲೆತೊಂದು ಬೈದನ ಇಡೇಗ್ ಬಲ ಈ ಕಾರ್ಯಕ್ರಮಕ್ಕೆ ಬಲೆ ನಮ್ಮ ಪುತ್ತೂರುಗಾರ ಪೋಯಿ ಪುತ್ತೂರುದ ಬಂಟೆರ್ನವರ ತೂಕ ಅಂದ್ ಇನಿ ತೂದು ಆರೆಗ್ಲ ಖುಷಿ ಆತಿಪ್ಪುಂದು ಏನು ಎನ್ನೊಂದುಳ್ಳೆ ಆರ್ಲ ಈ ಬತ್ತನಂಚಿನ ಈ ಕಾರ್ಯಕ್ರಮಗಾರಿ ವಿಶೇಷವಾದ ಯಾನ ಸ್ವಾಗತ ಕೋರೊಂದುಳ್ಳೆ. ಆಯ್ತು ಒಟ್ಟಿಗೆ ಎಂಕಲ್ನ ಕಾರ್ಯಕಾರಿ ಸಮಿತಿದ ರಡ್ಡು ಜನ ಸದಸ್ಯರ್ನಗ್ಲು ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ರು ಬಾರಿ ಮಲ್ಲ ಮುರಾಣಿ ಮುರಾಣಿಗೆ ಎಂಕಲ್ನ ನೂತನ ಸಮಿತಿ ಆತಂದೆ ಯಾನ ಅಧ್ಯಕ್ಷೆ ಆದ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ಟಿ, ಕೋಶಾಧಿಕಾರಿ ಆದ ಸಂತೋಷ್ ಶೆಟ್ಟಿ ಎಡ್ಡೆ ಕೆಲಸ ಮಲ್ತೊಂದುಳ್ಳೆರು. ಅಗಲೆ ರಡ್ಡು ಜನಕ್ಲೆ ವಿಶೇಷವಾದ ಯಾನ ಸ್ವಾಗತ ಕೊರೊಂದುಳ್ಳೆ. ಅಂಚನೆ ನಿಕಟಪೂರ್ವ ಎಂಕಲ್ನ ಅಧ್ಯಕ್ಷರ್ನಗ್ಲೆ ಎಕಟೊಂಜಿ ಎಲ್ಲೇ ಸಭೆ ಮಲ್ತ ಎಂಕಲ್ನ ಅಧ್ಯಕ್ಷರ್ನಗ್ಲಿನ ಏಪಲ ಬುಡಿರಿಜ್ಜಿ ಅಕ್ಲನ ಮಾರ್ಗದರ್ಶನ ಏಪಲ ಬೋಡು ನಂಗೆ ಅಗ್ಲ ಹಿರಿಯಾಕ್ಲನಗ್ಲು ಉಳ್ಳೇರು, ಚಿಕ್ಕಪ್ಪ ನಾಯ್ಕರು ಉಳ್ಳೇರು, ಮಾತ ಹಿರಿಯಾಕ್ಲೇನ ಒಟ್ಟುಗಾದು ಒಂಜಾದ ಲೆತೊಂದು ಪೋಪುನಂಚಿನ ಮಲ್ಲ ಕೆಲಸ ಎಂಕಲ ಈ ಸಮಾಜ ಮಲ್ಪುನ ಮೂಲಕ ಇಡೀ ಜಿಲ್ಲೆಗೂ ಇಡೀ ರಾಜ್ಯಗೂ ಒಂಜಿ ಮಾದರಿ ಆಯ್ನ ಪುತ್ತೂರುದ ಬಂಟೆರ ಸಂಘನು ಕಟ್ಟೊಡು ಪನ್ಪುನ ನಿಲೆಟ್ಟು ಇಂಚಿನ ಒಂಜಿ ಕಾರ್ಯಕ್ರಮನ ಜೋಡಣೆ ಮಲ್ತ ನಿಕ್ ನಿಕ್ಲ ಮಾತೆರ್ಲ ಪ್ರೀತಿ ಇತ್ತು. ಇನಿ 14 ಜನಕ್ಕೂ ಸನ್ಮಾನ ಉಂಡು. ಅವು ಸಾಧಕರಾಗಲಿ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತನಗಲು ಅಗ್ಲಿಗೆ ಸಾಧಕರಾಗಲಿ ಪ್ರತಿ ವರ್ಷ ಇನಿ ಅಗ್ಲಿಗೆ ಸನ್ಮಾನ ಮಲ್ಪೆರ ಪ್ರಾಯೋಜಕ ಕೊರ್ನಗ್ಲು ಉಳ್ಳೇರು ಅಕ್ಲ ಅಂಚನೆ ಸಾಧಕಿರ್ಲ ಅತಂಚಿನ ಅಗ್ಲ ಕುಟುಂಬದಗ್ಲು ಆತನ ಇಡೀ ಬಂಟ ಸಮಾಜದ ಇಡೀ ನಮ್ಮ ತಾಲೂಕುರ್ದು ಬತ್ತಿಂಚಿನ ಆತನ ಪರವೂರ್ದು ಬತ್ತಿಂಚಿನ ಆತನ ಬೇತೆ ಸಮಾಜದಗಳೆಲ್ಲ ನಮ್ಮ ಲೆತ್ತದ ಅಕ್ಲ ಬಾರಿ ಪ್ರೀತಿ ರೀತಿ ಈ ಕಾರ್ಯಕ್ರಮಗೂ ಬತ್ತದಿರು. ಬಂಟೆರ ಕಾರ್ಯಕ್ರಮನವರ ತೋಡು ಒಂದು ಪಣ್ಪುಣ ಪ್ರೀತಿಡು ಬೇತೆ ಬೇತೆ ಸಮಾಜದ ಮುಖಂಡರನಗ್ಲು ಬೈದೇರು ಅಕ್ಲೆಗಳ ಅತ್ಯಂತ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಕೊರೊಂದು ಒಟ್ಟು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸವನಲ್ಪ ದೇವರನ ಅನುಗ್ರಹ ಇಪ್ಪಾಡು ಹಿರಿಯಾಕಲ್ನ ಮಾರ್ಗದರ್ಶನ ಆಶೀರ್ವಾದ ಇಪ್ಪಾಡು ಪಣೊಂದು ಅವಕಾಶಗೊಂದಿಸದೆ ಎನ್ನ ರೆಡ್ಡ ಪಾತ್ರನಂತಾಪೆ. ಇರೆಲ್ಲ ಅತ್ಯಂತ ಮೋಕೆ ದಿಂಜಿದು ಇಲ್ಲೇ ಮೊಕ್ಕೆಡೆದುಕೊಂದು ವಿಶೇಷವಾಗಿ ನಂಚಿನ ಆಟಿಡೊಂಜಿ ಬಂಟರೆ ಸೇರಿಗೆ ಸಭಾ ಲೇಸುಡು ಲೇಸುದ ಉದಿಪನ ಮಲ್ಪೆರೊಪ್ಪನಂಚಿನ ಶ್ರೀ ಅಶೋಕ್ ಕುಮಾರ್ ರೈಕುಲು ಮಾನ್ಯ ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಪುತ್ತೂರು ಮೇರೆಗೆ ದುರ್ಗಾಪ್ರಸಾದ್ ರೈ ಸಂಚಾಲಕರು ಮಾತೃಸಂಘ ಚಾವಡದ ಮಿತ್ತರ ಮೇಗೆ ಬತ್ತದೆ ಗೌರವಪೂರ್ವಕವಾದ ಮೊಕ್ಕೆಡೆದುಕೊನೊಂದು ಏನನ್ವೆ ಅಂಚನೆ ಸಾಜಾ ರಾಧಾಕೃಷ್ಣ ಆಳ್ವೇರು ಸಹ ಸಂಚಾಲಕರು ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಚಾವಡದ ಗುರ್ಕಾರ್ ಗೌರವಪೂರ್ವಕವಾದ ಲೇಸಿಗೆ ದುಕ್ಕುನೊಂದೆರಡ ಬೆನ್ನೋಯ್ತನ್ವ. ದಯಾನಂದ ರೈ ಮಣವಳಿಕೆ ಚವಡದ ಮಿತ್ರರ ಮಗೆ ಬತ್ತದು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಸಾಧಕರಿಗೆ ಸನ್ಮಾನ ಮಲ್ಪೆರೊಪ್ಪನಂಚಿನ ಅಧ್ಯಕ್ಷರೇ ಬಂಟರಯ್ಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಮೇರೆನ ಮೊಕ್ಕಡೆದು ಕೊರಡು ಶ್ರೀ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಅರಿಯಡಕ ಚಾವಡದ ಮಿತ್ರರ ಮಗೆ ಬತ್ತದೆ ಶ್ರೀ ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಗ್ರೂಪ್ಸ್ ಕಂಪನಿದ ಪ್ರವರ್ತಕರೇ ಮೇರೆನೆ ಚವಡದಲ್ಲಿ ಸಿಗ ಮೊಕ್ಕಡೆದು ಕೊರಡು ಬೆನ್ನೈತನುಮೆ. ಶಶಿಕುಮಾರ್ ರೈ ಬಾಳ್ಯೊಟ್ಟು ನಿಕಟಪೂರ್ವ ಅಧ್ಯಕ್ಷರು ಶ್ರೀ ಐಕಳ ಹರೀಶ್ ಶೆಟ್ಟರ್ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಗುರುಕಾರ ಮೇರೆನೆ ಮೊಕ್ಕಡೆದು ಕೊರಡು ಬೆನ್ನೈತನುಮ. ಶಶಿಕಿರಣ್ ರೈ ಸಂತೋಷ್ ಶೆಟ್ಟಿ ಪುಣೆ ಬಂಟ್ ಸಂಘದ ಅಧ್ಯಕ್ಷರು ಎಂಕಲ್ನೊಟ್ಟಿಗೂ ಪಾಲ್ ಪಡೆತಾರೆ ಇರನ್ನ ಇರಬೇಕೆನ್ನು ಗುರುತಿಸಾದೆ ಶಶಿಕಿರಣ್ ರೈ ಬತ್ತದು ಚಾವಡದ ಮಿತ್ರರ ಮೆಗು ಗೌರವಪೂರ್ವಕವಾದ ಮೊಕ್ಕಡೆದು ಕುರುಡದು ಬಿನ್ನೈತನುವೆ. ರವಿಪ್ರಸಾದ್ ಶೆಟ್ಟಿ ಚಾವಡದ ಮಿತ್ರರ ಮೆಗೆ ಬತ್ತದೆ ಶ್ರೀ ಸೀತಾರಾಮ ರೈ ಸವನೂರು ವಿದ್ಯಾರ್ಥಿ ವೇತನ ವಿತರಣೆ ಮಲ್ಪನಂಚಿನ ಸವನೂರದ ಶಿಲ್ಪಿ ಅಧ್ಯಕ್ಷರ ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆದ ಪ್ರವರ್ತಕರೇ ಮೆರಣ ಮೊಕ್ಕೆಡೆದು ಕೊರೊಂದೆರಡ ಭಿನ್ನೈತನವೆ. ಮೂಜುಮುತ್ತುಲೆಗ್ ಸನ್ಮಾನ ಸನ್ಮಾನಗೆ ತೊನ್ನಂಚಿನ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರೆಗ್ ಏನಿತ ಅಧ್ಯಕ್ಷತೆಯನ್ನು ವಹಿಸವನ್ನ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಮೇರೆ ಗೌರವಪೂರ್ವಕವಾದ ಮೊಕ್ಕಡೆಯವರೇನೆ ಎದುಕ್ಕು ನೋಡೊಂದೆರಡು ಭಿನ್ನಾಯ್ತನ್ವೆ. ಅಂಚನೆ ಮಿತ್ರಂಪಾಡಿ ಜಯರಾಮ್ ರೈ ಅಧ್ಯಕ್ಷರು India social and cultural centre Abu Dhabi ಮೇರೆಲ್ಲ ಕಾವು ಹೇಮನಾಥ ಶೆಟ್ರು ಮೋಕೆ ದಿಂಜಿದು ಅರ್ತಿ ದಿಂಜಿದು ಲೇಸಿಗೆ ದುಕ್ಕು ನೋಡೊಂದೆರಡು ಭಿನ್ನಾಯ್ತನ್ವ. ಅವತ್ತೊಂದೇ ಎಂಕಲೊಟ್ಟಿಗೂ ವಿಶೇಷವಾದ ಪಾಲ್ಪಡೆತಾರೆ ನಿಖಲ್ನ ಇರುವಿಕೆನೆ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸವ ಒಕ್ಕಲಿಗ ಗೌಡ ಸಂಘದ ಅಧ್ಯಕ್ಷರು ರವಿ ಮುಂಗುಳಿ ಮನೆ ಇರನ ಇರುವಿಕೆನೆ ಅಟೆಡೊಂಜಿ ಬಂಟರ ಸೇರಿಗೆ ಲೇಸುಡು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸಾದ ಲೇಸಿಗೆ ಮೊಕ್ಕಡು ಎದುಕೊನುವ ಅಂಚನೆ ಗ್ಲೋರಿಯಾ ಸೊಸೈಟಿದ ಅಧ್ಯಕ್ಷರಾಯಿನಂಚಿನ ಗೌರವಾನ್ವಿತ ಲ್ಯಾನ್ಸಿ ಮಾಸ್ಕರಿನ ಸೆಂಕಲ್ನೊಟ್ಟುಗೊಳ್ಳರೆ ಇರನ ಇರುವಿಕೆಲ್ಲ ಬಂಟು ಸಮಾಜದ ಮಲ್ಲ ಕಾರ್ಯಕ್ರಮಡೆ ಗೌರವಪೂರ್ವಕವಾದ ಗುರುತಿಸಾದು ಒಕ್ಕಲಿಗ ಗೌಡ ಸೇವಾ ಸಂಘದ ಅಧ್ಯಕ್ಷರ ಅತ್ತಂದೆ ಬೇತೆ ಬೇತೆ ಪ್ರವರ್ತಕರ ಎಂಕಲ್ನೊಟ್ಟುಗೊಳ್ಳರ ನಿಖಲ್ನ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸವನ್ನುವ ಲೇಸುನು ದುಮ್ಕೊನ ಒಂದು ಕಡಲಡು ಪುಟ್ಟೊಡು ಗಾಲಿ ಉಡಲಡು ಪುಟ್ಟೊಡು ಗೇನ ಪತ್ತಿ ತಂಡ ಮುತ್ತು ಪಾವಿ ತಂಡ ಪನವು ಪಣವು ನೆಕ್ ಆಧಿಕ್ಯನು ಕೊರ್ಪುನ ಶಕ್ತಿ ಏರಂದ ಕೇಂಡ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಾಹ ಕಾಯ ದೈವ ದೇವೇರನ ಕಲನಿಲೆನ ಪತ್ತಿನ ಕಲು ಏರ್ಲೆಜ್ಜಿ ಸೊಂಟಬಾಯಿ ಕೇದಿಗೆಡೆ ಕೆಕ್ಕಿಲೆ ಬಾಯಿ ಮಲ್ಲಿಗೆಡೆ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರಂದ ಕೆಂಡ ಆ ಸತ್ಯ ಉಳ್ಳಾಳ್ತಿ ಇಂಚಿನ ಉಳ್ಳಾಳ್ತಿ ಅವತ್ತಂದೆ ಬೇತೆ ಬೇತೆ ಸತ್ಯೊಲೆನು ಆರಾಧನೆ ಮಲ್ಪಿನಂಚಿನ ಸಮಾಜ ನಮ್ಮವುಗೆ ಇಂಚಿತ್ತಿನ ವಿಶೇಷವಾಯಿನಂಚಿನ ಆರಾಧನೆದ ನಂಬಿಕೆ ಶ್ರದ್ಧಾ ಭಕ್ತಿನ ಮಾತ ಒರ್ಪಾ ಒಂದು ಬೈದಿನ ಸಮಾಜಡು ಬಂಟ ಸಮಾಜಲ ಒಂಜಿ ಇಂಚಿತ್ತಿನ ಸಮಾಜ ವಾ ಕೆಂಡ ಕನ್ನಡಡೊಂಜಿ ಗಾದೆ ಉಂಡು ಆಡು ಮುಟ್ಟದ ಸೊಪ್ಪಿಲ್ಲ ಬಂಟ ಸಮಾಜ ಬಂಟನಿಲ್ಲದ ಒಂದು ಕ್ಷೇತ್ರವಿಲ್ಲ ಅಂದ್ ದಾಯಗಿಂದ ಕೆಂಡ ಹಳ್ಳಿಡ್ದು ದಿಲ್ಲಿ ಮುಟ್ಟ ಗ್ರಾಮೊಡ್ದು ಅಂತಾರಾಷ್ಟ್ರೀಯ ಮುಟ್ಟ ಅಂಡರ್ ವರ್ಲ್ಡ್ ಹಿಡ್ದು ಸಿನಿಮಾ ಕ್ಷೇತ್ರ ಮುಟ್ಟ ಕ್ರೀಡಾ ಕ್ಷೇತ್ರ ಹಿಡ್ದು ಶೈಕ್ಷಣಿಕ ಕ್ಷೇತ್ರ ಮುಟ್ಟ ಅತ್ತಂದಾಂಡ ಧಾರ್ಮಿಕ ಹಿಡ್ದು ಶೈಕ್ಷಣಿಕ ಕ್ಷೇತ್ರ ಮುಟ್ಟ ಪುದರ ಮಲ್ತಿನ ಒಂಜಿ ಸಮಾಜ ಇತ್ತನಂದಾಂಡ ಅವು ಬಂಟ ಸಮಾಜ ಮಾತ್ರ ಅಂದ್ ಪಣೆರೆ ಮಸ್ತ್ ಖುಷಿಯಾಪುಣ ಬಂದುಳೆ ಇಂಚಿತ್ತಿನ ವಿಶೇಷವಾಯಿನಂಚಿನ ಸಾಧಕ ರೀತಿನಂಚಿನ ಚಾವಡಿನ ಉದಿಪನ ಮಲ್ಪುಡು ಪಣಪನಂಚಿನ ಅಂಗಲಪ್ಪುಡು ಗೌರವಾನ್ವಿತ ಶ್ರೀ ಅಶೋಕ್ ಕುಮಾರ್ ರೈ ಮಾನ್ಯ ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಪುತ್ತೂರು ಒಟ್ಟುಗು ಮಾತ ಮಲ್ಲ ಬಿನ್ನೆರ್ ನಕಲು ಸೇರಿದೆ ಕಲ್ಪ ವೃಕ್ಷಗೆ ಕೊಂಬುದ ಗಿಂಡೆದ ನೀರಿನ ಮೈತದೆ ಭವಿಷ್ಯತದ ಬಂಟ ಸಮಾಜ ಮಲ್ಲಾಬಡು ನನ್ನ ದುಮ್ಮುಗು ಬಂಟ ಸಮಾಜಡೆ ಬಾರಿ ಪೊರ್ಲುದ ಕಲ್ಪ ವೃಕ್ಷಡು ಫಲನ ದೆತ್ತದೆ ಇಡೀ ಸಮಾಜಗೂ ಕೊರ್ಪುನಂಚಿನ ಯೋಗ ಭಾಗ್ಯನೇ ನಮ್ಮ ನಮ್ಮೊಂದು ಬೈದಿನಂಚಿನ ಆನೆ ಮೋನೆದ ಮಲ್ಲ ಬಂಜಿದ ಎಲ್ಲೆ ಕಣ್ಣದ ಮಲ್ಲ ಮುಕ್ಕುದ ದೇವಿರಿ ಗಣಪತಿ ದೇವಿರಿ ಮಾಲಿಂಗೇಶ್ವರ ದೇವಿರಿ ಅಪ್ಪೆ ಉಳ್ಳಾಳ್ತಿ ನಮ್ಮ ನಮ್ಮೊಂದು ಬೈದಿನಂಚಿನ ದೈವ ದೇವಿರಿ ಅಷ್ಟಕುಲ ನಾಗದೇವಿರಿ ನಮಕ ಮಾತೆರೆಗಲ ಒದಗಾದ ಕೊರಡೆ ಪಣಪನಂಚಿನ ಯೋಚನೆ ಯೋಜನೆದ ಒಟ್ಟುಗು ಮಲ್ಲ ಬಿನ್ನೆರ್ ನಕಲೆ ಉದಿಪನಗ ಸಾಕ್ಷಿಯಾತರೆ ಕಲ್ಪವೃಕ್ಷ ಮಲ್ಲೆ ಅದು ಇಡೀ ಬಂಟ ಸಮಾಜಗ್ ನಿರೆಲ್ ಕೊರ್ಪನಂಚಿನ ಒಂಜಿ ಮರ ಅದು ಬುಳೆವಡೆ ಪನ್ಪನಂಚಿನ ಯೋಚನೆ ದೊಟ್ಟುಗು. ಲೇಸುಗು ಬಾರಿ ಪೊರ್ಲುಡೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯದ ಲೆಕ್ಕನೆ ಓ ಲೇಸುಗು ಉದಿಪನದ ಚಾಲನೆ ಕೊರ್ನಂಚಿತ್ತಿನ ನಮ್ಮ ಬಿನ್ನೆರೆಗ್ ಉಡಲು ದಿಂಜಿದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನನ್ನ ದುಂಬುಗು ನಿಕಲ್ನೆದುರು ಪಾತೆರ ಉಲ್ಲೆರು ಇನಿ ಅವೇತೋ ದೈವ ದೇವಸ್ಥಾನದ ಬುಲೆಚ್ಚಿಲಿಗ ಕಾರಣೀಕರ್ತರಾಯಿನಾರು ಐತೊಟ್ಟುಗು ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಅಂಚನೆ ಆರೋಗ್ಯ ಕ್ರೀಡಾ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ತನ್ನನೇ ಆಯ್ನಂಚಿನ ಒಂಜಿ ಚಾಪು ಮೂಡಿಸಾಯಿನಂಚಿನ ಧೀಮಂತ ವ್ಯಕ್ತಿ ನಮ್ಮ ಬಂಟ ಸಮಾಜದ ಆಸ್ತಿ ಅಸಹಾಯಕಿರ್ನ ಕಂಬನಿಯಾದ ಪುನಂಚಿನ ನಮ್ಮ ಅಭಿಮತ ಟಿವಿದ ಮುಖ್ಯ ಪ್ರವರ್ತಕರು ಆಯ್ನ ಐತೊಟ್ಟುಗು ಎಲ್ಯಪ್ರಾಯಡೆ ಹಳ್ಳಿಡ್ದು ಬಾಂಬೆಗೆ ಪೋದು ಒಂಜಾತ್ ಕಂಪನಿಲೆಡ್ ಕೆಲಸ ಮಲ್ತೊಂದು ಇನಿ ಸಾರಗ್ಲ ಮಿತ್ ಜನಕ್ ಅವೇತೋ ಕುಟುಂಬಲೆನ ತಾಂಕೊಂದಿಪ್ಪುನ ಅವೇತೋ ಇಲ್ಲಿಗೆ ಬೊಲ್ಪಾದಿಪ್ಪುನ ಅಂಚಿತ್ತಿನ ನಮ್ಮ ಪೆರ್ಮೆದ ನಮ್ಮ ಬಂಟ ಮನೆತನದ ಬಂಟ ಸಮಾಜದ ಒಂಜಿ ಧೀಮಂತ ವ್ಯಕ್ತಿ ಏರಂದ ಕೇಂಡ ಬಡವರ ಪಾಲಿನ ಆಶಾಕಿರಣಂದ ಪನ್ಪೇರು, ಕಣ್ಣಿಗೆ ಕಾಣುವ ದೇವರೊಂದು ಪನ್ಪೇರು ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ರು. ಆರು ಇನಿ ಈ ಒಂಜಿ ಬಿನ್ನಾದಿಗೆದ ಮನೆಟುಲ್ಲೇರು ಅರೇನು ಈ ಒಂಜಿ ಬಿನ್ನಾದಿಗೆದ ಮದಿಪು ಕೊರಿಯರೆ ಯಾನು ಎದುಕೊನೊಂದುಲ್ಲೆ ಬಿನ್ನಾದಿಗೆದ ಮದಿಪುಗಾದ ಇರೆಗು ವೇದಿಕೆ. ಮಾತೆರೆಗಳ ಮಾತೆರೆಗಳ ನಮಸ್ಕಾರ. ಎಂಕ್ ಸುರೂಟು ಚಾನ್ಸ್ ಕೊರ್ನೇಕ್ ಧನ್ಯವಾದ. ಸುರೂಟು ಫಸ್ಟ್ ಆಫ್ ಆಲ್ ಏನು ಪನ್ಪೇನ್ ನಂದು ಎನ್ನ ಒರಿಜಿನಲ್ ಸ್ವರ ಆತು, ಎನ್ನ ಸ್ವರ ಬದಲಾವಣೆ ಆತು, ಎನ್ನ ಸ್ವರ ಚೇಂಜ್ ಆತದೆ. ಅಂಚಾದ ನಿಕ್ಲೆಗ್ ದಾಲ ಟೆನ್ಷನ್ ಕೊರ್ಪುಜಿ, ಭಂಗ ಕೊರ್ಪುಜಿ. ಯಾನ್ ದಿಂಜ ಪಾತೆರ್ರೆ ಪೋಪುಜಿ, ಯಾನ್ ಇನಿ ಪಾತೆರ್ರೆ ವೈದ್ಯನತ್ತು. ಇನಿ ಬಯ್ಯಡೆ ಕೋಡೆ ಬಾಂಬೆಗೆ ಪೋತೆ, ಇನಿ ಬಾಂಬೆ ದಿತ್ತೆ ಬಯ್ಯ ಬತ್ತದು. ಈ ಮಲ್ಲ ಬಂಟರ್ನ ಸಮಾವೇಶ, ಈ ಮಹಾಮಲ್ಲ ಬಂಟ ಗಣ್ಯಾತಿ ಗಣ್ಯರೇನು ತೆಗೆದು ನಿಖಲ್ನೊಟ್ಟಿಗೆ ನಡುಟಿ ಇತ್ತದು. ಈ ಮಲ್ಲೊಂಜಿ ಕಾರ್ಯಕ್ರಮಗೂ ಸಹಭಾಗಿಯಾವುದು ಉಪ್ಪೊಡು ಮನ್ಪುನ ಉದ್ದೇಶಡು ಎನ್ ಬೈದೆ. ಎಂಕ್ ಪಾತೆರರೆ ದಿಂಜ ಆಪುಜಿ, ಸ್ವರ ಎನ್ನ ಡೌನ್ ಆತನು. ಸುರುಟು ಎಂಕ್ ಒಂಚೂರು ಊರು ಬತ್ತಿತ್ತು, ಅಪಗ ಮಸ್ತ್ ಬರ್ಸ, ಭಾರಿ ಜೋರು ಬರ್ಸ. ಅಪಗ ಒಂಚೂರು ಶೀತ, ಕೋಲ್ಡ್, ಜ್ವರ, ಈ ಒಂದು ಜ್ವರ ಬರ್ತದೆ. ರಡ್ಡು ಮೂಜಿ ಡಾಕ್ಟ್ರನ್ನ ಟ್ರೀಟ್ಮೆಂಟ್ ಆಡು. ಒಂಜಿ ಡಾಕ್ಟ್ರ್ ಶೀತವನ್ನು ಸರಿ ಮಲ್ತೇರು, ಕುಡೊಂಜಿ ಡಾಕ್ಟ್ರ್ ಜ್ವರವನ್ನು ಸರಿ ಮಲ್ತೇರು. ಇತ್ತ ಒಂಜಿ ಮೂಜಿನೇ ಡಾಕ್ಟ್ರ್ ನಾಡಿ ಪೋಂದುಲ್ಲ, ಈ ಸ್ವರವನ್ನು ಸರಿ ಮಲ್ತೇರು. ಅಂತೂ ಇಂತೂ ಸ್ವರತ್ತ ಅಂದೇದ್ದಾದ ಪಾತ್ರ ರಾಬಜಿ. ಸುರುಕಾದ ಈ ಪುತ್ತೂರುದ ಪುತ್ತೂರು ಬಂಡ ಒಂಜಿ ಬಂಟೆರ್ನ ಮಾಮಲ್ಲ ಕೇಂದ್ರ. ಪುತ್ತೂರುದ ಬಂಟರ್ನ ಸಂಘದ ಗುರಿಕಾರ ಹೇಮನಾಥನ್ನ ಬೊಕ್ಕ ಮಾತ ಪದಾಧಿಕಾರಿಗಳೇ, ಏನ ನೀನು ಲೆತ್ತನೆಗೆ ನಿಕ್ಲೆಗೆ ಧನ್ಯವಾದ ಪನ್ಪೆ. ವೇದಿಕೆಡು ಮಹಾಮಲ್ಲ ಗಣ್ಯಾತಿ ಗಣ್ಯರುಲ್ಲೆರ್. ಪ್ರಕಾಶನ ಬಗ್ಗೆ ಪಂಡೇರು ಯಾನ್ ಪನೊಡೊಂದಿಜ್ಜಿ. ಬಂಟರನ್ನ ಸಮಾಜೊಡಿನಿ ಅತ್ಯಂತ ಮಹಾನ್ ವ್ಯಕ್ತಿ ಬಂಡ ಮಾತಾ ವಿದೊಟ್ಲ ಉದ್ಯಮಿ ಆದುಪ್ಪಡು, ಉದ್ಯಮ ಆದುಪ್ಪಡು, ದಾನ ಧರ್ಮ ಸಾಮಾಜಿಕ ಧಾರ್ಮಿಕ ಮಾತಾವಿ ಕ್ಷೇತ್ರೊಡ್ಲ ಒಂಜಿ ಕೈ ಜೋಡಿಸವನಾರು ಮಲ್ಲ ನಮ್ಮ ಧೀಮಂತ ಬಂಟ ನಾಯಕೆ ಬಂಟರನ್ನೆಟ್ ಆರೆನಿ ನಂಬರ್ ಒಂಜಿನೇ ಸ್ಥಾನ ದೀಪ ಪ್ರಕಾಶಣ್ಣ ಹಿರೇಗ ಆರೆನ್ ಗುರುತಿಸವೊಂದು. ಅಂಚನೆ ಎಂಕಲ್ನ ಜಾಗತಿಕ ಬಂಟರ ಸಂಘದ ಹರೀಶನೇ ಉಲ್ಲೇರು. ಇಡೀ ಬಂಟದ ಮಾತೃ ಸಂಘ, ಮಾತೃ ಸಂಘ ಬಂಡ ಇಡೀ ಇಂದುಲ ಮಾತೃ ಸಂಘದ ಅಂಡರ್ಡ್ ಬರ್ಪುನ ತೋಜುನಕ್ಕೆ ಮಾತೃ ಸಂಘದ ಗುರಿಕಾರರುಲ್ಲೇರು ಅಜಿತನ್ನೇ. ಅಂಚಿನ ಮಾಮಲ್ಲ ಸ್ಟೇಜ್ ವೇದಿಕೆಂದು ನೆಟ್ಟಿಯಾನು ದಿಂಜ ಪಾತ್ರವೊಂದಿಜ್ಜಿ. ನಮ್ಮ ಎನ್ನ ಆತ್ಮೀಯ ಮಿತ್ರರುಲ್ಲೇರು ಪೂನದ ಸಂತೋಷಣ್ಣೆ ಬೊಕ್ಕ ಸಾವಣೂರದ ಸೀತಾರಾಮ ರೈಕುಲು ಉಲ್ಲೇರು, ಜಯರಾಮ್ ರೈಕುಲೆ ಬೊಕ್ಕ ಪದಾಧಿಕಾರಿಗಳೇ, ಪುದರ್ ಪನ್ಪುಜಾನ್ ಪದಾಧಿಕಾರಿಗಳೇ ಸೀತಾರಾಮ್ ಶೆಟ್ಟರ್ ಅಂಚಿನ ನಿತ್ಯಾನಂದ ನಿತ್ಯಾನಂದರು ಮಾತ ಉಳ್ಳೇರು. ಅಂಚನೆ ಗಣ್ಯಾತಿ ಗಣ್ಯರು ಮಾತ ತಿರ್ತುಳ್ಳೇರು. ನಿಕ್ಲೆ ಮಾತೆರೆ ಮಲ್ಲ ನಮಸ್ಕಾರ. ಇನ್ನಿತ್ತ ವಿಷಯ ಹೆಂಚಿನ ಬಂಟರನ ಬಗ್ಗೆ ಪನ್ನಡೈಕ್ ಆದಿಲಜ್ಜಿ ಅಂತ್ಯಲಜ್ಜಿ ಅಂಚಿನ ಬಂಟರನ ಬಗ್ಗೆ ಪನ್ಪುಂಡ ಏತಲ ಪನೊಲಿ. ಅಂಚಾದ ಇಂಥ ದಿನೊಟ್ಟಿ ದಿಂಜ ಬಂಟರನ ವಿಷಯ ಪನ್ನೀರೆ ಪೋಪಿಸಿ. ಬಂಟರು ಮಾತಾ ಕ್ಷೇತ್ರದಲ್ಲಿ ಒಳ್ಳೆಯರು. ನಮ್ಮ ಇತಿಹಾಸನೇ ಬಂಟೆ ಬಂಡ ಬಾಮಲ್ಲ ಒಂಜಿ ಶೂರೆ ವೀರೆ. ನಮ್ಮ ಕೃಷಿಗೆ ಆದತ್ತ ಇತ್ತೆ ಬಾರಿ ಮಲ್ಲ ದೇಶ ವಿದೇಶ ಪೋದು ನಾನಾ ಪ್ರದೇಶ ಪೋದು ಮಲ್ಲ ಮಲ್ಲ ಉದ್ಯಮ ಆಡು ಹೋಟೆಲ್ ಉದ್ಯಮ ಸುರುಟು ನಮ್ಮ ಮಲ್ಲ ಒಂಜಿ ಉದ್ಯಮ ಬಂಡ ಹೋಟೆಲ್ ಉದ್ಯಮ ಐಟ ನಮ್ಮ ಸಕ್ಸಸ್ಫುಲ್ ಆತ. ಅಂಚೆನೆ ಇತ್ತೆ ಮ ಒಂಜಿ ಕ್ಷೇತ್ರ ಇಜ್ಜಿ ನಮ್ಮ ಇಜ್ಜಂದನ ಅಂಚೆ ಮಾತಾ ಕ್ಷೇತ್ರ ನಮ್ಮ ಉಲ್ಲ ಇತ್ತನೆ ದಾದ ಬಂಟರನ ಬಗ್ಗೆ ದಿಂಜ ಏನು ಪಂಡ್ರೆ ಪೋಪುಚಿ. ಒಂಜೇ ಪನ್ಪುನ ದಂಡ ಯುವ ಪೀಳಿಗೆ ಇಂಚೋಗು ಒಂಜಿ ದೇವಸ್ಥಾನದಾಕ್ಲು ಬತ್ತೀರ ಎಡ ಮಲ್ಲ ಬಾರಿ ಮಲ್ಲ ದೇವಸ್ಥಾನದ ಪ್ರಾಜೆಕ್ಟ್ಗೆ ಕೋಟಿಗಟ್ಟಲೆದ ಕೋಟಿಗಟ್ಟಲೆದ ದೇವಸ್ಥಾನದ ಪ್ರಾಜೆಕ್ಟ್ ಅಣ್ಣ ಈ ರೈಟ್ ದುಮ್ಮುಂತದ ಎಂಕ್ಲೆಗ್ ಸಹಕಾರ ಮಲ್ತದು ಆ ಪ್ರಾಜೆಕ್ಟನ್ನು ಸಕ್ಸಸ್ ಮಲ್ಪಡ್ ಬಂದಿರು. ಯಾಮಂಡೆ ನಿಕ್ಲೆ ಈ ದೇವಸ್ಥಾನಗು ಮಲ್ಪಳೆ ಯಾನ್ಲ ಒಂಜಾತ್ ಸಾವಿರಾರು ದೇವಸ್ಥಾನಕ್ಕೆ ಯಾನ್ ಕೈ ಜೋಡಿಸಾದು ಎಂಕಲ್ನ ಕಾಸರಗೋಡು ಕ್ಷೇತ್ರದ ಏತೋ ಸಾವಿರಾರು ದೇವಸ್ಥಾನಕ್ಕೆ ಯಾನ್ ಕೈ ಜೋಡಿಸಾದೆ. ಅಂಚನೆ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಬೈಂದೂರು ಮುಟ್ಟಲ ಧಾರ್ಮಿಕವಾದ ದೇವಸ್ಥಾನಗಳನ್ನ ಕೈ ಜೋಡಿಸಾದೆ. ಅಣ್ಣ ಇಂಚೋಗೆ ಏನು ಪನ್ಪಿಂದಾದ ಪಂಡ ಇತ್ತೆ ಕೋಟಿಗಟ್ಟಲೆ ಒಂಜೊಂಜಿ ದೇವಸ್ಥಾನ ನಮ್ಮ ಖರ್ಚು ಮಲ್ಪಲೆ ದುಂಬು ಒಂಜಿ ಚೂರು ನಮ್ಮ ಆಲೋಚನೆ ಮಲ್ಪೊಡು. ದಾದ ಪಂಡ ಇಂದಕ್ಕೊಂಜಿ ಟೈಮ್ ಲಿಮಿಟ್ ಉಂಡು. ಇತ್ತೆ ನಮ್ಮ ತೂವೊಂದುಲ್ಲ ಮಾತಾದಿ ಕಡ್ಲ ಒಂಜಿ 25-30 ವರ್ಷದ ಪ್ಲ್ಯಾನ್ ಮಲ್ಪಲೆ 100 ವರ್ಷದ ದೇವಸ್ಥಾನದ ಪ್ಲ್ಯಾನ್ ಮಲ್ಪೊಡ್ಚಿ ಇಂದು ಅಕಲ್ಡ ಬಂಡೆ ಐತ ಪಿರೋದ ಅರ್ಥ ಇಂಚಿನಂದು ಐತೆ ನ್ಯೂಸ್ ಮಾತು ನಾವು ತೂವೊಂದುಲ್ಲ. ದೇವಸ್ಥಾನ ಮಲ್ಪೊಡು ಆಂಡ ಐಕ ದೇವಸ್ಥಾನವು ಪೋಪುನಕ್ಲಿಗೆ ಏರು ನನ್ನ ಫ್ಯೂಚರ್ ಇತ್ತದ ಯುವ ಜನಾಂಗ ನಮ್ಮ ಕಡಿಮೆ ಆವೊಂದುಂಡು. ದಯಪಂಡ ಇತ್ತೆ ಹಳ್ಳಿ ಪ್ರದೇಶಡು ಹಳ್ಳಿ ಪ್ರದೇಶಡು ಜವನರು ಯುವ ಜನಾಂಗ ಏತ್ ಜನ ಉಂತುವೆರು ಏರ್ಲ ಉಂತೇರ ತಯಾರಿಜ್ಜೆರ್ ಪೂರ ಎಜುಕೇಟೆಡ್ ಆದ್ ಪೂರ ಮೈಗ್ರೇಷನ್ ಆದ್ ಬೆಂಗ್ಳೂರ ಬೊಂಬೆಯ ಪ್ರದೇಶ ಪೋದು ಇತ್ತೆ ಹಳ್ಳಿಡ್ ನನ ನನ ಏರ್ಲಜ್ಜೆರ್. ಫಸ್ಟ್ ಆಫ್ ಆಲ್ ನಮ್ಮ ಬಂಟ್ರ ಸಮಾಜ ಆಡು ಹಿಂದೂ ಸಮಾಜ ಆಡು ಜವನರು ಮದ್ಮೆಯರು ತಯಾರಿಜ್ಜೆರ್. 30 ವರ್ಷ 35 ವರ್ಷ ಮುಟ್ಟ ಮದ್ಮೆಯರು ತಯಾರಿಜ್ಜೆರ್. ಅಕ್ಲೆಗ್ ಇಂಟ್ರೆಸ್ಟ್ ಇಜ್ಜಿ. ಮದ್ಮೆ ಆಂಡಲ ಒಂಜಿ ಒಂಜಿ ಬಾಲೆ ಆಂಡ ಬಾರಿ ಮಲ್ಲ ವಿಶೇಷವು ರಡ್ಡ್ ಇಜ್ಜಿ. ಸೊ ಜನಸಂಖ್ಯೆ ಓಡೆ ಪೋಪುಂಡು ನಮ್ಮ ದೇವಸ್ಥಾನಕ್ಕೆ ಫ್ಯೂಚರ್ಗೆ ಪೋಪುನಕ್ಲೇರು ಮದ್ಮೆ ಆಪುನ್ನೇ 30-35 ಇಟ್ಟು ಐದಕ್ಕ ಒಂಜಿ ಬಾಲೆ ಆ ತನಕ ಬಾಕಿ ದಾಖಲೆಗೆ ಒಂಜಿ ಐನಾ ಜಾದ ಆಪುಂಡು. ಸೊ ಹಿಂದೂ ಸಮಾಜ ಐಟ್ಲ ಬಂಟ ಸಮಾಜ ನನ್ನ ನನ್ನ ಕಮ್ಮಿ ಒಂದು ಪಾಪುಂಡು. ನನ್ನ ನನ್ನ ಹಳ್ಳಿಡಿ ಉಂತುನಾಕ್ಲಿಚ್ಚಿ ಎನ್ನಡ ಕೆಲವರು ಪನ್ಪೆರ್ ಅವಳು ಜಾಗೆ ಉಂಡು ಮೂಲು ಜಾಗೆ ಉಂಡು ದೆತ್ತೊಲ್ ನೆನ್ನ ಯಾ ಮಂಡೆ ನನ್ನ ಜಾಗೆ ಎತ್ತಲ ತಿಕ್ಕೊಂಡು ಬೊಡ್ತನಾತ್ ಮಂಡೆ ಜಾಗೆ ಏರೆಗ್ಲ ಬೊಡ್ಚಿ ಊರ್ದ ನಿಖಿಲ್ ಮಾದ ಪುತ್ತೂರ್ದಾಕ್ಲೆಡ್ಡೆ ಭಾರಿ ಗಟ್ಟಿ ಉಳ್ಳಾರು ನಿಖಿಲ್ಡ ಏತ ಏತ ಬಜ್ಜೆ ಉಪ್ಪುಂದು ಏರೆಗ್ಲ ಗೆನ್ಪೆರೆ ಸಾಧ್ಯ ಇಜ್ಜಿ ಆತಾತ ಬಜ್ಜೆ ಉಂಡು ನಿಖಿಲ್ಡ ಬಜ್ಜೆ ದಾಖಲೆ ಪುತ್ತೂರು ದಾಖಲೆ. ಆಂಡ ಜನಸಂಖ್ಯೆ ನನ್ನ ನನದ ಯುವ ಜನಾಂಗ ಏತ್ ಜನ ನಮ್ಮ ಊರು ಉಂತುವೆರು ಅಕ್ಲೆಗ್ ಏತ್ ದೇವಸ್ಥಾನ ಬೋಡು ನನ್ನ ಒಂಜಿ ವಿಶೇಷ ವಿಷಯ ಆ ವಿಷಯ ಚಿಂತನೆ ಮಲ್ಪೊಡು. ಯುವ ಜನಾಂಗದ ಬಗ್ಗೆ ನಮ್ಮ ಫ್ಯೂಚರ್ ಚಿಂತನೆ ಮಲ್ಪೊಡು. ಈ ಜನ ನಮ್ಮ ಜನಸಂಖ್ಯೆ ವರ್ಷಂ ಪ್ರತಿ ವರ್ಷಂ ಪ್ರತಿ ಕಮ್ಮಿ ಕಮ್ಮಿ ಆದ ಪೋದು ಬಂಟ್ರನಕಲ್ನ ನನ್ನ ವಾ ಲೆವೆಲ್ ಉಂತುನೊಂದು ಹೆಂಗೆ ಗೊತ್ತುಜ್ಜಿ ಒಂಜಿ ಚಿಂತಾಜನಕವಾಯಿನ ಸ್ಥಿತಿ. What is going to happen? Bangladesh నుంచి ನಾವೊಂದುಂಡು ಯು ಕೆ నుంచి ನಾವೊಂದುಂಡು ಮತ್ತು ನ್ಯೂಸ್ ನಮಗೇನೊಂದಿಲ್ಲ ಆ ಬಗ್ಗೆ ಏನು ಪಾತ್ರ ಆಂಡ ನಮ್ಮ ಸಮಾಜದ ಬಗ್ಗೆ ಪಾತ್ರ ಅಂಡ ನಮ್ಮ ಸಮಾಜನು ನನ್ನ ಗಟ್ಟಿ ಮಲ್ಪೊಡುಂದಾಂಡ ಯುವ ಜನಾಂಗ ಜವನರೆಗ್ ಅಂಜೋ ಅಂಜೋಕ್ಲೆಗ್ಲ ಪೊಂಜೋಕ್ಲೆಗ್ಲ ಮಾತ ಪನೊಡು ಟೈಮ್ ಒಂಜಿ ಮದ್ಮೆ ಆದ್ ಒಂಜಿ ರಡ್ಡ್ ಜೋಕ್ಲನ್ಲ ಮಲ್ಪುಲೆ ಅವು ಅಗತ್ಯ ದಾಯ ಬಂಟ ಬಂಟ ಸಮಾಜನ ಮಲ್ಲೆ ಮಲ್ಪೊಡು ಬಂಟ ಸಮಾಜನ ಇತ್ತನೆಟ್ ಈತಾಳ್ನ ಮಲ್ಪೊಡು ಬೊಕ್ಕ ಹಳ್ಳಿಟ್ಲ ಇರಾನ್ಲ ಕುಲ್ಲೋಡು ಮಲ್ಲ ಮಲ್ಲ ಬಜ್ಜೆ ತೋಟದಾಗುಲ್ಲೆರ್ ಒಂತೆ ಬಜ್ಜೆ ತೋಟದ ಇರಾನ್ಲ ಒಂತೆ ಜನ ಉಂತರೆ ಊರ ಬೆಂಗಳೂರು ಬೊಂಬೈ ಗಲ್ಫ್ ಅಮೇರಿಕಾ ಪೋದವಲ್ ಸೆಟ್ಲ್ ಆಂಡ ಬೊಕ್ಕ ಮೂಲಿಯರ್ ಮೂಲಿಯರ್ಲಜ್ಜಿ ನನ್ನ ಫ್ಯೂಚರ್ ಇಂದೊಂಜಿ ಮಲ್ಲ ಸಮಸ್ಯೆ ಉಂಡು. ಬೊಕ್ಕ ದಾದ ಪಂಡ ಅಂದು ಈ ವಿಷಯಡು ಸೀರಿಯಸ್ ಸೀರಿಯಸ್ ವಿಷಯ ಇಂದತ ವಿಷಯ ಚಿಂತನೆ ಮಲ್ಪೊಡು. ದಯಪಂಡ ಬಂಟ ಸಮಾಜ ಗಟ್ಟಿ ಮಲ್ಪ ಇತ್ತೆ ಭವನ ಮಲ್ತೊಂದುಲ್ಲ ಮಾತಾದಿ ಕಡ್ಲ ಬಂಟರ ಭವನ ಓಳು ಪೋಯಿನವಳು ಬಂಟರ ಭವನ ಮಾತಾ ಕೇಳಿಕೆ ಬೇಡಿಕೆಯನ್ನು ಮಿತ್ತಲ ಬರ್ಪು ಹಲವಾರು ಸಂಘ ಸಂಸ್ಥೆಗೆ ಉಲ್ಲೆ ಇಂಚ ಒಂಜಿ ಅಭಿಮಾನಿ ಬಳಗದಕ್ಕಲ ಒಂಜಿ ಎನ್ನೊಂಜಿ ಅಭಿಮಾನಿ ಬಳಗದ ಒಂಜಿಂದು ಮಲ್ತೇರು ಅಂಚ ದಿನೇ ದಿನೇ ಒಂಜಿಂಜೆ ಒಂಜಿಂಜೆ ಪೊಸತ್ತು ಪೊಸತ್ತು ಅವನುಂಡು ಸಮಾಜ ಪರವಾಯಿನ ಕೆಲಸ ದುಂಬ ಇತ್ತೊಂಜಿ 2-3 ವರ್ಷ ಮಲ್ತನೆ ನನಾತ್ ಮಲ್ತೊಂದು ಉಪ್ಪೊಡೊಂದು ಅನ್ಪುನ ಒಂಜಿ ಇಚ್ಛೆ. ಬೊಕ್ಕ ಬಂಟ ಸಮಾಜಗು ಎನ್ನೆದ್ದಾಪನ ಸಹಕಾರ ಸಹಾಯ ಈ ತೋರ್ತು ಮಲ್ತೊಂದುಲ ಉಲ್ಲೆ ನನ್ನಲ ಮಲ್ಪೆ ಬಂಟ ಅಂದುಲ ಮಲ್ಪಲೆ ಇದನ್ನು ಒಂಜಿ ಭವನಲ ಮಲ್ಪಲೆ ಭವನದೊಟ್ಟಿಗೆ ಯುವ ಜನತೆಗೆ ತರಬೇತಿಗೆ ಕೊರ್ಪುನಲ ಅಕ್ಲೆಗೆ ಬೋಧನೆ ಕೊರ್ಪುನಲ ಅಗತ್ಯ ಉಂಡು. ನಮ್ಮ ಯುವ ಜನತೆ ಭಾರಿ ಇಂಪಾರ್ಟೆಂಟ್ ಇಂಥ ದಿನ ಯುವ ಮಹಿಳಾ ಬಂಟರ ವಿಭಾಗ ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಐಕ್ ಎಂಕಲ್ನ ಅಂದೆಟ್ ಜಾಗತಿಕ ಬಂಟರ ಸಂಘದ ಮುಖಾಂತರ ಎಲ್ಲ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲ್ಲೇರು. ಅಜಿತನ್ನೇ ಆರ್ನ ವಿಷಯ ಆರ್ ಮಾತೃ ಸಂಘದ ವಿಷಯ ಪನ್ವೇರಿತ್ತೆ. ಅಲ್ಲಿ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಪ್ರಕಾಶನ ಬಗ್ಗೆ ಪನೊಂದೇ ಇಜ್ಜಿ ಇಡೀ ಮಾತಿರಲ್ಲ ಇಂಚಿನ ಮಹಾನುಭಾವ್ಯರು ಬಂಟ ಸಮಾಜಗೂ ಇಂಚಿನ ಲೀಡರ್ಶಿಪ್ ಉಪ್ಪುನಗ ಆ ಯುವ ಜನತೆಗಳ ನಮ್ಮ ಐನು ಇಂದು ಮಲ್ತದು ಅಕ್ಲೇನು ಗಟ್ಟಿ ಮಲ್ತದು ಫ್ಯೂಚರ್ಡ್ ಬಂಟ ಸಮಾಜ ನಿರಂತರವಾದ ನಡಪುನಂಚಿನ ಇಂದು ಆವಡೆ ಸಮಾಜನ ಗಟ್ಟಿ ಮಲ್ಪುನ ಕೆಲಸ ಮಲ್ಪುಗ ನೆನ್ನೆ ದಾಪುನ ಇಂದು ಅನುದಾನ ಆವಡು ಸಹಕಾರ ಆವಡು ಸಪೋರ್ಟ್ ಆವಡು ಯಾನ್ ಮಲ್ಪೆರೆ ತಯಾರುಳ್ಳೆ. ಯುವ ಜನತೆಗೆ ಬೋಂಡ ಬೋಧನೆ ಕೊರಿಯರೆ ಲೆಕ್ಚರ್ ಕೊರಿಯರೆಲ್ಲ ತಯಾರುಳ್ಳೆ. ಅಂಚಾದ ಮಾತೆರೆಗಳ ನಿಕ್ಲೆ ನಮಸ್ಕಾರ, ಧನ್ಯವಾದ, thank you very much. ಬಂಟ ಸಮಾಜ ಎಂಚ ದುಂಬು ಪೋವಡು, ನಮ್ಮ ಅಸ್ತಿತ್ವನ ಎಂಚ ಒರಿಪಾವಡು, ನಮ್ಮ ಜನಸಂಖ್ಯೆನ ಎಂಚ ಹೆಚ್ಚ ಮಲ್ಪಡು, ಐತೊಟ್ಟುಗು ಬಂಟ ಸಮುದಾಯಗೆ ಬಾರಿ ಎಡ್ಡೆ ಪೊಲಬುನು ಕೊರ್ನಂಚಿತ್ತಿನ ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ರಿಗೆ ಉಡಲದಿಂಜಿನ ಸೊಲ್ಮೇಲು. ಇನಿ ನಂಗೆ ಗೊತ್ತಿಜ್ಜಿ ಬಂಟ ಸಮುದಾಯಡು ಬಾರಿ ಆತ ಪ್ರತಿಭೆಲುಪ್ಪ, ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತೊಂದುಪ್ಪ. ಕೆಲವರಿಗೂ ಅಕಲ ಪ್ರತಿಭೆನು ತೋಜಾದ ಕೊರಿಯರೆ ವೇದಿಕೆ ತಿಕ್ಕುಜಿ, ನನ್ನ ಕೆಲವರಿಗೆ ಐಕ ಪಾಡರ ಪಣವು ತಿಕ್ಕುಜಿ. ಅಂಚಾದ ಕೆಲವೊಂಜು ಪ್ರತಿಭೆಲು ಅಕಲ್ಡನೆ ಪುಟ್ಟುದು ಅಕಲ್ಡನೆ ಅಕೇರಿಯಾಪುನಂಚಿನ ಸಮಯ ಭಾರಿ ಭಾರಿ ಸಂಖ್ಯೆಡು ನಮ್ಮ ತೂವೊಂದಿಪ್ಪ. ಆಂಡ ಅಂಚಿನ ಪ್ರತಿಭೆಲೆನ ನಾಡದು ಬಂಟೆರಂದು ಪಂಡ ಆ ಬಂಟ ಪ್ರತಿಮೆಲೆನ ನಾಡು ನಂಚಿನ ಕೆಲಸ ನಮ್ಮ ಮಲ್ಪೊಡು, ಅಕ್ಲಡ ಇಪ್ಪುನ ಪ್ರತಿಭೆನು ಪಿದೈ ಕನಪುನಂಚಿನ ಕೆಲಸ ನಮ್ಮ ಮಲ್ಪೊಡು. ಅಂಚಿತ್ತಿನ ಪ್ರತಿಭೆಲು ಅಂಚಿತ್ತಿನ ಸಾಧಕರನು ನಾಡದು ಅಕ್ಲೆನು ಗುರುತಿಸಾವುನ ಕೆಲಸನು ಮಲ್ತದೇರು ನಮ್ಮ ಪುತ್ತೂರು ಬಂಟರ ಸಂಘದಕ್ಲು. ಅಕ್ಲೆಗ್ ಮಾತರ್ಲ ನಿಕಲ ತಾಟಿ ದೊಟ್ಟುಗೋ ಸೊಲ್ಮೆ ಸಂದ ಅವಡೊಂದಕ್ಕೆ ಏನೊಂದುಲ್ಲೆ. ಇನಿ ಪುತ್ತೂರು ಬಂಟರ ಸಂಘದಕ್ಲು ಸಾಧಕರನ್ನು ನಾಡದು 14 ಜನ ಸಾಧಕರನ್ನು ನಾಡ್ದು ಇನಿ ಬಂಗಾರದ ಪದಕ ದೊಟ್ಟುಗು ಪ್ರಶಸ್ತಿ ಪ್ರಧಾನ ಮಲ್ತೊಂದುಲ್ಲೇರು. ಯಾನಕಲ್ನ ಪುದರ್ನ ಲೆತ್ತದ ಪನ್ಪೆ ಐಕ್ ದುಂಬು ಒಂಜಿ ವಿಚಾರ ಅಲ್ಪ ನಮ್ಮ ತಾಲೂಕು ಕ್ರೀಡಾಂಗಣದಾದ ಉಂಡ ಐಕ್ ಒಂಜಿ ಪ್ರಕಟಣೆ ಅಲ್ಪ ಒಂಜಿ ವ್ಯಾಗ್ನರ್ ಗಾಡಿ KA 21 Z 1 ಇನಿ ನಮ್ಮ ಕಾವು ಹೇಮನಾಥಣ್ಣನ ಒಂಜಿ 14 ಜನ ಸಾಧಕರು ನಮ್ಮ ನಿಕ್ಲೆನ ನಡುಟುಲ್ಲೇರು. ಸುರುಕಾದ ಪುತ್ತೂರ್ದ ಮುತ್ತು ಉಂದು ನಮ್ಮ ಪನ್ಪ ಬಾರಿ ಒಂಜಿ ಸ್ಪೋರ್ಟಿವ್ ಆದ ಇನಿ ಜನಸೇವಕಿಯಾದ ಈ ಒಂಜಿ ನಮ್ಮ ಪುತ್ತೂರ್ದ ಶಾಸಕರಾದ ಗುರುತಿಸಾದ ಇನಿ ಮುಲ್ಪ ಇತ್ತನ ಜನಸಾಮಾನ್ಯರನ ಕಷ್ಟಲೇನು ಬಂಗಲೇನು ಅಕಲು ಅಕಲು ಪಡುಪುನಂಚಿನ ಆ ಯಾತನೇನು ಇನಿ ಇಡೀ ನಮ್ಮ ಒಂಜಿ ಊರಿಗೂ ಮಾತ್ರ ತಂದೆ ಪ್ರತಿ ಒರಿಯನ ಇಲ್ಲ ಇಲ್ಲಗ ಪೋದು ಅಕ್ಲೆನ ಕಷ್ಟಲಿನ ತೆರೆಯುವೊಂದು ಒಂಜಿ ಬಾರಿ ಎಡ್ಡೆ ಜನ ನಾಯಕಿಯಾದ ಕೆಲಸ ಮಲ್ತೊಂದು ಪುನಾರು ನಮ್ಮ ಈ ಪುತ್ತೂರ್ದ ಶಾಸಕರು ಶ್ರೀಯುತ ಅಶೋಕ್ ಕುಮಾರ್ ರೈಕುಲು. ಅರೇನು ತೂದು ಕಲ್ಪೊಡು ಪ್ರತಿ ಜನನಾಯಕಿಲ ಎಂಚ ಜನಕ್ಕಲೆನ ಸೇವೆ ಮಲ್ಪೊಡು ಪಂಡದ. ಇನಿ ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲೆಗ್ ಬಂಟ ಶಿರೋಮಣಿ ಪ್ರಶಸ್ತಿ ಪುರಸ್ಕಾರ ಮಲ್ತೊಂದುಲ್ಲೇರು ಪುತ್ತೂರು ಬಂಟರ ಸಂಘದಕ್ಕಲು. ಅಂಜನೆ ಸಿರಿಕಡಮಜಲು ಕೃಷಿ ಪ್ರಶಸ್ತಿ ಗೆತನೊಂದುಲ್ಲೇರು ಶ್ರೀ ಅರಿಯಡ್ಕ ಕೃಷ್ಣ ರೈ ರೈಸ್ ಬೌಲ್ ಪುಣ್ಯಪಾಡಿ. ಅಂಚನೆ ಪುತ್ತೂರು ಬಂಟ ಸಿರಿ ಪ್ರಶಸ್ತಿ ಗೆತನೊಂದುಲ್ಲೇರು ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಪುತ್ತೂರು. ಅಂಚನೆ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಮಾಜಿ ಶಾಸಕರು ಪುತ್ತೂರು. ಸುರುಕಾದ ಅಶೋಕಣ್ಣನ ಈ ಒಂಜಿ ಸಾಧಕಿರ್ನ ಪೀಠಗ್ ಲೆತ್ತೊಂದುಲ್ಲ ದಯಮಲ್ತದ ಇರು ಕುಲ್ಲುದು ಈ ಒಂಜಿ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲ. ಇನಿ ನಮ್ಮ ಪುತ್ತೂರುದ ಮುತ್ತು, ಪುತ್ತೂರುದ ಪೆರ್ಮೆ, ಪುತ್ತೂರುದ ಶಾಸಕರು ಶ್ರೀ ಅಶೋಕ್ ಕುಮಾರ್ ರೈ ಅಂಚನೆ ಆರ್ನ ಧರ್ಮ ಪತ್ನಿಲ ಮುಲ್ಪನೆ ಉಲ್ಲೆರು. ದಯಮಲ್ತದ ಆರ್ಲ ಇಡಗ ಬತ್ತದ ಆ ಪೀಠಗು 7 ಕೊರಡು ಪಂಡದಕ್ಕೆ ಏನೊಂದುಲ್ಲೆ. ಪ್ರತಿ ಒಂಜಿ ಪುರುಷನ ಯಶಸ್ಸದ ಪಿರವು ಒಂಜಿ ಪೊಂಜ ಉಪ್ಪುವರಿಗೆ ಇನಿ ಆರ್ನ ಧರ್ಮ ಪತ್ನಿ ಅರೆಗೆ ಸಾಥ್ ಕೊಡ್ತು ಇನಿ ಜನಸೇವೆ ಮಲ್ಪೆರೆ ಈ ಜನಕ್ಲೆಗ್ ಅರೇನ ದಾರಿ ಎರೆದು ಕೊರೊಂದುಲ್ಲೇರು. ಅಂಚಿತ್ತಿನ ಅಂಚಿತ್ತಿನ ಅಶೋಕಣ್ಣಗ ಇನಿ ಮುಲ್ಪ ಬಂಟ ಶಿರೋಮಣಿ ಪ್ರಶಸ್ತಿನ ಕೊರ್ದು ಅರೆನ ದುಂಬುದ ಕಾರ್ಯಗ್ ಎಡ್ಡುಪ್ಪು ಬಯಕೊಂದುಲ್ಲೇರು. ಈ ಪ್ರಶಸ್ತಿದ ಪ್ರಾಯೋಜಕರು ಶ್ರೀ ಎ ಹೇಮನಾಥ ಶೆಟ್ಟಿ ಕಾವು. ಪ್ರಶಸ್ತಿ ಪ್ರದಾನ ಮಲ್ಪರ ಇನಿ ಇನಿ ಶಾಸಕರಿಗ ನನೊಂಜಿ ಅನಿ ಪೊರ್ತುಡು ಪನೊಡೆ ಇನಿ ಬಂಟ ಸಮಾಜದ ನನೊಂಜಿ ಆಸ್ತಿ ಈ ವೇದಿಕೆಡುಂಡು ಐಕಳ ಹರೀಶ್ ಶೆಟ್ರ್ ಅರ್ಲಾಂಚೆನೆ ಬಾರಿ ಒಂಜಿ ಬಂಗಡಿತಿನ ಪ್ರತಿ ಒರಿಯನ ಮನಸ್ಸಿನ ತೆರೆಯೊಂದು ಅಕಲ್ನ ಇಲ್ಲಿಗೆ ಬೊಲ್ಪಾದ ಇನಿ ಕೆಲಸ ಮಲ್ತೊಂದುಲ್ಲೇರು ಐಕಳ ಹರೀಶ್ ಶೆಟ್ರ್ ಈ ಒಂಜಿ ಬಂಟ ಶಿರೋಮಣಿ ಪ್ರಶಸ್ತಿನ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಪುತ್ತೂರ್ದ ಶಾಸಕರಿಗೆ ಪ್ರಧಾನ ಮಲ್ತೊಂದುಲ್ಲೇರು. ಪುತ್ತೂರ್ದ ಶಾಸಕರು ನಮ್ಮ ಪೆರ್ಮೆ ಕೆಲಸ ಇಲ್ಲಿ ಆಗ್ತದೆ. ಅಶೋಕ್ ಕುಮಾರ್ ರೈ ಜನಸೇವೆ ಸಮಾಜ ಸೇವೆ ಮಾಡಬೇಕೆನ್ನುವ ಅದಮ್ಯ ಇಚ್ಛೆಯುಳ್ಳವರಿಗೆ ಸೂಕ್ತ ಅವಕಾಶ ಸ್ಥಾನಮಾನ ದೊರೆತರೆ ಹೇಗೆ ಅದನ್ನು ಸದುಪಯೋಗ ಪಡಿಸಿಕೊಳ್ಳಬಹುದು ಎನ್ನುವುದಕ್ಕೆ ಸ್ಪಷ್ಟ ಉದಾಹರಣೆ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈ ಇವರು. ಉದ್ಯಮಿಯಾಗಿ ಸಮಾಜ ಸೇವಕರಾಗಿ ತುಳುನಾಡ ಜಾನಪದ ಕ್ರೀಡೆ ಕಂಬಳದ ಉಳಿವಿಗೆ ಹೋರಾಡಿ ಉಳಿಸಿದವರಾಗಿ ಸಮಾಜ ಸೇವಕರಾಗಿ ಇದೀಗ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದಿಂದ ವಿಧಾನಸೌಧವನ್ನ ಪ್ರವೇಶಿಸಿ ಅಲ್ಲೂ ನಮ್ಮ ತುಳು ಭಾಷೆಯ ಬಗ್ಗೆ ಧ್ವನಿ ಎತ್ತುತ್ತಿರುವ ಅಶೋಕ್ ಕುಮಾರ್ ರೈಗಳ ಜೀವನದ ಪಯಣವೇ ಒಂದು ಬದುಕನ್ನ ಕಟ್ಟಿಕೊಂಡಿದ್ದ ಕೋಡಿಂಬಾಡಿಯ ಶ್ರೀ ಕೆಪಿ ಸಂಜೀವ ರೈ ಮತ್ತು ಶ್ರೀಮತಿ ಗಿರಿಜಾ ಸಂಜೀವ ರೈ ಸಾತ್ವಿಕ ದಂಪತಿಗಳ ಪಂಚರತ್ನಗಳಂತಹ ಮಕ್ಕಳಲ್ಲಿ ಜಾತರಾಗಿ 1969 ಸೆಪ್ಟೆಂಬರ್ 2ರಂದು ಜನಿಸಿದ ಅಶೋಕ್ ರೈ ಅವರು ಕೋಡಿಂಬಾಡಿಯ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಪ್ರಾಥಮಿಕ ಶಿಕ್ಷಣವನ್ನ ಮುಗಿಸಿ ಕೊಂಬೆಟ್ಟು ಸರ್ಕಾರಿ ಪ್ರೌಢಶಾಲೆಯಲ್ಲಿ ಪ್ರೌಢ ಶಿಕ್ಷಣವನ್ನ ಪಡೆದರು. ಮುಂದೆ ಮೈಸೂರು ವಿಶ್ವವಿದ್ಯಾಲಯದಲ್ಲಿ ಪದವೀಧರರಾಗಿ ಮತ್ತೆ ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ ಸ್ನಾತಕೋತ್ತರ ಪದವಿಯನ್ನು ಪಡೆದರು. ಕಾಲೇಜು ಜೀವನದಲ್ಲೇ ಸಮಾಜ ಸೇವೆಯನ್ನ ಮಾಡಬೇಕೆನ್ನುವ ತುಡಿತ, ಧರ್ಮ ರಕ್ಷಣೆಯ ಕರ್ತವ್ಯದ ಕಿಚ್ಚು ಹಚ್ಚಿಕೊಂಡಿತ್ತು. ಕಾಲೇಜು ಜೀವನವನ್ನ ಮುಗಿಸಿ ಉದ್ಯಮ ಕ್ಷೇತ್ರವನ್ನ ಆಯ್ದುಕೊಂಡು ಯಶಸ್ವಿ ಉದ್ಯಮಿಯಾಗಿ ಗುರುತಿಸಿಕೊಂಡರು. ಸಹಜವಾಗಿಯೇ ತಮ್ಮಲ್ಲಿದ್ದ ನಾಯಕತ್ವದ ಗುಣ, ಚುರುಕುತನ, ಸಮಾಜಮುಖಿ ಚಿಂತನೆ, ಬಡವರ ಬಗ್ಗೆ ಇರುವ ಕಾಳಜಿ, ಸುಧಾರಣಾ ಮನೋಭಾವ ರಾಜಕೀಯ ಕ್ಷೇತ್ರದತ್ತ ಸೆಳೆಯಿತು. ಹಂತ ಹಂತವಾಗಿ ಬೆಳೆಯುತ್ತಾ ಬಂದ ರೈಗಳು ಅಂದು ಅಡಿಕೆ ಬೆಳೆಗೆ ನಿಷೇಧದ ತೂಗುಕತ್ತಿ ತೂಗಿದಾಗ ಕೇಂದ್ರಕ್ಕೆ ನಿಯೋಗದೊಂದಿಗೆ ತೆರಳಿ ಅಡಿಕೆ ಬೆಳೆಗಾರರ ಪರವಾಗಿ ಗಟ್ಟಿಯಾಗಿ ನಿಂತ ಧೀರ ನಾಯಕ, ಸನಾತನ ಹಿಂದೂ ಧರ್ಮದ ಗಟ್ಟಿ ಧ್ವನಿಯಾಗಿ ಮಠಂತಬೆಟ್ಟು ತಾಯಿ ಮಹಿಷಮರ್ದಿನಿ ದೇವಸ್ಥಾನ, ಶಾಂತಿನಗರ ಮಹಾವಿಷ್ಣು ದೇವಸ್ಥಾನ, ಪಾಣಾಜೆ ರಣಮಂಗಲ ದೇವಸ್ಥಾನ, ವಿಟ್ಲ ಮಾಮೇಶ್ವರದ ಉಮಾಮಹೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರಗಳ ನೇತೃತ್ವವನ್ನು ವಹಿಸಿ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷ, ವಿದ್ಯಾಕಾಂಕ್ಷಿಗಳಿಗೆ ಸಹಾಯಧನ, ಪುತ್ತೂರಿನಲ್ಲಿ ನಡೆಯುತ್ತಿರುವ ಸೇವಾ ಸೌರ ಬೃಹತ್ ವಸ್ತ್ರ ಅನ್ನದಾನ ಕಾರ್ಯಕ್ರಮಗಳು ರೈಗಳ ಸ್ಥಾನವನ್ನ ಆರ್ತರ ಅಂತರಂಗದಲ್ಲಿ ಭದ್ರವಾಗಿಸಿತು. ಆಶೀರ್ವಾದದ ರೂಪದಲ್ಲಿ ಶಾಸಕರಾಗಿ ರೈಗಳು ಆಯ್ಕೆಯಾದರೂ ಶಾಸಕರಾಗಿ ತಮ್ಮೂರಿನ ಸಮಸ್ಯೆಗಳ ಬಗ್ಗೆ ನಿರಂತರವಾಗಿ ಧ್ವನಿ ಎತ್ತುವ ಜೊತೆಗೆ ಅಧಿವೇಶನದಲ್ಲಿ ತುಳು ಭಾಷೆಯ ಸೊಗಡು ಕೇಳುವಂತೆ ಕರಾವಳಿಯ ಹೆಮ್ಮೆಯ ಜನಪದ ಕ್ರೀಡೆ ಕಂಬಳವನ್ನ ರಾಜ್ಯದ ರಾಜಧಾನಿಯಲ್ಲಿ ಆಯೋಜಿಸಿ ಇಡೀ ದೇಶದ ಜನತೆ ಕಂಬಳದತ್ತ ತಿರುಗಿ ನೋಡುವಂತೆ ಮಾಡಿರುವುದು ರೈಗಳ ಹೆಮ್ಮೆ. ಇವರ ಸಾಮಾಜಿಕ, ಶೈಕ್ಷಣಿಕ, ಧಾರ್ಮಿಕ, ರಾಜಕೀಯ ಮತ್ತು ಕ್ರೀಡಾ ಕ್ಷೇತ್ರದ ಗಣನೀಯ ಸಾಧನೆಯನ್ನ ಪುರಸ್ಕರಿಸುತ್ತ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ಎ ಹೇಮನಾಥ ಶೆಟ್ಟಿ ಕಾವು ಇವರ ಮಾತಾಪಿತರಾದ ಬನ್ನೂರು ಗುತ್ತು ತಾರಾ ಅಂತಪ್ಪ ಶೆಟ್ಟಿ ಕಾವು ಇವರ ಸ್ಮರಣಾರ್ಥ ಸಮಸ್ತ ಅಭಿಮಾನಿ ಸಂದೋಹದ ಸಮಕ್ಷಮ ಗೌರವಾದರಗಳಿಂದ ಬಂಟ ಶಿರೋಮಣಿ ಪ್ರಶಸ್ತಿಯನ್ನ ಸಮರ್ಪಿಸುತ್ತಿದ್ದೇವೆ. ರಡ್ಡನೇ ಪ್ರಶಸ್ತಿ ಕಡಮಜಲು ಸುಭಾಷ್ ರೈ ಪ್ರಾಯೋಜಿತ ಸಿರಿ ಕಡಮಜಲು ಕೃಷಿ ಪ್ರಶಸ್ತಿ ರೈಸ್ ಬೌಲ್ ಪುಂಚಪ್ಪಾಡಿ ಶ್ರೀ ಅರಿಯಡ್ಕ ಕೃಷ್ಣ ರೈ. ದಯಮಲ್ತದ ಅರೆನು ಈ ಒಂಜಿ ಸಾಧಕಿಯರ್ನ ಪೀಠಗೊಲ್ಲೆ ತೊಂದು ಬರಡು ಪಂದಕ್ಕೆ ಏನೊಂದುಲ್ಲೆ ರೈಸ್ ಬೌಲ್ ಪುಂಚಪಾಡಿ ನೆತ್ತ ಶ್ರೀ ಅರಿಯಡ್ಕ ಕೃಷ್ಣಪರೈ ಮೇರೆಗೆ ಸಿರಿ ಮಜಲು ಕೃಷಿ ಪ್ರಶಸ್ತಿ ಕೊರೊಂದುಲ್ಲ ಸಿರಿ ಕಡಮಜಲು ಕೃಷಿ ಪ್ರಶಸ್ತಿ. ಕಡಮಜಲು ಅರಿಯಡ್ಕ ಕೃಷ್ಣರೈ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಎನ್ನುವ ಮಾತಿಗೆ ಪೂರಕವಾಗಿ ನಮ್ಮ ಅಸ್ತಿತ್ವ ನಮ್ಮ ನೆಲ ಕೃಷಿಯಲ್ಲಿದೆ ಎನ್ನುವ ಮಾತನ್ನ ಅರಿತುಕೊಂಡು ಅತ್ಯುನ್ನತ ಹುದ್ದೆಗಳನ್ನು ಅಲಂಕರಿಸಿ ನಿವೃತ್ತಿ ಜೀವನದಲ್ಲಿ ಹಿರಿಯರ ಭತ್ತದ ಕೃಷಿಯಿಂದ ಸ್ಫೂರ್ತಿಗೊಂಡು ತನ್ನ ಸ್ವಂತ ಆಸಕ್ತಿಯನ್ನ ಸೇರಿಸಿ ಕೃಷಿಯಲ್ಲಿ ತಮ್ಮನ್ನು ಸಂಪೂರ್ಣ ತೊಡಗಿಸಿಕೊಂಡು ಕೃಷಿ ಪ್ರೇಮವನ್ನ ಮೆರೆಯುತ್ತಿರುವವರು ಅರಿಯಡ್ಕ ಕೃಷ್ಣರೈ ರೈಸ್ ಬೌಲ್ ಪುಂಚಪಾಡಿ ಇವರು. ಅರಿಯಡ್ಕ ಶ್ರೀ ಜತ್ತಪ್ಪ ರೈ ಮತ್ತು ಪನ್ನೆಗುತ್ತು ಶ್ರೀಮತಿ ಪೆರ್ಗಡ್ತಿ ಜೇರೈ ದಂಪತಿಗಳ ಪುತ್ರನಾಗಿ 1946ರಲ್ಲಿ ಅರಿಯಡ್ಕ ತರಬಾಡು ಮನೆಯಲ್ಲಿ ಜನಿಸಿದ ಅರಿಯಡ್ಕ ಕೃಷ್ಣರೈಯವರು ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನ ಅರಿಯಡ್ಕ ಈಶ್ವರಮಂಗಲದಲ್ಲಿ ಪಡೆದು ಪ್ರೌಢ ಮತ್ತು ಪದವಿ ಪೂರ್ವ ಶಿಕ್ಷಣವನ್ನ ಸಂತ ಫಿಲೋಮಿನ ಕಾಲೇಜಿನಲ್ಲಿ ಪಡೆದುಕೊಂಡರು. ನಿಲಯ ಮತ್ತು ಸಂತ ಅಲೋಷಿಯಸ್ ಕಾಲೇಜಿನಲ್ಲಿ ಪದವಿಯನ್ನ ಪಡೆದು ಬೆಂಗಳೂರು ಸರ್ಕಾರಿ ಕಾಲೇಜಿನಲ್ಲಿ ಕಾನೂನು ಪದವಿಯನ್ನ ಪಡೆದುಕೊಂಡರು. ಬಳಿಕ ವಿಜಯ ಬ್ಯಾಂಕ್ ಬೆಂಗಳೂರಿನಲ್ಲಿ ಉದ್ಯೋಗ ಪ್ರಾರಂಭ ಮಾಡಿ ದೇಶದ ವಿವಿಧೆಡೆ ಸೇವೆಯನ್ನ ಸಲ್ಲಿಸಿ ಉಡುಪಿಯಲ್ಲಿ ರೀಜಿನಲ್ ಮ್ಯಾನೇಜರ್ ಆಗಿ, ಬೆಂಗಳೂರಿನಲ್ಲಿ ಚೀಫ್ ಮ್ಯಾನೇಜರ್ ಆಗಿ ಕರ್ತವ್ಯವನ್ನ ನಿರ್ವಹಿಸಿ ನಿವೃತ್ತರಾದರು. ಅರಿಯಡ್ಕ ಕೃಷ್ಣರೈಗಳದ್ದು ನಿವೃತ್ತಿಯ ನಂತರದ ಜೀವನ ಇನ್ನೊಂದು ಮಗ್ಗಲು. ನಿವೃತ್ತಿಯ ನಂತರ ಹಿರಿಯರ ಭತ್ತದ ಕೃಷಿಯಿಂದ ಸ್ಫೂರ್ತಿಗೊಂಡು ತನ್ನ ಸ್ವಂತ ಆಸಕ್ತಿಯನ್ನ ಸೇರಿಸಿ ಕೃಷಿಯಲ್ಲಿ ತಮ್ಮನ್ನ ಸಂಪೂರ್ಣ ತೊಡಗಿಸಿಕೊಂಡು ಪೂಕರೆ ಗದ್ದೆಯಲ್ಲಿ ವರ್ಷದಲ್ಲಿ 2 ಬೆಳೆ ಭತ್ತ ನಾಟಿ, ಅಡಿಕೆ, ತೆಂಗು, ಕಾಳುಮೆಣಸು, ಬಾಳೆ, ರಬ್ಬರ್ ಕೃಷಿಯನ್ನ ಆಧುನಿಕ ಪದ್ಧತಿಯಲ್ಲಿ ನಡೆಸುತ್ತಿದ್ದಾರೆ. ನಮಗೆಲ್ಲ ಅನ್ನ ನೀಡುತ್ತಿರುವ ಗದ್ದೆಯನ್ನು ಹಾಗೆಯೇ ಉಳಿಸಿಕೊಂಡು ಬೆಳೆಸಿಕೊಂಡು ತಮ್ಮ ಇಡೀ ಪ್ರದೇಶಕ್ಕೆ ರೈಸ್ ಬೌಲ್ ಎಂದರೆ ಅನ್ನದ ತಟ್ಟೆ ಎಂದೇ ಹೆಸರನ್ನಿಟ್ಟಿದ್ದಾರೆ. ಕೊಡುಗೈ ದಾನಿಯಾಗಿಯೂ ಗುರುತಿಸಿಕೊಂಡು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಗಳಲ್ಲಿ ಸಕ್ರಿಯರಾಗಿ ಕೆಲಸ ಮಾಡುತ್ತಿದ್ದಾರೆ. ಕಲ್ಲಕಳಿಯ ಶ್ರೀ ಅಜಿಲರೈ ಮತ್ತು ಪುಣ್ಯಪ್ಪಡಿ ತಳಮನೆ ಶ್ರೀಮತಿ ಅಮ್ಮಕ್ಕೆ ದಂಪತಿಗಳ ಪುತ್ರಿ ಪದ್ಮಾಕ್ಷಿ ಕೆ ರೈಯವರನ್ನ ವಿವಾಹವಾಗಿ ಪುತ್ರಿ ಶ್ರೀಮತಿ ಕೃಪಾ ಪ್ರದೀಪ್ ಶೆಟ್ಟಿ ಮತ್ತು ಪುತ್ರ ಶ್ರೀ ಜತನ್ ರೈಯವರನ್ನ ಪಡೆದರು. ಮಗ ಮತ್ತು ಸೊಸೆ ಯುಎಸ್ಎಯಲ್ಲಿ ಉದ್ಯೋಗದಲ್ಲಿದ್ದು, ಮಗಳು ತಮಿಳುನಾಡಿನಲ್ಲಿ ಸ್ವಂತ ಶಾಲೆಯನ್ನ ನಡೆಸುತ್ತಿದ್ದು, ಅಳಿಯ textile export business ನಡೆಸುತ್ತಿದ್ದಾರೆ. ಪತ್ನಿ ಜೊತೆ ಕಡಬ ತಾಲೂಕು ಸವಣೂರು ಗ್ರಾಮದ ಪುಂಚಪಾಡಿಯಲ್ಲಿ ವಾಸಿಸುತ್ತಿರುವ ನಿಮ್ಮ ಮನೆ ಇನ್ನಷ್ಟು ಬೆಳಗಲಿ. ಸೇವಾ ಚಟುವಟಿಕೆಗಳು, ಸಾಮಾಜಿಕ ಕಾರ್ಯಗಳಿಗೆ, ಧಾರ್ಮಿಕ ಚಟುವಟಿಕೆಗಳಿಗೆ ಶ್ರೀದೇವರು ನಿಮ್ಮನ್ನ ಇನ್ನಷ್ಟು ಹರಸಲಿ ಎನ್ನುವ ಹಾರೈಕೆಯೊಂದಿಗೆ ಕಡಮಜಲು ಸುಭಾಶ್ರೀ ಪ್ರಾಯೋಜಿತ ಸಿರಿ ಕಡಮಜಲು ಕೃಷಿ ಪ್ರಶಸ್ತಿಯನ್ನ ತಮಗೆ ನೀಡಿ ಗೌರವಿಸುತ್ತಿದ್ದೇವೆ. ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ಪ್ರಾಯೋಜಕತ್ವಡ್ ಪುತ್ತೂರು ಬಂಟ ಸಿರಿ ಪ್ರಶಸ್ತಿ ಒಂದು ಪೋತುಂಡು ರಡ್ಡು ಜನಕ್ ನಮ್ಮ ಮಾಜಿ ಶಾಸಕರ್ನಕಲ್ ಮಹಿಳಾ ಮನಿಲೆನ ಶಕ್ತಿ Shrimati Shakuntala T Shetty ಬೊಕ್ಕ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್. ತೊಟ್ಟಿಲು ತೂಗುವ ಕೈ ದೇಶವನ್ನು ಆಳಬಹುದು ಎಂಬ ನಾಣ್ಣುಡಿಗೆ ತಕ್ಕಂತೆ ಸಾಧನೆಗೈದವರು ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರು. ಎಡಮಕಜೆ ಶ್ರೀ ನಾರಾಯಣ ಅಡ್ಯಂತಾಯ ಹಾಗೂ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ. ತೊಟ್ಟಿಲು ತೂಗುವ ಕೈ ದೇಶವನ್ನು ಆಳಬಹುದು ಎಂಬ ನಾಣ್ಣುಡಿಗೆ ತಕ್ಕಂತೆ ಸಾಧನೆಗೈದವರು ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರು. ಎಡಮಕಜೆ ಶ್ರೀ ನಾರಾಯಣ ಅಡ್ಯಂತಾಯ ಹಾಗೂ ಬೋಳ್ಯಗುತ್ತು ಶ್ರೀಮತಿ ಸಂಜೀವಿನಿ ಅಡ್ಯಂತಾಯರ ಪುಣ್ಯಗರ್ಭದಲ್ಲಿ ಭಾರತೀಯ ಸ್ವಾತಂತ್ರ್ಯದ ವರ್ಷ 1947ರ ಮಾರ್ಚ್ 1ರಂದು ಜನಿಸಿದ ಶಕುಂತಲಾ ಶೆಟ್ಟಿಯವರು ಎಳವೆಯಿಂದಲೇ ಬಹುಮುಖ ಪ್ರತಿಭೆಯಾಗಿ ಗಮನ ಸೆಳೆದವರು. 1967ರಲ್ಲಿ ಮುಖ್ಯ ಶಿಕ್ಷಕ ಬರ್ಕೆ ತಿಮ್ಮಪ್ಪ ಶೆಟ್ಟಿಯವರನ್ನು ವರಿಸಿದ ಶಕುಂತಲಾ ಶೆಟ್ಟಿಯವರಿಗೆ ಬಿಪಿನ್, ನಿತಿನ್, ಸಚಿನ್ ಎಂಬ ಮೂವರು ಪುತ್ರರು. 1970ರಲ್ಲಿ ಸಾಮಾಜಿಕ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿದ ಶಕುಂತಲಾ ಶೆಟ್ಟಿಯವರು ಕುಂತೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿ, ಕುಂತೂರು ಮಹಿಳಾ ಮಂಡಲದ ಸ್ಥಾಪಕ ಸಂಚಾಲಕರಾಗಿ, ವಿದ್ಯಾ ಸರಸ್ವತಿ ಯುವತಿ ಮಂಡಲದ ಸ್ಥಾಪಕ ಅಧ್ಯಕ್ಷರಾಗಿ, ತಾಲೂಕು ಮಹಿಳಾ ಒಕ್ಕೂಟದ ಅಧ್ಯಕ್ಷೆಯಾಗಿ, ಮಲೆನಾಡು ವಿಕಾಸ ಸಮಿತಿ ಕುಂತೂರು ಪದವು ಇದರ ನಿರ್ದೇಶಕರಾಗಿ, ಜಿಲ್ಲಾ ಮಹಿಳಾ ಮೋರ್ಚಾದ ಉಪಾಧ್ಯಕ್ಷೆಯಾಗಿ, ಜಿಲ್ಲಾ ಮಹಿಳಾ ಸಮರ್ಪಣಾ ವೇದಿಕೆಯ ಗೌರವಾಧ್ಯಕ್ಷರಾಗಿ, ಅಲಂಕಾರ್ ಭಾರತಿ ವಿದ್ಯಾಸಂಸ್ಥೆಯ ಆಡಳಿತ ಸಮಿತಿಯ ಅಧ್ಯಕ್ಷೆಯಾಗಿ, ಆಕಾಶವಾಣಿಯ ಕೃಷಿ ರಂಗದ ನಿರ್ದೇಶಕರಾಗಿ ಸೇವೆ ಸಲ್ಲಿಸಿ ರಾಜಕೀಯವಾಗಿ ಮಹಿಳಾ ವಿಭಾಗದ ತಾಲೂಕು, ಜಿಲ್ಲಾ, ರಾಜ್ಯ, ರಾಷ್ಟ್ರ ಮಟ್ಟದಲ್ಲಿ ಹಲವಾರು ಹುದ್ದೆಗಳನ್ನು ಅಲಂಕರಿಸಿದ್ದಾರೆ. ಬಂಟ್ವಾಳ ಹಾಗೂ ಪುತ್ತೂರು ತಾಲೂಕಿನ ವಿಧಾನಸಭಾ ಚುನಾವಣೆಯಲ್ಲಿ ಹಲವಾರು ಬಾರಿ ಸ್ಪರ್ಧಿಸುವ ಅವಕಾಶ ಪಡೆದು 2 ಸಲ ಪುತ್ತೂರಿನ ಪೂರ್ಣಾವಧಿ ಶಾಸಕಿಯಾಗಿ ಆರಿಸಿ ಬಂದಿದ್ದಾರೆ. ಪುತ್ತೂರಿನಲ್ಲಿ ಸ್ವಾಭಿಮಾನಿ credit cooperative society ಸ್ಥಾಪಿಸಿ ಸಹಕಾರಿ ಕ್ಷೇತ್ರದಲ್ಲಿಯೂ ಸೇವೆ ಮಾಡಿದ್ದಾರೆ. ಒಬ್ಬ ಲೇಖಕಿಯಾಗಿ ಸಾಹಿತ್ಯ ಕ್ಷೇತ್ರದಲ್ಲಿಯೂ ಕೈಯಾಡಿಸಿದ ಚಾತುರ್ಯ ಇವರದಾಗಿದೆ. ರತ್ನವರ್ಮ ಹೆಗ್ಗಡೆ ಪ್ರಶಸ್ತಿ, ಸೇನಾರತ್ನ ಪುರಸ್ಕಾರ, ಶಿವರಾಮ ಕಾರಂತ ಸದ್ಭಾವನಾ award, Tulunada Kanmani, pearl city award ಪಡೆದುಕೊಂಡಿದ್ದಾರೆ. ಶಕುಂತಲಾ ಶೆಟ್ಟಿಯವರು ಓರ್ವ ನಟಿಯೂ ಹೌದು. ಕಂಚಿಲ್ದ ಬಾಲೆ ತುಳು ಚಲನಚಿತ್ರದ ಅಭಿನಯಕ್ಕೆ ಉತ್ತಮ ಪೋಷಕ ನಟಿ ಪ್ರಶಸ್ತಿ ಗಳಿಸಿರುವ ಹೆಗ್ಗಳಿಕೆ ಇವರದು. ಪ್ರಸ್ತುತ ಕರಾವಳಿ ವಾಚಕಿಯರ ಹಾಗೂ ಲೇಖಕಿಯರ ಸಂಘದ ಅಧ್ಯಕ್ಷೆಯಾಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. ಕಳೆದ 2 ವರ್ಷಗಳಿಂದ ಪುತ್ತೂರಿನಲ್ಲಿ ಶಕುಂತಲಾ ಶೆಟ್ಟಿಯವರ ಸಾರಥ್ಯದಲ್ಲಿ ಪುತ್ತೂರದ ಪಿಳಿರಂಗ್ ಎನ್ನುವ ವಿಭಿನ್ನ ಕಾರ್ಯಕ್ರಮವು ನಡೆಯುತ್ತಿದೆ. ತಮ್ಮ ಜನಸೇವೆ, ಸಾಮಾಜಿಕ ಕಳಕಳಿಯ ಸೇವೆಗಳು ಇದೇ ರೀತಿ ಮುಂದುವರಿಯಲಿ ಎನ್ನುವ ಹಾರೈಕೆಯೊಂದಿಗೆ ಈ ಪುತ್ತೂರು ತಾಲೂಕಿನ ಜನಸೇವೆ ಹಾಗೂ ಮಹಿಳಾ ನಾಯಕತ್ವದ ವಿಶಿಷ್ಟ ಸಾಧನೆಗಾಗಿ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಇವರಿಗೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ ನೀಡುತ್ತಿರುವ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಪುತ್ತೂರು ತಾಲೂಕು ಸಮಿತಿಯ ಪ್ರಾಯೋಜಿತ ಪುತ್ತೂರು ಬಂಟ್ ನೀಡುತ್ತಿರುವ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಅರೇನ ಎದುಕೊನೋಡು ಪಂದಕ್ಕೆ ಏನೊಂದುಲ್ಲ. ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್, ಪುತ್ತೂರು ಬಂಟಸಿರಿ ಪ್ರಶಸ್ತಿ. ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಮಹಿಳೆ ಮನಸ್ಸು ಮಾಡಿದರೆ ಸಮಾಜದ ಎಲ್ಲ ವರ್ಗಗಳಲ್ಲಿ ಸೈ ಎನಿಸಿಕೊಳ್ಳಬಲ್ಲಲು ಎನ್ನುವುದಕ್ಕೆ ನಿದರ್ಶನ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಅವರು. ಪುತ್ತೂರು ತಾಲೂಕಿನ ಮೇನಾಲ ಕುಟುಂಬ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಮಹಿಳೆ ಮನಸ್ಸು ಮಾಡಿದರೆ ಸಮಾಜದ ಎಲ್ಲ ವರ್ಗಗಳಲ್ಲಿ ಸೈ ಎನಿಸಿಕೊಳ್ಳಬಲ್ಲಲು ಎನ್ನುವುದಕ್ಕೆ ನಿದರ್ಶನ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಅವರು. ಪುತ್ತೂರು ತಾಲೂಕಿನ ಮೇನಾಲ ಕುಟುಂಬದಲ್ಲಿ ಬಿ ಶಂಕರ ಆಳ್ವ ಹಾಗೂ ಸರ್ವಾಣಿ ಆಳ್ವ ದಂಪತಿಯವರ ಸುಪುತ್ರಿಯಾಗಿ 1950ರ ಜುಲೈ 18ರಂದು ಜನಿಸಿದ ಮಲ್ಲಿಕಾ ಪ್ರಸಾದ್ ಅವರು ಪುತ್ತೂರಿನ ಖ್ಯಾತ ವೈದ್ಯರಾದ ಡಾಕ್ಟರ್ ಎಂ ಪ್ರಸಾದ್ ಭಂಡಾರಿ ಅವರ ಧರ್ಮಪತ್ನಿಯಾಗಿ ಸಾಮಾಜಿಕವಾಗಿ ರಾಜಕೀಯವಾಗಿ ಗುರುತಿಸಿಕೊಂಡು ಸೇವೆ ಸಲ್ಲಿಸುತ್ತಿದ್ದಾರೆ. ವಿದ್ಯಾರ್ಥಿ ದೆಸೆಯಲ್ಲಿ ನಾಯಕತ್ವ ಗುಣವನ್ನು ಬೆಳೆಸಿಕೊಂಡು ಶಾಲಾ ನಾಯಕಿಯಾಗಿ, ಸಮರ್ಥ ಕ್ರೀಡಾಪಟುವಾಗಿ, ಸಮಾಜ ಸೇವಕಿಯಾಗಿ ಗುರುತಿಸಿಕೊಂಡಿದ್ದಾರೆ. ರಾಜಕೀಯವಾಗಿ ಪುತ್ತೂರು ಬಿಜೆಪಿ ಮಹಿಳಾ ಮೋರ್ಚಾದ ಸದಸ್ಯೆಯಾಗಿ, ಭಾರತೀಯ ವಿಕಾಸ ಪರಿಷತ್ ನಾಯಕಿಯಾಗಿ, ನಗರ ಬಿಜೆಪಿ ಉಪಾಧ್ಯಕ್ಷೆಯಾಗಿ, ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸಕ್ರಿಯ ಕಾರ್ಯಕರ್ತೆಯಾಗಿ, ಮುಂದಕ್ಕೆ ಪುತ್ತೂರಿನ ಶಾಸಕಿಯಾಗಿ ಎತ್ತರಕ್ಕೆ ಏರಿ ನಿಂತ ವ್ಯಕ್ತಿತ್ವ ಇವರದು. ಪುತ್ತೂರು ಬಂಟ ಸಂಘದ ಸಕ್ರಿಯ ಸದಸ್ಯರಾಗಿ, ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾಗಿ ತಾವು ಸಮಾಜಕ್ಕೆ ಸಲ್ಲಿಸಿದ ಸೇವೆ ಅನನ್ಯ. ಶೈಕ್ಷಣಿಕ ಕ್ಷೇತ್ರದಲ್ಲಿ ರಾಮಕೃಷ್ಣ ಶಾಲೆಯ ಅಭಿವೃದ್ಧಿಗೆ ಎಲೆಮರೆಯ ಕಾಯಿಯಂತೆ ಸೇವೆ ಸಲ್ಲಿಸಿದ್ದಲ್ಲದೆ Victors ಹೈಸ್ಕೂಲ್ನ ಶಿಕ್ಷಕ ರಕ್ಷಕ ಸಂಘದ ಅಧ್ಯಕ್ಷೆಯಾಗಿ ನಿರಂತರ ಕಾರ್ಯಚಟುವಟಿಕೆಯಿಂದ ಕಾರ್ಯನಿರ್ವಹಿಸಿರುತ್ತಾರೆ. ಪುತ್ತೂರಿನ ಖ್ಯಾತ ವೈದ್ಯ ಡಾಕ್ಟರ್ ಎಂ ಪ್ರಸಾದ್ ಭಂಡಾರಿ ಹಾಗೂ ಪುತ್ರಿಯಾದ ಶ್ರೀಮತಿ ಆರತಿ ಹಾಗೂ ಅಶ್ವಿನಿ ಅವರೊಂದಿಗೆ ಕೌಟುಂಬಿಕ ಬದುಕು ನಡೆಸುತ್ತಾ ಪುತ್ತೂರಿನ ಜನರ ನಿರಂತರ ಸೇವೆಯನ್ನು ಮಾಡುತ್ತಾ ಮಹಿಳಾ ಮಣಿಗಳಿಗೆ ನಾಯಕತ್ವದ ಗುಣಗಳನ್ನು ತೋರಿಸಿದ ನಿಮ್ಮ ಸಾಧನೆ ಇದೇ ರೀತಿ ಮುಂದುವರಿಯುತ್ತಿರಲಿ ಎನ್ನುವ ಹಾರೈಕೆಯೊಂದಿಗೆ ಪುತ್ತೂರು ತಾಲೂಕಿನ ಜನಸೇವೆ ಹಾಗೂ ಮಹಿಳಾ ನಾಯಕತ್ವದ ವಿಶಿಷ್ಟ ಸಾಧನೆಗೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ನೀಡುತ್ತಿರುವ ಬಂಟರ ಯಾನೆ ನಾಡವರ ಮಾತೃಸಂಘ ಪುತ್ತೂರು ತಾಲೂಕು ಸಮಿತಿ ಪ್ರಾಯೋಜಿತ ಪುತ್ತೂರು ಬಂಟಸಿರಿ ಪ್ರಶಸ್ತಿ ತಮಗೆ ಅರ್ಪಣೆ. ನನ್ನ ದುಂಬುದ ಸಾಧಕೆ ಶ್ರೀ ಎನ್ ಚಂದ್ರಹಾಸ್ ಶೆಟ್ಟಿ, ದಿವಂಗತ ರೇಖಾ ಮುತ್ತಪ್ರೈ ಮತ್ತು ದಿವಂಗತ ಜಯಂತ್ ರೈ ಸ್ಮರಣಾರ್ಥ ಕ್ರೀಡಾ ಪ್ರಶಸ್ತಿ ಶ್ರೀ ಸುನಿಲ್ ಕುಮಾರ್ ಶೆಟ್ಟಿ. ಸುನಿಲ್ ಕುಮಾರ್ ಶೆಟ್ಟಿ. ಸುನಿಲ್ ಕುಮಾರ್ ಶೆಟ್ಟಿ ಸಮಾಜದ ಯಾವುದೇ ಕ್ಷೇತ್ರವಿರಲಿ ಬಂಟ ಸಮಾಜದ ಸಾಧಕರು ಅಲ್ಲಿ ಇದ್ದೇ ಇರುತ್ತಾರೆ. ಕ್ರೀಡಾ ಕ್ಷೇತ್ರದಲ್ಲೂ ಬಂಟ ಕ್ರೀಡಾಪಟುಗಳ ಸಂಖ್ಯೆ ದೊಡ್ಡದು. ಕ್ರೀಡಾ ಕ್ಷೇತ್ರದಲ್ಲಿ ಮಹತ್ತರ ಸಾಧನೆ ಮಾಡಿ 1979ರಲ್ಲಿ ಏಷ್ಯನ್ ಗೇಮ್ಸ್ ಕ್ರೀಡಾಕೂಟಕ್ಕೆ ಆಯ್ಕೆಯಾಗಿ ಭಾಗವಹಿಸಿದ ತಂಡ ಪ್ರಶಸ್ತಿ ಪಡೆದ ತಂಡದ ಸದಸ್ಯರಾಗಿ ಊರಿಗೆ ಕೀರ್ತಿ ತಂದವರು ಶ್ರೀಯುತ ಸುನಿಲ್ ಕುಮಾರ್ ಶೆಟ್ಟಿಯವರು. ಕರ್ನೂರು ಗುತ್ತು ನಾರಾಯಣ ಶೆಟ್ಟಿ ಮತ್ತು ಶ್ರೀಮತಿ ಶಿವಮ್ಮ ಶೆಟ್ಟಿ ಮೇನಾಲ ದಂಪತಿಗಳ ಸುಪುತ್ರನಾಗಿ 1953ರಲ್ಲಿ ಜನಿಸಿದ ಸುನಿಲ್ ಶೆಟ್ಟಿಯವರು ಪ್ರಾಥಮಿಕ ಶಿಕ್ಷಣವನ್ನು ನೆಟ್ಟನಿಗೆ ಮುಡ್ನೂರು ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಮಂಗಳೂರಿನ ಪದವು ಪ್ರೌಢಶಾಲೆಯಲ್ಲಿ ಪೂರೈಸಿದವರು. ಪುತ್ತೂರು ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ಕಾಲೇಜು ಶಿಕ್ಷಣವನ್ನು ಪಡೆದುಕೊಂಡರು. ಬಾಲ್ಯದಲ್ಲೇ ಅತ್ಯುತ್ತಮ ಕ್ರೀಡಾಪಟುವಾಗಿದ್ದ ಇವರು ಪ್ರೌಢಶಾಲಾ ವಿಭಾಗದ ಇಟಿ ಎಸೆತದಲ್ಲಿ ರಾಜ್ಯ ಮಟ್ಟದಲ್ಲಿ ನೂತನ ದಾಖಲೆ ನಿರ್ಮಿಸಿದ್ದರು. ಸಂತ ಫಿಲೋಮಿನಾ ಕಾಲೇಜಿನ ಅತ್ಯುತ್ತಮ ಕ್ರೀಡಾಪಟುವಾಗಿದ್ದ ಇವರು ಮೈಸೂರು ವಿಶ್ವವಿದ್ಯಾನಿಲಯ ಅಂತರ್ ಕಾಲೇಜು ಕ್ರೀಡಾಕೂಟದ ಇಟಿ ಎಸೆತದಲ್ಲಿ ಚಿನ್ನದ ಪದಕ ಪಡೆದು ನೂತನ ದಾಖಲೆ ನಿರ್ಮಿಸಿದ್ದರು. ಕರ್ನಾಟಕ ರಾಜ್ಯದಲ್ಲಿ ನೂತನ ದಾಖಲೆ ನಿರ್ಮಿಸಿ ರಾಷ್ಟ್ರಮಟ್ಟದ ಪಂದ್ಯಾಕೂಟಕ್ಕೆ ಆಯ್ಕೆಯಾದ ಇವರು 4 ಬಾರಿ ಚಿನ್ನದ ಪದಕ ಪಡೆದು 1979ರಲ್ಲಿ ಏಷ್ಯನ್ ಗೇಮ್ಸ್ ಕ್ರೀಡಾಕೂಟಕ್ಕೆ ಆಯ್ಕೆಯಾಗಿ ಭಾಗವಹಿಸಿ ತಂಡ ಪ್ರಶಸ್ತಿ ಪಡೆದ ತಂಡದ ಸದಸ್ಯರಾಗಿದ್ದರು. ಭಾರತೀಯ ರೈಲ್ವೆಯಲ್ಲಿ 25 ವರ್ಷಗಳ ಕಾಲ ಸೇವೆ ಸಲ್ಲಿಸಿರುವ ಇವರು ಕರ್ನಾಟಕ ರಾಜ್ಯ ಅಮೆಚೂರು ಅಥ್ಲೆಟಿಕ್ ಅಸೋಸಿಯೇಷನ್ ಇದರ ಕೋಶಾಧಿಕಾರಿಯಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಪ್ರಸ್ತುತ ಮಂಗಳೂರಿನಲ್ಲಿ ಪತ್ನಿ ಅಹಲ್ಯ ಶೆಟ್ಟಿ ಮತ್ತು ಮಕ್ಕಳೊಂದಿಗೆ ಸುಖಿ ಸಂಸಾರ ನಡೆಸುತ್ತಿರುವ ಸುನಿಲ್ ಕುಮಾರ್ ಶೆಟ್ಟಿಯವರ ಜೀವನ ಬಂಟ ಸಮಾಜಕ್ಕೆ ಇನ್ನಷ್ಟು ಪ್ರೇರಣೆಯಾಗಲಿ ಎನ್ನುವ ಆರೈಕೆಯೊಂದಿಗೆ ಕ್ರೀಡಾ ಕ್ಷೇತ್ರದಲ್ಲಿ ಮಾಡಿದ ವಿಶಿಷ್ಟ ಸಾಧನೆಗೆ ಬಂಟರ ಸಂಘ ಪುತ್ತೂರು ವತಿಯಿಂದ ದಿವಂಗತ ರೇಖಾ ಮತ್ತು ದಿವಂಗತ ರೇಖಾ ಮುತ್ತಪ್ಪ ರೈ ಮತ್ತು ದಿವಂಗತ ಜಯಂತ ರೈ ಸ್ಮರಣಾರ್ಥ ಶ್ರೀ ಎನ್ ಚಂದ್ರ ಆಸ ಶೆಟ್ಟಿ ಪ್ರಾಯೋಜಿತ ಕ್ರೀಡಾ ಪ್ರಶಸ್ತಿಯನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಸವಣೂರು ಪ್ರಾಯೋಜಿತ ಸಾಧಕ ಸಹಕಾರಿ ರಶ್ಮಿ ಪ್ರಶಸ್ತಿ ಶ್ರೀ ಎನ್ ಜಗನ್ನಾಥ ರೈ ಮಾದೋಡಿ. ಸಾಧಕ ಸಹಕಾರಿ ರಶ್ಮಿ ಪ್ರಶಸ್ತಿ ಶ್ರೀ ಎನ್ ಜಗನ್ನಾಥ ರೈ ಮಾದೋಡಿ. ಶ್ರೀ ಎನ್ ಜಗನ್ನಾಥ ರೈ ಮಾದೋಡಿ. ದುಡಿಯದೆ ವಿಶ್ರಾಂತಿಯನ್ನ ಪಡೆಯಲು ಸಾಧ್ಯವಿಲ್ಲ, ಹೋರಾಟ ನಡೆಸದೆ ಯಶಸ್ಸು ಸಾಧಿಸಲು ಸಾಧ್ಯವಿಲ್ಲ ಎಂಬ ತತ್ವದಂತೆ ಪೊಲೀಸ್ ಅಧಿಕಾರಿಯಾಗಿ ವೃತ್ತಿ, ಸಮಾಜ ಸೇವೆ, ಕೃಷಿ, ಶೈಕ್ಷಣಿಕ ಸೇವೆ, ಧಾರ್ಮಿಕ ಸೇವೆ, ಕುಟುಂಬದ ಅಭಿವೃದ್ಧಿ ಹೀಗೆ 10 ಹಲವಾರು ಚಟುವಟಿಕೆಯಲ್ಲಿ ತಮ್ಮನ್ನ ತಾವು ತೊಡಗಿಸಿಕೊಂಡು ವೃತ್ತಿ, ಸಮಾಜ ಸೇವೆ, ಕೃಷಿ, ಶೈಕ್ಷಣಿಕ ಸೇವೆ, ಧಾರ್ಮಿಕ ಸೇವೆ, ಕುಟುಂಬದ ಅಭಿವೃದ್ಧಿ ಹೀಗೆ 10 ಹಲವಾರು ಚಟುವಟಿಕೆಗಳಲ್ಲಿ ತಮ್ಮನ್ನ ತಾವು ತೊಡಗಿಸಿಕೊಂಡು ಬಂದವರು ಶ್ರೀಯುತ ಎನ್ ಜಗನ್ನಾಥ ರೈ ಮಾದೋಡಿಯವರು. ದುಡಿಮೆಯುದ್ದಕ್ಕೂ ನಿಷ್ಠಾವಂತ ಅಧಿಕಾರಿಯಾಗಿದ್ದು ಇಲಾಖೆಯಿಂದ ಪ್ರಾಮಾಣಿಕ ದಕ್ಷ ಅಧಿಕಾರಿ ಎಂಬ ಹೆಗ್ಗಳಿಕೆಯನ್ನ ಪಾತ್ರರಾದ ಶ್ರೀ ಎನ್ ಜಗನ್ನಾಥ ರೈಯವರು ಪುತ್ತೂರು ತಾಲೂಕು ಬೆಟ್ಟಂಪಾಡಿ ಗ್ರಾಮದ ಡೆಮ್ಮಂಗಾರ ಪಟೇಲ್ ದಿವಂಗತ ಅಪ್ಪಯ್ಯ ರೈ ಹಾಗೂ ನುಳಿಯಾಲು ದಿವಂಗತ ಸುಂದರ್ ರೈ ದಂಪತಿಯ ಪುತ್ರ. ನೆಡಪಳ್ಳಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಶಿಕ್ಷಣವನ್ನು ಪಡೆದು ಬೆಳ್ಳಾರಿಯ ಸರ್ಕಾರಿ ಸಂಯುಕ್ತ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಪ್ರೌಢ ಮತ್ತು ಪದವಿ ಪೂರ್ವ ಶಿಕ್ಷಣವನ್ನ ಹಾಗೂ ಪುತ್ತೂರು ತಾಲೂಕು ಸಂತ ಫಿಲೋಮಿನ ಕಾಲೇಜಿನಲ್ಲಿ ಪದವೀಧರರಾಗಿ ಬೆಳೆಯುವುದರ ಜೊತೆಗೆ ಅತ್ಯುತ್ತಮ ಕ್ರೀಡಾಪಟುವಾಗಿ ಮಿಂಚಿದವರು. ಅಂತರ ವಿಶ್ವವಿದ್ಯಾಲಯ, ರಾಜ್ಯ, ರಾಷ್ಟ್ರ ಮಟ್ಟದಲ್ಲಿ ಹಲವು ಪ್ರಶಸ್ತಿಯನ್ನ ಪಡೆದಿರುವ ಇವರು ಮುಂದೆ ಪೊಲೀಸ್ ಇಲಾಖೆಯಲ್ಲಿ ರಾಜ್ಯದ ಹಲವೆಡೆ ಸೇವೆಯನ್ನ ಸಲ್ಲಿಸಿದರು. ಮುಂದೆ superintendent of police ಆಗಿ ಬಡ್ತಿ ಹೊಂದಿದವರು. ಸೇವಾ ನಿವೃತ್ತಿ ಬಳಿಕ ಕಾಣಿಯೂರು ಪ್ರಗತಿ ವಿದ್ಯಾಸಂಸ್ಥೆಯ ಆಡಳಿತ ಮಂಡಳಿಯ ಅಧ್ಯಕ್ಷರಾಗಿ, ಅಗಳಿ ಸದಾಶಿವ ದೇವಸ್ಥಾನದ ಆಡಳಿತ ಮಂಡಳಿ ಅಧ್ಯಕ್ಷರಾಗಿ, ನುಳಿಯಾಲು ತರಬಾಡು ಮನೆಯ ದೈವ ಸಾನ್ನಿಧ್ಯಗಳ ಅಭಿವೃದ್ಧಿಯ ಮುಂದಾಳತ್ವವನ್ನು ವಹಿಸಿದರು. ಬಂಟರ ಸಂಘ ಪುತ್ತೂರು ತಾಲೂಕು ಇದರ ಅಧ್ಯಕ್ಷರಾಗಿ, ಬಂಟಸಿರಿ ವಿದ್ಯಾನಿಧಿ ಸ್ಥಾಪಕರಾಗಿ, ಬಂಟಸಿರಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಪ್ರವರ್ತಕರಾಗಿ ಸಹಕಾರಿ ರಂಗದಲ್ಲಿ ತನ್ನ ಚಾಪನ್ನ ಮೂಡಿಸಿದವರು. ಮಡದಿ ಶ್ರೀಮತಿ ಸುಶೀಲಾ ಜೀರೈ ಹಾಗೂ ಮಕ್ಕಳಾದ ಧರ್ಮಸಿಂಧು, ದೀನಬಂಧು, ದಯಾಬಿಂದು ಮತ್ತು ಸೊಸೆಯಂದಿರು, ಮೊಮ್ಮಕ್ಕಳನ್ನ ಹೊಂದಿರುವ ಜಗನ್ನಾಥರಯ್ಯವರದು ಸಾರ್ಥಕ ಜೀವನ. ತಮ್ಮ ಈ ಸಾಧನೆಯನ್ನ ಗುರುತಿಸಿ ತಮ್ಮನ್ನು ಈ ಸಾಧಕ ಸಹಕಾರಿ ರಶ್ಮಿ ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸಲು ಬಂಟರ ಸಂಘ ಪುತ್ತೂರು ತಾಲೂಕು ಹೆಮ್ಮೆ ಪಡುತ್ತಿದೆ. ನೀವು ಈಗಾಗಲೇ ನಡೆಸಿಕೊಂಡು ಬರುತ್ತಿರುವ ಸೇವಾ ಚಟುವಟಿಕೆಗಳು, ಸಹಕಾರಿ ಚಟುವಟಿಕೆಗಳು, ಸಾಮಾಜಿಕ ಕಾರ್ಯಗಳಿಗೆ, ಧಾರ್ಮಿಕ ಚಟುವಟಿಕೆಗಳಿಗೆ ಶ್ರೀದೇವರು ನಿಮ್ಮನ್ನ ಇನ್ನಷ್ಟು ಹರಸಲಿ ಎನ್ನುವ ಪ್ರಾರ್ಥನೆಯೊಂದಿಗೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ವತಿಯಿಂದ ಶ್ರೀ ಸೀತಾರಾಮರೈ ಸವಣೂರು ಪ್ರಾಯೋಜಿತ ಸಾಧಕ ಸಹಕಾರಿ ರಶ್ಮಿ ಪ್ರಶಸ್ತಿಯನ್ನ ತಮಗೆ ನೀಡಿ ಗೌರವಿಸುತ್ತಿದ್ದೇವೆ. ವಿವಿಧ ಕ್ಷೇತ್ರದ ಸಾಧಕರ ಜೊತೆಗೆ ಮುಂದಿನ ಪ್ರಶಸ್ತಿ ಡಾಕ್ಟರ್ ಬಿ ಸಂಜೀವ ರೈ ಪ್ರಾಯೋಜಕತ್ವದಲ್ಲಿ ಬುಡಿಯಾರ್ ವೈದ್ಯಕೀಯ ಪ್ರತಿಷ್ಠಿತ ಪ್ರಶಸ್ತಿ Shri doctor A K Rai. Doctor A K Rai ವೈದ್ಯೋ ನಾರಾಯಣೋ ಹರಿಹಿ ಎನ್ನುವ ಮಾತಿನಂತೆ ಆರೋಗ್ಯ ಸೇವೆಯನ್ನ ನೀಡುತ್ತಾ ಜನಪ್ರಿಯ ವೈದ್ಯರಾಗಿ ಜನಮನ್ನಣೆಯನ್ನ ಗಳಿಸಿಕೊಂಡಿರುವ ವೈದ್ಯೋ ನಾರಾಯಣೋ ಹರಿಹಿ ಎನ್ನುವ ಮಾತಿನಂತೆ ಆರೋಗ್ಯ ಸೇವೆಯನ್ನ ನೀಡುತ್ತಾ ಜನಪ್ರಿಯ ವೈದ್ಯರಾಗಿ ಜನಮನ್ನಣೆಯನ್ನ ಗಳಿಸಿಕೊಂಡಿರುವವರು ಶ್ರೀಯುತ doctor A K Rai ಅವರು. ಬಾಲ್ಯುಟ್ಟುಗುತ್ತು ಅಂಗರಾಜೆ ಶ್ರೀ ಶೇಷಪ್ಪ ರೈ ಮತ್ತು ಹೊಸಮನೆ ಶ್ರೀಮತಿ ಅಕ್ಕಮ್ಮ ಎಸ್ ರೈ ದಂಪತಿಗಳ ಪುತ್ರನಾಗಿ 1947ರಲ್ಲಿ ಸ್ವಾತಂತ್ರ್ಯ ಬರುವ 10 ದಿನಗಳ ಮೊದಲು ಅಂದರೆ ಆಗಸ್ಟ್ 5ರಂದು ಜನಿಸಿದ doctor A K Rai ಅವರು ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು ಗ್ರಾಮೀಣ ಪರಿಸರದ ಗುಮ್ಮಟಗದ್ದೆ, ಕೈಕಾರ, ಮಾಡಾವು ಸರಕಾರಿ ಶಾಲೆಗಳಲ್ಲಿ ಪಡೆದವರು. ನಂತರ ಸಂತ ಫಿಲೋಮಿನಾ ಸಂಸ್ಥೆಗಳಲ್ಲಿ ಹೈಸ್ಕೂಲು ಮತ್ತು ಪದವಿ ಪೂರ್ವ ಶಿಕ್ಷಣವನ್ನು ಪಡೆದು ಉತ್ತಮ ಅಂಕಗಳೊಂದಿಗೆ ತೇರ್ಗಡೆ ಹೊಂದಿದವರು. ಮುಂದಕ್ಕೆ ವೈದ್ಯಕೀಯ ಕ್ಷೇತ್ರದತ್ತ ಮನಸ್ಸು ತುಡಿದಿದ್ದು ಮೈಸೂರು ಮೆಡಿಕಲ್ ಕಾಲೇಜಿನಲ್ಲಿ ಉನ್ನತ ಶ್ರೇಣಿಯಲ್ಲಿ ವೈದ್ಯಕೀಯ ಪದವಿಯನ್ನು ಪೂರೈಸಿದರು. ವೈದ್ಯಕೀಯ ಪದವಿ ಮುಗಿಸಿದ ಬಳಿಕ doctor A K Rai ಅವರು ವೈದ್ಯಕೀಯ ಸೇವೆಯನ್ನ ಆರಂಭಿಸಿದ್ದು ಬಂಟ್ವಾಳ ತಾಲೂಕಿನ ಉಳಿ ಗ್ರಾಮದಲ್ಲಿ. ಆರಂಭಿಕ ದಿನಗಳಿಂದಲೇ ಜನಮನ್ನಣೆಯನ್ನ ಗಳಿಸಿದ ಇವರು ಮುಂದಕ್ಕೆ 1975-78ರಲ್ಲಿ ಮೈಸೂರು ಮೆಡಿಕಲ್ ಕಾಲೇಜಿನಲ್ಲಿ ಸರ್ಜರಿಯಲ್ಲಿ ಸ್ನಾತಕೋತ್ತರ ಪದವಿಯನ್ನ ಪಡೆದು ತನ್ನೂರಿನ ಪ್ರೀತಿಯಿಂದ 1979ರಿಂದಲೇ ಪುತ್ತೂರಿನಲ್ಲಿ ವೈದ್ಯಕೀಯ ಸೇವೆಯನ್ನ ಪ್ರಾರಂಭ ಮಾಡಿದ್ರು. 45 ವರ್ಷಗಳಿಂದ ಪುತ್ತೂರಿನಲ್ಲಿ ಸಲ್ಲಿಸುತ್ತಿರುವ ಸೇವೆಯಿಂದ ವೈದ್ಯಕೀಯ ವಿದ್ವತ್ತಿನಿಂದ ರೋಗಿಗಳ ರೋಗದ ಬಗ್ಗೆ ತರ್ಕಬದ್ಧ ಚಿಂತನೆ, ಕಾಳಜಿ, ಅವಿರತ ಶ್ರಮದಿಂದ ರೋಗಿಗಳಿಗೆ ನೀಡುವ ಧೈರ್ಯದಿಂದ ಪುತ್ತೂರಿನ ಜನಪ್ರಿಯ ವೈದ್ಯರಾಗಿ ಗುರುತಿಸಿಕೊಂಡಿರುವ doctor A K Rai ಅವರದ್ದು ಗಂಭೀರ ವದನವಾದರೂ ಮನಸ್ಸು ಅಷ್ಟೇ ಮೃದು. ಜನಪ್ರಿಯ ವೈದ್ಯರಾಗಿದ್ದುಕೊಂಡು ಅತಿ ದೀನರಿಗೆ ಉಚಿತ ಚಿಕಿತ್ಸೆ ನೀಡುತ್ತಾ ಜನತಾ ಜನಾರ್ದನನ ಸೇವೆಯನ್ನು ಮಾಡುತ್ತಿದ್ದಾರೆ. ಪತ್ನಿ ಶ್ರೀಮತಿ ರಮಾಕಾಂತಿ, ಪುತ್ರ ಡಾಕ್ಟರ್ ಗೌತಮ್ ರೈ, ಸೊಸೆ ಮೊಮ್ಮಕ್ಕಳೊಂದಿಗೆ ದರ್ಬೆಯಲ್ಲಿ ವಾಸಿಸುತ್ತಿರುವ ತಮ್ಮ ಸಮಾಜ ಸೇವಾ ಕಾರ್ಯಗಳಿಗೆ, ದಾನ ಧರ್ಮಗಳಿಗೆ ಈ ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸಲು ಬಂಟರ ಸಂಘ ಪುತ್ತೂರು ತಾಲೂಕು ಹೆಮ್ಮೆ ಪಡುತ್ತಿದೆ. ನಿಮ್ಮ ಮನೆ ಇನ್ನಷ್ಟು ಉಜ್ವಲವಾಗಿ ಬೆಳಗಲಿ, ನಿಮ್ಮ ಜೀವನ ಇನ್ನಷ್ಟು ಯುವ ಬಂಟರಿಗೆ ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಆಟಿಡೊಂಜಿ ಬಂಟೆರೆ ಸೇರಿಗೆ ಕಾರ್ಯಕ್ರಮದಲ್ಲಿ ಪುತ್ತೂರು ತಾಲೂಕು ಸಮಸ್ತ ಬಂಟ ಬಾಂಧವರ ಎದುರು ಗೌರವಾನ್ವಿತ ಅತಿಥಿ ಗಣ್ಯರ ಸಮ್ಮುಖದಲ್ಲಿ ಡಾಕ್ಟರ್ ಬಿ ಸಂಜೀವ ರೈ ಪ್ರಾಯೋಜಿತ ಬೂಡಿಯಾರು ವೈದ್ಯಕೀಯ ಪ್ರತಿಷ್ಠಿತ ಪ್ರಶಸ್ತಿಯನ್ನ ತಮಗೆ ಅರ್ಪಿಸುತ್ತಿದ್ದೇವೆ. ಮಿತ್ರ ಪ್ರಶಸ್ತಿ ಶ್ರೀ ಕುದುಕಾಡಿ ಶೀನಪ್ಪರೈ ಕೊಡಂಕೇರಿ. ಶ್ರೀ ಕುದ್ಕಾಡಿ ಶೀನಪ್ಪರೈ ಕೊಡಂಕಿರಿ. ಶ್ರೀ ಕುದ್ಕಾಡಿ ಶೀನಪ್ಪರೈ ಕೊಡಂಕಿರಿ. ಪರೋಪಕಾರಾರ್ಥಂ ಇದಂ ಶರೀರಂ ಎನ್ನುವಂತೆ ತೆರೆಮರೆಯ ಕಾಯಿಯಂತೆ ಇದ್ದುಕೊಂಡು ಸಮಾಜ ಸೇವೆಯಲ್ಲಿ ಮುಂದುವರಿಯುತ್ತಾ ಬಂದವರು ಕುದ್ಕಾಡಿ ಶೀನಪ್ಪರೈ ಕೊಡಂಕೇರಿಯವರು. ಅದೂರುಗುತ್ತು ಶ್ರೀ ಕುಂಚಣ್ಣ ರೈ ಮತ್ತು ಕುದ್ಕಾಡಿ ಶ್ರೀಮತಿ ಶೀಲಾವತಿ ರೈ ದಂಪತಿಗಳ ಪುತ್ರನಾಗಿ 1951ರಲ್ಲಿ ಜನಿಸಿರುವ ಕುದ್ಕಾಡಿ ಶೀನಪ್ಪ ರೈಯವರು ಅಪ್ಪಟ ಮಣ್ಣಿನ ಮಗ, ಓರ್ವ ಯಶಸ್ವಿ ಕೃಷಿಕ. ಅವರ ಕೃಷಿ ತೋಟದಲ್ಲಿ ಒಮ್ಮೆ ಅಡ್ಡಾಡಿದಾಗ ಅವರು ಕೃಷಿಯ ಮೇಲೆ ಇಟ್ಟಿರುವ ಆಸಕ್ತಿ, ಕಾಳಜಿ, ಗಿಡ ಮರಗಳ ಮೇಲೆ ತೋರುವ ಅಕ್ಕರೆ ತಿಳಿಯುತ್ತದೆ. ಒಂದೆಡೆಯಿಂದ ಕೃಷಿಯಲ್ಲಿ ತೊಡಗಿಸಿಕೊಂಡಿರುವ ಶೀನಪ್ಪರಯ್ಯವರು ಇನ್ನೊಂದು ಮಗ್ಗುಲಿನಿಂದ ಸಾಮಾಜಿಕ ಹಾಗೂ ಧಾರ್ಮಿಕವಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಬಂದವರು. ಯಾವುದೇ ಪ್ರಚಾರವನ್ನು ಬಯಸದೆ ಸಹಾಯದ ನಿರೀಕ್ಷೆಯಲ್ಲಿ ಬಂದವರಿಗೆ ನಿಸ್ವಾರ್ಥವಾಗಿ ಸೇವೆಯನ್ನ ಮಾಡುತ್ತಾ ಬಂದಿರುವವರು. ಕೆದಂಬಾಡಿ ಗ್ರಾಮದ ಆಲಡ್ಕ ಸದಾಶಿವ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಗಿ ಜೀರ್ಣೋದ್ಧಾರ ಕಾರ್ಯವನ್ನ ಅತ್ಯಂತ ಯಶಸ್ವಿಯಾಗಿ ನಿಭಾಯಿಸಿದವರು. ಪುತ್ತೂರಿನ ಯಶಸ್ವಿ ಕೃಷಿಕರು ಹಾಗೆಯೇ ಸಮಾಜ ಸೇವಕರಾಗಿ ಗುರುತಿಸಿಕೊಂಡಿರುವ ಇವರು ಪತ್ನಿ ಡಿಂಬ್ರಿಗುತ್ತು ಪದ್ಮಾವತಿ ಎಸ್ ರೈ, ಪುತ್ರಿಯರಾದ ಚೈತ್ರ ಜನಾರ್ದನ ರೈ ಮತ್ತು ಜ್ಯೋತಿ ಪ್ರವೀಣ್ ರಾಜ್ ಶೆಟ್ಟಿ, ಅಳಿಯಂದಿರು, ಮೊಮ್ಮಕ್ಕಳೊಂದಿಗೆ ಪುತ್ತೂರು ತಾಲೂಕು ಕೆದಂಬಾಡಿ ಗ್ರಾಮದ ಕೊಡಿಂಕೆರೆಯಲ್ಲಿ ನೆಮ್ಮದಿಯ ಜೀವನವನ್ನ ಸಾಗಿಸುತ್ತಿದ್ದಾರೆ. ಇವರು ನಡೆಸಿಕೊಂಡು ಬರುತ್ತಿರುವ ಸೇವಾ ಚಟುವಟಿಕೆಗಳು, ಸಾಮಾಜಿಕ ಕಾರ್ಯಗಳಿಗೆ, ಧಾರ್ಮಿಕ ಚಟುವಟಿಕೆಗಳಿಗೆ ಶ್ರೀದೇವರು ಇನ್ನಷ್ಟು ಹರಸಲಿ, ನಿಮ್ಮ ಮನೆ ಇನ್ನಷ್ಟು ಬೆಳಗಲಿ, ನಿಮ್ಮ ಜೀವನ ಇನ್ನಷ್ಟು ಯುವ ಬಂಟರಿಗೆ ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಆಟಿಡೊಂಜಿ ಬಂಟೆರೆ ಸೇರಿಗೆಯ ಸಂಭ್ರಮದಲ್ಲಿ ಪುತ್ತೂರು ತಾಲೂಕು ಸಮಸ್ತ ಬಂಟ ಬಾಂಧವರ ಎದುರು ಗೌರವಾನ್ವಿತ ಅತಿಥಿ ಗಣ್ಯರ ಸಮ್ಮುಖದಲ್ಲಿ ಪುತ್ತೂರು ತಾಲೂಕಿನ ಸಾಮಾಜಿಕ ಕ್ಷೇತ್ರದಲ್ಲಿ ಮಾಡಿದ ವಿಶಿಷ್ಟ ಸಾಧನೆಗಾಗಿ ಮಿತ್ರಂಪಾಡಿ ಚೆನ್ನಪ್ಪ ರೈ ಸ್ಮರಣಾರ್ಥ ಶ್ರೀ ಜಯರಾಮ್ ರೈ ಮಿತ್ರಂಪಾಡಿ ಅಬುದಾಬಿ ಪ್ರಾಯೋಜಿತ ಸಮಾಜ ಸೇವಾ ಮಿತ್ರ ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸಲು ಹೆಮ್ಮೆ ಪಡುತ್ತೇವೆ. ಮಿತ್ರಂಪಾಡಿ ಪುರಂದರೈ ಪ್ರಾಯೋಜಕತ್ವದಳು ಪಂಚಮಿ ಉದ್ಯಮ ಸಿರಿ ಪ್ರಶಸ್ತಿ ಶ್ರೀ ಸಂತೋಷ್ ಕುಮಾರ್ ರೈ ನಲೇಲು. ಕೊಡ ತುಳುಕುವುದಿಲ್ಲ ಎನ್ನುವ ಮಾತಿಗೆ ಪ್ರತ್ಯಕ್ಷ ನಿದರ್ಶನವಾಗಿ ಗೋಚರಿಸುವವರು ಯಶಸ್ವಿ ಉದ್ಯಮಿ, ಧಾರ್ಮಿಕ ಮುಂದಾಳು, ಸಮಾಜ ಸೇವಕರಾಗಿ ಗುರುತಿಸಿಕೊಂಡಿರುವ ಸಂತೋಷ್ ಕುಮಾರ್ ರೈ ನಳೀಲು. ಪುತ್ತೂರು ತಾಲೂಕು ಕೊಳ್ತಿಗೆ ಗ್ರಾಮದ ಶ್ರೀ ಶೀನಪ್ಪ ರೈ ಅಚ್ಚಿಲ ಮತ್ತು ಶ್ರೀ ಗಿರಿಜಾ ರೈ ನಳೀಲ್ ದಂಪತಿಗಳ ಪುತ್ರನಾಗಿ ಪ್ರಾಥಮಿಕ ಶಿಕ್ಷಣವನ್ನ ಪರಿಸರದ ಮಣಿಕರ ಸರ್ಕಾರಿ ಪ್ರೌಢಶಾಲೆಯಲ್ಲಿ ಪಡೆದು ನಂತರ ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ಬಿಕಾಂ ಪದವಿಯನ್ನ ಪಡೆದವರು. ಔಷಧೀಯ ಉತ್ಪನ್ನಗಳ ಮತ್ತು ಗ್ರಾಹಕ ಉತ್ಪನ್ನಗಳ ರಕಂ ವಿತರಕರಾಗಿ ವೃತ್ತಿ ಜೀವನವನ್ನ ಪ್ರಾರಂಭ ಮಾಡಿದ ಸಂತೋಷ್ ಕುಮಾರ್ ರೈಗಳು ತದನಂತರ ಸ್ಥಿರಾಸ್ತಿ ವ್ಯವಹಾರ, ಭೂಮಿ ಖರೀದಿ, ಮಾರಾಟ ಹಾಗೂ ಕಟ್ಟಡ ಮನೆಗಳ ನಿರ್ಮಾಣ, ಮಾರಾಟ ವ್ಯವಹಾರವನ್ನ ನಡೆಸಿಕೊಂಡು ಬರುತ್ತಿದ್ದಾರೆ. ಪುತ್ತೂರು ಆಸುಪಾಸಿನಲ್ಲಿ ಸುಮಾರು 23 ಲೇಔಟ್ ಹಾಗೂ 100ಕ್ಕೂ ಹೆಚ್ಚು ಮನೆ ಕಟ್ಟಡ ನಿರ್ಮಿಸಿ ಮಾರಾಟ ವ್ಯವಹಾರ ನಡೆಸಿ ಪುತ್ತೂರಿನ ಯಶಸ್ವಿ ಉದ್ಯಮಿಯಾಗಿ ಗುರುತಿಸಿಕೊಂಡಿದ್ದಾರೆ. ಉದ್ಯಮದ ಜೊತೆಗೆ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಕೈಯಾಡಿಸಿ ಕೊಳ್ತಿಗೆ ಗ್ರಾಮದ ನಳೀಲು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರಾಗಿ ಜವಾಬ್ದಾರಿಯನ್ನ ವಹಿಸಿಕೊಂಡು 2004ರಲ್ಲಿ ಜೊತೆಗೆ 2024ರಲ್ಲಿ ನಳೀಲು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಜೀರ್ಣೋದ್ಧಾರ ಹಾಗೂ ಬ್ರಹ್ಮ ಕಲಶೋತ್ಸವವನ್ನ ಅಭೂತಪೂರ್ವವಾಗಿ ನಡೆಸಿದ್ದಾರೆ. ಶ್ರೀ ಧರ್ಮರಸು ಉಳ್ಳಾಕಲು ಕ್ಷೇತ್ರ ಪಾಲ್ತಾಡಿ ಚಾಕೊಟ್ಟೆತಡಿ ಮಾಡದ ಗೌರವಾಧ್ಯಕ್ಷರಾಗಿ ಪುನರ್ ಪ್ರತಿಷ್ಠೆ, ಪಾಲ್ತಾಡು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾಗಿ ಬ್ರಹ್ಮ ಕಲಶೋತ್ಸವವನ್ನ ನೆರವೇರಿಸಿದವರು ಸನ್ಮಾನ್ಯ ಸಂತೋಷ್ ಕುಮಾರ್ ರೈ ನಳೀಲು ಇವರು. ತಾನು ಪ್ರಾಥಮಿಕ ಶಿಕ್ಷಣ ಪಡೆದ ಮಣಿಕ್ಕರ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಕೊಠಡಿ, ಕೊಡಿಪ್ಪಾಡಿ ಗ್ರಾಮದ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘಕ್ಕೆ ತನ್ನ ಲೇಔಟಿನಿಂದ 3 ಸೆನ್ಸ್ ಜಾಗ ಇತ್ಯಾದಿಗಳನ್ನು ನೀಡಿ ದಾನಿ ಎನ್ನಿಸಿಕೊಂಡಿದ್ದಾರೆ. ಮಂಗಳೂರಿನ ಶ್ರೀನಿವಾಸ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಕಾಲೇಜಿನಲ್ಲಿ ಪ್ರೊಫೆಸರ್ ಆಗಿ ಕರ್ತವ್ಯ ನಿರ್ವಹಿಸುತ್ತಿರುವ ಪತ್ನಿ ಡಾಕ್ಟರ್ ವೀಣಾ ಸಂತೋಷ್ ರೈ ಹಾಗೂ ಮಕ್ಕಳಾದ ಆರ್ಕಿಟೆಕ್ಟ್ ಪದವಿಯನ್ನು ಹೊಂದಿರುವ ಪ್ರಿಷಾ ರೈ ಮತ್ತು ದ್ವಿತೀಯ ಪಿಯುಸಿ ವ್ಯಾಸಂಗ ಮಾಡುತ್ತಿರುವ ಸಾನ್ವಿ ರೈ ಇವರೊಂದಿಗೆ ಪುತ್ತೂರು ನಗರದ ಕಾರ್ಜಾಲಿನ ಪ್ರಸ್ತುತ ವಾಸ್ತವ್ಯ ಇರುವ ಇವರು ನಿಮ್ಮ ಮನೆ ಇನ್ನಷ್ಟು ಬೆಳಗಲಿ, ನಿಮ್ಮ ಉದ್ಯಮ ಇನ್ನಷ್ಟು ಅಭಿವೃದ್ಧಿ ಹೊಂದಲಿ, ನಿಮ್ಮ ಜೀವನ ಇನ್ನಷ್ಟು ಯುವ ಬಂಟರಿಗೆ ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಪುತ್ತೂರು ತಾಲೂಕಿನ ಉದ್ಯಮ ಕ್ಷೇತ್ರದಲ್ಲಿ ಮಾಡಿದ ವಿಶಿಷ್ಟ ಸಾಧನೆಗಾಗಿ ಮಿತ್ರಂಪಾಡಿ ಪುರಂದರ ರೈ ಪ್ರಾಯೋಜಿತ ಪಂಚಮಿ ಉದ್ಯಮ ಸಿರಿ ಪ್ರಶಸ್ತಿ ಆಟಿಟುಂಜಿ ದಿನ ಬಂಟರ ಸೇರಿಗೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ತಮಗೆ ಸಮರ್ಪಿಸುತ್ತಿದ್ದೇವೆ. ವಸಂತ್ ಕುಮಾರ್ ರೈ ಬಿ ದೇಶ ಸೇವೆಯೇ ಈಶ ಸೇವೆ ಎಂಬ ಧ್ಯೇಯದೊಂದಿಗೆ ಎಲೆವೆಯಲ್ಲಿಯೇ ದೇಶ ಸೇವೆಯ ಅಗಮ್ಯ ಕನಸುಗಳನ್ನು ಹೊತ್ತು ಸೇನೆ ಸೇರಿದವರು ಪುತ್ತೂರಿನ ಬಂಟ ಯುವಕ ವಸಂತ ಕುಮಾರ್ ರೈ ಅವರು. 1960 ಸೆಪ್ಟೆಂಬರ್ 28ರಂದು ಪುತ್ತೂರಿನ ಪ್ರತಿಷ್ಠಿತ ಬಂಟ ಕುಟುಂಬ ಬಾಲ್ಯೊಟ್ಟುಗುತ್ತಿನ ಕೆಲ್ಲಾಡಿ ಶ್ರೀಮತಿ ಸೀತಮ್ಮ ರೈ ಹಾಗೂ ದಂಬೆಕ್ಕನ ಶ್ರೀ ಮಹಾಬಳ ರೈ ಅವರ ಸುಪುತ್ರರಾಗಿ ಜನಿಸಿದ ವಸಂತ್ ಕುಮಾರ್ ರೈ ಅವರು ತನ್ನ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ದಂಬೆಕಾನ ಪ್ರೈಮರಿ ಶಾಲೆಯಲ್ಲಿ, ಪ್ರೌಢ ಶಿಕ್ಷಣವನ್ನು ಬೆಟ್ಟಂಪಾಡಿಯ ನವೋದಯ ಹೈಸ್ಕೂಲ್ನಲ್ಲಿ, ಪದವಿ ಪೂರ್ವ ಶಿಕ್ಷಣವನ್ನು ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ಪಡೆದವರು. ಒಸ್ಮಾನಿಯ ವಿಶ್ವವಿದ್ಯಾನಿಲಯ ಹೈದರಾಬಾದ್ನಲ್ಲಿ ಪದವಿ ಶಿಕ್ಷಣವನ್ನು ಪಡೆದ ಇವರು 1986ರಲ್ಲಿ ಭಾರತೀಯ ಭೂಸೇನೆಯನ್ನು ಸೇರಿದರು. ಸಿಕಂದರಾಬಾದ್ನಲ್ಲಿ 1 ವರ್ಷ ಪ್ರಾಥಮಿಕ ಸೈನ್ಯ ತರಬೇತಿಯನ್ನು ಪೂರೈಸಿ 6 ತಿಂಗಳ ಟ್ರೈನಿಂಗ್ ಅನ್ನು ಆರ್ಮಿ ಕ್ಲರಿಕಲ್ ಟ್ರೈನಿಂಗ್ ಸೆಂಟರ್ ಔರಂಗಾಬಾದ್ನಲ್ಲಿ ಮುಗಿಸಿ ಕಾರ್ಪೊರೇಷನ್ ಟ್ರೈನಿಂಗ್ ಅನ್ನು ಕಾಲೇಜ್ ಆಫ್ ಮೆಟೀರಿಯಲ್ಸ್ ಮ್ಯಾನೇಜ್ಮೆಂಟ್ ಜಬಲ್ಪುರದಲ್ಲಿ ಪೂರೈಸಿದರು. ಸೈನ್ಯದಲ್ಲಿ ದೆಹಲಿ, ಸಿಕಂದರಾಬಾದ್, ಪಠಾನ್ಕೋಟ್, ಜಬಲ್ದುರ್ಗ್, ಕೋಲ್ಕತ್ತಾ, ಜಮ್ಮು ಹಾಗೂ ಸೇನೆಯ ಒಳಾಡಳಿತದಲ್ಲಿ 20 ವರ್ಷಗಳ ಕಾಲ ಕೆಲಸ ಮಾಡಿದ ಹೆಗ್ಗಳಿಕೆಯೊಂದಿಗೆ 2023ನೇ ಇಸವಿಯ ಜುಲೈ ತಿಂಗಳ 1ರಂದು ಸ್ವಯಂ ನಿವೃತ್ತಿ ಪಡೆದುಕೊಂಡರು. ತನ್ನ ಸೈನ್ಯದ ವೃತ್ತಿ ಬದುಕಿನಲ್ಲಿ ರಾಜಸ್ಥಾನದಲ್ಲಿ ಮತ್ತು ಕಾರ್ಗಿಲ್ ಸಮಯದ ಆಪರೇಷನ್ ಪರಾಕ್ರಮದಲ್ಲಿ ಸಲ್ಲಿಸಿದ ಸೇವೆ, ಈಜು ಸ್ಪರ್ಧೆಯಲ್ಲಿ ಪದಕ ಪಡೆದ ಕ್ಷಣಗಳು ರೈಗಳ ಸೈನಿಕ ಜೀವನದಲ್ಲಿ ಮರೆಯಲಾಗದ ಘಟನೆಗಳು. ಒಟ್ಟು 17 ವರ್ಷಗಳ ಭಾರತ ಮಾತೆಯ ಸೇವೆ ಮಾಡಿದ ಧನ್ಯತಾ ಭಾವದೊಂದಿಗೆ ಬದುಕುತ್ತಿದ್ದಾರೆ. ಪತ್ನಿ ಕಿರಣಾ ಪ್ರಭಾ ರೈ ಹಾಗೂ ಇಂಜಿನಿಯರಿಂಗ್ ಪದವೀಧರ ಅಕ್ಸೆಂಚರ್ ಕಂಪನಿಯಲ್ಲಿ ಉದ್ಯೋಗಿಯಾಗಿರುವ ಪುತ್ರ ಸಚಿನ್ ರೈಯೊಂದಿಗೆ ತೃಪ್ತ ಕುಟುಂಬ ಇವರದ್ದು. ಸೈನಿಕ ಸೇವೆಯ ನಿವೃತ್ತಿಯ ನಂತರ ಕೆಎಸ್ಆರ್ಟಿಸಿಯಲ್ಲಿ ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಆಗಿ 2 ವರ್ಷ ಹಾಗೂ ಪ್ರಸ್ತುತ ಭಾರತೀಯ ಅಂಚೆ ಇಲಾಖೆಯಲ್ಲಿ ದುಡಿಯುತ್ತಿದ್ದು, ಪುತ್ತೂರು ಕೆಮ್ಮಿಂಜೆ ಗ್ರಾಮದ ಮುಕ್ರಂಪಾಡಿಯಲ್ಲಿ ಸ್ವಂತ ಸೂರಿನಡಿಯಲ್ಲಿ ಜೀವನ ಸಾಗಿಸುತ್ತಿದ್ದಾರೆ. ನಿಮ್ಮ ಜೀವನ ಬಂಟ ಸಮಾಜಕ್ಕೆ ಇನ್ನಷ್ಟು ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಬಂಟರ ಸಂಘ ಪುತ್ತೂರು ವತಿಯಿಂದ ಅಗರಿ ಭಂಡಾರಿ ಸಹೋದರರು ಪ್ರಾಯೋಜಿತ ದೇಶ ಸೇವಾ ಅಗರಿ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸುತ್ತಿದ್ದೇವೆ. ದೇರ್ಲ ಕರುಣಾಕರೈ ಪ್ರಾಯೋಜಕತ್ವಡು ಉತ್ತಮ ಶಿಕ್ಷಕ ಅಶ್ವಿನಿ ಪ್ರಶಸ್ತಿ ಶ್ರೀ ಸತೀಶ್ ರೈ. ಶಿಕ್ಷಣ ಜೀವನದ ಅವಿಭಾಜ್ಯ. ಶಿಕ್ಷಕ ಹೇಗೆ ಇತರರಿಗೆ ಮಾದರಿಯಾಗಬೇಕು ಎಂಬುದಕ್ಕೆ ನೇರವಾಗಿ ತೋರಿಸಿ ಉದಾಹರಣೆ ನೀಡಬಹುದಾದ ವ್ಯಕ್ತಿ ಅಂದ್ರೆ ಅದು ಸತೀಶ್ ಕುಮಾರ್ ರೈಯವರು. ಸಹ ಶಿಕ್ಷಕರಿಗೆ ಮಾರ್ಗದರ್ಶಕನಾಗಿ, ಮಕ್ಕಳಿಗೆ ಪ್ರೀತಿಯ ಮುಖ್ಯೋಪಾಧ್ಯಾಯನಾಗಿ, ಓರ್ವ ಸಮರ್ಥ ಮುಖ್ಯ ಶಿಕ್ಷಕನಾಗಿ ವಿವೇಕಾನಂದ English medium ಸ್ಕೂಲನ್ನು ಮುನ್ನಡೆಸುತ್ತಿರುವ ಸತೀಶ್ ಕುಮಾರ್ ರೈಯವರದ್ದು ಸರಳ ವ್ಯಕ್ತಿತ್ವ. ಸೊರಕೆ ಶ್ರೀ ವಿಶ್ವನಾಥ ರೈ ಮತ್ತು ಮುದೆಲ್ಕಾಡಿ ಶ್ರೀಮತಿ ಪ್ರೇಮಾವತಿ ದಂಪತಿಗಳ ಪುತ್ರನಾಗಿ 1968ರಲ್ಲಿ ಜನಿಸಿದ ಸತೀಶ್ ಕುಮಾರ್ ರೈಯವರು ಪ್ರಾಥಮಿಕ ಶಿಕ್ಷಣವನ್ನ ಗ್ರಾಮೀಣ ಪರಿಸರದ ಸರಕಾರಿ ಶಾಲೆ ಪೇರಲ್ತಡ್ಕ ಮತ್ತು ಸರ್ವೆ ಶಾಲೆಗಳಲ್ಲಿ, ಪ್ರೌಢ ಶಿಕ್ಷಣವನ್ನ ನವೋದಯ ಹೈಸ್ಕೂಲ್ ಬೆಟ್ಟಂಪಾಡಿಯಲ್ಲಿ ಪಡೆದರು. ನಂತರ ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ಪಿಯು ಮುಗಿಸಿ ಪದವಿಯನ್ನ ಪೂರೈಸಿದರು. ವಿರಾಜಪೇಟೆಯ ಸರ್ವೋದಯ ಶಿಕ್ಷಣ ಮಹಾವಿದ್ಯಾಲಯದಲ್ಲಿ ಬಿಎಡ್ ಪದವಿಯನ್ನ ಪಡೆದ ಸತೀಶ್ ಕುಮಾರ್ ರೈಯವರು ತಮ್ಮ ವೃತ್ತಿ ಜೀವನವನ್ನ ಆರಂಭಿಸಿದ್ದು ನವೋದಯ ಹೈಸ್ಕೂಲ್ ಬೆಟ್ಟಂಪಾಡಿಯಲ್ಲಿ ಗೌರವ ಶಿಕ್ಷಕರಾಗಿ. ಮುಂದಕ್ಕೆ 2008ರಲ್ಲಿ ವಿವೇಕಾನಂದ ವಿದ್ಯಾಸಂಸ್ಥೆಯಲ್ಲಿ ಸಹಾಯಕ ಮುಖ್ಯ ಗುರುಗಳಾಗಿ ಕರ್ತವ್ಯ ಆರಂಭಿಸಿ 2010ರಿಂದ ಮುಖ್ಯ ಗುರುವಾಗಿ ಕರ್ತವ್ಯ ನಿರ್ವಹಣೆಯನ್ನ ಮಾಡುತ್ತಿದ್ದಾರೆ. ಮುಖ್ಯ ಗುರುಗಳಾಗಿ ಅಧಿಕಾರ ಸ್ವೀಕರಿಸಿದ ನಂತರ ಶಾಲೆಯ ವಿದ್ಯಾರ್ಥಿಗಳು ಪಠ್ಯ, ಕ್ರೀಡೆ, ಈಜು, ಚೆಸ್, ವಿಜ್ಞಾನ ಮಾದರಿ, ಸಂಸ್ಕೃತ ಪರೀಕ್ಷೆ, ವಿದ್ಯಾಭಾರತಿಯ ಅಖಿಲ ಭಾರತ ಮಟ್ಟದ ವಿಜ್ಞಾನ ಮೇಳ ಮತ್ತಿತರ ವಿಷಯಗಳಲ್ಲಿ ರಾಜ್ಯ, ರಾಷ್ಟ್ರ ಮಟ್ಟದಲ್ಲಿ ಮಿಂಚುವಂತಾಗಿದ್ದಾರೆ. ಪ್ರತಿ ಬಾರಿಯ ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ ತಾಲೂಕು, ಜಿಲ್ಲಾ, ರಾಜ್ಯ ಮಟ್ಟದಲ್ಲಿ ಇಲ್ಲಿನ ವಿದ್ಯಾರ್ಥಿಗಳು ವಿಶಿಷ್ಟ ಸ್ಥಾನಗಳನ್ನು ಪಡೆದುಕೊಂಡು ಬರುತ್ತಿದ್ದಾರೆ. ಶಾಲೆಯೇ ತನ್ನ ಸರ್ವಸ್ವ ಎಂದು ಭಾವಿಸಿ ಹಗಲು ಇರುಳೆನ್ನದೆ ಕರ್ತವ್ಯ ನಿರ್ವಹಿಸಿ ಶಾಲೆಯ ಬೆಳವಣಿಗೆಯಲ್ಲಿ ಶ್ರಮ ವಹಿಸುತ್ತಿದ್ದಾರೆ ಸತೀಶ್ ಕುಮಾರ್ ರೈ ಅವರು. ಪತ್ನಿ ಪ್ರಗತಿ ರೈ, ಪುತ್ರ ಸಮರ್ಥರಾಮ ರೈ, ತಾಯಿ ಪ್ರೇಮಾವತಿ ಹಾಗೂ ಸೋದರ ಮಾವ ಚಂದ್ರಶೇಖರ ಶೆಟ್ಟಿ ಇವರೊಂದಿಗೆ ಪುತ್ತೂರು ತಾಲೂಕು ಬೆಟ್ಟಂಪಾಡಿ ಗ್ರಾಮದ ಮುದೆಲ್ಕಾಡಿಯಲ್ಲಿ ವಾಸಿಸುತ್ತಿರುವ ನಿಮ್ಮ ಜೀವನ ಇನ್ನಷ್ಟು ಯುವ ಬಂಟರಿಗೆ ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಪುತ್ತೂರಿನ ಯಶಸ್ವಿ ಶಿಕ್ಷಕರಾಗಿ ಗುರುತಿಸಿಕೊಂಡಿರುವ ತಮ್ಮ ಮುಡಿಯ ಕಿರೀಟಕ್ಕೆ ಮತ್ತೊಂದು ಗರಿ ಎನ್ನುವಂತೆ ದೇರ್ಲಾ ಕರುಣಾಕರ ರೈ ಪ್ರಾಯೋಜಿತ ಉತ್ತಮ ಶಿಕ್ಷಕ ಅಶ್ವಿನಿ ಪ್ರಶಸ್ತಿಯನ್ನ ಸೇರಿದ ಸಮಸ್ತ ಗಣ್ಯರು ಬಾಂಧವರ ಸಮ್ಮುಖದಲ್ಲಿ ತಮಗೆ ಸಮರ್ಪಿಸುತ್ತಿದ್ದೇವೆ. ಶ್ರೀಮತಿ ವಿಜಯ ಮಂಜುನಾಥ ಶೆಟ್ಟಿ ಪ್ರಾಯೋಜಕತ್ವಡೆ ಅರಣ್ಯ ಮಿತ್ರ ಪ್ರಶಸ್ತಿ ಶ್ರೀಮತಿ ಡಾಕ್ಟರ್ ಆಶಾ ಶಂಕರ್ ಭಂಡಾರಿ ಡಿಂಬ್ರಿ. ಡಾಕ್ಟರ್ ಆಶಾ ಶಂಕರ ಭಂಡಾರಿ. ಡಾಕ್ಟರ್ ಆಶಾ ಶಂಕರ ಭಂಡಾರಿ ಪರಿಸರ ಉಳಿಯಬೇಕು, ಗಿಡ ಮರಗಳನ್ನು ಬೆಳೆಸಬೇಕೆನ್ನುವುದು ಕೇವಲ ಮಾತಿಗೆ ಮಾತ್ರ ಸೀಮಿತವಾಗಬಾರದು. ನಾವು ಅದನ್ನ ನಮ್ಮ ಕೃತಿಯಲ್ಲಿ ಮಾಡಿ ತೋರಿಸಬೇಕೆನ್ನುವುದು ಅಕ್ಷರಶಃ ನಿರೂಪಿಸಿದವರು ಶ್ರೀಮತಿ ಡಾಕ್ಟರ್ ಆಶಾ ಶಂಕರ ಭಂಡಾರಿ. ಮಲ್ಟಿನ್ಯಾಷನಲ್ ಕಂಪನಿಯಲ್ಲಿ ಕೆಲಸ ಮಾಡುತ್ತಿದ್ದರೂ ಕೃಷಿಯಲ್ಲಿ ಇನ್ನಿಲ್ಲದ ಆಸಕ್ತಿಯನ್ನು ಬೆಳೆಸಿಕೊಂಡು ತಮ್ಮ ಮನೆಯ ಸುತ್ತ ಇರುವ 4-5 ಎಕರೆ ಜಾಗದಲ್ಲಿ ವೈವಿಧ್ಯಮಯ ಮರಗಳನ್ನ, ಹಣ್ಣಿನ ಗಿಡಗಳನ್ನ ಬೆಳೆಸಿ ಪ್ರಕೃತಿಯನ್ನ ಉಳಿಸುವ ನೈಜ ಅರಣ್ಯ ಮಿತ್ರರಾಗಿದ್ದಾರೆ. ಪ್ರಗತಿಪರ ಕೃಷಿಕ ಡಿಂಬ್ರಿಗುತ್ತು ಕೊರಗಪ್ಪ ರೈ ಮತ್ತು ಬೆಳೆಯೂರು ಬೀಡು ಶ್ರೀಮತಿ ವಸಂತಿ ರೈ ದಂಪತಿಯ ಪುತ್ರಿಯಾಗಿ ಜನಿಸಿದ ಆಶಾ ಇವರು ಪ್ರಾಥಮಿಕ, ಪ್ರೌಢ, ಪದವಿ ಪೂರ್ವ ವಿದ್ಯಾಭ್ಯಾಸವನ್ನ ಪುತ್ತೂರಿನಲ್ಲಿ ಮುಗಿಸಿದರು. ಪದವಿ ಶಿಕ್ಷಣದೊಂದಿಗೆ ಎಂಎಸ್ಡಬ್ಲ್ಯೂ ಮತ್ತು ಪಿಎಚ್ಡಿಯನ್ನ ಮೈಸೂರಿನ ವಿಶ್ವವಿದ್ಯಾನಿಲಯದಿಂದ ಪಡೆದುಕೊಂಡರು. ವಿದ್ಯಾಭ್ಯಾಸದ ಸಮಯದಲ್ಲಿ ಗೋಲ್ಡ್ ಮೆಡಲಿಸ್ಟ್ ಆಗಿದ್ದು ಉತ್ತಮ ಕ್ರೀಡಾಪಟುವೂ ಆಗಿದ್ದ ಆಶಾ ಶಂಕರ್ ಭಂಡಾರಿಯವರು ಮಂಗಳೂರು, ಮೈಸೂರು ಕ್ರೀಡಾ ಹಾಸ್ಟೆಲ್ನಲ್ಲಿದ್ದುಕೊಂಡು ಮಂಗಳೂರು ವಿಶ್ವವಿದ್ಯಾನಿಲಯವನ್ನ ಪ್ರತಿನಿಧಿಸಿ ಹಲವಾರು ಗೋಲ್ಡ್ ಮೆಡಲ್ಗಳನ್ನು ಗಳಿಸಿಕೊಂಡಿರುತ್ತಾರೆ. ಇಷ್ಟೆಲ್ಲ ಪ್ರತಿಭೆ ಮತ್ತು ಬ್ಯುಸಿ ಶೆಡ್ಯೂಲ್ನ ಮಧ್ಯೆ ಕೃಷಿ ಕೆಲಸಗಳಲ್ಲಿ ತೊಡಗಿಸಿಕೊಂಡು ಅರಣ್ಯ ಇಲಾಖೆಯಿಂದ ಗಿಡಗಳನ್ನು ತರಿಸಿಕೊಂಡು ತನ್ನ ಜಾಗದಲ್ಲಿ ಸುತ್ತಮುತ್ತ ನೆಟ್ಟು ಬೆಳೆಸಿರುತ್ತಾರೆ. ಒಂದೇ ವರ್ಷದಲ್ಲಿ 1,000ಕ್ಕೂ ಮಿಕ್ಕಿ ಗಿಡಗಳನ್ನು ನೆಟ್ಟು ಬೆಳೆಸಿದ್ದು ಇವರ ಮತ್ತೊಂದು ಸಾಧನೆ. ಸುಮಾರು 2 ದಶಕಗಳಿಂದ ಕರ್ನಾಟಕ ಸರ್ಕಾರ ಹಲವಾರು ಭಾರತೀಯ ಮತ್ತು ಮಲ್ಟಿನ್ಯಾಷನಲ್ ಕಾರ್ಪೊರೇಟ್ ಕಂಪನಿಗಳಲ್ಲಿ ಮಾನವ ಸಂಪನ್ಮೂಲ ವಿಭಾಗದಲ್ಲಿ ಕೆಲಸವನ್ನ ನಿರ್ವಹಿಸುತ್ತಿದ್ದಾರೆ. ಮಲ್ಟಿನ್ಯಾಷನಲ್ IT ಕಂಪನಿಯಲ್ಲಿ ಫೈನಾನ್ಸ್ ಡೈರೆಕ್ಟರ್ ಆಗಿರುವ ಹೇರೂರು ಶಂಕರ್ ಭಂಡಾರಿಯವರೊಂದಿಗೆ ದಾಂಪತ್ಯ ಜೀವನಕ್ಕೆ ಕಾಲಿರಿಸಿದ ಆಶಾ ಶಂಕರ್ ಭಂಡಾರಿಯವರ ದಂಪತಿಗೆ ಕೃಷ್ಣ ಪ್ರಸಾದ್ ಭಂಡಾರಿ ಮತ್ತು ಲಕ್ಷ್ಮೀ ಭಂಡಾರಿ ಎಂಬ 2 ಮಕ್ಕಳು. ಕೃಷ್ಣ ಪ್ರಸಾದ್ ಭಂಡಾರಿ ಪ್ರತಿಷ್ಠಿತ IT ಕಂಪನಿಯಲ್ಲಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಆಗಿ ಕೆಲಸವನ್ನ ಮಾಡುತ್ತಿದ್ದಾರೆ. ಮಗಳು ಲಕ್ಷ್ಮೀ ಭಂಡಾರಿ ಬಯೋಟೆಕ್ನಾಲಜಿ ವಿದ್ಯಾರ್ಥಿನಿಯಾಗಿದ್ದಾರೆ. ಈ ಸಾಧನೆಯನ್ನ ಗುರುತಿಸಿ ತಮ್ಮ ಅರಣ್ಯ ಮಿತ್ರ ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸಲು ಬಂಟರ ಸಂಘ ಪುತ್ತೂರು ತಾಲೂಕು ಹೆಮ್ಮೆ ಪಡುತ್ತಿದೆ. ನೀವು ಈಗಾಗಲೇ ನಡೆಸಿಕೊಂಡು ಬರುತ್ತಿರುವ ಸೇವಾ ಚಟುವಟಿಕೆಗಳು, ಕೃಷಿ, ಅರಣ್ಯ ಪ್ರೇಮ, ಸಾಮಾಜಿಕ ಕಾರ್ಯಗಳಿಗೆ, ಧಾರ್ಮಿಕ ಚಟುವಟಿಕೆಗಳಿಗೆ ಶ್ರೀದೇವರು ನಿಮ್ಮನ್ನ ಇನ್ನಷ್ಟು ಹರಸಲಿ, ನಿಮ್ಮ ಜೀವನ ಬಂಟ ಸಮಾಜಕ್ಕೆ ಇನ್ನಷ್ಟು ಪ್ರೇರಣೆಯಾಗಲಿ ಎನ್ನುವ ಹಾರೈಕೆಯೊಂದಿಗೆ ಬಂಟರ ಸಂಘ ಪುತ್ತೂರು ಇದರ ವತಿಯಿಂದ ಶ್ರೀಮತಿ ವಿಜಯ ಮಂಜುನಾಥ ರೈ ಪ್ರಾಯೋಜಿತ ಅರಣ್ಯ ಮಿತ್ರ ಪ್ರಶಸ್ತಿಯನ್ನ ತಮಗೆ ಸಮರ್ಪಿಸುತ್ತಿದ್ದೇವೆ. ವಿದ್ಯಾ ಅರಿಯಡ್ಕ ಪ್ರಶಸ್ತಿ ಕುಮಾರಿ ಧನುಜಾ. ಧನುಜ ಸಾಧಿಸಬೇಕೆನ್ನುವ ಛಲವಿದ್ದರೆ ಯಾವುದು ಅಡ್ಡಿಯಾಗುವುದಿಲ್ಲ ಮತ್ತು ಪ್ರತಿಭೆ ಇದ್ದರೆ ಅದಕ್ಕೆ ಪ್ರೋತ್ಸಾಹ ದೊರೆತರೆ ಸಾಧನೆ ಹೇಗೆ ಮಾಡಬಹುದು ಎನ್ನುವುದು ಈ ವಿದ್ಯಾರ್ಥಿನಿಯ ಮೂಲಕ ಸಾಬೀತಾಗಿದೆ. ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ ಅತ್ಯುತ್ತಮ ಸಾಧನೆ ತೋರಿ ಬೆಂಗಳೂರು ಬಂಟರ ಸಂಘದ ಸಂಕಲ್ಪ ಯೋಜನೆಯಲ್ಲಿ ಆಯ್ಕೆಗೊಂಡು ಪಿಯುಸಿಯಲ್ಲಿ ಸಾಧನೆ ಮಾಡಿ ಕಾಲೇಜಿಗೆ ಪ್ರಥಮ ಮತ್ತು ರಾಜ್ಯಕ್ಕೆ 7ನೇ ರ್ಯಾಂಕ್ ಪಡೆದುಕೊಂಡ ವಿದ್ಯಾರ್ಥಿನಿ ಧನುಜಾ. ನೆಲ್ಯಾಡಿ ಹೊಸಮನೆ ಶ್ರೀ ರಾಜೀವ ಶೆಟ್ಟಿ ಮತ್ತು ಕುದ್ವಾ ಬಾರಿಕೆ ಶ್ರೀಮತಿ ಸರೋಜಾ ಶೆಟ್ಟಿ ದಂಪತಿಯ ದ್ವಿತೀಯ ಪುತ್ರಿಯಾಗಿ 2006 ಏಪ್ರಿಲ್ 25ರಂದು ಜನಿಸಿದ ಧನುಜಾ ಏಳವೆಯಿಂದಲೇ ಓದಿನಲ್ಲಿ ಚುರುಕಾಗಿದ್ದವರು. ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ 621 ಅಂಕ ಪಡೆದ ತಾವು ರಾಜ್ಯದಲ್ಲೇ 5ನೇ ರ್ಯಾಂಕ್ ಗಳಿಸಿದವರು. ಈ ಸಾಧನೆಯ ಹಿನ್ನೆಲೆಯಲ್ಲಿ 2022-23ನೇ ವರ್ಷದ ಬೆಂಗಳೂರು ಬಂಟರ ಸಂಘದ ಸಂಕಲ್ಪ ಯೋಜನೆಯಲ್ಲಿ ಪದವಿ ಪೂರ್ವ ಶಿಕ್ಷಣಕ್ಕೆ ಆಯ್ಕೆಯಾದವರು. ಪುತ್ತೂರಿನಿಂದ ಈ ಯೋಜನೆಯಲ್ಲಿ ಆಯ್ಕೆಯಾದ ಏಕೈಕ ಪ್ರತಿಭಾನ್ವಿತೆ ಎನ್ನುವುದು ಇನ್ನೊಂದು ಹೆಗ್ಗಳಿಕೆ. ಈ ಮೂಲಕ ಬಂಟರ ಸಂಘ ಆರ್ಎನ್ಎಸ್ ವಿದ್ಯಾನಿಕೇತನ ಕಾಲೇಜಿನಲ್ಲಿ ಪದವಿ ಪೂರ್ವ ಶಿಕ್ಷಣವನ್ನು ಪಡೆದು ವಿಜ್ಞಾನ ವಿಭಾಗದಲ್ಲಿ 600ಕ್ಕೆ 588 ಅಂಕ ಗಳಿಸಿ ರಾಜ್ಯಕ್ಕೆ 7ನೇ ರ್ಯಾಂಕ್ ಪಡೆದಿದ್ದಾರೆ. ಕಾಲೇಜಿಗೆ ಪ್ರಥಮ ಹಾಗೂ ಪುತ್ತೂರು ತಾಲೂಕಿಗೆ ಪ್ರಥಮ ಸ್ಥಾನ ಪಡೆದಿರುವ ಈಕೆಯ ಸಾಧನೆ ಪ್ರಶಂಸನೀಯ. ಈಕೆಯ ಸಹೋದರಿ ಅಶ್ವೇಜಾ ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ 602 ಅಂಕ ಗಳಿಸಿದ್ದರೆ ಈಕೆ ಪಿಯುಸಿಯಲ್ಲಿ 588 ಗಳಿಸಿರುವುದು ಒಂದು ಅಪರೂಪದ ಸಂಗತಿ. ಅಕ್ಕ ತಂಗಿಯರ ಈ ಸಾಧನೆಯು ಬಂಟ ಸಮಾಜದ ಮಕ್ಕಳಿಗೆ ಪ್ರೇರಣೆಯಾಗಿರುತ್ತದೆ ಎನ್ನುವುದರಲ್ಲಿ ಸಂಶಯವಿಲ್ಲ. ಹೆತ್ತವರ ಮುದ್ದಿನ ಮಗಳಾಗಿ ಅಡುಗೆಯಲ್ಲಿ ಅಪಾರ ಆಸಕ್ತಿಯನ್ನ ಹೊಂದಿ ಮನೆಯ ಬೆಳಕಂತಿರುವ ಧನುಜಾಗೆ ಎಂಜಿನಿಯರ್ ಆಗಬೇಕೆನ್ನುವುದು ಕನಸು. ಅಲ್ಲೂ ಉತ್ತಮ ಅಂಕಗಳನ್ನು ಗಳಿಸಿ ಉತ್ತಮ ಉದ್ಯೋಗವನ್ನ ಪಡೆದು ಬಂಟ ಸಮಾಜಕ್ಕೆ ಕೀರ್ತಿ ತರುವಂತಾಗಲಿ ಹಾಗೂ ನಿಮ್ಮ ಜೀವನ ಸುಖಕರವಾಗಲಿ ಎಂದು ಆಶಿಸುತ್ತಾ ಅರಿಯಡ್ಕ ಚಿಕ್ಕಪ್ಪ ನಾಯ್ಕ ಪ್ರಾಯೋಜಿತ ಪ್ರತಿಭಾನ್ವಿತ ಅರಿಯಡ್ಕ ಪ್ರಶಸ್ತಿಯನ್ನ ತಮಗೆ ನೀಡುತ್ತಿದ್ದೇವೆ. ಮೂಲು ಅರೆಗ ಸನ್ಮಾನ ಒಂದಿಪ್ಪುನಗ ಒಂಜಿ ಕುಶಿತ ವಿಚಾರದಾದಂದು ಪಂಡ ಈ ಪೊರ್ತುಡು ಅರೆಗ ಸರ್ಕಾರಿ ಇಂಜಿನಿಯರಿಂಗ್ ಕಾಲೇಜ್ ಸೀಟ್ ಆಂಡ್ ಪನ್ಪುನ ವಿಷಯ ಕೇಂದ್ರ ಬತ್ತೆ. ಐಕೋಸ್ಕರ ನಿಕ್ಲೆನ ಆಶೀರ್ವಾದ ಬಾಲದ ಮಿತ್ ಏಪಲ ಇಪ್ಪಡ ಬಂದಕ್ಕೇನೊಂದು ನನ್ನ ದುಂಬುದ ಪ್ರಶಸ್ತಿಗೆ ದಂಚಿ ಪೋವೊಂದುಲ್ಲ. ಚನಿಲ ತಿಮ್ಮಪ್ಪ ಶೆಟ್ಟಿ ಪ್ರಾಯೋಜಿತ ಎಸ್ಎಸ್ಎಲ್ಸಿ ಪ್ರತಿಭಾನ್ವಿತ ವಿದ್ಯಾ ಚನಿಲ ಪ್ರಶಸ್ತಿ ಕುಮಾರಿ ಸ್ವಸ್ತಿ ಶೆಟ್ಟಿ. ಕುಮಾರಿ ಸ್ವಸ್ತಿ ಶೆಟ್ಟಿ. ಬೆಳೆಯುವ ಸಿರಿ ಮೊಲಕೆಯಲ್ಲಿ ಎನ್ನುವಂತೆ ಸಣ್ಣ ವಯಸ್ಸಿನಲ್ಲಿ ಸಾಧನೆ ಮಾಡಿ ಬೆಳೆಯುವ ಸಿರಿ ಮಾಡಿ ಸಾಧಕರ ಸಾಲಿಗೆ ಸೇರ್ಪಡೆಗೊಳ್ಳುವ ಹಾದಿಯಲ್ಲಿರುವ ಪ್ರತಿಭೆ ಸ್ವಸ್ತಿ ಶೆಟ್ಟಿ. 2023-24ನೇ ಸಾಲಿನ ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ 625ರಲ್ಲಿ 619 ಅಂಕಗಳನ್ನು ಪಡೆದು ಪುತ್ತೂರು ತಾಲೂಕಿಗೆ ಪ್ರಥಮ ಸ್ಥಾನ ಪಡೆದಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ಸಂಗತಿ. ಕೂರಿಯಾಲ ಶ್ರೀ ಪುರುಷೋತ್ತಮ ಶೆಟ್ಟಿ ಹಾಗೂ ಶ್ರೀಮತಿ ಪೂನಂ ಶೆಟ್ಟಿ ದಂಪತಿಯವರ ಪ್ರಥಮ ಪುತ್ರಿಯಾಗಿ 2008ರ ಪುತ್ತೂರು ನೆಲ್ಲಿಕಟ್ಟೆಯಲ್ಲಿ ಜನಿಸಿದ ಸ್ವಸ್ತಿ ಶೆಟ್ಟಿಗೆ ಬಾಲ್ಯದಿಂದಲೇ ಓದಿನ ಜೊತೆಗೆ ಲಲಿತ ಕಲೆಗಳ ಬಗೆಗೂ ಆಸಕ್ತಿ. ಬಾಲ್ಯದಿಂದಲೇ ಭರತನಾಟ್ಯದ ಬಗ್ಗೆ ಒಲವಿದ್ದ ಸ್ವಸ್ತಿ ಕಳೆದ 12 ವರ್ಷದಿಂದ ಉತ್ತಮ ನೃತ್ಯಗಾರ್ತಿಯಾಗಿ ಹೆಸರುಗಳಿಸಿದ್ದಾರೆ. ಜೊತೆಗೆ ಚಿತ್ರಕಲೆ ಹಾಗೂ ಕರಾಟೆಯಲ್ಲಿ ಜಿಲ್ಲೆ ಹಾಗೂ ರಾಜ್ಯ ಮಟ್ಟದಲ್ಲಿ ಹಲವಾರು ಸ್ಥಾನಗಳನ್ನು ಪಡೆದಿರುವುದು ಈಕೆಯ ಅಗಾಧ ಪ್ರತಿಭೆಗೆ ಸಾಕ್ಷಿಯಾಗಿದೆ. ಪ್ರಸ್ತುತ ಸುಧಾನ ಪಿಯು ಕಾಲೇಜಿನ ವಿದ್ಯಾರ್ಥಿಯಾಗಿರುವ ಸ್ವಸ್ತಿ ಶೆಟ್ಟಿ 2023-24ನೇ ಸಾಲಿನ ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ 625ರಲ್ಲಿ 619 ಅಂಕಗಳನ್ನು ಪಡೆದು ಪುತ್ತೂರು ತಾಲೂಕಿಗೆ ಪ್ರಥಮ ಸ್ಥಾನ ಪಡೆದಿದ್ದಾರೆ. ಸಹೋದರ ಸ್ವಯಂ ಕೂಡ ಅಕ್ಕನ ಜೊತೆಗೆ ತೊಡಗಿಸಿಕೊಂಡು ಅಕ್ಕನ ಹಾದಿಯಲ್ಲೇ ಮುಂದುವರಿಯುತ್ತಿದ್ದಾರೆ. ಮುಂದಕ್ಕೆ ಐಎಎಸ್ ಓದಬೇಕೆಂಬ ತಮ್ಮ ಆಶಯವು ನಾವು ನೀವು ನಂಬಿರುವ ಶ್ರೀ ಮಾಲಿಂಗೇಶ್ವರ ದೇವರ ಕೃಪೆಯಿಂದ ಕೂಡಿ ಬರಲಿ ಎನ್ನುವ ಆಶಯದೊಂದಿಗೆ ನಿಮ್ಮ ಮುಂದಿನ ಜೀವನದ ಪಯಣದಲ್ಲಿ ಇಂತಹ ಇನ್ನೂ ಹಲವಾರು ಪ್ರಶಸ್ತಿ, ಪದಕ ಹಾಗೂ ಉತ್ತಮ ಪದವಿ ದೊರಕಲಿ ಎಂದು ಇಲ್ಲಿ ಸೇರಿರುವ ಎಲ್ಲ ಬಂಟ ಬಾಂಧವರ ಪರವಾಗಿ ಆಶಿಸುತ್ತಾ, ಬಂಟರ ಸಂಘ ಪುತ್ತೂರು ತಾಲೂಕು ವತಿಯಿಂದ ಚನ್ನಿಲ ತಿಮ್ಮಪ್ಪ ಶೆಟ್ಟಿ ಪ್ರಾಯೋಜಿತ ಪ್ರತಿಭಾನ್ವಿತ ವಿದ್ಯಾ ಚನ್ನಿಲ ಪ್ರಶಸ್ತಿಯನ್ನು ನೀಡಿ ಅಭಿನಂದಿಸುತ್ತಿದ್ದೇವೆ. ವಿಶೇಷವಾದ ನನ್ನ ಪುತ್ತೂರುಡು ಮೂಜಿ ರತ್ನೊಳಗೆ ಸನ್ಮಾನ ನಡಪೆರುಂಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರೆ ಒಂಜಿ ಕೆಲವೇ ಪೊರ್ತೊಡು ನಮ್ಮ ಒಟ್ಟುಗು ಸೇರೊಂಡ್ರೊಳ್ಳೇರು ಪನ್ಪನಂಚಿನ ಪಾತ್ರ ನಮಗೆ ಪಂದಿರ ಅವೇಡ್ದ ಬಕ್ ಐಕು ದುಂಬು. ಬಡವೆರ್ನ ಸೇವೆ ಮಲ್ಪೊಡುಂದಾಂಡ ಜನಪ್ರತಿನಿಧಿ ಆವೊಡುಂದಿಜ್ಜಿ ಪನ್ಪನಂಚಿನ ವಿಚಾರ ನಮಕ್ಕೆ ಎಂದ. ಆಂಡ ಉದಾಹರಣೆಗೆ ನಮಕ್ ತಿಕ್ಕುನ ವ್ಯಕ್ತಿ ಏರಂದ ಕೆಂಡ ನಮ್ಮ ಅಶೋಕ್ ಅಣ್ಣೆ. ಒರಿ ಶಾಸಕ ಆಪಣೆ ದುಂಬು ಪಾಪೋದಕಲೆಗೆ ಇಲ್ಲು ಕಟ್ಟು ನಲ್ಪಾಡ್ದು ಆರೋಗ್ಯಡು ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಡು ಒಂಜಾತ್ ಬೇಲೆಯನ್ನು ಮಲ್ತದೆ, ಜನಸೇವೆಯನ್ನು ಮಲ್ಪಡು, ಬಡವೆರ್ನ ಕಣ್ಣನೀರು ಒಚ್ಚೋಡು ಪನ್ಪನಂಜಿನ ಮಾಮಲ್ಲ ಅಂಗಲಪ್ಪುಣದಿ ಒಂದು ರಾಜಕೀಯ ಕ್ಷೇತ್ರಗೆ ಬರ್ತದೆ. ಸುಪ್ರೀಂ ಕೋರ್ಟುಡು ಕಂಬಳನ ಉಂತವಡು ಪನ್ಪನಂಜಿನ ತೀರ್ಮಾನ ಬಣ್ಣಗ ಎರ್ಲೆನು ಎರ್ಲೆನ ಯಜಮಾನನ ಒಟ್ಟು ಸೇರ್ಸಾದೆ ಕಷ್ಟೊಡುಪ್ಪುನಂಚಿನ ಉಬಾರ್ದ ಕಂಬಳನೆ ದುಂಬುಕೊಣೋದು ಕೇವಲ ಅವಿಭಾಜಿತ ತುಳುನಾಡಿಗೆ ಅತ್ತಂದೆ ಕರ್ನಾಟಕದ ರಾಜ್ಯ ರಾಜಧಾನಿಗೆ ಕಂಬಳನ್ನು ತೊಜ್ಪಾದು ಅಂತಾರಾಷ್ಟ್ರೀಯ ಮಟ್ಟದ ಕಂಬಳನ್ನು ಗುರುತಿಸಾಯಿನವರು ಏಕೈಕ ವ್ಯಕ್ತಿ ಇತ್ತರಂದಾಂಡ ಅವು ನಮ್ಮ ಪುತ್ತೂರದ ಪೆರ್ಮೆದವರು ಬಂಟ ನಾಯಕ ಅಶೋಕ್ ರೈಕ್ಲು ಅಂತ ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ಅವು ಅತ್ತಂದೆ ಅವೇತೋ ಶಾಸಕರು ನಮ್ಮ ಊರುಡ್ದು ಬೇತೆ ಬೇತೆ ಪಕ್ಷರ್ದು ಆಯ್ಕೆ ಆದು ಪೋತೇರಿ. ಆಂಡ ಎಂಗ್ಲೇಪಲ ತುಳು ಭಾಷೆದ ಮಿತ್ ಅಭಿಮಾನ ಇತ್ತದೆ, ತುಳು ಭಾಷೆಡು ಅತ್ಯಂತ ಜಾಸ್ತಿ ವಿಧಾನಸಭೆ ಪಾತೇರ್ನವರಿ ನಾಯಕ ಇತ್ತರಂದಾಂಡ ಅವು ಅಶೋಕ್ ರೈಕ್ಲಂದು ಪಂಡ್ರೆ ನಮಕ್ ಮಸ್ತ್ ಖುಷಿ ಆಪುಂಡು. ಇಂಚಿನ ನಮ್ಮ ನಾಯಕರೇ ಅವತ್ತಂದೆ ಇನ್ನಿತ ವಿಶೇಷವಾಯಿನಂಚಿನ ಬಂಟ ಶಿರೋಮಣಿ ಪ್ರಶಸ್ತಿನ ಪಡೆದೆ ಉದ್ಘಾಟಕರಾದೆ ನಮಕ ಮಾತ ಮಾರ್ಗದರ್ಶಕರಾದೆ ಶುಭಾಶಯದ ಒಟ್ಟುಗು ಉದಿಪನದ ಪಾತ್ರದ ಒಟ್ಟುಗು ಮಾತೆರೆಗಳ ಎಡ್ಡುಪ್ಪುದ ನುಡಿನು ಕೊರಡು ಪನ್ಪುನಂಚಿನ ಅಂಗಲಪ್ಪಡು ಚಾವಡಿ ಶ್ರೀ ಅಶೋಕ್ ಕುಮಾರ್ ರೈ ಶಾಸಕರೇ ಪುತ್ತೂರು. ಮಾತೆರೆಗಳ ನಮಸ್ಕಾರ. ಏನು ಜಾಸ್ತಿ ಪಾತೇರ್ಜೀನಿ ಒಂತೆ ಪಾತೇರ್ಗೊಂದುಲ್ಲೆ ದಯಬಂಡ ಸುಮಾರು ಪೊರ್ತುಲಾಂಡ್ ನನ್ನ ನಲ್ಲ ಒಂಜಿ ರಡು ಮೂಜಿ ಸನ್ಮಾನ ಪುರ ಉಂಡು ಪ್ರಕಾಶನ್ನೇ ಬ್ಯಾಂಗ್ಳೂರು ಬೋರ್ಡ್ ಒಂದು ಬಂಡೊಂದುಲ್ಲೇರು ಅಂಡ ಏನು ಬಂಡೆ ಇನಿ ಬೋಡ್ಚಿ ಪ್ರಕಾಶನ್ನ ಎಲ್ಲೇ ಪೋಲೆ ಫ್ಲೈಟ್ ಏಪೊಲ್ಲ ಬಾಯ್ ಅದ ಲೇಟ್ ಎಲ್ಲೇ ಪೋಲೆ ಏನು ಬಂಡೆ ಮುಕ್ಕೊಂಜಿ ಎಂಗೆಲ್ಲ ಕನ್ಯಾನ ಸದಾಶಿವ ಶೆಟ್ರೆಲ್ಲ ಏತು ಪೊರ್ತುಗೆ ನಾನು ಬುಡ್ಪಾರು ಅಂತ ಕೇಳೊಂದುಲ್ಲೇರು ಅಂಚೇನು ಜಾಸ್ತಿ ಪಾತೇರ್ಜಿ ಒಂಜಿ ರಡ್ಡು ನಿಮಿಷಡು ಇನ್ನ ಭಾಷಣವನ್ನು ಮುಗಿಪುವೆ. ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಆಯೋಜನೆ ಮಲ್ತಿನಂಚಿನ ಆಟಿಡೊಂಜಿ ಬಂಟರ್ನ ಸೇರಿಗೆ ಪನ್ಪುನ ಕಾರ್ಯಕ್ರಮದ ಒಟ್ಟು ಸಾಧಕರಿಗೆ ಸನ್ಮಾನ ಕಾರ್ಯಕ್ರಮದ ಸಭಾ ವೇದಿಕೆದ ಘನ ಅಧ್ಯಕ್ಷನ ವಚನ ಆತ್ಮೀಯರು ಎನ್ನ ಮಾರ್ಗದರ್ಶಕರು ಹಿರಿಯರಾಯನಂಚಿನ ಕಾವು ಹೇಮನಾಥ್ ಶೆಟ್ರೆ ಸಾಧಕರಿಗೆ ಸನ್ಮಾನ ಮಲ್ತನಂಚಿನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಮಂಗಳೂರದಿನ ಅಧ್ಯಕ್ಷರಾಯನ ಆತ್ಮೀಯರು ಆಯನಂಚಿನ ಅಜಿತ್ ಕುಮಾರ್ ರೈ ಮಾಲಾಡ್ರೆ ಹೇರಂಬ ಸಂಸ್ಥೆದ ಮಾಲಕರು ಮಾರ್ಗದರ್ಶಕರು ಹಿರಿಯರಾಯನಂಚಿನ ಕನ್ಯಾನ ಸದಾಶಿವ ಶೆಟ್ರೆ ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಅಧ್ಯಕ್ಷರು ಹಿರಿಯರಾಯನಂಚಿನ ಐಕಲ ಹರೀಶ್ ಶೆಟ್ರೆ ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆದ ಅಧ್ಯಕ್ಷರಾಯನ ಸವನೂರು ಸೀತಾರಾಮ್ ರೈಕುಳೆ ಇನಿ ನನಗೆ ಅನಾವಶ್ಯಕವಾದ ಮುಲ್ಪ ಈ ಕಾರ್ಯಕ್ರಮಡು ನಮ್ಮ ಜೊತೆ ಸೇರಿನಂಚಿನ ನಮ್ಮ ಬಂಜಾರ ಪ್ರಕಾಶ್ ಶೆಟ್ರನ ಆತ್ಮೀಯರಾಯನಂಚಿನ ಪುಣೆ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಸಂತೋಷ್ ಶೆಟ್ರೆ ನಂಗೆ ಮಾತೆರೆಗಳ ಬಂಟ್ರೆ ಸಮಾಜಗೂ ಮಾರ್ಗದರ್ಶಕರು ಬಂಟ್ರೆ ಸಮಾಜನು ಎಂಚ ದುಂಬುಕೊಂಡು ಹೋಲಿ ಒಂಜಿ ಬಂಟ್ರೆ ಅದು ಪುಟ್ಟುದು ಬಂಟ್ರೆ ಸಮಾಜಗೂ ವಾ ರೀತಿದ ಎನ್ನ ಕೊಡುಗೆ ಕೊಡ್ಪುಣೆ ಇಡೀ ಬಂಟ್ರೆ ಸಮಾಜಗೂ ಇಡೀ ವಿಶ್ವಗೂ ತೋರ್ಸಾಯನಂಚಿನ ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರು ಆಯನಂಚಿನ ಬಂಜಾರ ಪ್ರಕಾಶ್ ಶೆಟ್ರೆ ಐನ ಒಟ್ಟುಗೂ ನಮ್ಮ ಒಟ್ಟುಗಿತ್ತಿನಂಚಿನ ಮಿತ್ರಂಪಾಡಿ ಜಯರಾಮ್ ರೈಕುಳೆ ಈ ಸಂಘದ ಪ್ರಧಾನ ಕಾರ್ಯದರ್ಶಿರಾಯನಂಚಿನ ನಿತ್ಯಾನಂದ್ ಶೆಟ್ರೆ ಕೋಶಾಧಿಕಾರಿ ಆಯ್ನ ಸಂತೋಷ್ ಶೆಟ್ರೆ ವೇದಿಕೆದ ಮಿತ್ತ ಮಾತ ಗಣ್ಯರೇ ವೇದಿಕೆದ ಎದುರಡಿತನಂಚಿನ ಮಾತ ಎನ್ನ ಪ್ರೀತಿದ ಬಂಧುಲೆ ಬೇತೆ ಬೇತೆ ಸಮಾಜದ ಬಂಧು ಮಿತ್ರರೇ ಮಾಧ್ಯಮದ ಮಿತ್ರರೇ ಇನಿ ಬಂಟ್ರ ಸಮಾಜ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೆಲ್ಲ ಸಾಕ್ಷಿ ಆತು. ಇನಿ ಈ ಹಾಲ್ ಪೂರ ಜಿಂಜಿದ ಬತ್ತಿನದಾಂಡ ನಮ್ಮ ಮಾತೆರ್ಲ ಒಂಜಿ ಬಂಟ್ರೆನ ಶಕ್ತಿನ ತೋಜಾವಣಂಚಿನ ಕೆಲಸ ಮಲ್ತದೋ ಐಕೆ ಮಾತೆರನ ಪರವಾದ ಕಾವು ಹೇಮನಾಥ್ ಶೆಟ್ರಿಗೆ ಏನು ಅಭಿನಂದನೆ ಪನ್ಪಣ ಒಂಜಿ ಕೆಲಸವನ್ನು ಮಲ್ತೊಂದುಲ್ಲೆ. ದೇಕು ತುಂಬು ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ನಮ್ಮ ತುಂಬು ಬಂಟ್ರ ಸಂಘದ ಕಾರ್ಯಕ್ರಮ ಮಲ್ಪನಾಗ ಈ ಸಭೆ ಈ ಹಾಲ್ ಜಿಂಜುನವು ಭಾರಿ ಅರ್ಧ ಅರ್ಧ ಜಿಂಜುನ ನಮ್ಮ ಸುಮಾರು ಜನ ಸುಮಾರು ಸಮಯ ತೂವೊಂದಿತ್ತು. ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಅಧ್ಯಕ್ಷರಾಯನ ಹಿಡ್ದುಕ್ಕ ಮಾತೆರ್ನ ಇಲ್ಲ ಇಲ್ಲಗೆ ಪೋದು ಬಂಟ್ರ ಸಮಾಜನೊಂಜಿ ಆತು ಸೇರ್ಸಾವನದ ಒಟ್ಟುಗು ಈ ಬಂಟ್ರ ಸಮಾಜ ದಾದಾನ್ಲ ಒಂಜಿ ಪುತ್ತೂರು ಬಂಟ್ರ ಸಮಾಜ ದಾದಾನ್ಲ ಒಂಜಿ ಸಾಧನೆ ಮಲ್ಪಣೆ ಮಲ್ಪಣೆ ಒಂಜಿ ಚಲುಟ್ಟು ಇತ್ತೇನೆ ಐದು ಐಕ ಆತು ಒಂಜಿ ಪೂರಕವಾದ ಇತ್ತೆ ಈ ಭಾರತಿ ಈ ಸಾರಿ ನಮ್ಮ ಕಾವು ಹೇಮನಾಥ್ ಶೆಟ್ರು ಒಂಜೇರ್ದು ಒಂಜಿ ಉಸಾರ್ದಾಗ್ಲೇಂದು ಇಪ್ಪುಣೆ ನಮ್ಮ ಬಂಟ್ರ ಸಮಾಜೋಡು ಇಪ್ಪುಣಾಗಲಿ ಇನ್ನೊಂಜಿ ಭಾರಿ ಶೋಕದ ಕಾರ್ಯಕ್ರಮ ಮಲ್ತದೆ ಬಂಟ್ರ ಸಮಾಜ ದಾದಾನ್ಲ ಮುಲ್ಪ ಮಲ್ಪೋಡು ಮಾತ ಮಲ್ಲ ಮಲ್ಲ ಬಂಟ್ರೆ ತೊಂದು ಬರ್ತದೆ. ಇನ್ನು ಪ್ರಕಾಶ್ ಶೆಟ್ರಿ ಇಡೆ ಬತ್ತಿದ್ದಾರೆ, ಸದಾಶಿವನ್ನೇ ಬೈದಾರೆ, ನಮ್ಮ ಪೂರ್ಣ ಬಂಟ್ರ ಸಂಘದ ಅಧ್ಯಕ್ಷರು ಬೈದಾರೆ, ಮಾತೃ ಸಂಘದ ಅಜಿತನ್ನೇ ಉಳ್ಳೇರು. ಇದು ಪೂರ ಬಂಟ್ರ ಸಮಾಜದ ಶಕ್ತಿಲು ಮುಲ್ಪ ಸೇರ್ಸಾವಣಂಚಿನ ಕೆಲಸ ಮಲ್ತಿನ ದಾಯ ಬಂಡ ನಮ್ಮ ಬಡಿ ನಮ್ಮ ಆಟಿನ ಒಂಜಿ ದಿನ ತೀರ್ಪು ಕುಳ್ಳುದು ಗಟ್ಟಿದ ರಡ್ಡು ಒಣಸು ಮಲ್ತು ಪೋಪುಡೆ ಮಾತ್ರ ಅತ್ತು. ಈ ಬಂಟ್ರ ಸಂಘ ಪುತ್ತೂರ್ದ ಬಂಟ್ರ ಸಂಘ ನನ್ನ ದುಂಬು ವಾ ರೀತಿಡಿ ಕೆಲಸ ಮಲ್ಪೋಡು ವಾ ರೀತಿಡಿ ಈ ಸಮಾಜಗೂ ದಾರಿದೀಪವಾದ ಕೆಲಸ ಮಲ್ಪೋಡು ಪನ್ಪಡು ಒಂಜಿ ಉದ್ದೇಶ ದಿವೊಂದು ಈ ಸರ್ತಿ ಕಾವು ಹೇಮನಾಥ್ ಶೆಟ್ರು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ಬಂಟ್ರ ಸಂಘದ ಒಂಜಿ ಆತ ಆಲೋಚನೆನುಲ್ಲು ನಮ್ಮ ಬಂಟ್ರ ಸಂಘ ಸಾಧನೆ ಇಂಚಿನ ಮಲ್ಪೋ ಬಂಡದು ಸುಮ್ಮದ ನಮ್ಮ ಹಿರಿಯರ ನಕಲಿ ಏತಾ ಬಂಟ್ರ ಸಂಘ ಸಮಾಜಗೂ ಕೊಡುಗೆ ಕೊರನ ಉಂಡು. ನಮ್ಮ ಇನ್ನು ಮಾತೆರ್ಲ ಎಡ್ಡೆ ರೀತಿಡು ಕೊಣಪುಣಂಚಿನ ಜವಾಬ್ದಾರಿ ನಮ್ಮ ಮಾತೆರೆಲ್ಲ ಉಂಡು. ಇನಿ ಒಂಜಿ ಮಲ್ಲ ಜವಾಬ್ದಾರಿನ ಪ್ರಕಾಶ್ ಶೆಟ್ರು ದೇತೊಂದೇರು. ಪ್ರಕಾಶ್ ಶೆಟ್ರು ಒಂಜಿ ಜವಾಬ್ದಾರಿ ದೇತೊಂಡೇರು ಅಂಡ ಐನೆ ಖಂಡಿತ ಆರು ದುಂಬು ಕೊಡಪುಣಂಚಿನ ಕೆಲಸ ಮಲ್ಪೇರು. ದಾಯಬಂಡ ಎಂಕಲ ಬೆಂಗಳೂರು ಕಂಬಳ ಮಲ್ಪನಾಗ ಏನು ಪ್ರಕಾಶ್ ನಡಪೋದಕ್ಕೆ ಪ್ರಕಾಶ್ ಅನ್ನ ಬೆಂಗಳೂರು ಕಂಬಳ ಮಲ್ಪುಣಂಚಿನ ಒಂಜಿ ಮಲ್ಲ ಕೆಲಸಕ್ಕೂ ಕೈ ಬಾರದೆ ಇರು ಎಂಗ್ಲ ಸಾತ ಅದು ಉಂತೋಡು ಒಂದು ಬಂಡೆ ಐಕೆ ಬಂಡೇರು ಅಶೋಕ್ ಶೆಟ್ರು ಅಶೋಕ್ ರೈಗಳೇ ಏನು ನಿಖಲ್ ಒಟ್ಟು ಉಲ್ಲೆ ಆಂಡ ಏನು ಕಂಬಳದ ಎದುರ್ದೆಲ್ಲ ಉಂತು ನಂಚಿನ ಸಂಗತಿ ಇಜ್ಜಿ ನಿಖಲ್ ಕಂಬಳ ಮಲ್ಪಲೆ ಏನಾರ್ದು ಬಂಡ ದುಡ್ಡು ಕೊರ್ಪೆ ಅಂದ್ ಬಂದಿರು. ಐಕೆ ಎಂಕಲ ಬಂಡು ಪ್ರಕಾಶನ್ನ ದುಡ್ಡು ಕೊರ್ಪುಣೆ ಮಾತ್ರ ಅತ್ತಿ ದುಡ್ಡುಲ್ಲ ಬೋಡು ದುಡ್ಡು ಕೊರ್ಪುಣದ ಒಟ್ಟುಗೂ ಈರೋಂಜಿ ಒಟ್ಟುಗು ಉಂತು ಎಂಕ್ಲೆಗ್ ಆಶೀರ್ವಾದ ಮಾರ್ಗದರ್ಶನ ಮಲ್ತರ್ದಾಂಡ ಕಂಬಳನ ಇಡೀ ವಿಶ್ವಗ್ ತೋರ್ಸಾವನ ಅಂಚಿನ ಕೆಲಸ ನಮ್ಮ ಮಲ್ಪೋಲಿ ಪ್ರಕಾಶ್ ಅನ್ನ ಪನ್ನೆಗೆ ಒಟ್ಟುಗು ಎದುರು ಉಂತುದು ರಾತ್ರಿ ಪಗೆಲ 24 ಗಂಟೆ ಪಣ್ಣೊಂದಿತ್ತೇರು ಒಂಜಿ ರಾತ್ರಿ ಏನು ಇನಿ ಮುಟ್ಟ ಬೊಲ್ಪು ಮುಟ್ಟ ಉಂತು ನಂಚಿನ ಒಂಜಿ ಕಾರ್ಯಕ್ರಮ ಉಳಜ್ಜಿ ಕಂಬಳಗ ಬಡೋದೇನು ನಿದ್ರೆ ಕಡದು ಬೊಲ್ಪು ಮುಟ್ಟ ಒಟ್ಟು ಉಂತು ಸಾಥ್ ಕೊಡದು ಇಡೀ ವಿಶ್ವಗೂ ಕಂಬಳನ ತೋಜಾಯನಗಳಿಗೆ ಸಹಕಾರಿಯಾದ ಉಂತುನ ಕೆಲಸ ಮಂತನ ಪ್ರಕಾಶನ್ನೇ. ಇನ್ನಿ ಸದಾಶಿವನ್ನೇ ಆರ್ನ ಸಂಬಂಧದ ಆರ್ನ ಕೈತಲದ ಸಂಬಂಧದಾರು ಕೋಡೆ ತೀರ್ದು ಬೋದಿತ್ತೇರು ಕೋಡೆ ಆರು ಬಾಂಬೆಗೆ ಪೋದು ಅಲ್ಪಡ್ದು ಕೂಡ ಇನಿ ಬೊಲ್ಪುಗು ಅಲ್ಪಡ್ದು ಇಡೆ ಬರ್ತದೆ. ಈ ಕಾರ್ಯಕ್ರಮಕ್ಕೂ ಸಾಕ್ಷಿ ಅನಗೆ ಅರಡಕ್ಕೆಂದ ಅನ್ನ ಇರು ಪೋದು ಈ ಕಾರ್ಯಕ್ರಮಕ್ಕಾದ ಇಡೆ ಬತ್ತಿದಾರತ್ತ ಅಂದಾರು ಕೆನ್ನಗಾರ ಬಂಡೇರು ಎಂಕೆ ಪುತ್ತೂರ್ದ ಬಂಟ್ರನ್ನಕ್ಕಲ್ದ ಪ್ರೀತಿ ಉಂಡು. ಆ ಪ್ರೀತಿಗಾದ ಎನ್ನ ಏನು ಸಮಾಜದ ಎನ್ನ ಇಲ್ಲದ ಕೆಲಸವನ್ನ ಬುಡ್ದು ಈ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾದ ಈತಿ ಪೊರ್ತು ಉಂಟು ನಿಖಲಿಗೆ ಮಾತರಗಲ. ಇನಿ ಪ್ರಕಾಶ್ ಸದಾಶಿವನ್ಯಾವಡು ಇನಿ ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷ ನಿಖಲೆ ಪೂರ ಬಂಟರ ಸಂಘದ ಮಾತೆರ್ನ ಪರವಾದ ಅಭಿನಂದನೆ ಪಡೆಯಲು ಇಷ್ಟಪಡ್ಪೆ. ಬಂಟರ ಸಂಘ ಪುತ್ತೂರು ಒಂಜಿ ಆತ ಕೆಲಸ ಮಲ್ಪನ ಅವಶ್ಯಕತೆ ಉಂಡು, ನಮ್ಮ ಮಾತೆರ್ಲ ಜವಾಬ್ದಾರಿ ಉಂಡು. ಇನಿ ಏನನ್ನು ಈಗಲೇ ಶಾಸಕನಾದ ಮಾತ ಸಮಾಜದ ಒಟ್ಟಿಗೂ ಬಂಟ್ರ ಸಮಾಜ ಕೂಡ ಎನ್ನ ಬೇರೆ ಉಂತುದು ಈಗಲೇ ಶಾಸಕನಾಗಣ ಎನ್ಕ ಉಂಟು ಮೂಳು ಉಂತುದು ಪಾತೆರ್ನಂಚಿನ ಭಾಗ್ಯನ ಕೊರ್ನ ಒಂಜಿ ಸಮಾಜ ಪಂಡ ಅವು ಬಂಟ ಸಮಾಜ ಅಂತ ಏನು ಪನ್ಪೆ. ಆ ಬಂಟ ಸಮಾಜದ ಗೌರವ ಇನಿ ಶಾಸಕ ಆದ ಆ ಬಂಟ ಸಮಾಜದ ಗೌರವವನ್ನು ಒರಿತೊಂದು ಬಡವರನ್ನ ಕಣ್ಣೀರು ಒಡಸುನಂಚಿನ ಕೆಲಸ ಭ್ರಷ್ಟಾಚಾರ ರಹಿತವಾದ ಪ್ರಾಮಾಣಿಕತನವಾದ ಈ ಪುತ್ತೂರು ಮಲ್ಪೆ ಪಣಪುನ ಪಾತೆರುಣೆ ನಿಗಲೊಟ್ಟು ಪಣ್ಣೊಂದುಳ್ಳೆ ಬಂಟ್ರ ಸಮಾಜಗಳ ಒಂದು ಜಾತಿ ಕೆಲಸ ಅವಡು. ಇನಿ ಬಂಟ್ರ ಸಮಾಜ ಒಂಜಿ ಶಾಲೆ ಮುಲ್ಪ ನಡೆದೊಂದಿತ್ತು ನಮಕ್ಕಳ ಒಂಜಿ L K G U K G ಐದು ಬುಕ್ಕ ಸೆಕೆಂಡ್ ಪಿ ಯು ಸಿ ಮುಟ್ಟ ನಂಕಲ ಒಂಜಿ ಶಾಲೆ ಅವಡು. ನಮ್ಮ ಬಂಟರ ಪೊಂಜನಕಲಿ ಏನಿ ಕಲ್ತನಕಲು ಸುಮಾರು ಪೊಂಜನಕಲಿ ಈ ಭಾಗಡ್ ಉಳ್ಳೇರು ಒಂಜಿ ಶಾಲೆ ನಡಪಾವಣಂಚಿನ ಶಕ್ತಿ ಇತ್ತಿನ ಪೊಂಜನಕಲು ಉಳ್ಳೇರು ಅಕ್ಲೆಗ್ ಒಂಜಿ ಶಾಲೆ ಮಲ್ತದ್ದು ಕೊಡು ಪಂಡ್ಮನ ಪರಿಕಲ್ಪನೆ ಎಂಕಲ್ದ ಉಂಡು. ಇತ್ತೇನೆ 500 ಎಕರೆ ಜಾಗೆನೆ ಬಂಟ್ರ ಸಮಾಜಗಾದ್ರೆ ಗುರುತಿಸದೆ ಪುತ್ತೂರುಡು ಇನಿ ಅವು ಸರಕಾರಕ್ಕೆ ಪೋಪುಣ ಅಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಲ್ಲೆ ದುಮ್ಮದ ದಿನೊಟ್ಟು ಬಹುಶಃ ದೇವರನ ಅನುಗ್ರಹ ಇತ್ತಿಂದಾಂಡ ಬಂಟ್ರ ಸಮಾಜಲ ಎಡ್ಡೆ ರೀತಿಯ ಒಂದು ವಿದ್ಯಾಭ್ಯಾಸವನ್ನು ಮುಲ್ಪ ಕೊರ್ಪುಣಂಚಿನ ಸಂಸ್ಥೆ ಅದು ಮೂಡುದು ಬರೀ ಅವಕಾಶ ಉಂಡು. ದೆಕ್ಕ ನಮ್ಮ ಮಾತೆರ್ನಲ್ಲ ಸಹಕಾರ ಬೋಡು. ಇನಿ ಪ್ರಕಾಶ್ ಉಳ್ಳೇರು ಇನಿ ಸದಾಶಿವಣ್ಣ ಉಳ್ಳೇರು ದುಡ್ಡು ಕೊರಪೇರು ಬಂಡದಿ ನಮ್ಮ ಐನು ಕೊರ್ಲೆ ದೆನ್ನು ಕೊರ್ಲೆ ಅಂದ್ ಕೇರ್ನೆಗೆ ಒಂಜಿ ಎಡ್ಡೆ ವಿಚಾರ ಉಂಡು ಪತ್ತೊಂದು ಪೋಣು ದಾಂಡ ಖಂಡಿತ ಅಕ್ಕಲ ನಂಕಲ ಬೆರಿ ತಟ್ಟು ನಂಚಿನ ಸಹಾಯ ಮಲ್ತೇರು ಮಲ್ಪುವೇರು. ಪ್ರಕಾಶನೇ ನೀ ಒಂಜಿ ಸಂಘ ಗತ್ತು ನಿಗಲೇ ಪೂರ ಗೊತ್ತಿಪ್ಪು ಒಂಜಿ ಸುಮಾರು ಜನ ಕಾವು ಹೇಮನ ಶೆಟ್ರು ಬಣ್ಣ ಬಂಡೇರು ಉದ್ಯಮಿಲು ಸುಮಾರು ಜನ ಉಳ್ಳೇರು ಕೊರ್ಪುನಕಲಿ ಭಾರಿ ಕಡಿಮೆ ಪೂರ ಗಂಟು ಕಟ್ಟುನಕಲೇ ಜಾಸ್ತಿ ನಾಟ ಬಂಟ ಸಮಾಜ ಗಂಟು ಕಟ್ಟುನೇರ್ದು ಜಾಸ್ತಿ ಕೊರ್ಪುನೇಟು ಬಾರಿ ದುಂಬು ಇಡ್ತಿನಕಲು ಬಂಡ ಇನಿ ಬಂಟ್ರ ಸಮಾಜ ಏನು ಬನಿಯರ ಇಷ್ಟ ಪಡಪೆ ಮಾತ ಕೊಡ್ಲಿಂದ ಆಗ್ತಂಡ ಈ ಬಾಗಡು ಒವ್ವಾಳ್ನ ದೇವಸ್ಥಾನ ಇತ್ತಿಂದ ಒವ್ವೇ ಭಜನಾ ಮಂದಿರ ಇತ್ತಿಂದ ಒವ್ವೇ ದೈವಸ್ಥಾನ ಇತ್ತಿಂದಾಂಡ ಐಕ್ ಕೊಡಿಗೆ ಕರ್ನಕಲು ಐನ ಮುಂಚೂಣಿ ಉಂತುದು ಕೆಲಸ ಮಲ್ತನಕಲು ಏರ್ನ ಇತ್ತಿಂದಾಂಡ ಅವು ಬಂಟ್ರ ಸಮಾಜ ನಮ್ಮ ಹೆದೆ ತಟ್ಟದು ಹೆಮ್ಮೆಡೆ ಮನೆ ಕೆಲಸ ನಮ್ಮ ಮಾತೆರ್ಲ ಬಂಟ್ರ ಸಮಾಜ ಮಲ್ತಿಂಡು ಪೊರ್ಲುದ ಕಾರ್ಯಕ್ರಮ ಮಾಜಿ ಪುತ್ತೂರ್ದ ಮಾಜಿ ಶಾಸಕರಾಯನ ಸಂಜೀವ ಮಠಂದೂರ್ಲ ಈ ಕಾರ್ಯಕ್ರಮ ಬತ್ತಿದ್ದಾರೆ. ಇಡೀ ಬಂಟ್ರ ಸಮಾಜದ ಪರವಾದ ಆರೆಗಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಯಸೊಂದು ಮಾತ ಸಾಕ್ಷಿಯಾಯನ ಈ ಬಂಟ್ರ ಸಮಾಜದ ಮಾತೆರೆಗಲ ನಿಗಲಿ ಪೂರ ಆಶೀರ್ವಾದ ಮಲ್ತಾರೆ. ಪ್ರಾಮಾಣಿಕ ತನಟ್ಟು ಕೆಲಸ ಮಲ್ಪುಣಂಚಿನ ಕೆಲಸನ ದುಂಬದ ದಿನೊಟ್ಟು ಮಲ್ಪುವೆ ಪಣಪುಣ ಪಾತ್ರವನ್ನು ಪಣ್ಣೊಂದು ನಿಖಲ್ನ ಜಾತಿ ಅಪ್ಪನ ಮಗನ್ ಏಪೊಲ ಮರಪೋಡ್ಚಿ ನಿಖಲ್ನ ಸಹಕಾರನ ನಟ್ಟೊಂದು ಎನ್ನ ಪಾತ್ರವಂತವೆ. ಜೈ ಹಿಂದ್. ಅವೇನ ಒಟ್ಟುಗು ಒಂಜಿ ಪಾತ್ರ ರೆಕಾರ್ಡ್ ಪಂಡ್ರೆ ಮರತದಂಡು ಬಂಟ ನಿಗಮದ ಬಗ್ಗೆ ವಿಧಾನಸಭೆಟ್ ಸ್ವರದೇರ್ತಿನಂಚಿನ ಅಶೋಕ್ ಅಣ್ಣಗೊರ ಜೋರಾದ ತಾಟಿ ಬೊಟ್ಟೋಡು ಆರ್ 5 ವರ್ಷದ ಅವಧಿ ಮುಗಿಪುನಲ ಒಂಜಿ ನಿಗಮನಾರು ಸ್ಥಾಪನೆ ಮಲ್ಪೊಡುಂದು ಎಂಕಲ್ದ ಅತ್ಯಂತ ಗೌರವಪೂರ್ವಕವಾದ ಇರಡ ವಿನಂತಿನ ಮಲ್ತೊನುವ. ಎಂಕಲ್ನ ಬಾರಿ ಪೊರ್ಲುದ ನಮ್ಮ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಎಂಕಲೊಟ್ಟಿಗೂ ಪಾಲ್ಪಡೆತಾರೆ ಮಾಜಿ ಶಾಸಕರಾಯನಂಚಿನ ಸಂಜೀವ ಮಠಂದೂರು ಇರನ ಇರುವಿಕೆನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದಿಲ್ಲ. ಅಂಚನೆ ಎಂಕಲ್ನೊಟ್ಟಿಗೂ ಹಿರಿಯ ರಾಜಕಾರಣಿ ಅಂಚನೆ ಎಂಕಲ್ನೊಟ್ಟಿಗೂ ಏಪಲ ಉಪುನಾರು ಚಂದ್ರಶೇಖರ್ ಬಪ್ಪಳಿಗೆ ಇರ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸವನುವ. ಅವತ್ತಂದೆ ಎಂಕಲ್ನೊಟ್ಟಿಗೂ ಪದ್ಮಪ್ರಸಾದ್ ಜೈನ್ ಕೆಂಕೋದ ಇಂಜಿನಿಯರ್ ಇರ್ನ ಇರುವಿಕೆಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸವ. ಅವತ್ತಂದೆ ಎಂಕಲ್ನೊಟ್ಟಿಗೂ ನಗರಸಭೆತ ಮಾಜಿ ಉಪಾಧ್ಯಕ್ಷರಾಯನಂಚಿನ ವಿದ್ಯಾಗೌರಿ ಉಳ್ಳರೆ ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸವನು ಮೊಕ್ಕೆಗೆ ಎದುಕೊನುವ. ಇನಿ ಸಮಾಜ ಸೇವೆ ಮಲ್ಪೊಡುಂದಾಂಡ ಒವ್ವೆ ಅಧಿಕಾರದ ಅವಶ್ಯಕತೆ ಖಂಡಿತ ಇಜ್ಜಿಗೆ. ದಾಯೆಂದು ಪನ್ನ ಅಧಿಕಾರ ಇಜ್ಜಂದೆ ಸಮಾಜ ಸೇವೆ ಮನ್ಪುನಕ್ಲು ಅವೇತೋ ಜನ ನಮ್ಮ ನಿಕ್ಲ ನಡುಟೊಲ್ಲೇರು. ನಮ್ಮ ನಿಕ್ಲ ನಡುಟುಲ್ಲೇರು ಅಂಚನೆ ಧಾನಿಲ್ಲ ನಮ್ಮ ನಡುಟು ಮಸ್ತ್ ಜನ ಉಲ್ಲೇರು. ಆಂಡ ಕೊರ್ಪುನ ಕುಲುಪುನ ಸಂಖ್ಯೆ ಮಸ್ತ್ ಕಮ್ಮಿ. ಇನಿ ಈತ ಮಲ್ಲ ಸಾಧಕಿರ ನಮ್ಮೊಟ್ಟು ಗುಲ್ಲೇರು. ಅಂಡ ಅಕ್ಲೇನ ಕಾಪಾವನ ಪೊರ್ತು ಖಂಡಿತ ಆತು ಆಯ್ತ ನಡುಟು ಒಂಜೆ ನಮ್ಮ ಜಾಗತಿಕ ಬಂಟರ ಸಂಘದ ಗುರುಕಾರನ ಪಾತ್ರನ ಕೇನೋಡು ಪಂದ್ ಪನೊಂದುಲ್ಲೇರು. ಐದು ಐದು ಬೊಕ್ಕ ಕೂಡ್ಲೆ ನಮ್ಮ ಮೂಜಿ ಜನತಾ ಸನ್ಮಾನ ಕಾರ್ಯಕ್ರಮನ ಮುನ್ ಮನ್ಪೆರಲ್ಲ. ಇನಿ ಬಂಟರ ಸಂಘದ ಒಂಜಿ ಮಲ್ಲ ಆಸ್ತಿ, ಬಂಟ ಮನೆತನದ ಒಂಜಿ ಮಲ್ಲ ಆಸ್ತಿ, ಬಂಟರ ಸಂಘದ ಏತ್ ಕಡು ಬಡತನದ ಕ್ಲು ಉಲ್ಲೆರ, ಏತ್ ಪಾಪದ ಕ್ಲು ಉಲ್ಲೆರ, ಓ ವಾವಾ ಹಳ್ಳಿ ಒರುಂಕುಡು ಪೋದು ಅಕ್ಲನ ಇಲ್ಲಗ ಪೋದು ಅಕ್ಲನ ಬಂಗನ ತೆರಿವೊಂದು ಇನಿ ಅವೇತೋ ಬಂಟ ಸಮುದಾಯದ ಜನಕಲು ಹರಿಶಣ್ಣನ ಪುದರ್ ಪಂಡದ ಮೂಜಿ ಪೊರ್ತುಡು ವನಸ್ ಮಲ್ತೊಂದುಲ್ಲೇರು. ಬರ್ಸ ಬನ್ನಗ ಮಿತ್ತತು ಒಂದು ಹರಿಶಣ್ಣನ ಎನ್ನದ ಇಲ್ಲದೊಲೈ ಕುಲ್ಲೊಂದುಲ್ಲೇರು. ಇತ್ತಿನ ಕಳ್ದ ಗೆತೊಂದು ಆರು ಇಜ್ಜಂದಿನಕ್ಲಿಗೆ ಪಟ್ಟುನ ಕೆಲಸನ ಮಲ್ತೊಂದುಲ್ಲೇರು. ಈ ಒಂಜಿ ಅಸಹಾಯಕರ್ನ ಶಕ್ತಿಯಾದ ಪುನಃ ನಮ್ಮ ಬಂಟ ಸಮಾಜದ ಆಸ್ತಿಯಾದ ಪುನಃ ಐಕಳ ಹರೀಶ್ ಶೆಟ್ರು ಇನಿ ನಮ್ಮೊಟ್ಟುಗುಲ್ಲೇರು. ಪ್ರಶಸ್ತಿ ಪ್ರಧಾನಡ್ಲ ಪಾಲ್ಪಡೆಯಿನ ಆರು ಅರೆನ ಮದಿಪುಗಾದ ಪೂರೆಲ್ಲ ಕಾತುಕೊಲ್ದಿರು ಈ ವೇದಿಕೆ ಅರೆಗಾದು. ಸಮಾರಂಭದ ಅಧ್ಯಕ್ಷರು ಪುತ್ತೂರು ಬಂಟ್ ಸಂಘದ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ಲಿನಾರು ಹೇಮನಾಥ್ ಶೆಟ್ಟರಿಗೆ ಅಂಚಿನಾರ್ನ ಪೂರ ಸಮಿತಿಗೆ ಗತ್ತದ ಗುತ್ತದ ಬಂಟೆರಾಯನ ಪುತ್ತೂರ್ದ ಮಾತ ಬಂಟೆರೆಲ್ಲ ಸ್ವಾಭಿಮಾನದ ಬಂಟೆರೆಗೆ ಎನ್ನ ಜಾಗತಿಕ ಬಂಟರ ಸಂಘ ಒಕ್ಕೂಟದ ಪರವಾದ ಪ್ರೀತಿದ ವಂದನೆ ಸಲ್ಲಿಸವೆ. ಬಂಟೆರ ತಂದೆ ಬೇತೆ ಸಮಾಜದಕುಲು ಮಸ್ತ್ ಜನ ಬೈದೇರು. ಬಂಟೆರು ಬೇತೆ ಸಮಾಜವನ್ನು ಪ್ರೀತಿ ಮಲ್ಪನಗುಲು ಅಂಚಾದ ಬಾಕಿದ ಬಾರ ಪೂರ ಸಮಾಜದ ಕಲೆಯನ್ನ ಯಾನ್ ಈ ಪೊರ್ತುಡು ಪ್ರೀತಿದ ವಂದನೆ ಸಲ್ಲಿಸವೆ. ಇನಿ ಬಾರಿ ಪೊರ್ಲುದ ಸನ್ಮಾನ ಆಂಡ್ ಅಭಿನಂದನೆ ಆಂಡ್ ಬೇತೆ ಬೇತೆ ಕ್ಷೇತ್ರೋಡು ಕೆಲಸ ಮಲ್ತದ ಬಂಟೆರ್ನ ಬುದರನು ಕೀರ್ತಿ ಮಿತ್ತು ಎತ್ತರಗು ಏರಾದಿನ ಮಾತಾ ಸಾಧಕರಿಗೆಲ್ಲ ಯಾನು ಈ ಪುರ್ತುಡು ಅಭಿನಂದನೆ ಸಲ್ಲಿಸವೆ. ಇನಿ ಉದ್ಘಾಟನೆ ಮಲ್ತನಾರು ಪುತ್ತೂರ್ದ ನಮ್ಮ ಮಾತೆರ್ನಲ ಬಂಟೆರ್ನ ಪ್ರೀತಿದ ಶಾಸಕರೇನ ಅಶೋಕಣ್ಣೆ ಅಂಚನೆ ಇನಿ ಬಿನ್ನೆರಾದ ಬೈದನಾರು ಅಜಿತಣ್ಣಲ್ಲಿ ಹಿರಿಯನಾರು ಎಂಗಲ್ನ ಜಾಗತಿಕ ಬಂಟ ಸಂಘದ ಬೆನ್ನೆಲುಬು ಎಂಗಲ ಮಾತೆರ್ನಲ್ಲ ಪ್ರೀತಿದ ಮಾದಾನಿ ಕನ್ಯಾನ ಸದಸ್ಯ ಇಟ್ಟುಲ್ಲೇರು. ಇನಿ ಬಂಟೆರ್ನ ಮಲ್ಲ ಒಂಜಿ ಸಮಾಜದ ಮಲ್ಲ ಶಕ್ತಿ ನಂಗೆ ಮಾತೆರಲ್ಲ ಇಡೀ ಓಲೋಲು ಬಂಟ ಸಂಘ ಮಾತೆಕ್ಲ ಸಹಕಾರ ಕೊಡ್ತಿನಂಚಿನ ಈತ ಸನ್ಮಾನ ಪಡೆಯರೆತ್ತಿನಂಚಿನ ಪ್ರಕಾಶ್ ಶೆಟ್ಟರುಲ್ಲೇರು. ಅಂಚನೆ ಪೂನಾ ಬಂಟ ಸಂಘದ ಅಧ್ಯಕ್ಷರಾಯನ ಸಂತೋಷ್ ಶೆಟ್ಟರುಲ್ಲೇರು, ಹಿರಿಯರಾಯನ ಸವನೂರು ಸೀತಾರಾಮ್ ಶೆಟ್ಟರುಲ್ಲೇರು. ಅಂಚನೆ ಪುತ್ತೂರುಡು ಪುಟ್ಟುದು ತುಳುನಾಡದ ಪುದರನು ಅಬುದಾಬಿಡ್ಬೋದು ಕರ್ನಾಟಕ ಸಂಘದ ಅಧ್ಯಕ್ಷರಾತಿನಂದ ಮಿತ್ರಂಪಾಡಿ ಜಯರಾಮ್ ರೈಕುಲ್ಲೇರು. ಒವ್ವೇ ಸಂಘೋಗ್ಲ ಅಧ್ಯಕ್ಷರಿಗೆ ಬೇರೆ ಸಹಾಯ ಕೊರ್ಪಿನಾಗುಲು ಬಂದಾಗ ಅವು ಕಾರ್ಯದರ್ಶಿ ಇಲ್ಲ ಟ್ರೆಜರರ್ಲ, ಕಾರ್ಯದರ್ಶಿ ಇಲ್ಲ ಟ್ರೆಜರರ್ಲ ಗಟ್ಟಿತ್ತಿರಂದ ಸಮಿತಿ ಗಟ್ಟಿತ್ತಂದ ಅಧ್ಯಕ್ಷರೇ ಬೇಲೆ ಮಲ್ಪರ ಆಪುಂಡು. ಇದರಿಂದ ಅಧ್ಯಕ್ಷರು ಒರಿಯಾಗ ದಾಲ ಮಲ್ಪರ ಆಪುಜಿ. ಇನಿ ಭಾರಿ ಸುಖದ ಕಾರ್ಯಕ್ರಮ ಈಗ ಭಾರಿ ಸಂತೋಷದಾದವನ್ನಾಗ ಇನಿ ಹೇಮನಾಥ್ ಶೆಟ್ಟನ ಟೀಮು ಪ್ರತಿ ಒಂಜಿ ಬಿನ್ನೆರ್ನ ಇಲ್ಲಾಗ್ಬೋದು, ಪ್ರತಿ ಬಂಟೆರ್ನ ಇಲ್ಲಿ ಇಲ್ಬೋದು. ಅಗಲಿನ ಪೂರ ಇನಿ ಈತು ಮಲ್ಲ ಒಂಜಿ ಸಭೆ ಒಟ್ಟು ಮಲ್ದಿರನ್ನ ಭಾರಿ ಒಂಜಿ ಅಗಲಿಗೂ ಮಾತೇರೆಗ್ಲ ಯಾನೊಂಜಿ ಅಭಿನಂದನೆ ಸಲ್ಲಿಸವೆ. ನನ್ನ ಈತ ಪ್ರಕಾಶನ್ನಾಗ ಸನ್ಮಾನ ಆರಂಡು, ನಮ್ಮ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರಿಗೆ ಸನ್ಮಾನ ಆರಂಡು, ಮೋಹನ್ ಆಲ್ವೇರು ಬರ್ಪುಜಿ ಬಂತೇರಂಡೇರು ಅಖಲೆಲ್ಲ ಈ ಪೂರ್ತಿ ಅಭಿನಂದನೆ ಸಲ್ಲಿಸಾದು. ಯಾನು ಎಕಡೆ ಭಾರಿ ಯಾನ್ ಪಂತೇನೆ ಏಮನ್ನಡ 4 ಗಂಟೆ ಬರ್ಪೆ ನಾನು 7 ಗಂಟೆ ಬಿಡು ಕಾಂಡ ಪುಲ್ಯ ಕಾಂಡ ಬೊಂಬೈ ಬರೋಂಡು ಐಕೆ ಆರು ಬಂತೇರು 4 ಗಂಟೆ ಬಲೆ 7 ಗಂಟೆ ಪೋಲೆ ಈತ ಮಾತ್ರ ಆಂಡ್ ಎರಡು ಮಾರೆ ಆಂಡಲ್ ಮಲ್ಲೇಜ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಎಂಗಲಿ 3 ಗಂಟೆ ತಾಗುನ್ ಪೋರೆ ಇಲ್ಲ ಬೊಕ್ಕ ಏನ ಬುಡಿದಿನಲ್ಲೇ ತುಂಬ ಇದೆ ಬುಡಿದಿನ ಇಲ್ಲಾಡ್ ಬುಡ್ದು ಬರೋ ಸಾಧ್ಯ ದೇವನ ಕಲ್ವೇರು ಬುಗ್ವೀರು ಇಲ್ಲಾಡು ಐಗ ಆ ಥರ ಅಲ್ಲೇನು ಒಟ್ಟು ತವ ಇದೆ ಅಂಜನಿಟ ಹತ್ರ ಎಂಗುಲು ಮಾತಾಡಲ್ಲ ನಿಗಲ್ಲ ಕ್ಷಮೆಕೆಂದು ಎಂಗುಲು ಯಾನ್ ಮಾತೇನಲ್ಲ ಆಶೀರ್ವಾದಕ್ಕೇನೆ ಜಾಗತಿಕ ಬಂಡ ಸಂಘಗೂ ಮಾತಾ ದಾನಿಲ್ನಕಲ್ಲ ಸಾಕೋರುಡ ಹತ್ರ ಇನ್ನು ಕೆಲಸ ಒಂದುಂಡು ಇಡೀ ಪುತ್ತೂರುಡ್ಲ ಮಾತಾ ಮಸ್ತ್ ಜನಗಳಿಗೆ ಸಹಕಾರ ಕೊಡ್ತಾ ಎಂಗುಲು ಬಂದರೆ ಹಿಂಗೆ ಭಾರಿ ಸಂತೋಷ ಆಪುಂಡು. ನನ್ನವರ ಮಾತೆಲ್ಲ ಎಂಕ ಈ ಪಾತ್ರೆ ಅವಕಾಶ ಕೊರ್ನೆಕ್ ಯಾನ್ ಬಾ ಮಾತೆಲ್ಲ ಧನ್ಯವಾದ ಸಮ ಅರ್ಪಿಸವೆ. ಏಮನ್ ನೀವು ಮಿತ್ತದ ಪುರ್ತುಡು ಎಡ್ಡೆ ಕೆಲಸ ಮಲ್ಪಾಡು ಎಕಡೆ ಕಲ್ಚರಲ್ ಪ್ರೋಗ್ರಾಮ್ ದಿಯ ಬಾರಿ ಶೋಕದ ಜೋಕುಲ್ನ ಕಲ್ಚರಲ್ ಪ್ರೋಗ್ರಾಮ್ ಮಲ್ದೇರು ಅವಿನ ಆಯೋಜನೆ ಮಲ್ದಿನಕಲೆ ಅಭಿನಂದನೆ ಸಲ್ಲಿಸಾವೆ. ಎಡ್ಡೆ ಒಂಜಿ ಟೀಮ್ ಉಂಡು, ಮೂಲೊಂಜಿ ಯೂತ್ ಟೀಮ್ ಉಂಡು. ಹರ್ಷ ಕುಮಾರ್ ಯೂತ್ದ ಅಧ್ಯಕ್ಷ ಆದುಲ್ಲೇರು, ಆರ್ಲ ಬಾರಿ ಆಕ್ಟಿವ್ ಆದ ಕೆಲಸ ಮಲ್ತೊಂದುಲ್ಲೇರು. ಮಾತಾ ಬಂಡ್ ಸಂಗೊಡ್ಲ ಯೂತ್ ಮಹಿಳಾ ವಿಭಾಗಲ ಬಾರಿ ಪೊರ್ಲು ಕೆಲಸ ಮಲ್ತೊಂದುಲ್ಲೇರು. ದುಂಬುದ ಮಹಿಳಾ ವಿಭಾಗದ ಕುಲ್ಲುಲ್ಲೇರು, ದುಂಬುದ ಅಧ್ಯಕ್ಷರನ್ನ ಕುಲ್ಲೇರು. ಒರಿಯರಿನ ಪುದರ್ ಬಂಡ್ರ ಪೂಪುಜಿ ಮಾತೆರಳ ಎನ್ನ ಪ್ರೀತಿದ ವಂದನೆ ಸಲ್ಲಿಸಾದ. ಈ ಬಂಟೆರು ಇತ್ತಿನ ಕಳ್ಳ ದೆತ್ತೊಂದು ದಾಂತಿನ ಕಲ್ಲಿನ ಇತ್ತಿನ ಕಲ್ನ ಲೆವೆಲ್ ಕಂಡ್ರೆ ಆಯ್ಜಿಲ್ಲ ಅಗಲ ಸುಖಗಷ್ಟು ಎಂಕುಲು ಉಲ್ಲ ಅಂತ ಪನ್ಪಿನ ಅಂಜಿ ಪುಣ್ಯಾತ್ಪೇರ್ ನಮ್ಮ ಸಮಾಜರು ಪುಟ್ಟುದೇರು. ಅವು ನಮ್ಮ ಹಿರಿಯ ಕಾಲನ ದೇವರನ ಕಾಲನ ಆಶೀರ್ವಾದ. ಅಗಲೆ ನನಾತ್ ಶಕ್ತಿ ಕೊರಡು ನನಾತ್ ಸಮಾಜ ಸೇವೆ ಮಲ್ಪನಂಚಿನ ದೇವರ ಅನುಗ್ರಹ ಮಲ್ಪಾಡು. ಯಾನ್ ಈ ಪೊರ್ತುಡು ಉಡುಪಿಡು ನಮ್ಮ ರಡ್ಡು ಸಮ್ಮೇಳನ ನಡತಂಡು ಐಟ್ ಸುಮಾರು 75,000 ಜನೊಡ್ಲ ಹೆಚ್ಚ ನಮ್ಮ ಬಂಟೆರು ಒಟ್ಟುಗಾತು ರೈಟ್. ಪುತ್ತೂರು ಬಂಟ ಸಂಘದ ಕಲಲ್ಲ ಮಲ್ಲ ಕೊಡುಗೆ ಅಂಡು ಮಾತಾ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ಅಗಲೆಲ್ಲ ಈ ಪೊರ್ತುಡು ಕೃತಜ್ಞತೆ ಸಲ್ಲಿಸಾದು ಎನ್ನ ಪ್ರೀತಿದ ವಂದನೆ ಸಲ್ಲಿಸಾದು ಎನ್ನ ಪಾತ್ರ ಮುಕ್ತಾಯ. ಐಕಳ ಹರೀಶನ್ನಗ ಸೊಲ್ಮೆಲು ಇನಿ ದೂರದ ಬೊಂಬ ಹಿಡ್ದು ಇಡೆಗ್ ಒಂಜಿ ಬಿನ್ನೇರು ಬೈದೇರು ಅವು ಏರಂದು ಕೊಂಡ ಎಂಗ್ಲಿ ಯಾನಾರೇನ ಪನ್ಪನ ಲಾಫಿಂಗ್ ಬುದ್ಧ ಅಂದ್ ದಯಪಂಡ ಬಂಗ ಉಪ್ಪಡು ಖುಷಿ ಉಪ್ಪಡು ಅತಂಡ ಎರಂಡ್ಲ ಬಂಗಡು ಉಪ್ಪಡು ಖುಷಿ ಉಪ್ಪಡು ತೆಲಿಪಡುಂದ ಆಂಡ ಸುರೇಶ್ ಅಣ್ಣನ ಸಂತೋಷ್ ಅಣ್ಣನ ಮೋನೆ ತೊಂಡ ಯಾವ ಪೂರೇಗ್ಲ ತೆಲಕ ಬರ್ಪುಡು ಅವು ಏತ ಬಂಗ ಇತ್ತರಲ್ಲ ಮಲ್ಲೇಜಿ ಅಂಚಾದ ಅಂಚಿತ್ತಿನ ಸಂತೋಷ್ ಅಣ್ಣ ಇನಿ ನಮ್ಮ ಒಟ್ಟುಗುಲ್ಲೇರು. ಸಂತೋಷ್ ಅಣ್ಣ ಇರ ಪೊರ್ಲ ಮದಿಪಗೋ ಮಾತೆರ್ಲ ಕಾತೊಂದುಲ್ಲೇರು ವೇದಿಕೆ ಇರೆಗಾದು. ವೇದಿಕೆಡು ಉಪ್ಪುನಂಚಿನ ಅಧ್ಯಕ್ಷರು ಹೇಮನಾಥನ್ನೇ ಅಂಚನೆ ಎಂಕಲ್ನ ಗುರುವಾಯನಂಚಿನ ಪ್ರಕಾಶ್ ಶೆಟ್ರು ಉಲ್ಲೇರು, ಹರೀಶ್ ಶೆಟ್ರು ಉಲ್ಲೇರು, ಅಜಿತ್ ಅನ್ನೆ ಉಲ್ಲೇರು, ಅಂಚನೆ ಮಾಮ ಸದಾಶಿವನ್ನೇ ಉಲ್ಲೇರು. ಮಾತಾ ಬಿಂಜರೆಗ್ ತರತಗ್ಗ ಒಂದು ಎದುರಿತ್ತಿನಗಲೆ ಮಾತ್ರಲ್ಲ ಯಾನ್ ನಮಸ್ಕಾರ ಮಲ್ತೊಂದುಲ್ಲೆ. ಯಾನ್ ಪನ್ಲೆಕ್ಕನೆ ಋಣಾನುಬಂಧೆ ರೂಪೇನ ಪಶುಭಕ್ತಿ ಸುತಾಲಯ ಅಂದು ಪನ್ಪೆರು. ಋಣತನಂದಾಂಡ ಅವಳು ಆ ಮನುಷ್ಯಗ್ ಆ ರೀತಿದು. ಇನಿ ಯಾನ್ ಆ್ಯಕ್ಚುಲಿ ಪೂನೋಪೋಪಿನೆ ಎಂಕಲ್ನ ಪ್ರಕಾಶ್ ಶೆಟ್ರು ಎನ್ನ ಟಿಕೆಟನ್ನು ಕ್ಯಾನ್ಸಲ್ ಮಲ್ತದ್ದು ಪುತ್ತೂರ್ದ ಬಂಟ್ ಸಂಘನು ತೂಕ ಬಂದು ಇಡೀಲೆ ಸಂಬತ್ತಿರು ದಾದನೆ ಎನ್ನ ಪೂರ್ವಜನ್ಮದು ಯೋಗ ಭಾಗ್ಯತ್ತನು ಏತೊಂಜಿ ಪೊರ್ಲುದ ಈ ಪುತ್ತೂರ್ದ ಜನಗಳನ್ನ ಕೇಂದ್ರ ಗತ್ತು ಬತ್ತದೊಟ್ಟುಗು ಪುತ್ತೂರ್ದ ಜನಗಳು ಬಾರಿ ಪೊರ್ಲು ಎಡ್ಡೆಂತಿನಕುಲು ಒಂಜಿ ಮಲ್ಲ ಮನೆತನದ ಒಂದು ಕೇಂದ್ರ ಇನಿ ಅವನ್ ತೂನಾಗ ಗೊತ್ತಾಣು ಈ ಸನ್ಮಾನ ಇನಿ ಮಲ್ತಿನ ತೂನಗ ಕನ್ನಡ ಎಂಕ್ ಮನಸ್ಸು ಜಿಂಜಿದ ಬತ್ತನು ದಾಗಂದು ಪಂಡ ವಾದ್ಯ ಬ್ಯಾಂಡ್ ದೊಟ್ಟುಗು ಸಮಾಜ ಸೇವೆ ಮಲ್ದಿನ ಏತ ಮಲ್ಲ ಗೆಸ್ಟ್ನ ಕಲೆನು ಮಲ್ಲ ಮಲ್ಲ ಜನಕಲೇನು ವಾ ರೀತಿ ನಿಕುಲು ಸನ್ಮಾನ ಮಲ್ತಾರ. ಆ ಸನ್ಮಾನ ನಿಜವಾದ ತುಂಡಲ ಒಂಜಿ ಬಾರಿ ಪೊರ್ಲುದ ಸನ್ಮಾನ ನಕಲು ಮಲ್ತಾರೆ. ಅಗಲ ಜೀವನಡು ನೆನಪು ದೀಪಿನಂಚಿನ ಆ ಒಂಜಿ ಪೊರ್ಲುದ ಕೆಲಸ ನಿಕಲು ಮಲ್ತಾರೆ. ಐಕಾತ್ರ ಅವಿನ ನಿಗಲಿನ ಅಭಿನಂದನೆ ಮಲ್ತೊಂದುಲ್ಲ ಬೆತವೇತ ರೀತಿಡು ಈ ಇನ್ನಿತ ಈ ಕಾರ್ಯಕ್ರಮ ನಿಕಲು ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ತಾರೆ. ಐಕಲೆ ಅಭಿನಂದನೆ ಮಲ್ತೊಂದು ಈ ಪೊರ್ತುಡಿ ವೇದಿಕೆಡು ಕುಲ್ಲಾದ ಎಂಕ್ ಸನ್ಮಾನ ಮಲ್ತಿನಕ್ಕೆ ಪೂನಾ ಬಂಟ ಸಂಘದ ಪರವಾದ ನಿಗಲಿಗೆ ಅಭಿನಂದನೆ ಧನ್ಯವಾದವನ್ನು ಕೋರೊಂದುಲ್ಲ. ಬಂದುಲ ಪ್ರಕಾಶಣ್ಣನ ಸನ್ಮಾನ ಉಂಡು. ಪ್ರಕಾಶಣ್ಣನ ವಿಷಯ ಮಾತ ಗೊತ್ತುಂಡು, ಮಾತ್ರೆಲ್ಲ ಗೊತ್ತುಂಡು. ಇದು ಹರೀಶನ್ ಉಪ್ಪಂದಿನ ಕಂಡ ಕಂತದ ಬೇತ ಜನಗಳ ಪಟ್ಟಣಂಚಿನ ಕೆಲಸ ಮಲ್ಪರಿಂದ ಅಣ್ಣಲ ಪ್ರಕಾಶ್ ಶೆಟ್ರು ಆರೊಂಜಿ ದೈವತ್ವ ದೇವ ಮಾನುಷ ಅಂದೆ ಪನೋಲಿ ದಾಯಕಂದ ಪಂಡ ಆರ್ನ ಮನಸ್ಸು ಇತ್ತ ಬನ್ನಗಲ ಅವೇ ವಿಚಾರ ಆರ ಪಾತ್ರ ಹೊಂದುತ್ತೇರು. ಸಂತೋಷನ ಅಂಚ ಮಲ್ಪೊಡು ನಮ್ಮ ಇಂಚ ಮಲ್ಪೊಡು ಆ ರೀತಿ ಸಮಾಜಮುಖಿ ಚಿಂತನೆ ಈ ರೀತಿ ಎಕಡೆ ಯಾರ ಪಂಡೇರು ಕಾಸು ಮಸ್ತ್ ಜನಗಳು ಉಂಡು ಆಂಡ ಕೊರ್ಪಿನಂಚಿನ ಮನಸ್ಸು ಬಾರಿ ಕಮ್ಮಿ ಉಂಡು. ಇನಿ ಆರು ಆರೇನ ಸಮಾಜಕ್ಕೆ ಅರ್ಪಣೆ ಮಲ್ದಿರು ಎಂಗಲ್ಲ ಪೂನೋಡ ಬಂಟರ ಭವನ ಆಪುಂಡು ದಂಡಲ ಸುಮಾರು ಸರಿ ಸುಮಾರು ಒಂಜಿ ಮಲ್ಲ ಒಂಜಿ ಕೋಟಿ ಬಿತ್ತು ದಾನನು ಎಂಗಲೆ ಕೊರ್ದು ಪೂನೋಡ ಪೊರ್ಲುದ ಒಂಜಿ ಬಂಟರ ಭವನ ನಿರ್ಮಾಣ ಆಪುಂಡ ಆರ್ಲವರಿ ಎಂಗಲಿಗೆ ಕರಣೀಕರ್ತರ ಆತಿರಂದು ಪನೊಂದು ಸಮಾಜ ಸೇವೆ ಅವು ದೇವರನ ಸೇವೆ. ಆ ಸೇವೆಯನ್ನು ಮಲ್ಪನಂಚಿನ ಜನಕಲಿಗೆ ಆ ದೇವರು ಆಯುಷಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಶಾಂತಿನ ಕೊರ್ದು ಮಾತರನ್ನ ಎಡ್ಡೆ ಮಲ್ಪಾಡು. ನಿಗುಲು ಏಪಾರ್ಲಲ ಪೂನೋಗು ಬತ್ತರಡ ಎಂಕಲಿಗೆ ಅವರ ತಿಕ್ಕಲೆ ಎಂಕುಲ ಬಾರಿ ಕಿಂಜ ಮಟ್ಟಿಡು ಪೊರ್ಲುದ ಬಂಟರ ಭವನನ್ನು ಮಲ್ದ ಪಣೊಂದು ಯಾನು ಈ ಅವಕಾಶ ಕೊರ್ನೆಕ್ ಧನ್ಯವಾದವನ್ನು ಸಮರ್ಪಣೆ. ಸಂತೋಷ್ ಅಣ್ಣಗ ಉಡಲ ದಿಂಜಿನ ಸೊಲ್ಮೇಲು ನನ್ನ ದುಂಬುಗು ಪಾತೆರ ಉಲ್ಲೆರು ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಕುಡ್ಲಾ ಮುಲ್ಪದ ಗುರ್ಕಾರ್ ರೈನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರೆ. ಸ್ವಾಮಿ ಮಹಾಲಿಂಗೇಶ್ವರನು ನಮ್ಮ ಪೂರ ಬೇತೆ ಬೇತೆ ರೂಪುಡು ನಮ್ಮೊಂದು ಬೈದಿನ ದೈವ ದೇವರು ಸರ್ವಶಕ್ತಿಲೇನು ಎನ್ನೊಂದು 115 ವರ್ಷ ದುಮ್ಮು ಬಂಟರ್ಯಾನೆ ನಾಡವರ ಮಾತೃ ಸಂಘ ಸ್ಥಾಪನೆ ಮಾಡ್ತಿದ್ದಿನ ಮಹಾನ್ ಚೇತನಲ್ಲಿ ಸ್ಮರಣೆ ಮಲ್ತೊಂದು ವೇದಿಕೆಡಿತ್ತಿನ ಅಧ್ಯಕ್ಷರೇ ಪೂರ ಎನ್ನ ಬಂಟ ಬಂಧುಲೆ ಸಭೆಟಿತ್ತಿನ ಎನ್ನ ಸರ್ವ ಬಂಧುಲೆ ಮಾತ ಜಾತಿ ಮತದ ಬಂಧುಲೆ ಸರ್ವ ಬಂಧುಲೆ ಅಂಚ ಬಂದೆ ಬಂಧುಲೆ. ಇನಿ ಪ್ರಥಮವಾದಿ ಅನ್ಪನೋಡ ಇನಿ ಹೇಮನಾಥ್ ಶೆಟ್ಟಿ ಬೊಕ್ಕ ಆರ್ನ ಟೀಮ್ ಆರಿ ಪೊರ್ಲುದ ಕೆಲಸವನ್ನು ಮಲ್ತುದುಂಡು. ಯಾನ್ ಬಂಡಗಣೆ ಬಂಡೆ ಎಡ್ಡೆ ಸಭೆ ತೋಡು ಎಡ್ಡೆ ಜನಕುಲು ಕಾರ್ಯಕ್ರಮ ಪೊರ್ಲಾತುಂಡು ನೀಗುಲು ಎಡ್ಡೆ ಬೇಲೆ ಮಲ್ತುದು ಪೊಡುಂದು ದುಮ್ಮದ ಪ್ರತಿಯೊಂದು ಅಧ್ಯಕ್ಷರಲ್ಲೇ ನಾ ಭಾರಿ ನಿಕಟ ಸಂಕಲ್ಪ ಹೊಡುತ್ತಿನಕುಲು ಜಗನ್ನಾಥನೇವಾಡು ಸೀತಾರಾಮನೇವಾಡು ದಯಾನಂದ ರೇಖಲಾವಾಡು ಪ್ರತಿಯೊರ್ಲ ಮೊಕುಲು ಒಂಜಿ ನಮ್ಮನೆದ ಎಡ್ಡೆ ಆವೋಡು ಎಡ್ಡೆ ಮಲ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶ ಉಂಡು. ಇನಿ ಪೂರ ಒಟ್ಟುಗೂಡೊಂದು ನನಾತ್ ಎಡ್ಡೆ ಕೆಲಸ ಮಲ್ಪೆರೆ ದುಂಪೋತೇರು. ಮುಖ್ಯವಾದ ಬಂಟೇರ್ನ ಸಂಘ ಬಂಟೇರಿಂದ ಬಣ್ಣಗ ಬಂಟೆ ಏರು ಪನ್ಪಿನ ಒಂಜಿ ಅಕುಲು ಎಕಡೆ ಒಂಜಿ ಪಾತೆರ್ಲೆ ಕಡೆ ನಾಟಕದಂದೇಟ್ ಒಂಜಿ ಬರ್ ಸಮುದ್ರ ನ್ಯಾಯ ಧರ್ಮ ನಡತದೆ. ಪ್ರಾಮಾಣಿಕ ಪ್ರಯತ್ನ ಸಂಪಾದನೆ ಮಲ್ತದೆ. ತಾನು ಉಣ್ಪಿ ನೀನು ಕೊಡೋರಿ ತಿನಿಯರ ಕೊರ್ದು ಏರೆಗಾಂಡ್ಲ ಒವೇ ಧರ್ಮದಾಯಗಾಂಡ್ಲ ಒವೇ ಜಾತಿದಾಯಗ್ಲಾಂಡ ಅಡ್ಡೆ ಅನ್ಯಾಯ ಅಂಡ ಐಕ್ತ ಎದುರುಗೊಂತದು ಅಗತ್ಯಪೂರ್ಣ ಜೀವ ಕೊರ್ದು ಜೀವ ದೆತ್ತದು ಬದುಕುನೇನೆ ಬಂಟೆ. ಆ ಬಂಟೆ ಬಂಪಿನೇ ಏಪಲ ಸಮಾಜ ಕೊಂಚ ಮಾದರಿಯಾದ ಮಾತೆರ್ನೊಟ್ಟಿಗೆ ಪೇರ್ಲ ನೀರ್ದಲೆಕ ಇತ್ತಿ ನೀರ್ದಾತ್ರ ಇನಿ ಅಶೋಕ್ ರೈಕಲ್ ನಂಚಿನಕುಲು ಅತ್ತನ ಬಾಕಿ ದಕ್ಕಲು ಇನ್ನಾತೇರು ಯಾನೆ. ಸಂತೋಷದ ವಿಷಯ, ನಮ್ಮ ಕ್ಷೇತ್ರದ ಸಂಸದೀಯರು ಬತ್ತೇರು ಶಾಸಕರಿಗೆ ಸನ್ಮಾನ ಸಂಸದೀಯರಿತ್ತೆ ಮಿತ್ತು ಬರೋದುಲ್ಲೇರು ಅರೆ ಎಂಕುಲು ಕಾತೊಂದುತ್ತ ಬತ್ತೇರಿ ಸಮಯಡು ಅರೆಯು ಕೂಡ ಸನ್ಮಾನ ಆಯರಂಡು. ಇಂದು ನಮ್ಮ ಒಂಜಿ ಭಾಗ್ಯ ದಯಪಂಡ ನಮ್ಮ ಸಮಾಜದ ರಡಟ್ಟು ಜನ ಈ ಹಿಂದೆಟ್ಟು ಸನ್ಮಾನ ಪಡಪಿನದಲ್ಲ ಎಲ್ಲಿಯ ಕೆಲಸತ್ತು ಮಲ್ಲ ಸಮುದಾಯದ ಅಲತ್ತು ನಮ್ಮ ಅಂಡ ನಮ್ಮಕ್ಕಳು ಈತ ಮಟ್ಟಿಗೆ ಆಯ್ಕೆ ಆವಡನ್ನ ಪ್ರತಿ ಜಾತಿ ಮತದಕಲ್ನ ಪ್ರೀತಿ ನಮ್ಮ ಇತ್ತಿನೆಟ್ಟು ಮಾತ್ರ ಚೌಟೆರಿಗಿಲ್ಲ ಅಶೋಕರಿಗಿಲ್ಲ ಕೊಡರ ಅಭಿನಂದನೆ ಪಣ್ಣೊಂದು. ಇನಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತಿದ್ದೇನ ಹೇಮನಾಥರ್ನ ತಂದೆ ಪುದರ್ ಪಣ್ಪುಜಿ ಇಡೀ ತಂಡೋಗೆನ್ನ ಅಭಿನಂದನೆ ಪಣ್ಣೊಂದು. ಬಂಟರ ಯಾನೆ ನಾಡವರ ಮಾತೃ ಸಂಘ 115 ವರ್ಷ ಬೇತೆ ಬೇತೆ ಕೆಲಸ ಮಾಡ್ತಿದ್ದೇನೆ. ಅಂಡ ಆ ಸಂಘ ಸ್ಥಾಪನೆ ಆನಗೆ ಹಿರಿಯಕುಲು ಎಂಚ ಕುಂದಾಪು ಬೈಂದೂರುದು ಕಾಸರಗೋಡು ಈ ಮೇಲ್ದು ಸುಳ್ಯ ಮುಟ್ಟ ಮಲ್ತದೇರ ಕೆಲಸ ಅವೇ ನಮೂನೆದ ಕೆಲಸವನ್ನು ಮಾತೃ ಸಂಘ ಇನಿ 5 ವರ್ಷ ಮಲ್ತೊಂದು ನಾವು ಗುಟ್ಟು ಡಾಪುಂಡು. ವಿಶ್ವ ಬಂಟರ ಮಾಹಿತಿ ಕೋಶ ಪನ್ಪಿನ ಒಂಜಿ ಮಹಾಮಲ್ಲ ಕಾರ್ಯಕ್ರಮ ಒಂದುಂಡು. ಜಗತ್ತದ ಪ್ರತಿ ಮೂಲೆಡಿತ್ತಿನ ಬಂಟೇರಿನ ನಮ್ಮ ಅಕಲ್ನ ಮಾಹಿತಿನೇ ಅಕಲ್ನ ವಿದ್ಯೆ ಉದ್ಯೋಗ ಆರೋಗ್ಯ ಪ್ರತಿಯೊಂಜೆತ್ತ ಇಂದೆತ ಪ್ರಯೋಜನ ನಂಗೆ ದುಮ್ಮದ ದಿನೆಟು ಮದ್ಮೇಡು ಉದ್ಯೋಗಡು ಅಂಗಾಂಗದಾನೋಡು ಜಾ ಪ್ರತಿಯೊಂದು ವಿಷಯಡು ಆಯರಂಡು. ಆಂದೇನು ಮಾತಾಡ್ತು ಒಂಜಿ ಸಾಫ್ಟ್ವೇರ್ ಕಂಪೆನಿದ 18 ಜವನಿಯರು ನಮ್ಮೊಟ್ಟಿಗೆ ನಿರಂತರ ಕೆಲಸ ಮಲ್ತೊಂದು ಒಂಜಿ ಸಾಫ್ಟ್ವೇರ್ ಕಂಪೆನಿನ ಕೆಲಸ ಮಲ್ತದ್ದು ಐತ ಸಾಫ್ಟ್ವೇರ್ ರೆಡಿ ಆತದು ಎಲ್ಲ 28 ಐತ ಪ್ರಾತ್ಯಕ್ಷಿಕ ಉಂಡು. 5 ಬೊಕ್ಕ ನಮ್ಮ ಗ್ರಾಮ ಗ್ರಾಮ ಪೋದು ಮೂಲ ಸಾಧಾರಣ ಅಜಿಪಸಾರ ಇಲ್ಲಿಗೆ ನಮ್ಮ ಪೋದು ಪ್ರಚಾರ ಮಲ್ಪ ಒಂಜಿ 300 ಜನ ಟ್ರೈನ್ ಮಲ್ಪ. ಈ ಟ್ರೈನ್ ಆಯಿನ ಜನಕ್ಕಳು ನಮ್ಮ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಪತ್ತೊಂದು ಪೋದು ಅಕುಲು ಪ್ರತಿ ಇಲ್ಲಲು Data collect ಮಲ್ಪೇರು. ಅಂಚ ಬೊಂಬಾಯಿಡ್ ಕೊಲ್ದಿನಕುಲು ಬೊಂಬಾಯಿಡೇ ಅಕಲ್ನ ಕಂಪ್ಲೀಟ್ ಫ್ಯಾಮಿಲಿದ ಮಾಹಿತಿ ನೀಡಕೊರಲಿ, ಅಮೇರಿಕದಕುಲು ಅಮೇರಿಕದ ಕೊರೊಲಿ. ಆ ನಮೂನೆದ ಒಂಜಿ ಸಾಫ್ಟ್ವೇರ್ನ ತಯಾರು ಮಲ್ತುದುಂಡು. ಇಂದು ಜಗತ್ತದ ಬಂಟೇರ್ನ ಒಟ್ಟು ಮಲ್ಪುನ ಭಾರಿ ಮಲ್ಲ ಕೆಲಸ. ನೆತ್ತ ಇಡೀ ಖರ್ಚಿನ ಸಾಧಾರಣ 1 ಕೋಟಿ ರೂಪಾಯಿನ ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ಟಿ ಕೊಡುಗೆ ಕೊರ್ಪೆ ಪನ್ಪಿನ ಕೊಡುಗೆಯನ್ನು ಕೊಡ್ತೇವೆ. ಸದಾಶಿವಣ್ಣಗೊಂಜಿ ತಿಗಲೆ ದಿಂಜಿದು ಯಾನ್ ಸೊಲ್ಮೆನ್ ಸಂದವೆ. ಐತೊಟ್ಟಿಗೆ ಮಾತೃ ಸಂಘದ ಭಾರಿ ಮಲ್ಲ ಯೋಜನೆ ಒಂದುಂಡು. ಶತಮಾನೋತ್ಸವ ಕಟ್ಟಡ ಬಂದು ಪುದರ್ದೀತ ಆ ಯೋಜನೆದ ಬಗ್ಗೆ ಮುರಣಿ 2 ಸರ್ತಿ 200-300 ಜನ ಸೇರಿ ಮೀಟಿಂಗ್ ಆಂಡ್ ಪ್ರಕಾಶ್ ಶೆಟ್ಟರ್ ಅಧ್ಯಕ್ಷರಾತಿ ರೈತ ಆ ಕಟ್ಟಡ ಬೇಗ ದುಂಪು ಅಂಚಾದ 24ನೇ ವಿಷಯ ನಂಗೆ ಭಾರಿ ಒಂಜಿ ಸಂತೋಷದ ವಿಷಯ ಯಾರು ಪಣ್ಣದು. ಬಂಟೇರು ಬಂಟತನ ಒರಿತೊಂಗ ನಮ್ಮ ಬಂಟತನ ಬಂಡೆ ಇಂಚೊಂದು ತೆರಿಯೋಣ್ಗ ನಮ್ಮ ಬಾಕಿದಕಲ್ನೊಟ್ಟಿಗೆ ಒಟ್ಟಿಗೆ ಆದ ನಮ್ಮ ಸಾಮರಸ್ಯದ ಸಹಜೀವನ ನಡಪ ಒಂದು ಬಂಟೇರಿನ ಶಕ್ತಿನ ಬೊಳೆಪಾಗ ಬಂದು ಪಣೊಂದು ಈ ಒಂಜಿ ಅವಕಾಶ ಕೊರನೆಕ್ ಯಾನ್ ತರೆ ತಗ್ಗಾದ ಕೈ ಮುಗಿ ಅಣ್ಣ ರಡ್ಡು ಪಾತೆರನು ಮುಗಿಪು. ಪೊರ್ಲುದ ಮದಿಪುಕೊರ್ಣ ಅಜಿತಣ್ಣಗ್ ಉಡಲದಿಂಜಿ ಸೊಲ್ಮೆಲನ ಸಂದಾಯ್ತ ಮಲ್ತೊಂದು ಕಾವು ಹೇಮನಾಥ ಶೆಟ್ರಿಗ್ ಈ ವೇದಿಕೆ. ನಮ್ಮ ಮಾತ ಭಾರಿ ನಿರೀಕ್ಷೆ ಇತ್ತಿನಂಚಿನ ಈ ಲೋಕಸಭಾ ಕ್ಷೇತ್ರದ ಸಂಸದರಾದ ಲೋಕಸಭೆಟ್ ಈ ಕ್ಷೇತ್ರನು ಭಾರಿ ಪೊರ್ಲುಡು ಪ್ರತಿನಿಧಿಸಾದ ಅನೇಕ ಸಮಸ್ಯೆಯನ್ನು ಅಲ್ಪ ಚರ್ಚೆಗೆ ಗನತದ ನಮ್ಮ ನಿರೀಕ್ಷೆಗೆ ಮೀರಿದ ಕೆಲಸ ಮಲ್ತೊಂದಿಪ್ಪನಂಚಿನ ಬಂಟ ಸಮಾಜದ ಒಂಜಿ ಸಂಸದೆಯಾದ ಇನ್ನು ಈ ಒಂಜಿ ಕಾರ್ಯಕ್ರಮಡು ಸನ್ಮಾನ ಪಡೆಯರ ಇಂಪಿಂಚಿನ ಬ್ರಿಜೇಶ್ ಶೌಟೆರ್ ವೈದ್ಯರು ಆರಿನ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಡು ಸ್ವಾಗತಿಸ ಹೊಂದುಳ್ಳೆ. ಸಂಸದರಿಗೆ ಕಾವು ಹೇಮನಾಥ ಶೆಟ್ರು ಮಾನಾದಿಗದ ಶಾಲು ಪಾಡ್ದು ಅರಿನ ಈ ಲೇಸುಗು ಎದುಕು ಪದಕ್ಕೆ ಏನೊಂದುಲ್ಲ ಪೊರ್ತು ಮೀರೊಂದುಂಡು ತುರ್ತಾದ ಈ ಕಾರ್ಯಕ್ರಮನ ಪೊರ್ತು ಮೀರೊಂದುಂಡು ತುರ್ತಾದ ಕಾರ್ಯಕ್ರಮನ ಮುಗಿಪಿನಂಚಿನ ಕ್ಷಣ ಬೈದಂಡು ಇತ್ತೆ ಬಂಟ ಸಮಾಜದ ಪುಟ್ಟುದು ನಮ್ಮ ಸಾಕ್ಷಾತ್ಕಾರನ ಪಡೆವೊನ್ನಂಚಿನ ಪೊರ್ತು ಮಹಾಲಿಂಗೇಶ್ವರನ ಈ ಪುಣ್ಯದ ಮಣ್ಣಡು ಮೋಜಿ ಬಂಟ ರತ್ನಲಿಗ್ ಸಮ್ಮಾನ ನಡಪುನ ಪೊರ್ತು ಸುರುಕಾದ ಬಂಜಾರ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಸನ್ಮಾನದ ಪೀಠ ಬತ್ತದ ಡಾಕ್ಟರ್ ಬಂಜಾರ ಪ್ರಕಾಶ್ ಶೆಟ್ಟಿ ಸಿರಿಯು ಬಂದ ಕಾಲಕ್ಕೆ ಕರೆದು ದಾನವ ಮಾಡು ಎಂಬ ಮಾತಿಗೆ ಕಟಿಬದ್ಧರಾಗಿ ಸಮಾಜ ಸೇವೆ ಎಂಬ ಮಹಾಯಜ್ಞದಲ್ಲಿ ತಮ್ಮನ್ನ ತಾವು ತೊಡಗಿಸಿಕೊಂಡು ಬಂದವರು ಸಾಧನೆಗಳ ಸರದಾರ ಬಡವರ ಬಂಧು ಡಾಕ್ಟರ್ ಬಂಜಾರ ಪ್ರಕಾಶ್ ಶೆಟ್ಟಿ. ತಾವು ಸಾಗಿ ಬಂದ ದಾರಿಯುದ್ದಕ್ಕೂ ನಿರಾಶ್ರಿತರಿಗೆ ಆಶ್ರಯದಾತರಾಗಿ, ವಿದ್ಯಾಕಾಂಕ್ಷಿಗಳಿಗೆ ಆರ್ಥಿಕವಾಗಿ, ಅಶಕ್ತರಾದ ವಿದ್ಯಾರ್ಥಿಗಳಿಗೆ ಆರ್ಥಿಕ ಸಹಾಯವನ್ನ ಒದಗಿಸಿ, ಬಡತನದ ಬೇಗುದಿಯಲ್ಲಿ ಬಳಲಿ ಬೆಂಡಾದ ವಿಧವೆಯರಿಗೆ, ವಯೋಸಹಜವಾದ ಅನಾರೋಗ್ಯದಲ್ಲಿ ಬಳಲುತ್ತಿರುವ ವೃದ್ಧರಿಗೆ ಆರ್ಥಿಕ ಬೆಂಬಲವನ್ನ ನೀಡಿ ಕೋವಿಡ್ ಮಹಾಮಾರಿ ವಿಜೃಂಭಿಸುತ್ತಿರುವಾಗ ಮತ್ತು ಪ್ರವಾಹದ ಸಂಕಷ್ಟದಲ್ಲಿ ಆಪತ್ ಬಾಂಧವರಾಗಿ ಸಹಾಯ ಹಸ್ತ ಚಾಚಿದವರು ಪ್ರಕಾಶಣ್ಣ. ಕೊಡವಿಗೊಡೆಯ ಕಡುಗೋಲು ಕೃಷ್ಣನೂರು ಉಡುಪಿ ಕೊರಂಗ್ರಪ್ಪಾಡಿಯ ಕೀರ್ತಿಶೇಷ ಶ್ರೀ ಮಾಧವ ಶೆಟ್ಟಿ ಮತ್ತು ಶ್ರೀಮತಿ ರತ್ನ ಮಾಧವ ಶೆಟ್ಟಿ ದಂಪತಿಗಳಿಗೆ ಪುತ್ರ ರತ್ನರಾಗಿ 1959ರಲ್ಲಿ ಜುಲೈ 21ರಂದು ಜನಿಸಿದ ಪ್ರಕಾಶ್ ಶೆಟ್ಟಿಯವರು ಪದವಿ ಶಿಕ್ಷಣದ ಬಳಿಕ ಬದುಕಿನ ಭದ್ರತೆಗಾಗಿ ರಾಜ್ಯ ರಾಜಧಾನಿ ಬೆಂಗಳೂರು ಮಹಾನಗರಿಯತ್ತ ಮುಖ ಮಾಡಿದರು. ಚಿನ್ನವನ್ನ ಪುಟಕ್ಕಿಟ್ಟಾಗಲೇ ಅದು ಒಳೆಯುವುದು ಎಂಬಂತೆ ಸುಮಾರು 1 ದಶಕಗಳ ಕಾಲ ಕಷ್ಟದ ದಿನಗಳನ್ನು ಕಂಡ ಪ್ರಕಾಶ್ ಶೆಟ್ಟಿಯವರು ಮುಂದಕ್ಕೆ ಸಾಧನೆ ಅಂದರೆ ಏನು ಎನ್ನುವುದಕ್ಕೆ ಜ್ವಲಂತ ನಿದರ್ಶನವಾಗಿ ಬೆಳೆದವರು. ಸಾಧಿಸುವ ಛಲವೊಂದಿದ್ದರೆ ಏನೂ ಸಾಧ್ಯ ಎನ್ನುವಂತೆ 1980ರಲ್ಲಿ ಬಂಜಾರ ಹೆಸರಿನ ರೆಸ್ಟೋರೆಂಟ್ಗೆ ಬುನಾದಿ ಹಾಕಿದರು. ಅಲ್ಲಿಂದ ಪ್ರಕಾಶ್ ಶೆಟ್ಟಿಯವರು ದಿಗ್ವಿಜಯದ ರಥವನ್ನೇರುತ್ತಾ ಸಾಗಿದರು. ಮುಂದೆ ಇಟ್ಟ ಹೆಜ್ಜೆಗಳೆಲ್ಲ ಗೆಲುವಿನ ಮೈಲುಗಲ್ಲಾಯಿತು. ಇನ್ನಷ್ಟು ಸಾಧಿಸುವ ಛಲ ಬಲವಾಯಿತು. ಅಪರಿಮಿತ ಪರಿಶ್ರಮ, ವೃತ್ತಿಯಲ್ಲಿನ ಶ್ರದ್ಧೆ, ನಿಷ್ಠೆ, ಪ್ರಾಮಾಣಿಕ ಪ್ರಯತ್ನ ಗೆಲುವಿನ ಶಿಖರದ ಎತ್ತರಕ್ಕೆ ಒಯ್ಯುವಲ್ಲಿ ಯಶಸ್ವಿಯಾಯಿತು. ಆಶಾ ಪ್ರಕಾಶ್ ಶೆಟ್ಟಿ ಸಹಾಯ ಹಸ್ತ ಯೋಜನೆಯ ನೆರವು ಕಾರ್ಯಕ್ರಮದ ಮೂಲಕ ಅನೇಕ ವರ್ಷಗಳಿಂದ ಅಶಕ್ತರು ಮತ್ತು ಆರ್ಥಿಕವಾಗಿ ಹಿಂದುಳಿದವರಿಗೆ ಶಿಕ್ಷಣ, ಆರೋಗ್ಯವನ್ನ ನೀಡುವ ಉದ್ದೇಶದಿಂದ ನೆರವು ನೀಡುತ್ತಾ ಬರುತ್ತಿದ್ದಾರೆ. 2023ರ ಡಿಸೆಂಬರ್ ತಿಂಗಳ ಕಾರ್ಯಕ್ರಮದಲ್ಲಿ ಬರೋಬ್ಬರಿ 4 ಕೋಟಿ ರು ಮೊತ್ತದ ನೆರವನ್ನ ನೀಡಿದ್ದಾರೆ. ಮಂಗಳೂರಿನಲ್ಲಿ ಮಂಗಳೂರು ಗೋಲ್ಡ್ ಪಿಂಚ್ ಸಿಟಿಯಲ್ಲಿ ಮಂಗಳೂರು ಕಂಬಳಕ್ಕೆ ವೇದಿಕೆಯನ್ನ ಒದಗಿಸಿ ಪೇಟೆಯಲ್ಲೂ ಕಂಬಳದ ಸೊಬಗು ಆಸ್ವಾದಿಸುವಂತೆ ಮಾಡಿರುವ ಪ್ರಕಾಶ್ ಶೆಟ್ಟಿಯವರು ರಾಜಧಾನಿ ಬೆಂಗಳೂರಿನಲ್ಲೂ ಐತಿಹಾಸಿಕ ಮೊಟ್ಟ ಮೊದಲ ಬಾರಿ ನಡೆದ ಕಂಬಳದ ಆಯೋಜನೆಯ ಹಿಂದೆ ಬೆನ್ನೆಲುಬಾಗಿ ನಿಂತವರು ಪ್ರಕಾಶಣ್ಣ. ಹೋಟೆಲ್ ಉದ್ಯಮದಲ್ಲಿ ಮಾಡಿದ ಸಾಧನೆ, ಸಮಾಜದ ಮೇಲೆ ತೋರಿದ ಕಾಳಜಿ, ಮಾನವೀಯ ಕಳಕಳಿಗೆ ಪ್ರಶಸ್ತಿ ಪುರಸ್ಕಾರಗಳು ಅರಸಿಕೊಂಡು ಬಂದವು. ಉದ್ಯಮ ಶ್ರೀ ಭಾರತ್ ಗೌರವ ರತ್ನ ಪ್ರಶಸ್ತಿ, international gold star millennium award in corporate leadership ಹೀಗೆ ಪ್ರಶಸ್ತಿಗಳು ಒಂದರ ಹಿಂದೊಂದರಂತೆ ಕೊರಳನ್ನಲಂಕರಿಸಿದವು. 2019ರಲ್ಲಿ ಪ್ರತಿಷ್ಠಿತ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯು ಅರಸಿಕೊಂಡು ಬಂದಿತ್ತು. ಸಾಧನೆ, ಸಮಾಜ ಸೇವೆ, ಉದ್ಯಮದ ಯಶಸ್ಸು, ಸಮಾಜದ ಬಗೆಗಿನ ಕಾಳಜಿ, ಸಮಾಜಮುಖಿ ಕಾರ್ಯಕ್ರಮಗಳನ್ನು ಗಮನಿಸಿ ಮಂಗಳೂರು ವಿಶ್ವವಿದ್ಯಾಲಯವು ಗೌರವ ಡಾಕ್ಟರೇಟ್ ಅನ್ನ ನೀಡಿ ಗೌರವಿಸಿರುವುದು ಇಡೀ ಬಂಟ ಸಮುದಾಯದ ಗೌರವವನ್ನ ಎತ್ತಿ ಹಿಡಿದ ಅಮೃತಗಳಿಗೆ. ಬಂಟರ ಸಂಘದ ಆರ್ಎನ್ಎಸ್ ವಿದ್ಯಾನಿಕೇತನಕ್ಕೆ ಬಹುದೊಡ್ಡ ಮೊತ್ತದ ಕೊಡುಗೆ ನೀಡಿರುವ ಬಂಜಾರ ಪ್ರಕಾಶ್ ಶೆಟ್ಟಿಯವರು 10 ಹಲವು ಬಂಟರ ಸಂಘಗಳ ಚಟುವಟಿಕೆಗಳಿಗೆ ಆರ್ಥಿಕ ಬಲ ತುಂಬಿ ಹೊಸ ಉರುಪನ್ನ ತುಂಬಿದ್ದಾರೆ. ಮನದರಸಿ ಶ್ರೀಮತಿ ಆಶಾ ಶೆಟ್ಟಿ, ಪುತ್ರ ಗೌರವ್ ಶೆಟ್ಟಿ, ಸೊಸೆ ಅನುಷ್ಕಾ ಶೆಟ್ಟಿಯವರು ಪ್ರಕಾಶ್ ಶೆಟ್ಟಿಯವರಿಗೆ ಬೆನ್ನೆಲುಬಾಗಿ ಸತ್ಕಾರ್ಯಗಳಿಗೆ ಹೆಗಲಾಗಿ ನಿಂತಿದ್ದಾರೆ. ತಮ್ಮ ಮೂಲಕ ಇನ್ನಷ್ಟು ಸಮಾಜ ಸೇವೆಯನ್ನ ಮಾಡಲು ಭಗವಂತನು ತಮ್ಮನ್ನು ಪ್ರೇರೇಪಿಸಲಿ ಎಂಬ ಪ್ರಾರ್ಥನೆಯೊಂದಿಗೆ ಬಂಟರ ಸಂಘ ಪುತ್ತೂರು ತುಳುವರ ಆಟಿಯ ಆಚರಣೆಯ ಆಟಿದ ಕೂಟದ ಶುಭ ಅವಸರದಲ್ಲಿ ಅಪ್ರತಿಮ ಸಾಧಕ, ಸಾಧನೆಗಳ ಸರದಾರ, ಬಡವರ ಬಂಧು ಡಾಕ್ಟರ್ ಬಂಜಾರ ಪ್ರಕಾಶ್ ಶೆಟ್ಟಿಯವರಿಗೆ ಸಮಸ್ತ ಅಭಿಮಾನಿಗಳ ಸಮಕ್ಷಮದಲ್ಲಿ ಗೌರವ, ಪ್ರೀತಿ, ಅಭಿಮಾನ ಪೂರ್ವಕವಾಗಿ ಈ ಸನ್ಮಾನವನ್ನ ತಮಗೆ ನನ್ನ ದುಂಬುಗು ಸನ್ಮಾನದ ಪೀಠಗೂ ಎದುಕೊನೊಂದುಲ್ಲೆ ನಮ್ಮ ಪೆರ್ಮೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಹಲವು ಮಜಲುಗಳಲ್ಲಿ ದೇಶ ಪ್ರೇಮ, ದೇಶ ಸೇವೆ ಮಾಡುತ್ತಾ ಹಳ್ಳಿಯಿಂದ ದಿಲ್ಲಿಯನ್ನ ಮುಟ್ಟಿದ ನಮ್ಮ ತುಳುನಾಡಿನ ಮಣ್ಣಿನ ಮಗ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ. ಎಳವೆಯಲ್ಲೇ ದೇಶ ಪ್ರೇಮದ ಕಿಚ್ಚನ್ನ ಹೊತ್ತಿಸಿಕೊಂಡು ದೇಶ ಸೇವೆಯೇ ಈಶ ಸೇವೆ ಎಂದು ಬಗೆದು ಆ ಪುಣ್ಯ ಕಾರ್ಯವನ್ನ ಮಾಡಿ ಇದೀಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಸಂಸದನಾಗಿ ಆಯ್ಕೆಯಾಗಿರುವ ಬ್ರಿಜೇಶ್ ಚೌಟರು ಬಹುಮುಖ ಪ್ರತಿಭೆ. ಮಂಗಳಾದೇವಿಯ ಮಂಗಳಮಯ ನೆಲ ಮಂಗಳೂರಿನ ಕೃಷಿಕ ದಂಪತಿಗಳಾದ ಸೇಸಣ್ಣ ಚೌಟ, ಪುಷ್ಪಾ ಸೇಸಣ್ಣ ಚೌಟರ ಪುಣ್ಯ ಗರ್ಭ ಸಂಜಾತರಾಗಿ 1981ರ ಆಗಸ್ಟ್ 31ರಂದು ಜನಿಸಿದ ಬ್ರಿಜೇಶ್ ಚೌಟರು ತಮ್ಮ ಪ್ರಾಥಮಿಕ ಹಂತದ ಶಿಕ್ಷಣವನ್ನ ಮಿಲಾಗ್ರಿಸ್ ವಿದ್ಯಾಸಂಸ್ಥೆಯಲ್ಲಿ ಪಡೆದು ಬಳಿಕ ಮಂಗಳೂರಿನ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆಯಾದ ಸೈಂಟ್ ಅಲೋಷಿಯಸ್ನಲ್ಲಿ ವಿಜ್ಞಾನ ಪದವಿಯನ್ನ ಪೂರೈಸಿದ್ರು. ಮುಂದಕ್ಕೆ ದೇಶ ಸೇವೆಯತ್ತ ಮಿಡಿಯುತ್ತಿದ್ದ ಬ್ರಿಜೇಶ್ ಚೌಟರಿಗೆ ಅವಕಾಶವೊಂದು ಅರಸಿ ಬಂತು. ಅಧಿಕಾರಿ ತರಬೇತಿ ಅಕಾಡೆಮಿಯಿಂದ ಉತ್ತೀರ್ಣರಾದ ಚೌಟರು 831 ಗೂರ್ಖಾ ರೈಫಲ್ಸ್ನ 7ನೇ ಬೆಟಾಲಿಯನ್ಗೆ ನಿಯೋಜನೆಗೊಂಡರು. 2003ರಿಂದ 2010ರವರೆಗೆ ಭಾರತೀಯ ಸೇನೆಯಲ್ಲಿ ತಾಯಿ ಭಾರತೀಯ ಸೇವೆ ಸಲ್ಲಿಸುವ ಮಹಾಭಾಗ್ಯವನ್ನ ಪಡೆದುಕೊಂಡು ಈ ಅವಧಿಯಲ್ಲಿ ಅಸ್ಸಾಂ ಮತ್ತು ಮಣಿಪುರಗಳಲ್ಲಿ ಪ್ರತಿಬಂಡಾಯ ಕಾರ್ಯಾಚರಣೆಯಲ್ಲಿ ಸೇವೆ ಸಲ್ಲಿಸಿದರು. ತಾಯಿ ಭಾರತಾಂಬೆಯ ಸೇವೆಯನ್ನ ಮಾಡಬೇಕೆಂಬ ಬಹುದೊಡ್ಡ ಕನಸನ್ನ ನನಸು ಮಾಡಿಕೊಂಡು ಮತ್ತೆ ಹುಟ್ಟೂರಿಗೆ ಬಂದಾಗ ಅಲ್ಲಿಯೂ ಕಾಡಿದ್ದು ಮತ್ತೆ ದೇಶ ಸೇವೆ ಮಾಡಬೇಕೆಂಬ ಕನಸು. ತಾಯಿ ಭಾರತಾಂಬೆಯ ಸೇವೆಯನ್ನ ಮಾಡಬೇಕೆಂಬ ಬಹುದೊಡ್ಡ ಕನಸನ್ನ ನನಸು ಮಾಡಿಕೊಂಡು ಮತ್ತೆ ಹುಟ್ಟೂರಿಗೆ ಬಂದಾಗ ಅಲ್ಲಿಯೂ ಕಾಡಿದ್ದು ಮತ್ತೆ ದೇಶ ಸೇವೆ ಮಾಡಬೇಕೆಂಬ ಕನಸು. ಅದಕ್ಕಾಗಿ ಭಾರತೀಯ ಜನತಾ ಪಾರ್ಟಿಯ ಕಾರ್ಯಕರ್ತನಾಗಿ ರಾಜಕೀಯ ರಂಗ ಪ್ರವೇಶ ಮಾಡಿದ್ರು. ತಮ್ಮ ಚುರುಕುತನ, ಶಿಸ್ತು, ಸಂಯಮ, ನಿಷ್ಠೆ, ಪ್ರಾಮಾಣಿಕ ಸೇವೆ ತಮ್ಮನ್ನ ಯುವ ಮೋರ್ಚಾ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ, ಬಳಿಕ ದಕ್ಷಿಣ ಕನ್ನಡ ಭಾಜಪಾದ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ, ತದನಂತರ ಜಿಲ್ಲಾ ಕಾರ್ಯಕಾರಿಣಿ ಸದಸ್ಯ, ಹೀಗೆ ವಿವಿಧ ಜವಾಬ್ದಾರಿಗಳನ್ನ ಅತ್ಯಂತ ಯಶಸ್ವಿಯಾಗಿ ನಿರ್ವಹಿಸಿದ್ರು. ಕಳೆದ ದಶಕದಲ್ಲಿ ಕರ್ನಾಟಕ, ಕೇರಳ ರಾಜ್ಯಗಳ ಚುನಾವಣೆ, ಸಂಸತ್ತಿನ ಚುನಾವಣೆಗಳಲ್ಲಿ ಕರ್ತವ್ಯ ನಿರ್ವಹಿಸಿ ಯುವ ಸಂವಾದದ ರಾಜ್ಯ ಸಂಚಾಲಕರಾಗಿ ಕಾರ್ಯನಿರ್ವಹಿಸಿ ಸೈ ಎನಿಸಿಕೊಂಡಿದ್ದಾರೆ. ಪಕ್ಷದ ಚಟುವಟಿಕೆ ಜೊತೆಗೆ ಸಮರ್ಥನ್ ಫೌಂಡೇಶನ್ ಮೂಲಕ ಮಂಗಳೂರಿನ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳಲ್ಲಿ ಮುಂಚೂಣಿಯಲ್ಲಿರುವ ಚೌಟರು ಕೊರೋನಾ ಲಾಕ್ಡೌನ್ ಸಂದರ್ಭದಲ್ಲಿ ಫೌಂಡೇಶನ್ ಮೂಲಕ ತಮ್ಮದೇ ಸ್ನೇಹಿತರನ್ನ ಕಟ್ಟಿಕೊಂಡು ಸೇವಾ ಚಟುವಟಿಕೆಯನ್ನ ನಡೆಸಿದ್ರು. ಮೆಟ್ರೋಪಾಲಿಟನ್ ನಗರಗಳಲ್ಲಿ ಮಾತ್ರ ಇರುತ್ತಿದ್ದ ಲಿಟ್ ಫೆಸ್ಟ್ ಎನ್ನುವ ರಾಷ್ಟ್ರಮಟ್ಟದ ಸಾಹಿತ್ಯ ಕೂಟವನ್ನ ಮಂಗಳೂರಿನಲ್ಲಿ ಸಮಾನ ಮನಸ್ಕರೊಂದಿಗೆ ಸೇರಿ ಸಂಘಟಿಸಿದವರು. 2 ಎಲ್ಲರೊಂದಿಗೂ ಸಮಾನವಾಗಿ ಬೆರೆಯುವ ಪರಿ ಪಕ್ಷನಿಷ್ಠೆ 2024ರ ಸಂಸತ್ತು ಚುನಾವಣೆಗೆ ತಮ್ಮನ್ನು ಲೋಕಸಭಾ ಅಭ್ಯರ್ಥಿಯನ್ನಾಗಿ ಆಯ್ಕೆ ಮಾಡುವಲ್ಲಿ ಸಫಲವಾಯಿತು. ಜನತೆಯ ಪ್ರೀತಿ, ಅಭಿಮಾನ, ದೇಶಕ್ಕಾಗಿ ಸೇವೆ ಸಲ್ಲಿಸಿದ ಯೋಧ ಎಂಬ ಹೆಮ್ಮೆ ತಮ್ಮನ್ನ ಸಂಸದರಾಗಿ ಚುನಾಯಿಸಿ ಸಂಸದರನ್ನಾಗಿ ಮಾಡಿದ ಸವಿ ಕ್ಷಣಗಳಿಗಾಗಿ ಆಟಿಯ ಕೂಟದ ಶುಭಾವಸರದಲ್ಲಿ ಭಗವಂತನು ರಾಜಕೀಯ ಕ್ಷೇತ್ರದಲ್ಲಿ ಅತ್ಯುನ್ನತ ಸ್ಥಾನಕ್ಕೇರುವಲ್ಲಿ ತಮ್ಮನ್ನ ಅನುಗ್ರಹಿಸಲಿ ಎಂಬ ಪ್ರಾರ್ಥನೆಯೊಂದಿಗೆ ತುಳುನಾಡಿನ ಭವ್ಯ ಸಂಸ್ಕೃತಿ, ಆಚಾರ ವಿಚಾರ, ತಿಂಡಿ ತಿನಿಸುಗಳ ನೆನಪಿಸುವ ಆಟಿಯ ಕೂಟದ ಶುಭ ಸಮಾರಂಭದಲ್ಲಿ ಭಾರತೀಯ ಸೇನೆಯಲ್ಲಿ ಸೇನಾನಿಯಾಗಿ ದುಡಿದ ಹೆಮ್ಮೆಯ ಯೋಧ, ಭಾರತ ಮಾತೆಯ ಸುಪುತ್ರ, ಮಂಗಳೂರಿನ ಸಂಸದ ಗೌರವಾನ್ವಿತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ನೆರೆದಿರುವ ಸಮಸ್ತ ಅಭಿಮಾನಿ ಸಂದೋಹದ ಸಮಕ್ಷಮದಲ್ಲಿ ಗೌರವ ಸಮ್ಮಾನಪೂರ್ವಕವಾಗಿ ಈ ಸನ್ಮಾನವನ್ನ ಅರ್ಪಿಸುತ್ತಿದ್ದೇವೆ. ಸನ್ಮಾನದ ಪೀಠಕ್ಕೆ ಎದ್ಕೊನೊಂದುಲ್ಲ India social and cultural centre Abu Dhabi ನೇತ ಗುರ್ಕರ್ ರೈನ ಮಿತ್ರಂಪಾಡಿ ಜಯರಾಮ್ ರೈಕುಲು. ಮಿತ್ರಂಪಾಡಿ ಜಯರಾಮ್ ರೈಕಲ್ನ ಫ್ಯಾಮಿಲಿ ದಕ್ಕಲು ಮಾತಿರ್ಲವರ ಫೋಟೋ ಸೆಷನ್ಗೆ ಬರಡು. ಮಿತ್ರಂಪಾಡಿ ಜಯರಾಮ ರೈ ಅಬುದಾಬಿ. ಜನಸೇವೆಯೇ ಜನಾರ್ದನನ ಸೇವೆ ಎಂಬ ತತ್ವದಡಿ ಸಮಾಜಮುಖಿ ಕೆಲಸ ಮಾಡುತ್ತಾ ಧರ್ಮವನ್ನು ನಾವು ರಕ್ಷಿಸಿದರೆ ಧರ್ಮ ನಮ್ಮನ್ನು ರಕ್ಷಿಸುತ್ತದೆ ಅನ್ನುವ ದೃಢವಾದ ನಂಬಿಕೆಯನ್ನಿಟ್ಟು ಸಮಾಜ ಸೇವೆ ಮತ್ತು ಧಾರ್ಮಿಕ ರಕ್ಷಿಸುತ್ತದೆ ಅನ್ನುವ ದೃಢವಾದ ನಂಬಿಕೆಯನ್ನಿಟ್ಟು ಸಮಾಜ ಸೇವೆ ಮತ್ತು ಧಾರ್ಮಿಕ ಸತ್ಕರ್ಮಗಳನ್ನು ಮಾಡುತ್ತಾ ಬಂದಿರುವವರು ಪುತ್ತೂರು ಮಿತ್ರಂಪಾಡಿ ಶ್ರೀ ಜಯರಾಮರೈ ಅಬುದಾಬಿಯವರು. ಇದೀಗ ವಿಶ್ವದಲ್ಲಿ ಅತಿ ದೊಡ್ಡ ಅನಿವಾಸಿ ಭಾರತೀಯ ಸಂಸ್ಥೆ ಅಬುದಾಬಿಯಲ್ಲಿರುವ ಪ್ರತಿಷ್ಠಿತ ಇಂಡಿಯಾ ಸೋಷಿಯಲ್ ಆ್ಯಂಡ್ ಕಲ್ಚರಲ್ ಸೆಂಟರಿನ ಗೌರವಾನ್ವಿತ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ಸಂಗತಿ. ಪುತ್ತೂರಿನ ಕೆದಂಬಾಡಿ ಗ್ರಾಮದ ಪ್ರಗತಿಪರ ಕೃಷಿಕ, ಧರ್ಮನಿಷ್ಠ, ಸಾತ್ವಿಕ ದಂಪತಿಗಳಾದ ಶ್ರೀ ಚೆನ್ನಪ್ಪ ರೈ ಮಿತ್ರಂಪಾಡಿ ಮತ್ತು ಡಿಂಬ್ರಿಗುತ್ತು ಸರಸ್ವತಿ ರೈಯವರ ಸುಪುತ್ರನಾಗಿ ಜನಿಸಿದವರು. ಎಳವೆಯಲ್ಲೇ ಎತ್ತರಕ್ಕೆ ಬೆಳೆಯುವ ಲಕ್ಷಣ, ನಾಯಕತ್ವದ ಗುಣ, ಚುರುಕುತನ, ಉತ್ಸಾಹ, ಸಾಧನೆಯ ಛಲ, ಅಪಾರ ಬುದ್ಧಿಬಲದಿಂದ ಎಲ್ಲರ ಗಮನ ಸೆಳೆದವರು. ಹುಟ್ಟೂರಿನಲ್ಲಿ ವಿದ್ಯಾಭ್ಯಾಸ, ಸಮಾಜ ಸೇವೆ, ಧಾರ್ಮಿಕ ಕಾರ್ಯಗಳಲ್ಲಿ ಪ್ರಾಂಜಲ ಮನಸ್ಸಿನಿಂದ ತಮ್ಮನ್ನು ಸಮರ್ಪಿಸಿಕೊಂಡು 1999ರಲ್ಲಿ ಬದುಕಿನ ಬಂಡಿಯ ಯಾನವನ್ನು ಸುಗಮವಾಗಿಗೊಳಿಸಲು ಸಪ್ತ ಸಾಗರದಾಚೆ ಅರಬರ ಊರು ಅಬುದಾಬಿಗೆ ತೆರಳಿದರು. ಬಿನ್ ಫರ್ದನ್ ಗ್ರೂಪ್ಸ್ ಫೈನಾನ್ಸ್ ಮ್ಯಾನೇಜರ್ ಆಗಿ ಜವಾಬ್ದಾರಿಯನ್ನು ವಹಿಸಿಕೊಂಡವರು. ಸಂಸ್ಥೆಯ ಅಭಿವೃದ್ಧಿ ಪಥದಲ್ಲಿ ಮುನ್ನಡೆಯುವಲ್ಲಿ ರೈ ಅವರ ಕೊಡುಗೆ ಅಭಿನಂದನೀಯ. Group finance and admin manager ಆಗಿ ಎತ್ತರದ ಸ್ಥಾನ ಲಭಿಸಿದ್ದು ಪ್ರಸ್ತುತ ಗೌರವದ ಸ್ಥಾನದಲ್ಲಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ವಿಶ್ವದ ಅತಿದೊಡ್ಡ ಭಾರತೀಯ ಅನಿವಾಸಿ ಸೋಷಿಯಲ್ ಅಂಡ್ ಕಲ್ಚರಲ್ ಸೆಂಟರ್ನ ಗೌರವಾನ್ವಿತ ಮಹಾಲೆಕ್ಕ ಪರಿಶೋಧಕರಾಗಿ, ಚೀಫ್ ಫೀಲಿಂಗ್ ಆಫೀಸರ್ ಆಗಿ, ಉಪಾಧ್ಯಕ್ಷರಾಗಿಯೂ ಕಾರ್ಯನಿರ್ವಹಿಸಿದ್ದಾರೆ. India social centre toast master international Abu Dhabi ಇದರ ಸ್ಥಾಪಕ ಅಧ್ಯಕ್ಷರಾಗಿ ಮತ್ತು ನಿರ್ದೇಶಕರಾಗಿ ಉತ್ತಮ ಸೇವೆ ಸಲ್ಲಿಸಿರುವ ಕೀರ್ತಿ ರೈಯವರಿಗೆ ಸಲ್ಲುತ್ತದೆ. ಬೆಂಗಳೂರಿನ ಯುವ ಬಂಟ ಸಮಾಜದ ಅಧ್ಯಕ್ಷರಾಗಿ, ಕನ್ನಡ ಮತ್ತು ತುಳುವೆರೆಂಕುಳು ಲಯನ್ಸ್ ಕ್ಲಬ್ ಹಾಗೂ ಇನ್ನಿತರ ಸಂಘಟನೆಗಳಲ್ಲಿ ಪದಾಧಿಕಾರಿಯಾಗಿ, ಸಕ್ರಿಯ ಸದಸ್ಯರಾಗಿ ರೈಯವರು ಸೇವೆ ಸಲ್ಲಿಸಿದ್ದಾರೆ. ಊರಿನಲ್ಲಿ ಜೊತೆಗೆ ಗಾಲ್ಫ್ ನಾಡಿನಲ್ಲಿ ಕನ್ನಡ, ತುಳು, ಕೊಂಕಣಿ, ಬ್ಯಾರಿ ಮತ್ತು ಕೊಡವ ಭಾಷೆಗಳ ಚಟುವಟಿಕೆಗಳನ್ನು ನಡೆಸುತ್ತಾ ಸಂಘಟನೆಗಳಿಗೆ ಸದಾ ಬೆಂಬಲ, ಪ್ರೋತ್ಸಾಹ ಮತ್ತು ಪ್ರಾಯೋಜಕತ್ವವನ್ನು ನೀಡುತ್ತಾ ಬರುತ್ತಿದ್ದಾರೆ. ರೈ ಅವರು ಉತ್ತಮ ರಂಗ ಕಲಾವಿದರಾಗಿದ್ದು ಯುಎಇಯಲ್ಲಿ ನಡೆದ ಕಾರ್ಯಕ್ರಮಗಳಲ್ಲಿ ಮನಗೆದ್ದಿದ್ದಾರೆ. ಸಾಮಾಜಿಕ ಕಳಕಳಿಯ ಸಂದೇಶ ಸಾರುವ ಮಂತ್ರಿಮಂಡಲ ಮತ್ತು ಅಪ್ಪೆನ ತ್ಯಾಗ ಎಂಬ ಕಿರುನಾಟಕಗಳನ್ನು ರಚಿಸಿ ಯಕ್ಷಧ್ರುವ ಪಟ್ಲ ಸಂಸ್ಥೆಯ ಟ್ರಸ್ಟಿಯಾಗಿ, ಅದೇ ರೀತಿ ತಮ್ಮ ಹುಟ್ಟೂರಿನಲ್ಲಿರುವ ವಿದ್ಯಾಸಂಸ್ಥೆಗಳಿಗೆ, ದೇವಸ್ಥಾನಗಳಿಗೆ ದೇಣಿಗೆ, ಬಡ ವಿದ್ಯಾರ್ಥಿಗಳು ಮತ್ತು ನೊಂದವರಿಗೆ ಸಹಾಯ ಹಸ್ತ ನೀಡುತ್ತಾ ಸಮಾಜದ ಧ್ರುವತಾರೆ ಮಿತ್ರಂಪಾಡಿ ಜಯರಾಮರೈ ಕೋವಿಡ್ ದುರಂತ ಸಂದರ್ಭದಲ್ಲಿ ಸಂಕಷ್ಟಕ್ಕೆ ಈಡಾಗಿದ್ದ 1000ಕ್ಕಿಂತಲೂ ಹೆಚ್ಚು ಮನೆಗಳಿಗೆ ಅಕ್ಕಿಯನ್ನು ವಿತರಿಸಿ ಮಾನವೀಯತೆಯನ್ನು ಮೆರೆದಿದ್ದಾರೆ. ಯುಎಇಯಲ್ಲಿಯೂ ಸಂಕಷ್ಟಕ್ಕೆ ಸಿಲುಕಿದ್ದ ಅನಿವಾಸಿ ಭಾರತೀಯರಿಗೆ ಸಹಾಯ ಹಸ್ತ ಚಾಚಿದ್ದಾರೆ. ಧರ್ಮಪತ್ನಿ ಶ್ರೀಮತಿ ಆಶಾ ಜೆ ರೈ, ಸುಪುತ್ರ ತಾರನಾಥ ರೈ ಮತ್ತು ಸುಪುತ್ರಿ ಪ್ರಾಂಜಲ ರೈ ಅವರೊಂದಿಗೆ ಸುಖಿ ಸಂಸಾರಿ ಜಯರಾಮ ರೈ ತನ್ನವರೊಂದಿಗೆ ಇತರರಿಗಾಗಿಯೂ ಬದುಕುತ್ತಾ ತಾನು ದುಡಿಯುವುದರಲ್ಲೊಂದಿಷ್ಟನ್ನು ಸಮಾಜಕ್ಕೆ ಧರ್ಮ ಕಾರ್ಯಗಳಿಗೆ ವಿನಿಯೋಗಿಸುವುದರೊಂದಿಗೆ ಜನ ಮತ್ತು ಜನಾರ್ದನ ಅಪರಿಮಿತ ಆಶೀರ್ವಾದಗಳಿಗೆ ಭಾಜನರಾದ ತಮಗೆ ತಂದೆ ಮಾಲಿಂಗೇಶ್ವರನು ಸದಾ ಕಾಪಾಡಲೆಂದು ಪ್ರಾರ್ಥನೆಯೊಂದಿಗೆ ಆಟಿದ ಕೂಟ ಸವಿನೆನಪಿನೊಂದಿಗೆ ಸೇರಿರುವ ಸಮಸ್ತ ಜನರ ಸಮ್ಮುಖದಲ್ಲಿ ಈ ಸನ್ಮಾನವನ್ನು ತಮಗೆ ಸಮರ್ಪಿಸುತ್ತಿದ್ದೇವೆ. ರತ್ನಲಿಗ್ಲ ಉಡಲದಿಂಜಿನ ಸೊಲ್ಮೇಲು ಶ್ರೀಮಂತಿಕೆ ಬರ್ಪುನು ಅವು ದಾನ ಮಲ್ಪೆರೆಗೆ ಅಂಚ ಪಂಡದು ಪೂರೇರ್ಲ ದಾನ ಮಲ್ಪುರಿಂದ ಪಂಡ್ರೆ ಅಪುಜಿ ಆಂಡ ದಾನ ಮಲ್ಪುನಕ್ಲೆನ ಆದರ್ಶವಾದ ದೀವೊಂದು ನಮಲ ದಾನ ಮಲ್ಪೆರೆ ಕಲ್ಪುಡುಗೆ ಕಡುಬಡತನಡು ಮಿತ್ ಬತ್ತದು ಇನಿ ಸಾರ ಸಾರ ಜನಕ್ಲೆನ ಇಲ್ಲಗು ದೀಪವಾದ ಬೆಳಗುನಾರು ಅವೇತೋ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಆರೋಗ್ಯ ಕ್ರೀಡಾ ಇಂಚನೆ ಬೇತೆ ಬೇತೆ ಕ್ಷೇತ್ರಲಿಡು ಕೈಯಾಡ ಒಂದು ಪ್ರತಿವಂಜಿ ಕ್ಷೇತ್ರಗಳ ತನ್ನನೇ ಆಯ್ನ ಸಹಕಾರ ಮಲ್ತೊಂದು ಬರ್ಪುನಾರು ಇನಿ ವರ್ಷಗೊರ ಕೋಟಿ ಗಟ್ಟಲೆ ಕಡು ಬಡತನಡಿ ಪುನಕ್ಲೆನು ಗುರುತಿಸಾದು ಅಕ್ಲೆಗ್ ದಾನ ಮಲ್ಪುನಂಚಿನ ಮಲ್ಲ ದಾನಿ ಮಾತ್ರ ಅತ್ ಪ್ರತಿವಂಚಿ ಬಂಟ ಸಂಗಲೆಡ್ಲ ಗುರುತಿಸ ಒಂದು ಇನಿ ಬಂಟೆರ್ನ ಅಸ್ತಿತ್ವ ಬಂಟೆರ್ನ ಆ ಒಂಜಿ ಕಡು ಬಡತನ ಹೋಗಲಾಡಿಸಾವನಲ್ಪ ತನ್ನೆಲ್ಲ ಒಂಜಿ ಪಾಲು ಉಂಡು ಪಂಡದು ತೋಜಾದ ಕೊರ್ನಾರು ನಮ್ಮ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್. ಇನಿ ನಮ್ಮೊಟ್ಟುಗುಲ್ಲೆರು ಗೌರವದ ಸನ್ಮಾನನ ಸ್ವೀಕಾರ ಮಲ್ತೇರು. ಅರನ ಬಗ್ಗೆ ಪಾತರ್ರೆ ಪೋಂಡ ಅವು ಮುಗಿಯಂದ ಐಕೋಸ್ಕರ ಈ ಒಂಜಿ ವೇದಿಕೆಡು ಆರು ಮದಿಪು ಪಟ್ಟನುಡು ಪಂಡದು ಈ ಮೂಲಕ ಯಾನಕ್ಕೆ ಏನೊಂದುಲ್ಲ. ಬಂಟರ ಸಂಘ ಪುತ್ತೂರು ಆಟಿಡೊಂಜಿ ಬಂಟರ ಸೇರಿಗೆ ಈ ಒಂಜಿ ಅಭೂತಪೂರ್ವವಾಯಿನ ಕಾರ್ಯಕ್ರಮ ಚಾವಡಿಡು ಕುಲ್ಲಿನಂಚಿನ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಹೇಮನಾಥ್ ಶೆಟ್ರೆ, ಮಾತೃ ಸಂಘದ ಅಧ್ಯಕ್ಷರು ಅಜಿತ್ ಕುಮಾರ್ ರೈಯರ್, ಕನ್ಯಾನ ಸದಾಶಿವ ಶೆಟ್ರೆ, ಐಕಳ ಹರೀಶ್ ಶೆಟ್ರೆ, ಸೀತಾರಾಮ್ ಶೆಟ್ರೆ, ನಮ್ಮ ಮಂಗಳೂರದ ಸಂಸದರು ಎನ್ನ ಸಹೋದರ ಸಮಾನರಾಯನ ಬ್ರಿಜೇಶ್ ಚೌಟ್ರೆ, ನಾನೊಂಜಿ ಎನ್ನ ಸಹೋದರಿ ಪುತ್ತೂರದ ಶಾಸಕರು ಅಶೋಕ್ ರೈಕಳೆ, ಅಂಜನೆ ಇನಿ ಸನ್ಮಾನ ಗೆತೊನೆಂಚಿನ ಮಿತ್ರಂಪಾಡಿ ಜಯರಾಮ್ ರೈಕಳೆ, ಇನ್ನಿತ ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ 14 ಗಣ್ಯರ ಸಾಧಕರ ದೊಂಪಡು ಕುಲ್ಲಿನಂಚಿನ ಮಾತಾ ಸಮಾಜದ ಬಂಧು ಬಾಂಧವರ ಮಾಧ್ಯಮ ಮಿತ್ರರ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಇದೆ. ಯಾನೊಂದು ಫಸ್ಟ್ ಟೈಮ್ ಬರ್ತೀನಿ ಪುತ್ತೂರಿಗೂ, ಫಸ್ಟ್ ಟೈಮ್ ಬರ್ತೀನಿ. ಸೀತಾರಾಮ್ ರೈಕಲು ಏನೋ 2007 ವರ ಲೆಪ್ಪರೆ ಬತ್ತಿತ್ತು ಕಾರಣಾಂತರ ಎಂಕ್ ಬರ್ರೆ ಆಯ್ತು. ಸುಮಾರು ಕಾಸರಗೋಡು ಮರುವಂಥ ಬೀಚು ಬೊಕ್ಕ ನಮ್ಮ ರಾಜ್ಯ ದೇಶ ವಿದೇಶಡು ಮಾತ ಬಣ್ಣ ಸಂಘಗೂ ಯಾನು ಪೋತೆ. ಆಂಡ ಪುತ್ತೂರು ಸಂಘದ ಬಣ್ಣ ಸಂಘಗೂ ಯಾನು ಇನಿ ಸುರುಕು ಬರ್ಪಿನಿ. ಯಾನು ಕೇಂದ್ರ ಪುತ್ತೂರುದಗುಲು ಅಗಲು ಭಾರಿ ಸತ್ಕಾರ ಬಕ ಪ್ರೀತಿಡು ಅಂಚಿನ ಒಂಜಿ ಬಂಚೆರು ಪುತ್ತೂರುದ ಕತ್ತಿನ ಬಂಚರೇ ತಿಕ್ಕುಜೇರಿ ತೂವೆರಿಜ್ಜರಂದು ಎಂಕ್ ಬಂದಿತ್ತೇರು. ಎಂಕಿಡೆ ಬತ್ತಿ ಬೊಕ್ಕ ಗೊತ್ತಾಂಡು ಬತ್ತದ ಕುಲ್ಲಿ ಲೆಕ್ಕನೆ ಪೊರ್ಲುಡು ಬಜಿಲ್ ಸಜ್ಜಿಗೆ ಚಾ ಪರ್ಪೇರು. ಇಜರಿತ 3 ಗಂಟೆಗೆ ಕುಲ್ಲಿದ ಸಾಧ್ಯಲ್ಲ ಇಜ್ಜಾಂಡು. 3 ಗಂಟೆ ಬಂಜಿದ ಬಡ ಓಲ್ ಪೋತುನದು ಗೊತ್ತು ಜಾತು ಬಜಿಲ್ ಸಜ್ಜಿಗೆ ತಿನ್ನಿಯ. ನಿಗುಲು ಮಾತ ಒಂಜಿ ಚೇರ್ಲ ಕಾಲಿಜ್ಜಿ ಮಾತೆಲ್ಲ ಭಾರಿ ಮೌನೋಡು ಒಂಜಿ ನಿಶಬ್ದವಾದ ಮಾತೆಲ್ಲ ಕುಲ್ದರು. ನಿಗಲ ಮಿತ್ತರು ಫ್ಯಾನ್ ತಿರುಗೊಂದುಂಡು. ಎಂಕಲಿಗೆ ಒಂಚೂರು ಬಂಗಾಣ ಮುಲ್ಪ ಒಂತ ಸೆಕೆ ಇತ್ತದು ಫ್ಯಾನ್ ಇಜ್ಜಾಂಡು. ಯಾನು ಪುತ್ತೂರುದ ಮಾಲಿಂಗೇಶ್ವರ ದೇವರನ ಆ ಕೆರೆ ಅವು ಮುತ್ತು ಬುಲ್ಯವುನ ಕೆರೆ ಬಂದು ಯಾನು ಕೇಂದಿನ ದಿನ ಉಂಟು. ಪುತ್ತೂರು ಮುತ್ತುದ ಊರು, ಪುತ್ತೂರುದ ಜನಕುಲು ಮುತ್ತುದ ಜನಕುಲು. ನಿಗಲ ಮನಸ್ಸು ಮುತ್ತುದಂಚಿನ ಮನಸ್ಸು. ಈ ಒಂಜಿ ಮುತ್ತುದಂಚಿನ ಮನಸ್ಸಿನ ಜನಕುಲು ಇಲ್ಲಿ ಎಲ್ಲ ಸಮಾಜ ಸೇವೆ ಸಮಾಜ ಸೇವೆನ ಗುರುತಿಸೋದು. ಎಲ್ಲವೇ ಊರದ ಯೂನಿವರ್ಸಿಟಿ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ ಎಂಕ್ ಡಾಕ್ಟ್ರೇಟ್ ಗೌರವ ಡಾಕ್ಟ್ರೇಟ್ ಪದವಿ ಕೊರಿಯರು. ಅಂಚ ನಿಗುಲು ಎಲ್ಲ ಈ ಸನ್ಮಾನ ಇಲ್ಲಿ ಮಲ್ತಾರೆ. ಈ ಸನ್ಮಾನನು ಮುತ್ತುದ ಸನ್ಮಾನ ಪಡೆದು ಯಾನು ಭಾರಿ ಸಂತೋಷಡು ಖುಷಿಟು ಯಾನು ಸ್ವೀಕಾರ ಮಲ್ತದೆ. ಬಂದುಲ ನಮ್ಮ ಮನ್ಮತೆಯರು ಬಂಡೇರು ಮಮತಾ ಪನೊಂದಿತ್ತೇರು ನಮ್ಮ ಆಡು ಮುಟ್ಟದ ಸೊಪ್ಪಿಲ್ಲ ಬಂಡದ ಬಂಟೆರು ಆಡು ಮುಟ್ಟದ ಸೊಂಪಿಲ್ಲ ಬಂಡಕ್ಕೆ ಒಂದು ಬಂಟೆರು ಉದಾಹರಣೆ. ನಮ್ಮ ನಮ್ಮ ಊರು ಬಿಡ್ದು ನಮ್ಮ ಬದುಕುದ ಒಂಜಿ ಆ ಜಟಕ ಬಂಡಿ ಒಯ್ಪೆ ಒಯ್ತೊಂದು ನಮ್ಮ ಪರವೂರು ಪೋಯ. ನಮ್ಮ ಬದುಕುಗೋಸ್ಕರ ನಮ್ಮ ಪರವೂರು ಪೋದು ನಮ್ಮ ಕಾರದ ಮಿತ್ತು ನಮ್ಮ ಕಾರ್ ಉಂತೆರೆಗೆ ನಮ್ಮ ಪ್ರಯತ್ನ ಮಾಡ್ತ ಅಂಚ ಪೋದು ನಮ್ಮ ಇನಿ ಬ್ಯಾಂಗ್ಳೂರು ಉಪ್ಪು ಬೊಂಬೆ ಉಪ್ಪು ಪರವೂರು ಪರದೇಶ ಮಾತ ಕಡಲಿ ಇನಿ ನಮ್ಮ ಬಂಟರುಳ್ಳೇರು. ಇನಿ ನಮ್ಮ ಬಂಟದ ಸಮಾಜ ನಿಗುಲು ತೋಡು ನಮ್ಮ ಇಲ್ಲಿ ಪದ್ ಪಿದೆ ಊರು ಪಿದೆ ದೇಶ ಪೋಯ್ಗುಳ್ಳ ನಿಗುಲು ಬಂಟೆರ ಈ ಬಂಟೆನ ಅಂದು ಬಂಪೇರು ಈ ಶೆಟ್ಟಿಯ ಅಂದಕೇನು. ಅಂಚ ನಮ್ಮ ಬಂಟೆರು ನಂಗೆ ಪಂಡ್ರೆಗೆ ನಮ್ಮ ಬಂಟ ಜಾತಿರು ನಮ್ಮ ಪುಟ್ಟುದಿನ ನಂಗೆ ಭಾರಿ ಹೆಮ್ಮೆ ಆವೊಂದುಂಡು. ಯಾನು ಒರಿ ಬಂಟೆಯನ್ನು ಪಂಡ್ರೆಗೆ ಹೆಮ್ಮೆ ಆವೊಂದುಂಡು. ದೇಪಂಡ ಈ ಬಂಟೆರು ನಮ್ಮ ವಾಕ್ಕ್ಷೇತ್ರಳು ಇನಿ ಉಲ್ಲ ಅಂದು ಪನ್ಪಿನೆಡು ವಾಕ್ಕ್ಷೇತ್ರಳು ಇನಿ ಇಜ್ಜ ಅಂದು ಪನ್ಪಿನ ಸಾಧ್ಯನೇ ಇಜ್ಜಿ. ಅಂಚ ಅದು ಪನಗ ನಮಕ್ ಈ ಬಂಟೆರು ಪನ್ಪಿನ ಗೌರವ ನಂಗೆ ಸ್ಥಾನಮಾನ ಒಂಜಿ ಮಾತ ಕ್ಷೇತ್ರಗಳ ನಂಗೆ ಇನಿ ಸಿಕ್ಕುತ್ತಂದ್ರೆ. ಇನಿ ಮಸ್ತ್ ಜನ ಸನ್ಮಾನ ಗೆತ್ತೊಂಡೇರು ಒಂಜಿ ಭಾರಿ ಶೋಕದ ಕಾರ್ಯಕ್ರಮ ಅಂತಾರೆ. ಆ 14 ಜನದ ಸನ್ಮಾನದ ದುಂಬು ಸುರು ಎಲ್ಲ ಸನ್ಮಾನ ಮಲ್ಕೊಂಡು ಬಂಡದು ಆಲೋಚನೆ ಮಲ್ತೊಂದಿತ್ತಾರೆ. ಯಾನ್ ಬಂಡ ಬೊಡ್ಚಿ ಆಗ 14 ಜನತ ಸನ್ಮಾನ ಆವಡು ಐದು ಬಕ್ಕ ಇಂಕ ಸನ್ಮಾನ ಮಲ್ಪಲೆ ಅಂತ ಬಂಡೆ. ನಿಜವಾದ ಪನ್ಪೆ ಆ 14 ಜನಟು 14 ಜನಲ ಎಂಕ ಪರಿಚಯ ಇತ್ತಿನಗಳು. ಅಗಲಿಗೊಂಜಿ ಸನ್ಮಾನ ಮಲ್ತಾರ ನಿಗುಲು 5 ನಿಮಿಷದೊಳಗೆ ನಾನು ಕಿರು ಪರಿಚಯ ಪಂಡರು. ಬಹುಶಃ ಯಾನು ಆಗ ನಾ ಪರಿಚಯ ಪಂಡ್ರೆ ಪೋಂಡ ಒಂದು ಇಡೀ ದಿನ ಬೋಡು ಒರಿಯನ್ನ ಪರಿಚಯ ಪಂಡ ಒಂದು ಇಡೀ ದಿನ ಬೋಡು. ಬಹುಶಃ ಈ ಪುತ್ತೂರುದ ಒಂಜಿ ಬಂಟರ ಸಮಾಜ ಬಂಟರ ಸಂಘ ಇನಿ ಆ ಸಾಧಕರನ್ನು ಗುರುತಿಸಿದ ನಿಗುಲೊಬ್ಬರು ಸನ್ಮಾನ ಮಲ್ತಾರು. ನಿಗಲಿಗೆ ಎನ್ನ ಸಾಷ್ಟಾಂಗ ನಮಸ್ಕಾರ ಅಂದು ಬಂದುಲ್ಲ. ಮಸ್ತ್ ಜನ ಬಂಡೇರು ಪ್ರಕಾಶ್ ಶೆಟ್ಟಿ ಕೊಡುಗೈ ದಾನಿ ಯಾನ್ ಓಲ್ ಪೋಂಡಲ ಎಂಕ್ ದಾನಿ ಅಂದು ಪಂಡ್ರೆ ಎಂಕ್ ಮನಸ್ಸು ಬರ್ಪುಜೆ. ದೇಪಂಡ ಸಮಾಜ ಎಂಕ್ ಮಸ್ತ್ ಕೊಡ್ತುಂಡು. ಸಮಾಜಕ್ಕೆ ಯಾನ್ ಕೊಡ್ತೀನಿ ಭಾರಿ ಕಮ್ಮಿ. ಸಮಾಜಕ್ಕೆ ಏತ್ಕೊಂಡಲ್ಲ ಅವೇ ಒಂದು ಅಂಚಾದ ಪನ್ನಗ ಎನ್ನ ಊರು ಎನ್ನ ಜನ್ಮಭೂಮಿ ಯಾನು ಬುಡ್ದು ಕರ್ಮಭೂಮಿ ಬ್ಯಾಂಗ್ಳೂರು ಪೋಯಿ ಬೊಕ್ಕ ಎಂಕ್ ಸಲಹೆ ಸಹಕಾರ ಕೊರ್ನಂಚಿನ ಎನ್ನ ಸಮಾಜದ ಒಂಜೊಂಜು ಜನನ್ನು ಯಾನು ನೆನೆತೊಂದು ಪೋಯಡ ಆಗನ ಇಡೀ ಎನ್ನ ಸಮಾಜದ ಎಂಕ್ ಇಡೀ ಋಣ ಉಂಡು. ಇನ್ನು ಯಾನು ಸಮಾಜದ ಋಣಮುಕ್ತನಾವಡು ನಾಡ ಸಮಾಜಗೂ ಎಲ್ಲರದಿಂಚಿ ದಾರಾಳ ಒಂಜಿ ಅಳಿಲ್ ಸೇವೆ ಮಲ್ಪಡು ಬಂದು ಯಾನು ಎನ್ನ ಸಂಪಾದನೆ ಒಂಜಿ ಅಂಶ ಅವು ಸತ್ಕಾರ್ಯದ ಸಂಪಾದನೆ ಸನ್ಮಾರ್ಗಗೂ ಉಪಯೋಗಿಸುಂಡ ಅವು ಸತ್ಕಾರ್ಯಗೂ ಸತ್ಕಾರ್ಯ ಚಿಕ್ಕುಂಡು ಬಂತ ಒಂಜಿ ಭಾವನೆ ಇನ್ನು ಯಾನು ಒಂಜಿ ಅಳಿಲ್ ಸೇವೆ ಮತ್ತೊಂದು ಬರೋದಿಲ್ಲ ಬಂದುಲ್ಲ. ಯಾನ್ ಮಲ್ಪುನ ಸೇವೆ ಎನ್ನ ಒಂಜಿ ಅಳಿಲು ಸೇವೆ ಬನ್ನಗ ನಮ್ಮ ಪತೊಂದು ಬೊಯ್ದಿಜ ಪೋನಗ ಪತೊಂದು ಪೋಪುಜ. ದಾದ ಒಂದು ಮೈಕತ್ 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 ಕೆರೆ ನೀರು ಕೆರೆಗೆ ಚೆಲ್ಲಿ ಅಂದಂಗೆ ಪುರಂದರದಾಸರ ಪಂಡ್ಲಕ್ಕ ಬುಡ್ದು ಪೋಪಿನ ಹಿಡಿದು ಬಿಟ್ಟು ಹೋಗುವುದಕ್ಕಿಂತ ಕೊಟ್ಟು ಹೋಗುವುದೇ ಲೇಸಯ್ಯ. ಎನ್ನ ಬದುಕದ ಎನ್ನ ಸಂಕಲ್ಪ ಊರು ಬಿಡ್ದು ಪೋನಗ ಏನರ್ದು ಈ ಸಮಾಜಗೂ ದಾದಾಣ್ಲ ಆವೋಡು ಪಂಡದು ಯಾನು ಎನ್ನದೇ ಯಾನು ಪಿದಾರ್ತೀನಿ. ಆ ರೀತಿ ಇಲ್ಲಿನ ಎಂಚಿನಾಂಡಲ್ಲಿ ಎನ್ನ ಒಂದು ಅಳಿಲ್ ಸೇವೆ ಎನ್ನ ಕೊಡುಗೆ ಯಾನು ಓಲ್ಪೋದು ವೇದಿಕೆ ಪೋಂಡಲ ಮಾತೆಲ್ಲ ಪನ್ಪೇರು ಕೊಡುಗೈ ದಾನಿ ಪ್ರಕಾಶಣ್ಣೆ 5 ಕೋಟಿ ಕೊರಿಯರು 10 ಕೋಟಿ ಕೊರಿಯರು ಅಂದು ಪನ್ಪೇರು. ಆಂಡ ಎನ್ನ ಯಾನ್ ಕೊಲ್ಪಿನ ದಾನ ಅವು ಆಡಂಬರಗೂ ಅವು ಆ ಪ್ರಚಾರಗಳತ್ತೆ. ನಿಗಲು ಮಾತ ಎನ್ನ ಸಮಾಜದ ಹಿರಿಯರು ನಿಗಲ್ನ ಸಲಹೆ ಸಾಕಾರ ಎಂಕ್ ಸದಾ ಉಪ್ಪಡು, ನಿಗಲ್ನ ಆಶೀರ್ವಾದ ಎಂಕ್ ಉಪ್ಪಡು, ಈ ತುಳುನಾಡಿನ ದೈವದೇವರನ್ನ ಅನುಗ್ರಹ ಎನ್ನ ಮಿತ್ತು ಉಪ್ಪಡು ಬಂದು ನಿಗಳ ಮಾತೆರಡಲ ಯಾನು ತರಭಾಗ್ಯದ ಕೇನೊಂದು. ಬಹುಶಃ ಈ ಭಾಗದ ಶಾಸಕರು ಅಶೋಕ್ ರೈಕ್ಲು ಈ ಹಾಲದ ಬಗ್ಗೆ ಹಿಂಗೆ ಬಂದಿತ್ತಾರೆ. ಪ್ರಕಾಶಣ್ಣ ಯಾನು 5 ಎಕರೆ ಜಾಗ ಗೌರ್ಮೆಂಟ್ ಅಲಾಟ್ ಮಾಡ್ಕೊಂಡುಲ್ಲ. 5 ಎಕರೆ ಜಾಗಗಳು ಎಂಕ್ಲು ಬಂಟ್ರ ಭವನ ಕಟ್ಟೋಡು ಬಂದುಲ್ಲ. ಅಂದ್ ಎಂಕ್ಲ ಬಾರಿ ಕೇಂದ್ರ ಬಾರಿ ಸಂತೋಷ ಆಂಡ್ ಪುತ್ತೂರದ ಬಹುಶಃ ಈ ಬಂಟ್ರ ಭವನದ ಕೈತಲು ಕುಡೊಂಜಿ ಬಂಟ್ರ ಭವನ ಒಂಜಿ ಪೊಸತ್ ಬಂಟ್ರ ಭವನ ಅಶೋಕ್ ರೈನ ನೇತೃತ್ವಡು ಆವೋಡು ಆಪುಡು ಬಂಪಿನ ಎಂಕ್ ಧೈರ್ಯ ಉಂಡು. ದೈ ಬಣ್ಣಗ ಅಶೋಕ್ ರೈನಲ ಎನ್ನಲ ಒಡನಾಟ ಎಂಕ್ ಭಾರಿ ವರ್ಷದಿಂಚಾರು ಗೊತ್ತು. ಆಂಡ ನಮ್ಮ ಕಂಬಳನು ಒಂಜಿ ಜಾನಪದ ಕ್ರೀಡೆ ಕಂಬಳನು ಒಂದೇನು ಬೆಂಗಳೂರ್ದಂಚಿನ ಒಂಜಿ ರಾಜಧಾನಿದ ಪ್ಯಾಲೇಸ್ ಗ್ರೌಂಡು ಮಲ್ಪೋಡು ಪಂಡದು ಎಂಡ ಬತ್ತದಾರ ಕೇಂಡಿರು ಅವನ ಯಾರು ಯಾರನ್ನ ಸ್ಪೀಚ್ ಪಂಡಿರು ಯಾನಾದ ಪಂಡೆ ಇರ್ನೋಟಿ ಯಾನು ಉಲ್ಲೆ ಅಶೋಕ್ ರೈಕ್ಲಿ ಮಲ್ಪಲೆ ಎಂಕ್ ಕಂಬಳದ ಅನುಭವ ಇಜ್ಜಿ ಇರ್ನೊಟ್ಟಿಗೆ ಯಾನು ಉಲ್ಲೆ ಅಂದ ಏನಾದ ಪಂಡೆ ಆ ರೀತಿ ಪ್ರಕಾಶನ ಇದನ್ನು ಬೆರಿ ಬೊಟ್ಟುಲೆ ಎನ್ನೊಟ್ಟು ಉಂತುಲೆ ಈ ಕಂಬಳನು ನಮ್ಮ ಒಟ್ಟುಡು ಮಲ್ಪುಗ ಅಂದು ಪಂಡ್ಯರು. ಬಹುಶಃ ಅಂಚಿನ ಒಂಜಿ ಕಂಬಳ ಇನಿಮುಟ್ಟ ಊರುಳ್ಳ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚಿನ ಒಂಜಿ 5 ಲಕ್ಷ 6 ಲಕ್ಷ ಜನ ಸೇರಿನಂಚಿನ ಕಂಬಳ ಇನ್ನು ಯಾರು ಪಂಪೇರು ಯಾನು 24 ಗಂಟೆ ಅವಳು ಇತ್ತೇ ಬಂದಿದೆ. ಮಂದುಲ I think ನಮ್ಮ ಕಂಬಳದ ಮಾತಾ ಪ್ರಿಯರು ಕಂಬಳದ ಯಜಮಾನರು ಕಂಬಳ ಗಿಡ್ಪಿನ ಓಟಗಾರರು ಮಾತ ಮೂರು ಉಪ್ಪೇರು 5-6 ಲಕ್ಷದ ಒಂದೊಂದು ದಿನದ ಆ ಜನಸಂಖ್ಯೆ ಅವೇನು ಏತ್ತು ಶೋಕುಡೆಂಟು ಕಂಟ್ರೋಲ್ ಮಾಡ್ತ ಅವು ಏತ್ತು ಪೊರ್ಲು ಆ ಕಂಬಳ ಆಂಡು ಬಂಡದು ಇನ್ನಿದಾಲ ಆಂಡು ಬಹುಶಃ ಐಕ್ ಅಶೋಕ್ ರೈಕ್ಲು ಅರ್ನ ಶ್ರಮ ಅವು ಸಾಕ್ಷಿ ಎಂದು ಪಡೋದಿಲ್ಲ. ಯಾನು ಎಂಕಲ ಗೋಲ್ಪಿನ್ ಸಿಟಿಲ ಏನು ಕಂಬಳ ತೂತೆ ಗೋಲ್ಪಿನ್ ಸಿಟಿಲ ಕಂಬಳ ನಮ್ಮ ವಿಜಯ್ ಚೌಟಲ್ಲಿ ಮಲ್ತೊಂದುಲ್ಲೇರು ಪ್ರತಿ ವರ್ಷ ಮಲ್ತೊಂದುಲ್ಲೇರು ಬಾರಿ ಒಂದು ಅದ್ಭುತವಾದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಆಂಡ ನಮ್ಮ ಊರು ಮಲ್ಪಿನ ಕಂಬಳಗುಲ ನಮ್ಮ ಪರವೂರು ಮಲ್ತಿನ ಪೊತಂಪೋದು ಮಲ್ಪಿನ ಕಂಬಳಗುಲ ಭಾರಿ ವ್ಯತ್ಯಾಸ ಉಂಡು. ಅಂಚಾದ ಅಶೋಕ್ ರೈ ನಿಗಳಿಗೆ ದಾದಾಣ ಭರವಸೆ ಕುರಿಯರು ನಾಡ ಅವೆನ್ ಆರು ಖಂಡಿತ ಈಡೇರಿಸುವರು. ಮುಂದಿನ ದಿನೊಟ್ಟು ಆರು ಮಲ್ಪುನ ಒಂಜಿ ಭವನ ಪೊರ್ಲುದ ಭವನ ಆವಡು ಆ ಭವನಗು ಯಾನ್ಲ ಕೈ ಜೋಡಿಸುವ ಪಂಡದು ಮಾತನಿಗಳು ಹಿರಿಯರು ಎಂಕ್ ಆಶೀರ್ವಾದ ಮಲ್ಪಲೆ. ಇಡೀ ಸಮಾಜ ಎನ್ನ ಒಟ್ಟು ನಿಗಲೊಟ್ಟು ಯಾನು ಇಲ್ಲ ಪನ್ಪಿನ ಒಂಜಿ ಭರವಸೆ ಕೊರ್ದು ಎನ್ನ ರಡು ಪಾತ್ರ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಪ್ರಕಾಶನ್ನೆಲ ಕನ್ಯಾನ ಸದಾಶಿವ ರೈಕುಲ್ಲ ಏತ ರೈ ಏತ ಕೈಕುಲೆಗೆ ನುಪ್ಪು ಪಾಡ್ನ ಜನಕುಲಾಕ್ಲಿ ಏತ ಜನಕುಲು ಇನಿ ಕನ್ಯಾನ ಸದಾಶಿವ ರೈಕುಲ್ಲ ಸದಾಶಿವ ಶೆಟ್ರಲ್ಲ ಪ್ರಕಾಶನ್ನೆಲ್ಲ ಸುಮಾರು 4,000-5 ಸಾವಿರ ಜನರದ್ದು ಜಾಸ್ತಿಗೆ ಉದ್ಯೋಗ ಕೊರನಾಕಲು. ಇನಿ ನಮ್ಮ ಪುತ್ತೂರ್ದ ಈ ಬಣ್ಸಂಗದ ಕಾರ್ಯಕ್ರಮ ಬರ್ತದೆ ಭಾರಿ ಸೋಕದ ಪಾತ್ರವನ್ನು ಎಂಕಲೆಗೆ ಈ ಪಿರಾಡ್ದು ಒಂದು ಶಕ್ತಿ ಕೊರಪುಣಂಚಿನ ಕೆಲಸ ನಿಕಲು ರಡ್ಡು ಜನ ಮಲ್ತಾರೆ ಪ್ರಕಾಶನ್ನ ಬೊಕ ಸದಾಶಿವನ್ನ. ಇಡೀ ಪುಟ್ಟೂರದ ಬಂಟ್ರ ಸಮಾಜ ನಿಕಲಿಗೆ ಆರೋಗ್ಯ ಆಯುಷ್ಯ ಐಶ್ವರ್ಯ ಕೊಡಂದು ನಟ್ಟುನ ಜೊತೆಟ್ಟು ಬಂಟ್ರೆ ಸಮಾಜ ನಿಕಲ್ನ ಪಿರಾಡು ಉಳ್ಳೊಂದು ಪಣಪುಣ ಪಾತ್ರವನ್ನು ಪನೇರೆ ಇಷ್ಟಪಡ್ಪೆ ಪ್ರಕಾಶನ. ಒಂಜಿ ಚಪ್ಪಾಲೆ ಎಲ್ಲ ತಟ್ಟುಡತ್ತೆ ಈತು ಬೊಡ್ತು ಕುಡ್ದು ಕುಳ್ದು ಕೈಕಾರಲ್ಲ ಬಚ್ಚುಜ ಮರ್ರೆ ಬೊಟ್ಟುಲಿ ಒಂದು ಎಡ್ಡೆ ಅಪುಜ ಒಂದು ಉಳಾಯ ಪೋಪುಂಡು. ಸುಲೈತ ಸೊಲ್ಮೆ ಸಂದೈತ ಮಂತೊಂದು ನನ್ನ ದುಂಬುಗು ಪುತ್ತೂರದ ಪುಣ್ಯದ ಮಂದಡೆ ಮೂಜಿ ಜನ ಮೂತೊಳ್ಳೆಗೆ ಸನ್ಮಾನ ಮಲ್ದ ವಿಶೇಷವಾದ ದೇಶ ಕಾತಿ ನಡೆದ ಬೊಕ್ಕ ಜನಕಲ್ಯಾಣ ಸೇವೆ ಮಲ್ಪೊಡು ಪನ್ಪುನಂಜಿನ ದೇಶ ಸೇವೆಯನ್ನು ಮುಗಿತದೆ. ಜನಸೇವೆ ಮನ್ಪೊಡು ಪನ್ಪುನಂಜಿನ ಅಂಗಲಪ್ಪುಡು ಬತ್ತದೆ. ಭಾರತೀಯ ಜನತಾ ಪಾರ್ಟಿ ಸೇರೊಂದು ಕಂಬಳನೆ ಸುಪ್ರೀಂ ಕೋರ್ಟ್ ಉಂತವಡೊಂದು ಪನ್ನಗ ಅಶೋಕ್ ರೈಕಳು ಬಾರಿ ಪೊರ್ಲುಡೈ ಕಂಬಳನ ದುಂಬುಕೊಣೇರು. ಅಪಗ ಮಂಗಳೂರದ ಮಹಾನಗರಡೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳನ ಕೂಟನ ಕಟ್ಟದು. ಅವತ್ತಂದೆ ವಿಧಾನಸೌಧಡು ತುಳು ಭಾಷೆಡು ಅಶೋಕ್ ರೈಕಳ ಪಾತೆರೆ ಇರಂದಾಂಡ ಲೋಕಸಭೆಟ್ಟು ಮಾತೆರೆಗಳ ಸೊಲ್ಮೆಲು ಪಣಪನಂಜಿನ ಪಾತೆರನು ನಮ್ಮ ಡೆಲ್ಲಿಡಿದೆತ್ತಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರೆ ಜೋರ ತಾಟಿ ಬಿಟ್ಲೆ ಯಾರು ಪಂಡ್ಯರತ್ತೆ. ವಿಶೇಷವಾದ ಸೇನೆಡಾರ ಕ್ಯಾಪ್ಟನ್ ಇತ್ತೆ ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆದವರಿ ಕ್ಯಾಪ್ಟನ್ ಆದ ನಮ್ಮ ಇನಿ ಮೂಜಿ ಜನತ ಸನ್ಮಾನಡ್ ರಡ್ಡನೆ ಸನ್ಮಾನದ ತೊನ್ನಂಚಿನ ಸನ್ಮಾನಿತರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನೂತನ ಸಂಸದರು ಮಂಗಳೂರು ಶುಭಾಶಯದ ಪಾತ್ರೆಗೆ ಚಾವಡಿ ಇರೆ. ಪುತ್ತೂರ್ದ ಬಂಟ್ ಸಂಘದಕಲ್ನ ಆಶ್ರಯ ನಡಪನಂಚಿನ ಈ ಆಟಿಡೊಂಜಿ ಬಂಟೆರ ಸೇರಿಗೆ ಅಂತ ಪಂಚಿನ ವಿಶೇಷ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿನ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಂತದ್ದು ಈ ಕಾರ್ಯಕ್ರಮದ ನೇತೃತ್ವವನ್ನು ವಹಿಸಿನಂಚಿನ ಆತ್ಮೀಯರು ಪುತ್ತೂರದ ಶಾಸಕರೇನ ಅಶೋಕ್ ಕುಮಾರ್ ರೈಕ್ಲೆ, ಪುತ್ತೂರು ಬಂಟ್ ಸಂಘದ ಅಧ್ಯಕ್ಷರೇನ ಹೇಮನಾಥ್ ಶೆಟ್ರೆ, ಬಂಟರೆಯನ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಹಿರಿಯರಾಯನ ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಅದೇ ರೀತಿ ಎನ್ನ ಮಾರ್ಗದರ್ಶಕರು ಆತ್ಮೀಯರು ಒಂಜಿ ರೀತಿಡ್ ಎಂಕ್ ಸದಾ ಒಂಜಿ ರೀತಿದ ಶಕ್ತಿ ಆದುಪ್ಪುನಂಚಿನ ಪ್ರಕಾಶ್ ಶೆಟ್ರೆ, ಹೇರಂಬ ಗ್ರೂಪ್ದ ಮಾಲಕರೇನ ಕನ್ಯಾನ ಸದಾಶಿವ್ ಶೆಟ್ರೆ, ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷ ನಾಯ್ಕಳ ಹರೀಶ್ ಶೆಟ್ರೆ, ಪುಣೆದ ಬಂಟ್ ಸಂಘದ ಅಧ್ಯಕ್ಷರಾದ ವಿಶೇಷವಾದ ಕೆಲಸ ಮಂತದ್ದು ಪೂನಾಡು ಒಂಜಿ ಮಾದರಿ ರೀತಿದ ಮಸ್ತ್ ಎಜ್ಜನ ಜನ ಪುನಕ್ ಪೋದು ಬಂಟ್ ಸಂಘ ತೂತೆರನ್ನು ಗೊತ್ತಿಜ್ಜಿ. ಎಂಕ್ 2015 ಸಂದರ್ಭಡ್ ಎಂಕುಲು ಮಹಾರಾಷ್ಟ್ರದ ಚುನಾವಣೆಗೆ ಪೋದು ಪುನಃ ಸಂದರ್ಭಡ್ ಪುಣೆಡ್ ಸಂತೋಷ್ ಶೆಟ್ರು ಬಾರಿ ಮಲ್ಲ ರೀತಿದ ಒಂಜಿ ಸಹಕಾರ ಕೊರ್ದು ಎಂಕ್ಲೊಟ್ಟಿಗೆ ಎತ್ತಿನಾರ್. ಅಂಚಿನ ಸಂತೋಷ್ ಶೆಟ್ರೆ, ವಿದ್ಯಾರಶ್ಮಿ ಶಿಕ್ಷಣ ಸಂಸ್ಥೆದ ಅಧ್ಯಕ್ಷರೇನ ಸೀತಾರಾಮ್ ರೈಕ್ಲೆ, ಬಂಟ್ ಸಂಘದ ಪ್ರಧಾನ ಕಾರ್ಯದರ್ಶಿಯನ ನಿತ್ಯಾನಂದ ಶೆಟ್ಟಿ ಮಣವಳಿಕೆ, ಕೋಶಾಧ್ಯಕ್ಷರೇನ ಸಂತೋಷ್ ಕುಮಾರ್ ಶೆಟ್ರೆ, ಇಂಡಿಯಾ ಸೋಷಿಯಲ್ ಕಲ್ಚರಲ್ ಸೆಂಟರ್ ಅಬುದಾಬಿ ನೆತ್ತ ಅಧ್ಯಕ್ಷರೇನ ಮಿತ್ರಂಪಾಡಿ ಜಯರಾಮ್ ರೈಕ್ಲೆ, ವೇದಿಕೆದ ದುಂಬುಪ್ಪುನಂಚಿನ ಮಾಜಿ ಶಾಸಕರೇನ ಮಲ್ಲಿಕಾ ಪ್ರಸಾದ್ರ, ಸಂಜೀವ ಮಟ್ಟಂದೂರ್ರೆ, ಅದೇ ರೀತಿ ಪುತ್ತೂರ್ದ ಎಂಗ್ಲ ಬಿ ಜೆ ಪಿ ಅಧ್ಯಕ್ಷರೇನ ಸಾಜಾ ರಾಧಾಕೃಷ್ಣ ಆಳ್ವೆರೆ, ಶಶಿಕುಮಾರ್ ಬಾಲ್ಯೊಟ್ಟು, ಅದೇ ರೀತಿ ಮಸ್ತ್ ಜನ ತಿಮ್ಮಪ್ಪಣ್ಣವಲ್ಲೇರು, ಮಸ್ತ್ ಜನ ಪರಿಚಯಸ್ಥ ಮುಖ ಮುಲುಂಡು ಬಂದಲೆ. ಈ ಸಂದರ್ಭಡಿ ಆನ ಬಂಟ್ ಸಂಘದ ಕಾರ್ಯಕ್ರಮ ದಾದ ಪಾತೆರ್ನಿಂದ ಬಂಪನ ಎಂಕ್ ಏಪಲ ಗೊಂದಲ್ಲ ದಾದ ಪಾತೆರ್ನಿಂದೇ ಗೊತ್ತಾಪುಜಿ. ಅಂಡ್ ಈ ಸಂದರ್ಭಡ್ ಸುರೂಕಾದ ನಿಕ್ಲೆಗ್ ವಿಶೇಷವಾದ ಎನ್ನ ಧನ್ಯವಾದ ಪನಡು. ಭಾರಿ ಪ್ರೀತಿ ಅಭಿಮಾನ ಒಂಜಿ ರೀತಿದ ವಿಶ್ವಾಸ ಅಂತ ಇದು. ಸನ್ಮಾನ ಮಂತದರಂದು ಎನ್ಯೊಂದೆ. ನಿಖಲ ಸಮಾಜದವರಿ ಜವನೆ ಒಂಜಿ ಮಲ್ಲ ಸ್ಥಾನಮಾನ ಒಂಜಿ ಮಲ್ಲ ಜವಾಬ್ದಾರಿ ತಿಕ್ಕುದುಪ್ಪುನಂಚಿನ ಈ ಸಂದರ್ಭ ಇಡೀ ಸಮಾಜ ನಿನ್ನ ಮಿತ್ತ ಎಂಕ್ಲೆಗ್ ವಿಶ್ವಾಸ ಉಂಡು, ನಿನ್ನ ಮಿತ್ತ ಪ್ರೀತಿ ಅಭಿಮಾನ ಉಂಡು. ವಾ ಜವಾಬ್ದಾರಿಗೆ ಈ ಪೋತನ ಆ ಜವಾಬ್ದಾರಿನ ಪ್ರಾಮಾಣಿಕವಾದ ನಿರ್ವಹಣೆ ಮನ್ಪುಲ ಅಂದ್ ಪನ್ಪುನ ಒಂಜಿ ಜವಾಬ್ದಾರಿದ ನೆನಪುಗೋಸ್ಕರ ಈ ಸನ್ಮಾನನ ಮಂತದಾರಂದು ಎನ್ಯೊಂದೈಕೋಸ್ಕರ ನಿಖಲ್ನ ಪ್ರೀತಿ ಅಭಿಮಾನ ವಿಶ್ವಾಸ ವಿಶೇಷವಾದ ನಾನು ಕೈ ಮುಗಿದ ನಿಖಲಿಗೆ ಧನ್ಯವಾದ ಪನ್ರೆ ಬಯಸೊಂದಿಲ್ಲ. ಬಂದುಲ ಈ ಸಂದರ್ಭ ಈತ ಮಾತ್ರ ಪನ್ರೆ ಬಯಸೊಂದಿಲ್ಲ. ಏತ್ ಯಶಸ್ವ್ಯಾಪನ ಈ ಕಾರ್ಯೋಡು ಅತನ ಈ ಜವಾಬ್ದಾರಿದ ನಿರ್ವಹಣೆ ಹೆಂಗೆ ಗೊತ್ತಿಜ್ಜಿ. ಬಟ್ ಒಂಜಿ ವಿಶ್ವಾಸದ ಪಾತ್ರ ನಿಕ್ಲೆ ಪನ್ರೆ ಬಯಸೊಂದಿಲ್ಲ. ಪ್ರಯತ್ನ ಪ್ರಾಮಾಣಿಕವಾದ ಒಪ್ಪು, ಪ್ರಯತ್ನ ಪ್ರಾಮಾಣಿಕ ಆದ ಒಪ್ಪು. ಎಂಗ್ಲ ಪ್ರಧಾನಮಂತ್ರಿ ಏಪಲ ಪನ್ಪೇರು ಗುರಿ ಸ್ಪಷ್ಟ ಇತ್ತಂಡ, ಸಂಕಲ್ಪ ಗಟ್ಟಿ ಇತ್ತಂಡ, ಸಂಕಲ್ಪದ ಖಂಡಿತವಾದ ಸಿದ್ಧಿ ಆಪುಣ ಪನ್ಪಂಚಿನ ಪಾತ್ರನ ಎಂಗ್ಲ ಪ್ರಧಾನಮಂತ್ರಿಲು ಪನ್ಪೇರು. ಅಂಚಾದ್ರ ಎನ್ನ ಗುರಿ ಸ್ಪಷ್ಟ ಉಂಡು, ಪ್ರಾಮಾಣಿಕ ಪ್ರಯತ್ನ ಉಂಡು, ಸಂಕಲ್ಪ ಅತ್ಯಂತ ಸ್ಪಷ್ಟವಾದ ಉಂಡು ಒಂದು ಪನ್ಪನ ಪಾತ್ರಲ್ಲ ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ಈ ಸಂದರ್ಭ ನಾನು ಹೆಚ್ಚಿಗೆ ದಾಲ ಪಾತ್ರ ವಿಶೇಷವಾದ ಪ್ರಕಾಶಣ್ಣನ ವೇದಿಕೆ ಪ್ರಕಾಶಣ್ಣನೊಟ್ಟಿಗೆ ಸನ್ಮಾನ ಎಂಕ್ಲ ತಿಕ್ಕುನಂಚಿನ ಎನ್ನ ಸೌಭಾಗ್ಯ ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ಪ್ರಕಾಶಣ್ಣ ಒಂಜಿ ರೀತಿಡ್ ಕೇವಲ ಬಂಟ ಸಮಾಜಗತ್ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ತುಳುವ ಜನಕ್ಲೆಗ್ ಒಂಜಿ ರೀತಿದ ಮಾದರಿ ವ್ಯಕ್ತಿತ್ವ ಅಂದ್ ನಾನು ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ದಯಪಂಡ ಬಂಗದ ಇಲ್ಲಾಡು ಪುಟುದು ಬೆಂಗಳೂರುಗಾರ್ ಲ್ಯಾಂಬ್ರೆಟ್ಟೆಡ್ ಪೋತೆರಂದು ಬನ್ನ ಕತೆ ನಾನು ಓಲ ಒಂಜಿ ಕಡೆ ಓದ್ದಿತ್ತೆ. ಲ್ಯಾಂಬ್ರೆಟ್ಟ ಸ್ಕೂಟರ್ಡ್ ಬೆಂಗಳೂರಿಗೆ ಪೋದು ಆ ಸಂದರ್ಭಡ್ ಆರು ಪೋತಿನ ಕಾಲಘಟ್ಟಡ್ ಭಾರಿ ಸುಲಭದ ಸಂದರ್ಭ. ಇನಿ ಬ್ಯಾಂಕ್ ಲೋನ್ ಪ್ರಧಾನಮಂತ್ರಿನ ಕಾರಣಕ್ಕೆ ಸುಲಭ ತಿಕ್ಕೊಂಡು ನಮಕ್. ಅಂಚಾದ್ರ ಆ ಸಂದರ್ಭಡ್ ಬ್ಯಾಂಕ್ ಲೋನ್ ತಿಕ್ಕುನಲ್ಲ ಕಷ್ಟ ಒಪ್ಪುನಂಚಿನ ಸಂದರ್ಭಡ್ ಬೆಂಗಳೂರದಂಚಿನ ಜಾಗೆಗೆ ಪೋದು ಕೇವಲ ತನ್ನ ಛಲ ದೈವ ದೇವರನ ಮಿತ್ತ ನಂಬಿಕೆ ಹಿರಿಯರು ಕೊರ್ತಿನ ಸಂಸ್ಕಾರದ ಕಾರಣ ಬೆಂಗಳೂರದಂಚಿನ ಜಾಗೆಗೆ ಪೋದು ಒಂದು ಯಶಸ್ವಿ ಉದ್ಯಮಿ ಆದಿತ್ತದು. ಆ ಉದ್ಯಮಡ್ ಸಾಧನೆ ಮಂತ್ ಎತೋ ಜನಕ್ಕೆ ಉದ್ಯೋಗನ ಕೊರ್ದು ವಾಪಸ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಎನ್ನ ಸಮಾಜ ಎನ್ನ ಬಂಧುಲು ಒಂದು ಪಂಚಿನ ಒಂಜಿನ ಪಾತ್ರನ ಮನಸ್ಸುಡು ದಿಯೊಂದು ಇನಿ ಸಮಾಜಕ್ಕೆ ವಾಪಸ್ ಕೊರ್ಪುನಂಚಿನ ಒಂಜಿ ಆದರ್ಶ ವ್ಯಕ್ತಿತ್ವ ಪ್ರಕಾಶಣ್ಣೆ. ಆರು ಎಂಕ್ ವೈಯಕ್ತಿಕವಾದ ಮಲ್ಲ ಶಕ್ತಿ, ಎಂಕ್ ವೈಯಕ್ತಿಕವಾದ ಮಲ್ಲ ಶಕ್ತಿ ಎನ್ನ ಪಿರೋಡು ಸದಾ ಇತ್ತೊಂದು ಒವೇ ರೀತಿದ ಎಂಕುಲು ವೈಯಕ್ತಿಕವಾದ ಕುಟುಂಬ ಸಂಬಂಧದ ಎಂಕ್ಲಿಗೆ ಇಜ್ಜಿ. ಅಂಡ ಎಂಕ್ ಎನ್ನ ಪಿರೋಡು ಏಪಗ್ಲ ಆನಿ ಸೈನ್ಯರ್ದು ವಾಪಸ್ ಬತ್ತಿನೆಡ್ದು ಇನಿ ಮುಟ್ಟ ಎನ್ನ ಪಿರೋಡು ಒಂಜಿ ರೀತಿದ ಶಕ್ತಿ ಆದಿತ್ತದು, ಬೆಂಬಲವಾದಿತ್ತದು, ಮಾರ್ಗದರ್ಶನವಾದಿತ್ತದು, ಒಂಜಿ ಪ್ರೇರಣೆ ಆದಿತ್ತಿನಂಚಿನ ವ್ಯಕ್ತಿತ್ವ ಅರ್ನ ಅರ್ನೊಟ್ಟಿಗೆ ಇನಿ ಸನ್ಮಾನ ತಿಕ್ಕುನ ಎನ್ನ ಸೌಭಾಗ್ಯ ಮುಲುಪುನ ಮಸ್ತ್ ಜವನರಿಗೆ ಅನ್ ಪನ್ರೆ ಬಯಸೊಂದಿಲ್ಲ. ಒಂಜಿ ರೀತಿದ ಪ್ರೇರಣಾದಾಯಿ ವ್ಯಕ್ತಿತ್ವ ಅರ್ನ ಜೀವನನ ಅರ್ಥ ಮನ್ಪುಡ ಆ ಜೀವನದ ಲೆಕ್ಕ ಬದುಕುನಂಚಿನ ಪ್ರಯತ್ನ ನಮಲ ಮನ್ಪುಡು ಈ ಸಂದರ್ಭಡ್ ನಿಕ್ಲೆಗ್ ಪನ್ರೆಗೆ ಬಯಸೊಂದಿಲ್ಲ. ಬಂದಲೆ ಈ ಸಂದರ್ಭಡ್ ಯಾನ್ ವಿಶೇಷವಾದ ಪುತ್ತೂರು ಬಣ್ಸಂಘದ ಮಾತೆರೆಗ್ಲ ವಿಶೇಷವಾದ ಪಿರೋರ ಧನ್ಯವಾದ ಪನ್ನೊಂದು ಎಕಡೆ ಪಣ್ಲೇಕನೆ ಪ್ರಾಮಾಣಿಕವಾಯಿನ ಪ್ರಯತ್ನ ಮನ್ಪೆ ಗುರಿ ಸ್ಪಷ್ಟ ಉಂಡು ಸಂಕಲ್ಪ ಮಾತೆರ್ಲ ಒಂಜಾದ ಒಟ್ಟಾದ ಸೇರ್ಂಡ ಆ ಪುತ್ತೂರು ಮಾಲಿಂಗೇಶ್ವರನ ಆಶೀರ್ವಾದ ಈ ಜವಾಬ್ದಾರಿಯನ್ನು ಪ್ರಾಮಾಣಿಕವಾದ ನಿರ್ವಹಿಸಲಿ ಅಂತ ಪನ್ಪಂಚಿನ ವಿಶ್ವಾಸಲ ಉಂಡು ಒಂದು ಈ ಸಂದರ್ಭ ಪನ್ನೊಂದು ನಿಕ್ಲಿಗೆ ಪಿರೋರ ಧನ್ಯವಾದನ ಪನ್ನೊಂದು ನಿಕ್ಲಿನ ಪ್ರೀತಿ ಅಭಿಮಾನ ಸದಾ ಉಪ್ಪಾಡಂದು ಪ್ರಾರ್ಥನೆ ಮಂತೊಂದು ಎನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್. ಪೊರ್ಲುದ ಮದಿಪು ಕೊರ್ನಂಚಿನ ನಮ್ಮ ಸಂಸದರಿಗೆ ಉಡಲದಿಂಜಿನ ಸೊಲ್ಮೇಲು ಅಂಚೆನೆ ನನ್ನ ದುಂಬುಗು ಪುಟ್ಟುನ ಊರುನು ಮದಪಂದೆ ಇನಿ ಪರ ಊರುಡಿ ಇತ್ತಂಡಲ ಪುಟ್ಟುನ ಊರುದ ಶ್ರೇಯೋಭಿವೃದ್ಧಿಗಾದ ಶ್ರಮಿಸಾವನಾರು ಮಿತ್ರಂಪಾಡಿ ಜಯರಾಮ್ ರೈಕುಲು ಇನಿ ಸಾಧಕೇರ್ನ ನಿಲಿಟು ಸನ್ಮಾನನ ಸ್ವೀಕಾರ ಮಲ್ದೆರು ಅರೆಡ್ದು ಒಂಜಿ ಮದಿಪು ಮೂಲು ಸೇರ್ದಿತ್ತಿನಕ್ಲೆಗ್ ಸರ್ ಇರೆಗಿ ವೇದಿಕೆ. ಅಷ್ಟದಿಕ್ಕತ ದೈವ ದೇವರೆಗ್ ಅಡ್ಡಬೋರೊಂದು ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರೆಗ್ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂತು. ಇನಿ ಬಂಟ ಸಮಾಜತ ರತ್ನಲು ಓಲುಂಡಾಂದು ಕೇಂಡ ಆಟಿಟೊಂಜಿ ಬಂಟೆರ ಸೇರಿಗೆ ಪನ್ಪಿನ ಪುತ್ತೂರ್ತ ಈ ಪುಣ್ಯ ಭೂಮಿತ ಈ ವೇದಿಕೆಟು ಉಳ್ಳೇರು ಪಣಿಯರ ಎಂಕ್ ಮಸ್ತ್ ಸಂತೋಷ ಒಂದುಂಡು. ಈತೊಂಜಿ ಪೊರ್ಲುತ ಈ ಒಂಜಿ ಸಮಾರಂಭ ಗುರಿ ಹೇಮನಾಥ ಶೆಟ್ರನ ಗುರಿಕಾರ್ಮೇಟ್ ಬಾರಿ ಪೊರ್ಲುಟ ಒಂದುಂಡು. ನನಾತ್ ಈ ಒಂಜಿ ಸಂಘ ಪುತ್ತೂರು ಸಂಘ ಬಾರಿ ಎಡ್ಡೆ ಕೆಲಸ ಆವಂದುಪ್ಪಾಡು. ಬಹುಶಃ ಪ್ರಕಾಶಣ್ಣನ ಅವಳ ರಾಜೇಶಣ್ಣನ ನಡುಟು ಎಂಕೊಂಜಿ ಸನ್ಮಾನ ಆವಂತು ಪುಣ ಬಂಡಂಡ ಮಸ್ತ್ ಪುಣ್ಯ ಅಂದು ಎನ್ ಎನ್ನುವೆ ಅವು ಖಂಡಿತ ಎನ್ನ ಕೆಲಸ ಕಾರ್ಯೋಡು ಖಂಡಿತ ಅತ್ತು ಅವು ಎನ್ನ ಜನ್ಮದಾತರು ಅಂಚನೆ ಎನ್ನ ಕುಟುಂಬ ಅಕ್ಲೇನ ಈ ಪುಣ್ಯ ಕಾರ್ಯೋಟೊಂದು ಯಾನ್ ಎನ್ನುವೆ. ಇನಿ ವಿದೇಶಟಿತ್ತಣ ನಾಂಡಲ ಮುಲ್ಪ ಪುತ್ತೂರ್ತ ಈ ಬಂಟ ಸಮಾಜೋಟು ಗುರುತಿಸಾತ್ ಎಂಕ್ ಸನ್ಮಾನ ಮಲ್ತೊಂದು ಪುನವು ಎಂಕ್ ಮಸ್ತ್ ಸಂತೋಷ ಆವೊಂದುಂಡು. ಯಾನ್ ಪುತ್ತೂರು ಬಂಟ ಸಮಾಜೋಗು ಉಡಲ್ ದಿಂಜಿನ ಸೊಲ್ಮೆಲ ಸಂದ ಒಂದುಲ್ಲೆ. ಮುಲ್ಪ ನಮ್ಮ ಈ ವೇದಿಕೆ ತೂಣುಂದಾಂಡ ಪುತ್ತೂರು ಪುತ್ತೂರುಂದತ್ತು ಬಂಟ ಸಮಾಜದ ರತ್ನಲು ಅಶೋಕಣ್ಣೆ ಪುತ್ತೂರ್ತ ಮುತ್ತು ಅಂಚನೆ ಮುಲ್ಪ ಮಸ್ತ್ ಜನ ಮುಕ್ಕುಳು ಏತಮಲ್ಲ ಸಮಾಜ ಸೇವಕಿಯರು ಸಮಾಜ ಸಾಧಕರು ಪಂಡುಂಡ ಅವೇನು ತೆರ್ಪೋಡುಂದಾಂಡ ಬಾರಿ ಬಂಗೊಂಡು ಅಂಡ ಆತ್ತೊಂಜಿ ಶ್ರೇಷ್ಠ ಸಾಧನೆ ಮಲ್ತಿನಂಚಿನ ಅನರ್ಘ್ಯ ರತ್ನಲು ಪಂಡುಂಡ ನಮ್ಮ ಈ ವೇದಿಕೆ ಟುಲ್ಲೇರು. ಅವು ಸದಾಶಿವನ್ನೇ ತುಪ್ಪು, ಅಜಿತನ್ನೇ ತುಪ್ಪು, ಸೀತಾರಾಮನ್ನೇ ತುಪ್ಪು, ಅಂಚನೆ ಐತೆ ಹರೀಶನ್ನೇ ಪೋಯರು, ಪ್ರಕಾಶನ್ನೇ ತುಪ್ಪು, ಅಂಚ ಹೇಮನಾಥನ್ನೇ ಇನ್ನು ಮಾತ ಒಂಜಿ ಅನರ್ಘ್ಯ ರತ್ನಲು ಬಂಟ ಸಮಾಜವು ಮುಕ್ಕಳು ಮಾತ ಒಟ್ಟು ಸೇರಿದಂದಾಂಡ ನಮ್ಮ ಬಂಟ ಸಮಾಜ ಏತೆತ್ತರತ ಏತೆತ್ತರ ಉಪವಾರ್ಲ ಸಾಧ್ಯ ಉಂಡು. ಆಂಡ ನಮ್ಮ ಒಂಜಿ ತೆರೆಯೋಡಾಯನ ಭಾರಿ ಮುಖ್ಯವಾದಾದ ಪಂಡನ ನಮ್ಮ ದುಂಬದ ಸಮಾಜ ದುಂಬದ ನಮ್ಮ ಪೂರ್ವಜರು ನಮ್ಮ ಹಿರಿಯರು ಪಾಡಿ ಪಾಡಿ ಪಜ್ಜೆ ಅವೇನು ನಮ್ಮ ದುಂಬು ಪೋಡು ಇತ್ತ ಆಟಿ ಆಟಿಡೊಂಜಿ ದಿನ ಮಲ್ತಲೆಕಣೆ ಅಂಚನೆ ನಮ್ಮ ಕಲೆ ಸಂಸ್ಕಾರ ಆಚಾರ ವಿಚಾರನು ನನ್ನ ನಮ್ಮ ದುಂಬುದ ಜೋಕ್ಲೆಗ್ ದುಂಬುದ ಪೀಳಿಗೆಗ್ ಅವೇನು ಪತಂಪೋಪ್ ಲೆಕ್ಕ ನಮ್ಮ ಆ ಜೋಕ್ಲೆನು ದೆಕ್ ಪ್ರೇರಣೆ ಮಲ್ಪುನವು ಅವು ನಮ್ಮ ಕರ್ತವ್ಯ ಆತಪ್ಪು. ಅಂಚನೆ ಜೋಕ್ಲೆಗ್ ಆಸ್ತಿ ಬದುಕೆ ಮುಖ್ಯ ಅತ್ತು ಜೋಕ್ಲೆಗ್ ಒಂಜಿ ಎಡ್ಡ ವಿದ್ಯೆ ಕೊರ್ಕ ಒಂಜಿ ಸಂಸ್ಕಾರ ಕೊರ್ಕ ಅವು ವಿಶ್ವದ ವಾ ಭಾಗಕ್ಕೆ ಪೋಣಂದಾಂಡಲ ಅಕ್ಕಲು ನಮ್ಮ ಈ ಬಂಟ ಸಮಾಜ ಅಂಚನೆ ನಂಕ್ ಆ ಜೋಕುಲು ಜನ್ಮ ಪಡೆಯನಂಚಿನ ಈ ಪುಣ್ಯ ಭೂಮಿ ಅಕಲ್ನ ಕುಟುಂಬ ಅಕ್ಲೇನು ತೂವಡಾಯಿ ನಾವು ಆ ಜೋಕ್ಲೆನ ಕರ್ತವ್ಯವಾತುಪ್ಪುಂಡು. ದಾಯಪಂಡ ಹೆಚ್ಚಿನ ಜೋಕುಲು ನಮ್ಮ ಈ ದೇಶ ಬುಡದ ಪಿದೈ ದೇಶ ಪೋಯಂದಾಂಡ ಅವು ಬಹುಶಃ ಅಪ್ಪಮ್ಮನ ನೆನಪು ಜನ ದಾಣ್ಣ ಆಂಡ ಆ ಜೋಕ್ಲೇನು ನಮ್ಮ ದೂರಿಯರ ಬಲ್ಲಿ ದಾಯಪಂಡ ನಮ್ಮ ಇಲ್ಲಲ ಸಂಸ್ಕಾರ ಬೋಡು ನಮ್ಮ ಇಲ್ಲಲು ಅವೇನು ಮಲ್ತು ಸಂಸ್ಕಾರ ಆಚಾರ ವಿಚಾರ ಕೊರಿಯಂದಾಂಡ ಆ ಜೋಕುಲು ವಿಶ್ವದ ವಾ ದೇಶಡಿತ್ತಂದಾಂಡಲ ಖಂಡಿತ ಜನ್ಮ ಪಡೆಯನಂಚಿನ ಈ ಪುಣ್ಯ ಭೂಮಿ ಅಂಚನೆ ಕೂಟ ಕುಟುಂಬ ನಮ್ಮ ಸಮಾಜಗೂ ಸಹಾಯ ಖಂಡಿತ ಮಲ್ಪುವೇರು. ಪ್ರತಿ ಸರ್ತಿ ಈ ಪುತ್ತೂರು ಬಂಟ್ ಸಂಘ ಎಂಕೊಂಜಿ ವಿಶೇಷ ರೀತಿಡು ಸನ್ಮಾನ ಮಲ್ತೊಂದು ಪುಂಡು ಖಂಡಿತ ಅವು ಯಾನು ವಾ ಜನ್ ಏಲೇಳು ಜನ್ಮದ ಪುಣ್ಯನಾಂದು ಎನ್ನುನಿ. ದಾಯಪಂಡ ಒಂಜಿ ವಿದೇಶಡಿತ್ತನಾನ್ ಈತೊಂಜಿ ಪೊರ್ಲುಡು ಗುರ್ತಿಸಪರ ಪಂಡಂಡ ಅವೇಡ್ತಮಲ್ಲ ಬಹುಶಃ ಅವೇಡ್ತಮಲ್ಲ ಭಾಗ್ಯ ಎನ್ನ ಪಾಲ್ಗಿಜ್ಜಿ. ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಮುಲ್ಪ ಪುತ್ತೂರು ಬಂಟ ಸಮಾಜ ಇನಿಕೋಡೆ ತಾತ್ ಮಸ್ತ್ ಅಧ್ಯಕ್ಷರಾತುಪ್ಪು, ಮಹಿಳಾ ಸಂಘ ಆತುಪ್ಪು, ಯುವ ಸಂಘ ಆತುಪ್ಪು, ವಿದ್ಯಾರ್ಥಿ ಸಂಘ ಆತುಪ್ಪು, ಪ್ರತಿಯೊಂದು ಸಂಘ ಸಂಸ್ಥೆ ಎಲ್ಲ ಎಡ್ಡ ಕೆಲಸ ಸಮಾಜಕ್ಕೆ ಮಲ್ತೋಂತು. ಅಂಚನೆ ಪುತ್ತೂರು ಬಂಟ ಸಮಾಜ ಬಹುಶಃ ಬಂಟ ಸಮಾಜದ ಒಂಜಿ ಮಾದರಿ ಸಂಸ್ಥೆ ಆತು ಮುಲ್ಪ ಪುತ್ತೂರು ಟುಂಡು ಪಣಿಯಾರಂಗೆ ಮಸ್ತ್ ಖುಷಿ ಆವೊಂದುಂಡು. ನಾನು ಯಾನು ಹೆಚ್ಚಿಗೆ ಟೈಮ್ ಗೆತೊನುಜಿ ದಾಯಪಂಡ ಆಲ್ ಒರ್ಮ ಗಂಟೆ ಆ ಒಂದು ಬತ್ತಂಡು ಎಂಕ್ ಇಂಚಿನ ಸುವರ್ಣ ಅವಕಾಶ ಕೊರ್ನಂಜಿನ ಪ್ರತಿಯೋರಿಯಾಗಲ ಯಾನ್ ತರತಗ್ಗಾತ್ ಸೊಲ್ಮೆನ ಸಂದವಂತು. ಎಂಕ್ ಈ ಒಂಜಿ ಪುಣ್ಯ ಕ್ಷೇತ್ರಡ್ ಈ ಒಂಜಿ ಸಮಾರಂಭಡು ಪಾಲ್ಪಡೆಯರ ಅವಕಾಶ ಕೊರ್ನಂಜಿನ ಪ್ರತಿಯೊರಿ ಬಂಟ ಸಮಾಜದ ಅಂಚನೆ ಊರ್ತ ಸಮಸ್ತ ಬಂಧು ಬಾಂಧವ್ಯರೆಗ್ ಎನ್ನ ಕುಟುಂಬದಗಳಿಗೆ ಮಾತೆರೆಗಳ ಯಾನ್ ಅಭಾರಿಯಾತುಲ್ಲೆ. ಜೈ ಬನ್ಸ್. ತುಳುನಾಡುಗು ಮಲ್ಪುನಂಚಿನ ಸೇವೆ ಏಪಲ ಏನ ಕೈಟ ಆವಂದಿಪ್ಪಡು ನಮ್ಮ ಊರುನು ಮದಪಂದೆ ಪೊರ್ಲುಡೆ ಈ ಊರ್ದ ಮಾತ ಕಾರ್ಯಕ್ರಮಲಡು ಭಾಗವಹಿಸಿನ ಶಕ್ತಿನ ದೇವರಿರೆ ಕೊರಡಂದು ಪನಂದು ಈರ್ನ ರಡ್ಡು ಪಾತೆರಗ್ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಈತ್ತೆ ಪದವಿಡ್ ರ್ಯಾಂಕ್ ಗೆತೊನ್ನಂಚಿನ ಜೋಕ್ಲಿನ ಇಡಗ್ ಲೆತ್ತದ ಅಕ್ಲಿನ ಗೌರವಿಸವನಂಚಿನ ಸಮಯ. ಯಾನ್ ಪುದರ್ ಪಂಡಿಲೆಕ್ಕನೆ ಬೇಗ ಬೇಗ ಬತ್ತದು ಜೋಕ್ಲು ಮುಲ್ಪ ಉಂತೊಡು. ದಿವ್ಯಶ್ರೀ ರೈ ಪ್ರಥಮ ರ್ಯಾಂಕ್ ಪತ್ರಿಕೋದ್ಯಮ ಮತ್ತು ಸಾಮೂಹಿಕ ಸಂವಹನದಲ್ಲಿ ಸ್ನಾತಕೋತ್ತರ ಪದವಿ. ಭಾಗ್ಯಲಕ್ಷ್ಮಿ ಬಿ ಪ್ರಥಮ ರ್ಯಾಂಕ್ ವಿಜ್ಞಾನ ವಿಭಾಗದ ಕೈಗಾರಿಕಾ ರಸಾಯನಶಾಸ್ತ್ರದಲ್ಲಿ ಸ್ನಾತಕೋತ್ತರ ಪದವಿ. ರಿತೇಶ್ ರೈ ಎಂ ಪ್ರಥಮ ರ್ಯಾಂಕ್ ಬಿಕಾಂ ಪದವಿಯಲ್ಲಿ. ವೀನ್ಯಾ ರೈ ಫೋರ್ತ್ ರ್ಯಾಂಕ್ ಬಿಎ ಪದವಿಯಲ್ಲಿ. ಕರ್ನಾಟಕ ರಾಜ್ಯವನ್ನು ಪ್ರತಿನಿಧಿಸಿ ಗಣರಾಜ್ಯೋತ್ಸವ ಪೆರೇಡ್ನಲ್ಲಿ ಭಾಗವಹಿಸಿದ ತೇಜಸ್ವಿನಿ ವಿ ಶೆಟ್ಟಿ. ರಾಷ್ಟ್ರೀಯ ಕಬಡ್ಡಿ ಪಂದ್ಯಾಟದಲ್ಲಿ ಭಾಗವಹಿಸಿದ ಪೊಣ್ವಿಕಾ ಬಿ. ಯಾನ್ ಪುದರ್ ಪಂಡಿನ ಮಾತ ಜೋಕುಲ್ಲ ಕೂಡ್ಲೆ ಬತ್ತದ ಗೌರವನ ಸ್ವೀಕಾರ ಮಲ್ಪೊಡು ಪಂದ್ಯಾನ್ಕೆ ಏನೊಂದುಲ್ಲೆ. ದಿವ್ಯಶ್ರೀ ರೈ ಪ್ರಥಮ ರ್ಯಾಂಕ್ ಪತ್ರಿಕೋದ್ಯಮ ಮತ್ತು ಸಾಮೂಹಿಕ ಸಂವಹನದಲ್ಲಿ ಸ್ನಾತಕೋತ್ತರ ಪದವಿ. ಭಾಗ್ಯಲಕ್ಷ್ಮಿ ಬಿ ಪ್ರಥಮ ರ್ಯಾಂಕ್ ವಿಜ್ಞಾನ ವಿಭಾಗದ ಕೈಗಾರಿಕಾ ರಸಾಯನಶಾಸ್ತ್ರದಲ್ಲಿ ಸ್ನಾತಕೋತ್ತರ ಪದವಿ. ರಿತೇಶ್ ರೈ ಎಂ ಪ್ರಥಮ ರ್ಯಾಂಕ್ ಬಿಕಾಂ ಪದವಿಯಲ್ಲಿ. ವಿನ್ಯಾ ರೈ ಫೋರ್ತ್ ರ್ಯಾಂಕ್ ಬಿಎ ಪದವಿಯಲ್ಲಿ. ಕರ್ನಾಟಕ ರಾಜ್ಯವನ್ನು ಪ್ರತಿನಿಧಿಸಿ ಗಣರಾಜ್ಯೋತ್ಸವ ಪೆರೇಡ್ನಲ್ಲಿ ಭಾಗವಹಿಸಿದ ತೇಜಸ್ವಿನಿ ವಿ ಶೆಟ್ಟಿ. ರಾಷ್ಟ್ರೀಯ ಕಬಡ್ಡಿ ಪಂದ್ಯಾಟದಲ್ಲಿ ಭಾಗವಹಿಸಿದ ಪೊಣ್ವಿಕಾ ಬಿ. ಪ್ರತಿಭಾ ಪುರಸ್ಕಾರ ಎಸ್ಎಸ್ಎಲ್ಸಿ ವಿಭಾಗದ ಪ್ರತಿಭಾ ಪುರಸ್ಕಾರ ದಯವಿಟ್ಟು ನಿಖಿಲ್ ಐನಾತ್ ಬೇಗ ವೇದಿಕೆಗೆ ಬರಡು. Nidhi J Shetty, Samruddhi J Shetty, Vriddhi Rai, Hita Shetty, Manya R Shetty, K Hitashree, Riya J Rai, Trisha Rai, Shifali Rai P, Sanvi J Rai, Vishrut Rai, Pranam KT. ಆಯ್ನಾತ್ ಬೇಗ ಬಲೆ ಈ ಥರದಾಂಡ ದಯದಿದ್ದು ನಿಖಿಲ್ ಒಪ್ಪಸ ಒಪ್ಪಸಲೆ ಪೂಜಾ ಒಟ್ಟಿಗೆ ಒಂಜೇ ಫೋಟೋ ಸೆಷನ್ ಮಲ್ಪ. Rashi Rai, Niharika N Rai, Purvi Rai, Harsha Kriti S Rai, Trisha K R, Ashwik B, Advit H Rai, Prakruti V Rai. ದಯದಿದ್ದು ನಿಖಿಲ್ ಮಾತೆ ಸ್ಟೇಜಿಗೆ ಬಲ್ಲೆ. Hita Shetty, Manya R Shetty, K Hitashree, Riya J Rai, Riya J Rai. ನಿಗ ಲೆತ್ತಿ ಕೂಡ್ಲೆ ಬಲೆ ವೇದಿಕೆಗೆ ಸೀದಾ. ತ್ರಿಷಾ ರೈ. ಒಂಜು ವೇಳೆ ಜೋಕುಲು ಇಜ್ಜಿಂದಾನ ಇಲ್ಲದಕ್ಕಲು ಬದ್ದೆತೊಲ್ಲೆ. Trisha Rai, Shifali Rai P, ತ್ರಿಷಾ ರೈ. ಅಲ್ಲಿ ಮೂಜಿ ಜನ ಗೌರವಾನ್ವಿತರು ನಿಕ್ಲೆಗ್ ಪ್ರಶಸ್ತಿ ಪತ್ರನ ಕೊರ್ಪೆರು. Sanvi J Rai, Riya J Rai, Riya J Rai, Trisha Rai, Shifali Rai P, Shifali Rai P, Sanvi J Rai, Vishrut Rai, Pranam KT, Rashi Rai, Niharika N Rai, Niharika N Rai, Purvi Rai, Purvi Rai, Harsha. Kriti S Rai. Kriti S Rai. Trisha K R. Ashwik B. Advit H Rai. Prakriti B Rai. Avishma Alva. Avishma Alva. Sanika P Rai. Manvita. Manvita. Shreshtha Krishna B Rai. Shreshtha Krishna B Rai. Sanvika S Rai. Sanvika S Rai. Trisha Rai. Bhumika. Shravan Kumar Rai. Shravan Kumar Rai. ಒಂಜಿ ವೇಳೆ ಎಸ್ ಎಸ್ ಎಲ್ ಸಿ ದಕ್ಲೆಗಲ್ಲ ಬಾಕಿ ಇತ್ತನ ಎಲ್ಲೆ ಕಚೇರಿ ಕೊರ್ಪ ಒಂಜಿ ವೇಳೆ ಇತ್ತರಂದಾಂಡ ಇತ್ತೆ ಬಲ್ಲೆ ನಿಕಲ್ಲ ಇರ್ಲ ಪುದರ್ಲೆತ್ತದ ಬಾಕಿ ಆದಿತ್ತಂಡ. ಹಾಂ ಓಕೆ. ಪಿಯುಸಿ ಪ್ರತಿಭಾ ಪುರಸ್ಕಾರ, ಪಿಯುಸಿದ ಜೋಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ. Manvi V Rai, Manvi V Rai, Vijnatha Shetty, Vijnath Shetty, Samruddhi J Shetty, S S L C. PUC K Pramit, Pramit Rai, K Pramit Rai, Kaushik BP, Pavan Rai K, Vinaya Rai J, Vinaya Rai J, Rishika Shetty, Rishika Shetty, Vignesh N, Vignesh Rishika Shetty, Vignesh N, Likhita, Samruddhi Rai S, Lekha Shetty, Bhavish Rai, Srujan Alva, Saman Rai, Akshita Shetty AV, Akshita Shetty AV, Harshita N Rai, Shriraksha, Manish Rai, B V Akshay Shetty, Avish S Shetty, Harsha, Hitesh Kumar, Gagandeep Rai, Sahitya Rai K, Yashvith, Nirosh Rai B, Shetty Amay Balakrishna, Ishani Shetty, Chinmay M Shetty, K Bhoomika M Rai, Hitesh Rai M, Sheetal Rai, Dhanish Rai, Akshata Rai, Hitesh R Shetty, Adarsh Shetty, Deepti, Saviksha Shetty, Nishita G Shetty, Hitesh R Shetty, Varshita, Brijesh G Rai, Praneeth G Shetty. PUC. ಪ್ರಣೀತ್ ಇದ್ದೀರಾ? ಪ್ರಣೀತ್, ಸಮೀಕ್ಷಾ ಶೆಟ್ಟಿ, ಹಲ್ ಅವಿಷ್ಮ ಆಳ್ವ, ಅವಿಷ್ಮ ಆಳ್ವ, ಅವಿಷ್ಮ ಆಳ್ವ, ಮನ್ವಿತ್, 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 ಅಕ್ಷಿತಾ ಶೆಟ್ಟಿ ಎವಿ, ಅಕ್ಷಿತಾ ಶೆಟ್ಟಿ ಎವಿ, ಹರ್ಷಿತಾ ಎನ್ ರೈ, ಹರ್ಷಿತಾ ಎನ್ ರೈ, ಹರ್ಷಿತಾ ಎನ್ ರೈ, ಶಮನ್ ರೈ, ಶಮನ್ ರೈ, ಸುಜನ್ ಆಳ್ವಾ, ಸುಜನ್ ಆಳ್ವಾ, ಭವಿಷ್ ರೈ, ಭವಿಷ್ ರೈ, ಲೇಖಾ ಶೆಟ್ಟಿ, ಲೇಖಾ ಶೆಟ್ಟಿ, ಲಿಖಿತಾ, ಲಿಖಿತಾ, ವಿಘ್ನೇಶ್ ಎನ್, ವಿಘ್ನೇಶ್ ಎನ್, ರಿಕೀಶ್ ಶೆಟ್ಟಿ, ರಿಕೀಶ್ ಶೆಟ್ಟಿ. ಗೌರವಾನ್ವಿತ ಇನಿತ ಲೇಸಿಡ್ದು ಇತ ಮುರ್ತುಡು ಎಂಗಲ್ನ ಒಟ್ಟುಗು ಇತ್ತದು ನನ್ನ ದುಂಬುಗುಲ ಸಹಕಾರ ಕೊರಪೆ ಪನ್ಪನಂಚಿನ ಮಲ್ಲ ಪಾತ್ರನ ಕೊರನಂಚಿನ ಶ್ರೀ ಕನ್ಯಾನ ಸದಾಶಿವ ಶೆಟ್ಟಿ ಮಾಲಕರ ಹೇರಂಬ ಗ್ರೂಪ್ಸ್ ಕಂಪನಿ ಮುಂಬೈ ಇಂಬರಿಗೆ ನೆಂಪುದ ಕಾಣಿಕೆನೆ ಹೇಮನಾಥ್ ಶೆಟ್ಟರ್ ಬಕ್ಕ ಶಾಸಕರು ಅಶೋಕ್ ಕುಮಾರ್ ರೈಕುಲು ಕೊರೊಂದುಲ್ಲೇರು ಜೋರದೊಂಜಿ ತಾಟಿ ಬೊಟ್ಟುದಾರೆ ಗೌರವ ಕೊರಡು ನಿಕಲ್ಡಕೇನನ್ನುವ. Hello mike Sai, Venya Rai J, Venya Rai J, Kaushika Nishita A Shetty, Nishita Shetty, Adarsh Shetty, Deepti, Hitesh R Shetty, Hitesh R Shetty, B V Akshay Shetty, Avish S Shetty, Harsha, Hitesh Kumar, Gagandeep Rai, Gagandeep Rai, Sahitya Raike, Yashwit, Yashwit, Nirosh Rai, Shetty M I Balakrishna, Varshita, Brijesh G Rai, Brijesh J Rai, Hitesh R Shetty, Nishita, Nitish, Nitish Shetty, Nitish, Nitish A Shetty, Hitesh R Shetty, Yashwit, Gagandeep Rai, Shriraksha, Manish, Chinmay M Shetty, Chinmay K Bhoomika M Rai, Ritesh Rai M, Ritesh Rai M, Sheetal Rai, Danish Rai, Akshata Rai, Avishma Alva, Avishma Alva, Venya Raije, Manvith, Bhavish Rai, Harshita N Rai. Manish Rai ಗೆತ್ತೊಂಡಾರ. ಶ್ರೀಮಾ ನವ್ಯಶ್ರೀ, ನವ್ಯ ನವ್ಯಶ್ರೀ ಆರ್ಥಿಕ ಸಹಾಯಗ್ ದೆತ್ತೊನೊಡು ಶ್ರೀಮತಿ ಲಲಿತಾ ಟಿ ಶೆಟ್ಟಿ, ರಾಮನಗರ, ನೆಲ್ಯಾಡಿ. ಶ್ರೀಮತಿ ರೂಪಾ ಜೆ ಶೆಟ್ಟಿ, ಬಣ್ಣೂರು. ಕುಮಾರಿ ಸ್ಪಂದನ, ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು, ಮಾಡಾವು, ಶೆಡಿಮನೆ. ಕುಮಿದ ಎಲ್ ಎನ್ ಶೆಟ್ರು ನಿನ್ನೆ ನಮಕ್ ತೆರಿಪಾದೇರು. ಲಕ್ಷ್ಮೀನಾರಾಯಣ ಶೆಟ್ರು, ಕುಮಾರಿ ಸ್ಪಂದನ, ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು, ಮಾಡಾವು, ಶೇಡಿಮನೆ. ಶ್ರೀಮತಿ ಲಲಿತಾ ಟಿ ಶೆಟ್ಟಿ. ಮಮತಾ ಶೆಟ್ರ್, ನಿರೂಪಕಿ. ನನ್ನ ದುಂಬುಗು ವಿದ್ಯಾರ್ಥಿ ವೇತನ, ವಿದ್ಯಾರ್ಥಿ ವೇತನ. ಹಲೋ, ವಿದ್ಯಾರ್ಥಿ ವೇತನ ದೆತ್ತೊನ್ನಕಲೆ ಎಸ್ ಎಸ್ ಎಲ್ ಸಿ ದಯದೀದ ನಿಕಲಿ ಇತ್ತನ್ನ ಬೇಗ ಬರಡು. Shreyas S Rai, Navyashree, Vijetha J Rai, Suraj Shetty A. ವಿದ್ಯಾರ್ಥಿ ವೇತನ ದೆತ್ತೊನ್ನಕಲೆ ದಯದೀದ ಬಲೆ ಇತ್ತನ ಬಲೆ ಬೇಗ. Shreyas S Rai, Navyashree, Vijetha J Rai, Suraj Shetty, Babita, Shreema, Nitin G R Rai, Lasya G Rai, Shiva Rai, Nikhil Shiba Rai, Nikhil G R Rai, Manish Rai S K, Hardik Rai, Varashree, Atmesh B Rai, Chasmi Rai, Shilpa, Moksha, Pranam Rai. S S L C. ವಿದ್ಯಾರ್ಥಿ ವೇತನ P U C Vikhyat J Rai, Mithun S, Manvi Rai K, D Apeksha Rai, B Karthik Rai, Geetha K B, Preksha Rai, Tanvish Rai, Vindhyashree Rai, M Nishmitha Rai, Manvitha M Rai, Dwitiyan Rai, Jisma S Shetty, Tanya B Tanush, Apeksha Rai, Veekshitha Kumari Kumar, Veekshith Kumar, Tushan Rai, Sameeksh Sameeksh Tejas Rai, Anvitha A, Anvita Anvith A, Manasvi Shetty, Babita Kumar, Babith Kumar, Sinchana. ಆಟಿಡೊಂಜಿ ಬಂಟರ ಸೇರಿಗೆ ವಿಶೇಷವಾದ ಮಧ್ಯಾಹ್ನ 3 ಗಂಟೆ ಹಿಡಿದು ಇತ್ತು ಪೊರ್ತು ಬೊಟ್ಟ ಬಾರಿ ಪೊರ್ಲುಡು ನಡತ ಬೈದೇನೆ. ಮಾತೆರ್ಲ ಪೊರ್ಲುದ ಬೆಳ್ಮೆಣದ ಗೆಲ್ಮೆಣಡು ಬಾರಿ ಪೊರ್ಲಾದು ನಮಕ್ ಮದಿಪು ಮಾತ ಕೊಡ್ತೇರೆ. ಕಡೇಕಾದು ಸೊಲ್ಮೆ ಸಂದ ಒಂದು ಪಂದೆ ವಿನಂತಿ ಮಲ್ತನುವೆ. ಗೌರವಪೂರ್ವಕವಾದ ನಿತ್ಯಾನಂದ ಶೆಟ್ಟಿ ಮನವಳಿಕೆ. ಆತ್ಮೀಯ ಬಂಧುಳೆ, ಆಟಿಡೊಂಜಿ ಬಂಟರೆ ಸೇರಿಗೆದ ಈ ಒಂಜಿ ಚಾವಡಿ ಲೇಸೆಡ್ ಉದ್ಘಾಟನೆ ಮಲ್ತಿನಂಚಿನ ಮಾನ್ಯ ಗೌರವಾನ್ವಿತ ಶಾಸಕರು ಅಂಚನೆ ಬಂಟ ಶಿರೋಮಣಿ ಪ್ರಶಸ್ತಿನ ಪಡೆಯಿನಂಚಿನ ಕಂಬ್ಲದ ರೂವಾರಿ ಆಯಿನಂಚಿನ ಶ್ರೀ ಅಶೋಕ್ ಕುಮಾರ್ ರೈಕಲ್ ಮೇರೆಗೆ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲೆ. ಅವೇ ರೀತಿ ಅಧ್ಯಕ್ಷತೆಯನ್ನು ವಹಿಸುವನಂಚಿನ ಎ ಹೇಮನಾಥ್ ಶೆಟ್ಟಿ ಕಾವು ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ಬಾರಿ ಮಲ್ಲ ಒಂಜಿ ಕನನ ಕಟ್ಟದು ಬಂಟ ಮಾಹಿತಿನ ಸಂಗ್ರಹ ಮಲ್ತೊಂದು ಕಡಬ ಪುತ್ತೂರು ತಾಲೂಕುದ ಬಂಟೆರೆನ್ ಒಂಜೇ ಚಾವಡಿದೊಲೈ ಸೇರಿಗೆ ಮಲ್ಪುನಂಚಿನ ಒಂಜಿ ಮಹಾನ್ ಕಾರ್ಯಗು ಜತ್ತಿನಂಚಿನ ಎಂಕ್ಲ ಮಾರ್ಗದರ್ಶಕರಿಗೆ ಐನಂಚಿನ ಕಾವು ಹೇಮನಾಥ ಶೆಟ್ರು ಮೇರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ಸಾಧಕರಿಗೆ ಸನ್ಮಾನ ಮಲ್ತೊಂದಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯಾನೆ ನಾಡವರ ಮಾತೃ ಸಂಘ ಮೇರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ಹೇರಂಬ ಗ್ರೂಪದ ಎಂ ಡಿ ಐನಂಚಿನ ಕೊಡುಗೈ ದಾನಿ ಐನಂಚಿನ ಕನ್ಯಾನ ಸದಾಶಿವ ಶೆಟ್ರು ಮೇರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಜನೆ ಪ್ರಶಸ್ತಿ ಪ್ರದಾನ ಮಲ್ತಿನಂಚಿನ ಐಕ್ಕಳ ಹರೀಶ್ ಶೆಟ್ರು ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ವಿಶ್ವ ಬಂಟರನ ಸಮ್ಮೇಳನ ಉಡುಪಿಡು ಬಾರಿ ಮಲ್ಲ ರೀತಿಯ ನಡಪಾಯಿನಂಚಿನ ಐಕ್ಕಳ ಹರೀಶ್ ಶೆಟ್ರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ವಿದ್ಯಾರ್ಥಿ ವೇತನವನ್ನು ವಿತರಿಸಿನಂಚಿನ ಸೀತಾರಾಮ್ ರೈ ಸವನೂರದ ಶಿಲ್ಪಿ ಅಂಚನೆ ಬಂಟರ ಈ ಭವನದ ಒಂಜಿ ನಿರ್ಮಾತೆ ಸಹಕಾರಿ ರತ್ನ ಸೀತಾರಾಮ್ ರೈಕಲ್ಗಳ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅವೇ ರೀತಿ ಮಹಾನ್ ಸಾಧಕ ಪ್ರಶಸ್ತಿನ ಪಡೆಯಿನಂಚಿನ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು ಜಾಗತಿಕ ಅಧ್ಯಕ್ಷರು ಸಾರಿ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಮಾಲಕೆರೆ ಬಂಜಾರ ಗ್ರೂಪ್ಸ್ ಮೇರೆಗ್ಲ ಪ್ರೀತಿಪೂರ್ವಕವಾಗಿ ನಂಚಿನ ಸೊಲ್ಮೇಲಿನ ಸಂದಾಯಿತ ಮತ್ತೊಂದುಲ್ಲೆ. ಅವೇ ರೀತಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆಗ್ಲ ಮಿತ್ರಂಪಾಡಿ ಜಯರಾಮ್ ರೈಕೆಗ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಜನೆ 14 ಜನ ಪ್ರಾಯೋಜಕರು ಗಿರಗಳ ಅಂಚನೆ 14 ಜನ ಪ್ರಶಸ್ತಿ ಪಡೆಯಿನಂಚಿನ ವಿವಿಧ ಕ್ಷೇತ್ರದ ಪ್ರಶಸ್ತಿ ಪಡೆಯಿನಂಚಿನ ಸಾಧಕರೆಗಳ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅವೇ ರೀತಿ ಬೇತೆ ಬೇತೆ ತಾಲೂಕುದ ಬಂಟರ ಸಂಘದ ಪ್ರಮುಖರು ಮಾತೃ ಸಂಘದ ಸದಸ್ಯರು, ಪ್ರತಿ ವಲಯದ ಪ್ರಮುಖರು, ಅಂಚನೆ ನೆರೆ ನೆಂಚಿನ ಪ್ರತಿ ಬಂತು ಬಂಟ ಬಾಂಧವರಿಗೆಲ್ಲ ಒಂಜೇ ಪಾತೆರಡು ಸೊಲ್ಮೆಲಿನ ಸಂದಾಯಿತ ಮಲ್ತಂದುಲ್ಲೆ. ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಶ್ರೀಮತಿ ಮಮತಾ ಪಿ ಶೆಟ್ಟಿ, ಆಡಳಿತ ಪಾಲುದಾರರು ಅಭಿಮತ ಟಿವಿ, ಅಂಚನೆ ಶ್ರೀ ಮನ್ಮಥ್ ಜೆ ಶೆಟ್ಟಿ, ದಕ್ಷಿಣ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಮೆರೆಗಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತಂದುಲ್ಲೆ. ಅವೇ ರೀತಿ ಶ್ರೀ ಮನ್ಮಥ ಜೆ ಶೆಟ್ರು ಒಂಜಿ ನೆನಪುದ ಕಾಣಿಕೆಯನ್ನು ಅಧ್ಯಕ್ಷರನ್ನ ಕೈ ಹಿಡ್ದು ಪಡೆವಡು ಪಂಡದು ಏನೊಂದುಲ್ಲೆ. ಅವೇ ರೀತಿ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕರಿಸಿನ ಪೂರ ಬಂಟ ಬಂಧುಲೆಗಳ ಪ್ರೀತಿಪೂರ್ವಕವಾದ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಈ ಸೊಲ್ಮ ಸಂದಾಯಿತ ಪಾತ್ರನು ಮುಗಿಪವಂದುಲ್ಲೆ. ಅವೇ ರೀತಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಶ್ರೀಮತಿ ಡಾಕ್ಟರ್ ಮಮತಾ ಪಿ ಶೆಟ್ಟಿ ಮೆರೆಗಲ ಒಂಜಿ ನೆನಪಿದ ಕಾಣಿಕೆಯನ್ನು ಪಡೆವಡು ಪಣದು ಅಧ್ಯಕ್ಷರನ್ನ ಕೈ ಹಿಡಿದು ಪಡೆವಡು ಪಣದು ಕೇನೊಂದುಲ್ಲೆ. ಬರೀ ಪೊರ್ಲುದ ಒಣಸದ ವ್ಯವಸ್ಥೆಯನ್ನು ಮಲ್ತಿದ್ದು ನೆಟ್ಲ ನಿಕ್ಲ ಮಾತೆರ್ಲ ಪಾಲ್ ಪಡೆದಿ ಪೊರ್ಲುಡು ಏನಿತ ಕಾರ್ಯಕ್ರಮನ ಮುಗಿತಲದ ಚುಕ್ಕಿನ ದೀಪ ನೆಟ್ ಪ್ರತ್ಯಕ್ಷವಾದ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನಾಕ್ಲೆಗೆ ಅಂಚನೆ ಒಟ್ಟುಗು ದೃಶ್ಯ ಮಾಧ್ಯಮ ಛಾಯಾಚಿತ್ರ ಗ್ರಹಕೆರೆ ಎಂಕಲ್ನೊಟ್ಟುಗುಳ್ಳರೆ ಅರೆಗಲ ಸೊಲ್ಮೆಲ್ ಸಂದಾಯಿತ ಮಂತೊಂದು ಕಡೇತ ಪೂರ್ಣ ವಿರಾಮದ ಚುಕ್ಕಿನ ದೀಪ. ಜೈ ಬಂಡ್ಸ್.